ಏಳಿದೆ ಮಂದಾರ ರಾಮಾಯಣ ಸುಗಿಪು ದುನಿಪು ತುಳು ಕಾವ್ಯಯಾನ 4 ಎಂಪಿನ ಒಂಜಿ ವಾರದ ಕಾರ್ಯಕ್ರಮ ಒಂದು ತುಳು ವಾಲ್ಮೀಕಿ ಮಂದಾರ ಕೇಶವ ಭಟ್ರು ಬರೆತಿನ ತುಳು ಮಹಾಕಾವ್ಯ ಮಂದಾರ ರಾಮಾಯಣ ಸಪ್ತಾಹ ವಾಚನ ಒಂದು ಆಗಸ್ಟ್ ಆಜಿ ಇನ್ನಿಡಿದು 13 ಮುಟ್ಟ ನಡಪರೆ ಉಂಟು. ಈ ಕಾರ್ಯಕ್ರಮದ ಒಂಜಿ ಪೊರ್ಲೋಡು ನಡಪದು ಕೊರಡು ನಮ್ಮ ಬೆಂಜರ್ ನಗಲ್ಪುರ ಬೈದೇರು ಇತ್ತೆ ನಮ್ಮ ಒಂಜಿ ಈ ಊಲ ಒಂಜಿ ಕಾರ್ಯಕ್ರಮ ಮಲ್ಪನಾಗ ದೇವರನ ಸುಗಿಪು ನಂಗೆ ಯಾಪಲ ಅಗತ್ಯ ಅವೇನು ನಡಪದು ಕೊರ್ರೆ ಒಲ್ಲೇರು ಪ್ರಮೋದ್ ಸಪ್ರೆ ಸಂಚಾಲಕರು ವಾಲ್ಮೀಕಿ ತುಳು ಕಾವ್ಯ ವಾಚನ ನೆತ್ತ ಆರು ಕಾರ್ಯಕ್ರಮ ನಡಪದು ಕೊರಡು ಬಂದು ಕೇನೊಂದು ಬರವು ಸರವುಡು ಎನನು ನರಮಾಣಿ ಮಲ್ತಿಂಚಿ ಸಿರಿ ಗುರುಕುಳೇನು ನೆನೆತುದಾನೆ ಮೋಣೆದ ಸ್ವಾಮಿಲೆನ ಕಾರ ಮುದೆಲಿಡು ತರೆನು ತಗ್ಗಾದು ಬೆರಿ ಬಗ್ಗಾದು ನಟ್ಟೋನುವಾ ಸೊಲ್ಮೇಲು ಪ್ರಮೋದ್ ಮೇರು ನಯಗನಗ ನೆಕ್ಕಿತ್ತ ಒಂಜಿ ಅರ್ಥಲ ಉಂಡು ಮೇರು ಯಾರ ಪಂಡ ಕಾಸ ಪುಲ್ಲಿ ಪನ್ನ ಮೇರು ಮಂದಾರ ಕೇಶವ ಭಟ್ನ ಪುಲ್ಲಿ ಮೇರು ಅಂಚಾದ ಮೇರು ಅವನ ಸುಗಿಪುನು ಮಲ್ತೇರು ಆ ಕಾರ್ಯಕ್ರಮ ನಡಪದ ಕುರಿಯರು ಬಾರಿ ಎಡ್ಡೆ ಕಾರ್ಯಕ್ರಮ ಇತ್ತ ಸ್ವಾಗತ ಮಲ್ಪೇರು ನಮ್ಮ ಅಕಾಡೆಮಿದ ರಿಜಿಸ್ಟ್ರರ್ ಮಲ್ಪೇರು ಆಯ್ತೊಟ್ಟಿಗೆ ಗೌರವ ಅರ್ಪಣೆಲ್ಲ ಮಲ್ತೊಂದುಲ್ಲೇರು. ಕರ್ನಾಟಕ ಸರ್ಕಾರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬುಕ್ಕ ತುಳು ಅವಾರ್ಡ್ ರಿಜಿಸ್ಟರ್ ಕುಡ್ಲ ನೆತ್ತಿಪ್ಪನ ಲೇಸಡ್ ವೇದಿಕೆಡ್ ಬಿನ್ನೆರಾದು ಉಳ್ಳೇರು ಮಸ್ತ್ ಜನ ಈ ಕಾರ್ಯಕ್ರಮದ ತುಡರು ಅಲ್ಲಾರು ನಮ್ಮ ಬತ್ತೇರು ಪೂಜ್ಯ ಡಾಕ್ಟರ್ ಸ್ವಸ್ತಿ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರ್ಯ ಮಹಾಸ್ವಾಮೀಜಿ ಜೈನ ಮಠ ಮೂಡಬಿದ್ರೆ ಬೇರೆಗೆ ಸಾಷ್ಟಾಂಗ ಪ್ರಣಾಮ ಅಂತಂದು ಈ ಲೇಸಿಗೆ ಆರ್ಯನ ಮಾತೇರ್ನ ಪರವಾದ ಎದುಕೊಂದಲ್ಲೇ ಬೇರೆಗೆ ಅಧ್ಯಕ್ಷರು ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರು ಗೌರವಾರ್ಪಣೆ ಮನ್ಪಡು ಪಣದು ಕೇನೊಂದಲ್ಲೇ. ಅಂಚನೆ ಮಲ್ಲ ಬಿಣ್ಣೆರಾದ ವೇದಿಕೆ ನಮ್ಮ ಒಳ್ಳೆಯರು ಹರಿಕೃಷ್ಣಪ್ಪನವರು ಮಾನಾಗಿದೆ ಪಾಲವೇರು ತುಳು ಅವಾರ್ಡ್ ರಿಜಿಸ್ಟರ್ಡ್ ಮಂಗಳೂರು ಬೇರೆನ ವೇದಿಕೆಗೆ ಮಾತೇರ್ನ ಪರವಾದ ಎದುಕೊಂದಲ್ಲ ಬೇರೆಗೆ ಅಧ್ಯಕ್ಷರು ಅಂಚನೆ ಕೊಡಂಜಿ ಬಿಣ್ಣೆರಾದ ನಮ್ಮ ಒಟ್ಟಿಗೆ ಒಳ್ಳೆಯರು ಶ್ರೀಮತಿ ಸಾಮಲ ಎಸ್ ಕುಂದಾರ್ ಸದಸ್ಯರ ರಾಷ್ಟ್ರೀಯ ಮಹಿಳಾ ಆಯೋಗ ಭಾರತ ಸರ್ಕಾರ ಬೇರೆನು ಕೂಡ ಈ ವೇದಿಕೆಗೆ ಮತ್ತು ಈ ಕಾರ್ಯಕ್ರಮಕ್ಕೆ ಎದುಕೊಂದಲ್ಲೇ ಸಂದೇಶ ಪ್ರತಿಷ್ಠಾನ ಮಂಗಳೂರು ನೇತ ನಿರ್ದೇಶಕರಾದ ಫಾದರ್ ಫ್ರಾನ್ಸಿಸ್ ಆಲ್ಮೇಡ ಬೇರೆನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂದಲ್ಲೇ ಫಾದರ್ ಅಂಚನೆ ಸುಲೇಮಾನ್ ಶೇಖ್ ಬೆಲ್ವಾಯ್ ಪಾಲುದಾರರು ವಿಶ್ವಾಸ್ ಎಸ್ಟೇಟ್ ಮಂಗಳೂರು ಬೇರೆಲ್ಲ ಕೂಡ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂದಲ್ಲೇ ಅಂಚನೆ ಇನಿತ್ತ ಕಾರ್ಯಕ್ರಮದ ಮಂದಾರನ ನೆನಪು ಮಂತಂದಲ್ಲೇರು ಭಾಸ್ಕರ್ ರೈ ಕುಕ್ಕುವಲ್ಲಿ ಗುರುಕಾರ್ಯರು ತುಳು ಕಾವ್ಯಾಯನ ಬೇರೆನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂದಲ್ಲೇ ಅಂಚನೆ ಮಂದಾರ ಕೇಶವ ಭಟ್ ಮೇರ್ನ ಮಗಳಾಯನಂಚಿನ ಶಾರದಾ ಬೇರೆ ಕೂಡ ಈ ಕಾರ್ಯಕ್ರಮಕ್ಕೆ ವೇದಿಕೆಗೆ ಸ್ವಾಗತ ಮಂತಂದಲ್ಲೇ ಅಂಚನೆ ಇನಿತ ಅಂಚನೆ ವೇದಿಕೆ ಎದುರಿತನಂಚಿನ ಮಾತ ಭಿನ್ನೆರೆಗಳ ಅಂಚನೆ ಪ್ರಮುಖವಾಗಿ ಈ ಕಾರ್ಯಕ್ರಮನ ಸಂಘಟಕರಾದ ಪುನಂಚಿನ ಈ ಅಕಾಡೆಮಿದ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿನ ಗುರುಕಾರ್ ರಾಯನಂಚಿನಂಚಿನ ಶ್ರೀ ದಯಾನಂದ್ ಕತ್ತಲ್ ಸರ್ ಗುರುಕಾರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೇರೆಲ್ಲ ಕೂಡ ಎದುಕೊಂಡು ಬೇರೆಗೆ ಅಕಾಡೆಮಿದ ಬೇರೆಗೆ ಡಾಕ್ಟರ್ ರಾಜೇಶ್ ಆಲ್ವಾ ಬದಿಯಡ್ಕ ಗುರುಕಾರ್ ತುಳು ಅವಾರ್ಡ್ ರಿಜಿಸ್ಟರ್ ಕೊಡ್ಲ ಬೇರೆ ಗೌರವಾರ್ಪಣೆ ಮನ್ಪಡ್ಪಂಡದು ಕೇಳೋದಲ್ಲ.
ಅಂಚನೆ ವೇದಿಕೆ ಎದುರಿತ್ತಿನ ಮಾತ ಹಿರಿಯ ಸಾಹಿತಿಲು ಚಿಂತಕರು ಜನಪದ ವಿದ್ವಾಂಸರು ಮಾಧ್ಯಮದಕ್ಕಲು ಅಂಚನೆ ಮಂದಾರ ಅಂಬೇರ್ನ ಅಭಿಮಾನಿಗಳು ಸಾಹಿತ್ಯ ಅಭಿಮಾನಿಗಳು ಅಂಚನೆ ಮಾಧ್ಯಮದಕ್ಕಲು ಮಾತೆಲ್ಲ ಬೈದಿರು ಅಕ್ಲೇನು ಮಾತೆಲ್ಲ ಈ ಕಾರ್ಯಕ್ರಮ ಈ ಲೇಸಿಗೆ ಎದುಕೊಂದಲ್ಲೇ ಧನ್ಯವಾದ. ಸೋಲ್ಮೇಲು ನಮ್ಮ ರಿಜಿಸ್ಟ್ರಾರ್ರಿಗೆ ಇತ್ತೆ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮನು ಒಂಜಿ ತುಡಾರ್ ಅರ್ಲದ ಒಂಜಿ ಉದ್ಘಾಟನೆ ಮಲ್ಪುನನ್ಪಿನ ಒಂಜಿ ಬಾರಿ ಮಲ್ಲ ಕಜ್ಜ ದಾಯಕ ಬಂದಾಗ ಅವೇನು ನಡಪಾದ ಕೊರಡು ಬಂದು ಡಾಕ್ಟರ್ ಸ್ವಸ್ತಿಶ್ರೀ ಚಾರುಕೀರ್ತ ಭಟ್ಟಾಚಾರ್ಯ ಪಂಡಿತಾಚಾರ್ಯ ವರ್ಯ ಮಹಾಸ್ವಾಮೀಜಿ ಜೈನ ಮಠ ಮೂಡಬಿದ್ರೆ ಮೇರೆಡಕ್ಕೇನೊಂದುಲ್ಲೆ ಇಲ್ಲ ಅದೇ ಗೊತ್ತಲ್ಲ ಸ್ವಾಮೀಜಿಗಳು ತುಡರಲ್ಲದು ಈ ಪುರ್ಲ ಗಂಟೆದ ಒಂಜಿ ಕಾರ್ಯಕ್ರಮಗೂ ಚಾಲನೆ ಕೊಡ್ತೀರಿ 6 ಆಶ್ವಚನ ಮಲ್ಪೊಡು ಪಣದೆಂಕಲು ಈ ಮೂಲಕ ಕೆನಲ್ಲ ದಯಕ್ಕೆ ಬಂದಾಗ ಒಂದು ಚುಟುಕಾಯಿನ ಕಾರ್ಯಕ್ರಮ ಅಂಚ ಸ್ವಾಮೀಜಿಲು ದೀಪ ಸ್ವಾಮಿಲು ಇತ್ತ ಆಶ್ವಾಚನ ಮಲ್ಪಡು ಬಂದ್ಕೇನು ಓಂಕಾರ ಸ್ವರೂಪಿರ್ಲ ಸತ್ಯ ಧರ್ಮದ ಮಿತ್ತದ ಸಿದ್ಧ ನಿಲೆಟ್ಟು ನೆಲೆಯಾತನ ಸಿದ್ಧರೆಗು ಅರಾಂತರೆಗು ಆಚಾರ್ಯರೆಗು ಉಪಾಧ್ಯಾಯರೆಗು ಸರ್ವ ಸಾಧುಲೆಗು ಅತ್ಯಂತ ಶ್ರದ್ಧಾ ಭಕ್ತಿಡು ಸೊಲ್ಮೆನು ಸಂದಾವೊಂದು ಇನಿ ಮಂದಾರ ರಾಮಾಯಣದ ಈ 7 ದಿನದ ಕಾವ್ಯವಾಚನ ಕಾರ್ಯಕ್ರಮದ ಬಾರಿ ಪೊರ್ಲುದ ದಿನ ನಮ್ಮ ಮಾಂತ ಉಲ್ಲ ಮಿತ್ತಿಡ್ದು ಹಿರ್ತಿಡ್ದು ಇಡೀ ಲೋಕೋಡು ರಾಮನಾಮನೇ ಜಪ ಒಂದುಂಡು ಅಂಚನೆ ಮಂದಾರ ರಾಮಾಯಣದ ರಾಮಾಯಣೋಡ್ಲ ರಾಮ ಪರ ಬೂಡುಡ್ದು ಹೊಸ ಬೊಲ್ಪಾದ ಬನ್ನಗ ಮಾಂತ ಇಲ್ಲದಕ್ಕಲು ಬಾಕಿಲ್ಲ ಪಾಡಂದ ಪಿತೈ ಬತ್ತದು ಬಾಲೆನು ಹೆಟ್ಟಿಲಿಡು ಪತ್ತೊಂದು ಭಾರಿ ಪೊರ್ಲುಡು ರಾಮನಾಮನ ಜಪನೆ ಮಲ್ತೊಂದು ರಾಮನ ಹೂವರ ಬರ್ಪೆರ್ಗೆ
ತೂವರಂದು ಮನ್ಪರ ನಿಗ್ಲಿಂಗ್ಲು ಹೂವರಂದು ಅಕ್ಷರಲ್ಲೋಡು ಮಸ್ತ್ ತುಳು ಉಂಡು ನಮ್ಮನ ತುಳುನಾಡು. ಮಂದಾರ ರಾಮಾಯಣ ಏರು ಓದೋಡು ಬಂಡ ಏರೆಗ್ ತುಳುತ ಬಗ್ಗೆ ಪ್ರೀತಿ ಉಂಡು. ಏರೆಗ್ ತುಳು ಸಂಸ್ಕೃತಿ, ತುಳು ಆಚಾರ ವಿಚಾರಲು, ತುಳು ವ್ಯಕ್ತಿ ವಿಶೇಷಲು, ತುಳುತ ಕೃಷಿ ಬದುಕು, ತುಳುತ ಗುಡ್ಡ ಬೊಕ್ಕ ನಮನ ನಿತ್ಯ ಜನೋಪಯೋಗಿ ನಿತ್ಯ ಉಪಯೋಗ ಮಲ್ಪುನಂಚಿನ ದಿನೋಪಯೋಗಿ ವಸ್ತುಲು ಬಳಕೆ ಮಲ್ಪುನಂಚಿನ ಮಾಂತಾ ರೀತಿದ ಅವು ಕತ್ತಿಪ್ಪು, ಬಿಸತ್ತಿಪ್ಪು ಅಥವಾ ಪಣೂರಿಪ್ಪು ಅಥವಾ ಬುಟ್ಟಿಪ್ಪು, ಪಲೊಕ್ಕುಲಿಪ್ಪುವ ಈ ಮಾಂತ ಚಿತ್ರಣನ್ಲ 14,000 ಚಿಲ್ಲರೆ ಸರ್ಗೊಲೇಡು ಲಲಿತ ವಿಸ್ತಾರನ್ ಪನ್ಪುನ ಒಂಜಿ ಪದ್ಯೊಲೇಡು ಭಾರಿ ಪೊರ್ಲುಡು ನಮನ ಮಂದಾರ ಕೇಶವ ಭಟ್ರು ಬರೆತೀರು. ಇಡೀ ತುಳುನಾಡಿಡೇ ರಾಮಾಯಣ ನಡತ್ತೇಣಂದು ಎಂಗ್ಲೆಗಿನ್ನಿ ಸಂತೋಷದಾನಂದ ಮಂಡ ರಾಮನ ಭೂಮಿ ಪೂಜೆ ಅಣ್ಣ ಬುರಾಣಿ ಆಯ್ತ ಉಲಾಯಿಡೆ ರಾಮಾಯಣದ ಮಂದಾರ ರಾಮಾಯಣ ಒಂದೇನು ನಿಗದಿ ಮಲ್ಪನ ಐಡು ದುಂಬೆ ಮಲ್ತಿದ್ದೀರ ಗೊತ್ತುಜ್ಜಿ ಮೋದಿಯರು ಭೂಮಿ ಪೂಜೆಯಲ್ಲಿ ನಿಗದಿ ಮಲ್ಪಟ್ಟ ದುಂಬೆ ಪ್ರಾಯಶಃ ಎಂಕಲ್ನ ಮಂದಾರ ರಾಮಾಯಣದ ನಿಗದಿ ಆದಿತ್ತುಂಡು. ಅಂಚಾದು ಅವೇ ಸಂದರ್ಭಡು ಮೂಲು ಇನಿ ಮಂದಾರ ರಾಮಾಯಣ ಅವೊಂದಿಪ್ಪುನ ಪ್ರಾಯಶಃ ಮಂದಾರ ಕೇಶವ ಭಟ್ರಿಗೆ ಒಂದೊಂದು ಬಾರಿ ಮಲ್ಲ ಶ್ರೀರಾಮನ ಆಶೀರ್ವಾದ ಅಂದೇನು ಎನ್ನೊಂದುಲ್ಲ. ವಿಶೇಷವಾದ ಇನಿ ಮಂದಾರ ಕೇಶವ ಭಟ್ರು ಬೊಕ್ಕ ಮಂದಾರ ರಾಮಾಯಣ ಬೊಕ್ಕ ಈ ತುಳುನಾಡಿನ ಜಗತ್ತು ಬೊಕ್ಕ ಕವಿ ಕೃತಿ ಎಂದು ಪನ್ನಾಗ ನಮ್ಮ ಮಾಂತ ಒಂಜಿ ಮನಸ್ಸು ಭಾರಿ ವಿಶಾಲ ನಮ್ಮನ ತುಳುನಾಡ್ದಾಗಲ್ನ ಭಾರಿ ಮಲ್ಲ ಮನಸ್ಸು ನಮ್ಮಡ ಮಾತ ಬೋಡು ಏರು ಕವಿಕುಲುಲ್ಲೆರ ಅಕ್ಲು ಸ್ವತಂತ್ರರು ಅಕ್ಲನ ರಚನೆ ಅಕ್ಲು ಮಲ್ಪೋಲಿ ವಾಲ್ಮೀಕಿ ರಾಮಾಯಣ ಮೂಲ ಕಥೆಕ್ಕೆ ಒತ್ತುಕೊಂಡ ಐಡ್ದು ಬೊಕ್ಕ ವಿಮಲ ಸೂರ್ಯಿಂದ ಬಂದ್ಪನಾರು ಪ್ರಾಕೃತೋಡು ರಾಮಾಯಣವನ್ನು ಬರೆಪೇರು. ಅಂಚನೆ ಎಂಕಲ್ನ ನಾಗಚಂದ್ರನ್ ಪನ್ಪುನ ಕವಿ ಕುಮುದೇಂದು ಮುನಿಯಿಂದ ಪನ್ಪುನಾರು ಕುಮುದೇಂದು ರಾಮಾಯಣ ಅಂದ್ ಪನ್ಪುನ ಕೃತಿನ ಬರೆಪೇರು. ಅಂಚನೆ ಮಸ್ತ್ ಜನ ತುಳಸಿ ರಾಮಾಯಣ ಬರೆಪೇರು. ಅವೇ ಪ್ರಕಾರ ನಮ್ಮನ ತುಳುನಾಡು ಕೊಂಜಿ ರಾಮಾಯಣ ಅಂದಿತ್ತಿಜಿ ಅವೇನು ಕೊರತಿನ ಮಂದಾರ ಕೇಶವ ಭಟ್ರು ಕಮ್ಮಿ ಮಲ್ತು ಕೊರಿಯರು ಐನು ಹಿಂಜಾದು ಕೊರಿಯರು. ಅಂಚಾದು ನಮ್ಮ ಇಡೀ ತುಳುನಾಡ್ದಾಗಲು ಇನಿ ಭಾರಿ ವಿಶೇಷವಾದ ಒರಿ ಮಹಾಕವಿನ ಕೊಂಡಾಡೋನಂಚಿನ ಸಂದರ್ಭ ಪ್ರಭಾಕರ್ ಜೋಶಿಲೆಗ್ ಐತ ಕಷ್ಟ ಏಜಿನ ಐನ್ ಮಲ್ಪರ ಕೃತಿನ ರಚನೆ ಮಲ್ಪರ ಏತು ಸಮೇತ ಆಗಣ ಪನ್ಪುನ ಬಗ್ಗೆ ಆರೆಗ್ ಸಂಪೂರ್ಣವಾಯಿನ ಮಾಹಿತಿ ಉಂಡು. ಅಂಚಾದಿಪ್ಪುನಕ ಒಂಜಿ ಕಾವ್ಯ ಆತ ಸುಲಭಡು ಪಿದೈ ಬರ್ರ ಆಬುಜಿ ಆ ಕಾವ್ಯಡು ಬೇತೆ ಬೇತೆ ರೀತಿದ ಅಡೆತಡೆಕುಲು ಬರ್ಪ ಆಂಡ ಒರಿ ಕವಿಕ್ ಆಯನ ನಿರ್ಧಾರ ಅತ್ಯಂತ ದೃಢವಾದಿತ್ತುಂಡ ಅವು ಎಂಚಿನ ಪೊರ್ಲುದ ಸಿರಿಂದ ಕೊರೋಲಿನ ಪನ್ಪನೈಕ್ ಒಂಜಿ ಉದಾಹರಣೆ ಮಂದಾರ ಕೇಶವ ಭಟ್ರು. ಮಂದಾರ ಕೇಶವ ಭಟ್ರು ಭಾಳ ಶಿಸ್ತುದ ವ್ಯಕ್ತಿ. ಸಮಯ ಸಂದರ್ಭಕ್ಕೂ ಸರಿಯಾದ ವೇದಿಕೆಲೆಗೆ ಪೋಂದಿತ್ತೇರಿಗೆ ಕಮ್ಮಿ ವಿಚಾರಲೇನು ಪಾತಿರಂಡಲ್ಲ ಆರೆಗ್ ಆತ್ಮೀಯರಾಡಿತ್ನಗಲ್ಡ ಮಸ್ತ್ ಪಾತಿರೊಂದಿತ್ತೇರಂದು ಪನ್ಪನ ಜೋಶಿಯರು ಆರ್ನ ಬಗ್ಗೆ ಬರೆನಗ ನೆನಪು ಮಲ್ತದೇರು. ಅಂಚೆರೆ ಕಯ್ಯಾರ ಕಿಂಜಣ್ಣ ರೈಕುಲು ರಾಮಾಯಣ ನೋಡಿತ್ತಿನಂಚಿನ ವ್ಯತ್ಯಾಸ ಅಂದು ಪಂಡದು ಐಟ್ ಅವು ಸಹಜವಾದ ಅವ್ರಿಗೆ ಕವಿಕ್ ಸ್ವತಂತ್ರತೆ ಇಪ್ಪೊಡು ಒಂದು ಪನ್ಪುನೈನು ಪಣ್ತೀರು. ಅಂಚೆನೆ ನಮ್ಮನ ಕುಂಭಕರ್ಣನ ಮಂದಾರ ಕೇಶವ ಭಟ್ರು ಕೆರ್ಪುಜೇರು ಜೈನರೇ ಪಲ ಕೆರ್ಪುಜೇರು ಅಹಿಂಸಾ ಪರಮೋಧರ್ಮ ಅಂದ್ ಪನ್ಮುಂಡು. ಅಂಚಾದ ಎಂಕುಲು ಪುರ ಮೋಕ್ಷ ಅಂದ್ ಪನ್ಮುಂಡು. ಮೋಕ್ಷ ಅಂದ್ ಪಂಡ ಸಯ್ಯನ್ನ ಪುರ ಪುಟ್ಟರಜ್ಜಿ ಅಂಚಿನ ಜಾಗ ಪೋಪೆಂದು ಹೆಚ್ಚಾದ ನಮ್ಮನೈಟ್ ಹಿಂದೂ ಕತೆಕ್ಲೇಟ್ಲ ಅಂಚೆನೆ ಇಂದ್ರಜಿತು ಮೋಕ್ಷ ವಾಲಿ ಮೋಕ್ಷ ಅಂದೆ ಪಂಡ ಮೋಕ್ಷ ಏರು ರಾಮಡ ಸಾವಾಪುಂಡ ಬೊಕ್ಕ ಮರಣ ಇಜ್ಜಿಂದು. ಅಂಚಾದ ಈ ಮಂದಾರ ಕೇಶವ ಭಟ್ರು ಒಂಜಿ ರಕ್ಕಸೆಂಡಲ ಕುಂಭಕರ್ಣನ ಒಂಜಿ ಕೆರ್ಪುಜೇರಾರು ಆರ್ನ ರಾಮಾಯಣೋಡು ಅವು ಒಂಜಿ ಭಾರಿ ವಿಶೇಷ ನಮ್ಮನ ಈ ರಾಮಾಯಣೋಡು. ಅಂಚನೆ ಸೀತಾ ಸಂಯಮವರೆಗೂ ಪೋಪುನೈತ ಕಥೆತ್ತ ಬಗ್ಗೆಲ್ಲ ಕೆಲವು ವ್ಯತ್ಯಾಸಲು ಆರು ಸ್ವತಂತ್ರವಾದ ಮಲ್ತದೇರಿ ಎಂಚಿನನೇ ಎಪ್ಪಾಡು ಈ ತುಳು ಭಾಷೆದ ಸಂಪತ್ತು ನಮಕ್ ಸರಿಯಾದ ಹಿಕ್ಕೊಡುಂದಾಂಡ ಈ ಆಟಿದ ತಿಂಗೊಳ್ಡು ಅಥವಾ ಸೋಣದ ತಿಂಗೊಳ್ಡು ನಮ್ಮ ಪೊರ್ಲುಡು ನಮ್ಮನ ಕೆಬಿಕ್ ನಮ್ಮನ ಮನಸ್ಸಿಗೆ ನಮ್ಮನ ಉಡಲ್ಗೆ ಒಂಜಿ ಎಡ್ಡೆ ಆಹಾರನ ಕೊರ್ಪುನಂಚಿನ ಕೆಲಸ ಈ ಮಂದಾರ ರಾಮಾಯಣ ಮಲ್ತದುಂಡು. ಅಂಚಾದ ಈ ಮಂದಾರ ರಾಮಾಯಣ ಓದುನಾಗ ಸ್ವಲ್ಪ ತುಳು ಭಾಷೆದ ಹಿಡಿತ ಇಪ್ಪನ್ನಾಗ್ಲಿಕ್ಕೆ ಒಂತೆ ಕಷ್ಟ ಆಪುಂಡು ಆಂಡ ಓದುನೈನು ಬೊಕ್ಕೊರಿ ಕೇಳ್ನಾಗುವಂತೆ ಸುಲಭ ಆಪುಂಡು.
ಅಂಚೆನೆ ಐಡ್ದಿಲ ಸುಲಭಾಪುನು ಈ ಕಾವ್ಯ ವಾಚನ ಮಲ್ಪುನೈನು ಅವಲ ಎಂಕ್ಲೆಗ್ ಕುಕ್ಕುವಳ್ಳಿ ಅಂಚಿನಂಚಿನಗ್ಲು ನವನೀಶ್ ಶೆಟ್ರಿನ ಅಂಚಿನಗ್ಲು ಕತ್ತಲ್ ಸಾರ್ನ ಅಂಚಿನಗ್ಲು ಪೂರ ಹಿಕ್ಕಿಯಂದ ನಮ್ಮ ಕೇಪಲ ಬಲ್ಪುನೇ ಕೊರ್ಪೇರಾಗಲ್ಲ ಆರು ಪುದರ್ ಕತ್ತಲ್ ಸಾರ್ ಅಂದು ಇನಿ ಅಕಾಡೆಮಿಕ್ ಬಲ್ಪುನು ಆರು ಕೊಣತ್ತು ಕೊರ್ತೇರು ಅಂಚಾದ ಎಂಕಲ್ನ ಪರಬೂಡುಗು ಮಂದಾರ ರಾಮಾಯಣ ಇಡೀ ಈ ಪರಬೂಡು ನಮ್ಮನ ಜಿಲ್ಲೆನೇ ಒಂಜಿ ಪರಬೂಡು ನೆಕ್ ಮಂದಾರ ರಾಮಾಯಣ ಒಂಜಿ ಪೊಸ ಬೊಲ್ಪು ಅಂಚಿನ ಪೊಸ ಬೊಲ್ಪುನು ಕೊರ್ತುನಂಚಿನ ಮಂದಾರ ಕೇಶವ ಭಟ್ರು ನಮಕೊಂಜಿ ಭವಿಷ್ಯದ ಎಡ್ಡೆ ಬೊಲ್ಪುನು ಕೊರ್ತಿರಾರು ಎಂಚ ಸೂರ್ಯೆ ನಮನ ಜಗತ್ತಿಗೆ ಒಂಜಿ ದೀಪನ್ ಕೊರ್ಪೆರ ಅಂಚಿನ ನಮನ ಭಾಷೆಗೆ ಮಂದಾರ ರಾಮಾಯಣ ಒಂಜಿ ಬೊಲ್ಪುನ್ ಕೊರ್ತುಂಡು ಅಂಚಿನ ಬೊಲ್ಪು ಕೊರ್ತುನ ಈ ಕಾವ್ಯನು ಇನ್ನು ಅಕಾಡೆಮಿದ ಚಾವಡಿಡು ನಡಪುನವು ಭಾರಿ ಸಂತೋಷ ನಮನ ರಾಮಾಯಣನ ಪನ್ಪುನ ಭಾರಿ ಮಲ್ಲ ಅಯೋಧ್ಯೆಡು ನಡತುಂಡಲ ಅವು ತುಳುನಾಡಿನೇ ನಡತಿಲೆಕ್ಕ ಆಯ್ತಾ ಭಾಷೆ ಆಯ್ತಾ ವಿಸ್ತಾರ ಆಯ್ತಾ ಪೂರ ಪರಿಚಯಲು ಐಟ್ ಜವಣೇರುಲ್ಲೆ ದಾನಂಬೆ ಅಂದುಂಡು ಆ ಶಬ್ದಲ ಉಂಡು ಐಟ್ ಅಂಚಾದ ಜವಣೇರು ಬೊಕ್ಕ ಲಡಾಯಿಗೆ ಪೋನಾಗ ಸಮುದ್ರದ ದಂಡದೆ ತಂದು ಪೋಪುನ ಈ ಮಾಂತ ಶಬ್ದಲು ನಮ್ಮನ ತುಳು ಭಾಷೆಡು ತುಳು ಜನಸಾಮಾನ್ಯರು ಪಾತಿರ್ನಂಚಿನ ಭಾಷೆನೇ ಪ್ರಯೋಗ ಮಲ್ತದು ಆರು ತುಳು ಶ್ರೀಮಂತಿಕೆಯನ್ನು ಹೆಚ್ಚಿ ಮಲ್ತದೇರು ಅಂಚಾದ ನಮ್ಮ ಏಪಲ ನಾಚಿಕೆ ಮಲ್ಪರ ಬಲ್ಲಿ ನಮನ ಮಸ್ತ್ ಜಾತಿಲುಲ್ಲ ಮಸ್ತ್ ಕಟ್ಟುಪಾಡುಲ್ಲ ಅವು ನಮಕ್ ವರ ಶಾಪತ್ ಅಂಚಾದ ಈ ತುಳುನಾಡು ಏತ್ ಭಾಷೆಲುಲ್ಲನ ಏತ್ ಜಾತಿ ಕಟ್ಟುಪಾಡುಲ್ಲನ ಐನು ಮಾಂತ ನಮ್ಮ ದ್ವೇಷ ಮಲ್ಪಂದೆ ಭಾರಿ ಪ್ರೀತಿಡು ನಮ್ಮ ಜಾತಿ ಕಸುಬುದ ಅಥವಾ ವೃತ್ತಿ ಧರ್ಮದ ಭಾಷೆಯಲ್ಲಿ ತಿಂಡ ಆ ಭಾಷೆಯನ್ನು ಕೇನ್ನನೇ ಒಂಜಿ ಬಲ್ಲ ವಿಶ್ವಕೋಶನ ಮಲ್ಪೊಲಿ ಆತ್ ಮಾತ ವಸ್ತು ವೈವಿಧ್ಯಲು ನಮ್ಮನ ಜಿಲ್ಲೆಡುಂಡು ನಮ್ಮನ ಜಿಲ್ಲೆಡಿತ್ತಿನಾತ್ ಸವಾಲು ಓಲ್ಲೆಜ್ಜಿ ಇನಿ ಮಾರಿ ಆಶ್ಚರ್ಯ ಅನ್ಮಂಡ ನಮ್ಮನ ಜಿಲ್ಲೆ ಎಂಚ ಅಂದ್ಕೊಂಡ ನಿಗ್ಲು ಕುಲ್ಲುನ ಎಂಚ ಅನ್ಪನೋಲಿ ದಯಮಂಡೆ ನೀ ಪುನರೂರು ಕನ್ನಡ ಸಾರಥಿ ಕನ್ನಡ ಸಾಹಿತ್ಯ ಸಮ್ಮೇಳನದ ಮಲ್ಲ ರತೊಟ್ಟು ಕುಲ್ದನಾರು ಅಂಚನೆ ಸಾಯಿಬೇರು ಎಂಗ್ಲನೊಟ್ಟು ಕುಲ್ಲೇರು ಅಂಚನೆ ಕತ್ತಲ್ ಸಾರು ಉಳ್ಳೇರು ಎಂಗ್ಲ ಪರ್ಬುಲ್ ಉಳ್ಳೇರು ಅಂಚಾದ ಮಾಂತೇರ್ಲ ಹಿಂದುಲು ಉಳ್ಳೇರು ವೈದಿಕರು ಉಳ್ಳೇರು ಜೈನ ಒಂದು ದಕ್ಷಿಣ ಕನ್ನಡ ಜಿಲ್ಲೆ ಬಣ್ಣ ಇಂಚ ಅಂದ್ ಈ ಭಾಷೆಯಲ್ಲಿ ಮಾಂತ ಸೇರ್ದೆ ನಮ್ಮನ ತುಳುತ ಪೊರ್ಲು ಅರಳದನು ಅಂಚಾದ ಈ ಪೊರ್ಲು ಕತ್ತಲ್ ಸಾರು ಬತ್ತಿ ಬೊಕ್ಕ ಇನಿ ಅಕಾಡೆಮಿಗ್ ಒಂಜಿ ಪರಬೂಡುಗು ಪೊಸ ಬೊಲ್ಪು ಬತ್ತಿಲೆಕ್ಕ ಅನ್ನತ್ತಂಡು ಅಂಚಾದ ಆರು ಪೊಸ ಪೊಸ ಭಾಷೆಲೇಗ್ ಇನಿ ಪುನರೂರು ಅಂಚಿನ ಹಿರಿಯರು ನಮಕ್ ಬಾರಿ ಕೈತಳ್ಳು ಉಳ್ಳೇರು ಆರು ಖಾಲಿ ಸಾಹಿತಿ ಮಾತ್ರ ಸಾಹಿತಿನ ಪೋಷಣೆ ಮಾತ್ರ ಮಲ್ಪುನತ್ತು ನಮ್ಮನ ಸಂಸ್ಕೃತಿದ ಪೋಷಣೆಲ್ಲ ಮಲ್ಪುವೇರು ಭಾಷೆದ ಪೋಷಣೆಲ್ಲ ಮಲ್ಪುವೇರು ಉದಾರವಾದ ದಾನ ಕೊರ್ಬುನಗಲ್ನ ಜನಸಂಖ್ಯೆಲ್ಲ ಹೆಚ್ಚು ಮಲ್ಪುವೇರು ಅಂಚಾದ ಒಂಜಿ ರಡ್ಮೂಜಿ ಪಾತೆರೋನು ಇನಿ ಕತ್ತಲ್ ಸಾರ್ ಪಂಡೇರು ನಮ್ಮನ ಭಾಷೆಗೆ ವಿಶೇಷವಾದ ಯುನಿಕೋಡ್ ಇಜ್ಜಿ ಸ್ವಂತವಾದ ಯುನಿಕೋಡ್ ನಮಕ್ಕ ಅವಡು ಬೊಕ್ಕ ತಿಗಳಾರಿ ಭಾಷೆ ನಮ್ಮನ ತುಳು ಭಾಷೆ ಹತ್ತು ತುಳು ಭಾಷೆ ಸ್ವತಂತ್ರವಾಯಿನ ತುಳುವೇ ಭಾಷೆ ನಮ್ಮನ ಲಿಪಿನ ಮಲಯಾಳಿದಾಗಲು ಪತ್ತೊಂದೇರು ಅಂಡ ನಮ್ಮ ಬುಡ್ತ ಅಂಡ ಮಲಯಾಳದಾಗಲು ಪತ್ತೊಂದು ಎಡ್ಡಾಂಡು ಆ ಮಟ್ಟಗಂಡಲ್ಲ ಅವು ಬಿಳೆ ಕಾರಣ ಅಂಡು ಅಂಚಾದ ಮಲಯಾಳಿನ ತುಳು ಯುನಿಕೋಡ್ದ ಮೂಲಕ ನಮ್ಮನ ತುಳು ಭಾಷೆನೇ ಲಿಪಿಯಾದ ತುಳು ಜಗತ್ತಿಡು ಪ್ರಸಿದ್ಧ ಅವಡು ಅಂಚನೆ ತುಳು ಪಾತೆರ್ನಗಲು ವಿಶ್ವಡು ಏತ್ ಜನ ಉಲ್ಲೇರ ಅಕ್ಲ ಏತ್ ಸಂಘಟನೆ ಉಲ್ಲ ಅಕಡೆ ಮಾತ ಅಕಾಡೆಮಿದಗಲ್ನೊಟ್ಟಿಗೂ ಸೇರ್ದು ಒಂಜಿ ಎಡ್ಡೆ ನಮ್ಮನ ಭಾಷೆದ ಒಂಜಿ ಬುಲೆಚ್ಚಿಲು ಲಾಯ್ಕಡ್ ಮಲ್ಪಾಡಂದು ಪಣೊಂದು ಇನಿ ಇಡೇ ಬತ್ತದು ಭಾಳ ಪ್ರೀತಿಡು ಎಂಗ್ಲೆನ್ ಲೆತ್ತನಂಚಿನ ಮಂದಾರ ಕೇಶವ ಭಟ್ರು ಆರು ಇನಿ ರಾಮಾಯಣ ಮಲ್ತದೇರು ಆರ್ನ ಇಲ್ಲಿ ಒಂಜಿ ನಮ್ಮನ ಜಿಲ್ಲೆಗೆ ಯಾತ್ರಾರ್ಥಿಲೆಗೆ ಎಂಚ ಬರ್ಪೆರ ಕುವೆಂಪುನ ಇಲ್ಲು ಹೂವರ ಕುಪ್ಪಳ್ಳಿ ಹೂವರ ಪೋಪೇರು ಶಿವರಾಮ್ ಕಾರಂತನ ಇಲ್ಲು ಹೂವರ ಪೋಪೇರ ಅಂಚನೆ ಮಂದಾರ ಕೇಶವ ಭಟ್ರೆನಲ್ಲ ಪುಟುದನ ಇಲ್ಲಿನ ಒಂಜಿ ಅಕಾಡೆಮಿದ ನಮ್ಮ ಕರ್ನಾಟಕ ಸರ್ಕಾರದಾಗಲು ಮಲ್ತದು ಆ ಒಂಜಿ ಕವಿಕ್ ನಮನ ಮಲ್ಪಾಡು ಶತಮಾನೋತ್ಸವದ ಶುಭ ಸಂದರ್ಭ ಬರೋನುಂಡು ಆ ಶುಭ ಸಂದರ್ಭಗೂ ಸರಕಾರ ಕಣ್ಣು ತೆರೆದು ಅಲ್ಪ ಆತನಂಚಿನ ಹಾನಿ ಒಂಜಿ ಬಾರಿ ಮಲ್ಲ ಪ್ರಳಯನೇ ಬೋದುಂಡು ಸರಯೋ ನದಿ ರಾಮನ ಅಯೋಧ್ಯೆಡೆ ಉಂಡುಗೆ ಅವೇ ಬೊಲ್ಲ ಬತ್ತಿಲೆಕ್ಕ ಆರ್ನ ಮಂದಾರ ಕೇಶವ ಭಟ್ರನ ಇಲ್ಲದ ಜಾಗ ಸುತ್ತಮುತ್ತ ಪೂರ ಬಾರಿ ಒಂಜಿ ಹಾನಿ ಆತಂಡು ಐನ ಮಾಂತ ಪುನರಪಿ ಆಪನಂಚಿನ ಕೆಲಸಗೂ ರಾಜೇಶ್ ಭಟ್ರು ಅಂಚನೆ ಸಪ್ರೆ ಬೊಕ್ಕ ಅಕ್ಕಲ್ನ ಪರಿವಾರದಾಗಲು ಬೊಕ್ಕ ನಮ್ಮನ ಅಳುವೇರು ಮೊಕ್ಕಲು ಮಾಂತ ಮಸ್ತ್ ಕೆಲಸ ಮಲ್ತೊಂದುಲ್ಲೇರು ಎಡೇನೆ ಬೆನೊಂದುಲ್ಲೇರು ಅಕ್ಲೆಗ್ ಮಾಂತ ದೇವರನ ಅನುಗ್ರಹ ಇಪ್ಪಾಡು ದೈವ ದೇವರನ ಆಶೀರ್ವಾದ ಇಪ್ಪಾಡು ಅಂಚಾದ ಎಂಕ್ಲು ಬ್ರಹ್ಮೆರೇನ್ಲ ಭೂತೋಲೆನ್ಲ ದೈವಲ್ನ ದೇವಸ್ಥಾನಲ್ಲ ತೀರ್ಥಂಕರೇನ್ಲ ಅರಾಂತೆರೇನು ಸಿದ್ಧರೇನು ದುರ್ಗಾ ಪರಮೇಶ್ವರನು ಕೃಷ್ಣನು ವಿಷ್ಣುನು ಮಾಂತೆರೇನ್ಲ ನಂಬುನಗ್ಲು ಅಂಚಾದ ಆ ಶ್ರದ್ಧೆದ ಭಕ್ತಿದ ಮೂಲಕ ಈ ತುಳುನಾಡಿಗೆ ಮಾಂತ ದೈವ ದೇವರನ ಅನುಗ್ರಹ ಇಪ್ಪಾಡು
ಕತ್ತಲ್ ಸಾರ್ ಅಧ್ಯಕ್ಷತೆಡು ಜಾತಿ ಮತ ಭೇದದಾಂತೆ ಮಾಂತಾ ಸಂಸ್ಕೃತಿನ ಕಟ್ಟು ನಂಚಿನ ಕೆಲಸ ಮಲ್ತದು ಎಂಗಿನ ಶಬ್ದದ ಸಂಪತ್ತನ್ನು ಹೆಚ್ಚಿಸವಾಡನ್ನು ಪಣೊಂದು ನಮ್ಮನ್ನ ರಡ್ಡು ಬಾತಿರಗೂ ಶಾಂತಿ ಕೋರುವ. ಓಂ ಶಾಂತಿ ಶಾಂತಿ ಶಾಂತಿ. ಪೊರ್ಲ ಗಂಟೆಡು ತುಳುತ್ತ ಪೊರ್ಲು ತಿರ್ಲು ಮಾತೇನೆಲ್ಲ ಸ್ವಾಮಿಲು ಒಂಜಿ ಸಂಕ್ಷಿಪ್ತವಾದ ಬುಡ್ಪಾದ ಪಂಡೇರು ಇರೇಗ ಸೊಲ್ಮೇಲು ಸ್ವಾಮಿಲೆ ಅಂಚನೆ ಇತ್ತ ನಮ್ಮ ಭಾಸ್ಕರ್ ರಾಯ್ ಕುಕ್ಕೊಳ್ಳಿ ಮೇರು ಆರ್ನ ಪರಿಚಯ ಪೂರ ಪನೋಡೊಂದು ಇಜ್ಜಿ ಮಾತೆರೆಲ್ಲ ಗೊತ್ತಿತ್ತಿನಾರೆ ಆರು ಮೇರ್ನ ಮಂದಾರದ ನೆಂಪು ಬಕ್ಕವನೇನು ಮಲ್ತೊಂದುಲ್ಲೇರು ಅರೆಗೆ ವೇದಿಕೆಯನ್ನು ಬಿಡಿದುಕೋರು. ಪರಮ ಪೂಜ್ಯ ಸ್ವಾಮೀಜಿಯರಿಗೆ ಪುಡ್ಯಾಡ್ದು ಅಕಾಡೆಮಿದ ಪಕ್ಕ ಲೇಸದ ಗುರುಕರ್ರೆ ಮತರ ಮೇಲೆ ಮೆತ್ತಿದ ನಚ್ಚಿನ ಮಾತಾ ಗಣ್ಯರ ನಕ್ಕಲೆ ತುಳು ಬಂದುಲೆ ಒಂದು ಬಹುಶಃ 2ನೇ ವರ್ಷ ಈ ಆಟಿದ ತಿಂಗಳು ಮಂದಾರದಾರನ ರಾಮಾಯಣದ ಒಂಜಿ ಪ್ರವಚನ ಸಪ್ತಾಹ ನಮ್ಮ ಮಲ್ತೊಂದುಲ್ಲ ಏನಿ ಒಂಜಿ ರೀತಿ ನಮ್ಮ ಭಾರತೀಯರನ್ನ ಬದುಕಿಟ್ಟು ರಾಮ ಪ್ರಜ್ಞೆ ಬುಕ್ಕ ಕೃಷ್ಣ ಪ್ರಜ್ಞೆ ಅವೊಂಜಿ ಉಡಲಿತ್ತು ಲೆಕ್ಕ ಯೋಗ ಮಂಡ ಸ್ವಾಮಿಲ ಪಂಡಿ ಲೆಕ್ಕ ಕೋಡೆ ಅಯೋಧ್ಯೆಡು ರಾಮನ ದೇವಲ್ಯೋಗು ಭೂಮಿ ಪೂಜೆ ಆನಾಗ ಅವೇ ಪೊರ್ತುಡು ಈ ಸಪ್ತಾಹ ಮುಲ್ಪ ಆವಡಿತಾನೆ ಕಾರಣ ಅಂತಡು ಒಂಜಿ ವಾರ ಪಿರವು ಪೋಂಡು ಅಂಡ ಅಲ್ಪ ಭೂಮಿ ಪೂಜೆ ಆಯ್ನ ಮನದಾನಿ ರಾಮನ ಕಾರ್ಯಕ್ರಮ ಮುಲ್ಪ ಸುರು ಆಯ್ನ ಒಂಜಿ ಯೋಗ ಆಟಿದ ಪೊರ್ತುಡು ರಾಮಾಯಣ ವಚನ ಪ್ರವಚನ ಮಲ್ಪನ ದುಂಬುಡ್ದು ಇತ್ತನ ಜನ ದಯಪಂಡ ಆಟಿ ತಿಂಗೊಳ್ದ ಕಷ್ಟ ಕೋಟಲೆ ನಿವಾರಣೆ ಆವಡು ಪಂಡದು ಇನಿ ಪ್ರಪಂಚಗೆ ಬಾರಿ ಮಲ್ಲ ಕಷ್ಟ ಕೋಟಲೆ ಬೈದನು ಕೊರೋನಾದಂಚಿನ ಒಂಜಿ ಮಹಾಮಾರಿ ಒರಿಯನ ಮೋನೆ ಒರಿ ತೂಪುನಂಚಿನ ಪರಿಸ್ಥಿತಿ ಇಜ್ಜಿ ಅಂಡಲ ಈ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಒಂಜಿ ಸುರುಪೋಡು ಆ ಒಂದು ಪೋಡು ಪನಪುನಂಚಿನ ಒಂಜಿ ಉಮೇದಡು ಬೇತೆ ಬೇತೆ ರೀತಿಯಿಂದ ನಮ್ಮವೇನು ಮಲ್ತೊಂದುಲ್ಲ. ಮಂದಾರ ಕೇಶವ ಭಟ್ರು ಬಹುಶಃ ಆರು ಜುವಪ್ಪುನಗನೇ ಈ ಒಂಜಿ ರಾಮಾಯಣದ ಪ್ರವಚನ ಆನಾಗ ಎದುರು ಬದುಕಲು ಹೊಂದಿತ್ತೇರು ನಮ್ಮ ಒಂಜಿ ನಂಬಿಕೆ ಉಂಡು. ಸಾಮಾನ್ಯವಾದ ರಾಮಾಯಣ ವಾಚನ ಪ್ರವಚನ ಆವೊಂದು ಉಪ್ಪುನಾಗ ಹನುಮಂತ ದೇವೇರು ಅವ್ಯಕ್ತರು ಅದು ಉಪ್ಪೇರು ಬಂಡದು ಅಂಚನೆ ಭಾರತ ವಾಚನ ಆವೊಂದು ಉಪ್ಪುನಾಗ ಅಶ್ವತ್ಥಾಮಾಚಾರ್ಯ ಉಪ್ಪೇರು ಅಂದುಂಡು. ಅಂಚನೆ ಮಂದಾರದಾರನ ಈ ಮಂದಾರ ರಾಮಾಯಣದ ಕೆಲಸ ಓಲಾಂಡ್ಲ ಒಂಜಿ ಅವ್ಯಕ್ತ ಚೇತನವಾದ ಮಂದಾರ ಕೇಶವ ಭಟ್ರು ಉಳ್ಳೇರಂದು ಹಿಂಗೆ ನೆಂಪಾಪುಂಡು. ಚಂದ್ರಕಲಾನಂದ ಅವರ ಪುಷ್ಕಳ್ ಕುಮಾರ್ ಮುಗಯಾನ್ ಒಟ್ಟಿಗೆ ಸೇರಿದು ತುಳು ಕೂಟ ಕುಡ್ಲದ 25ನೇ ವರ್ಷಡು ಬಾವಟೆ ಗುಡ್ಡೆಡು ಕೆ ಶೆಟ್ನ ಹಾಲಡು ಒಂಜಿ ವಾರದ ಮಂದಾರ ರಾಮಾಯಣ ಸಪ್ತಾಹ ಮಲ್ತೊಂದಿತ್ತ. ಪ್ರತಿ ದಿನಲ ಬೈಯಗ್ ಶುರುವಾನಾಗ ಕೇಶವ ಭಟ್ರು ಎದುರು ಬತ್ತದ ಕುಲ ಹೊಂದಿತ್ತೇರು ಮನಿಪ್ಪಂದಿಜ್ಜಾಂಡು ಎಂಗ್ಲದಲ್ಲ ಕೇಂಡ ದಾದವು ಊಲು ತಪ್ಪಾತಂಡು ಅವು ಇಂಚ ಹೊಡಿತಂದು ಕೇಂಡ ಪನೊಂದಿತ್ತೀರ ಅವು ಆಯಿನ ಹಿಡಿದು ಬುಕ್ಕ ಅಂಚಿತ್ತಿನ ಒಂಜಿ ಸೌಮ್ಯ ಸ್ವಭಾವದ ಒಂಜಿ ನರಮಾನಿ ಕೇಶವ ಭಟ್ರು. ಬಹುಶಃ ಯಕ್ಷಗಾನೋಡು ಎಂಕ್ಲೆಗೆ ಆಪುರ್ತೋಡು ಅಂತೆ ಒಂಜಿ ಒಡನಾಟ ಇತ್ತಂಡು. ವಿಶೇಷವಾದ ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿರು ಆರು ಮಂದಾರದಾರನ ಒಂಜಿ ದೀರ್ಘ ಒಡನಾಡಿ ಮಾತ್ರ ಬಹುಶಃ ಇನಿ ಮಂದಾರ ರಾಮಾಯಣ ಬುಲ್ಪು ಬರೋಡನ ಐತ ಪಿರವಡು ಆರ್ನ ಪ್ರಯತ್ನ ಮಸ್ತ್ ಪ್ರಭಾಕರ ಜೋಶಿಲ ಅವು ಆರ್ನ ತುರುತ ಪಾತೆರಡು ಆ ಬೂಕುಡೆ ಆರು ಬರೀತೇರು ಆ ಒಂಜಿ ಉಮೇದುಡು ಬೆಳಗಾವಿದ ವಜ್ರದೀಪ ಪ್ರಕಾಶನ ದಕ್ಲು ಕಾರ್ತಿಕ ಸಾಮಗಿರವಡು ಎಂಬಿ ಸಾಮಗಿರವಡು ಐತ ಪಿರವಡು ಬಾಲಕೃಷ್ಣ ಶೆಟ್ರು ಪೊಳಲಿ ಮುಕ್ಳು ಮಾತ ಸೇರ್ದು ಮಂದಾರ ಕೇಶವ ಭಟ್ರಿಗೆ ಮಾತ್ರ ಉಪಕಾರ ಮಲ್ತೀನಿ ಅತ್ತು ಇಡೀ ತುಳು ಲೋಕಕ್ಕೊಂಜಿ ಉಪಕಾರ ಮಲ್ತೀರಿ ಬಾರಿ ಮಲ್ಲ ಒಂಜಿ ಮಹಾಕಾವ್ಯನು ಕೊರದು 1917 ಕೇಶವ ಭಟ್ರು ಪುಟ್ಟುದಿನಿಗೆ 2017 ಅವ್ರನ್ನ 100ನೇ ವರ್ಷದ ಕಾರ್ಯಕ್ರಮ ಅವು ಒಲ್ಪಲ ವಿಶೇಷವಾದ ಆಯ್ಜಿ ಆ ಪುರದೋಡು ಎಂಕ್ಲು ಬೆಂಗಳೂರು ದೂರದರ್ಶನೋಡು ಒಂಜಿ ತಿಂಗಳು ಮಂದಾರ ರಾಮಾಯಣದ ಒಂಜಿ ಕಾವ್ಯ ರೂಪಕನ್ನು ಮಲ್ತೊಂದು ಬತ್ತ ಯಾನು ಪುಷ್ಕಳ್ ಕುಮಾರ್ ಬುಕ್ಕ ಕೂಟದಾಗ ಸೇರೊಂದು ಅವಿತ್ತೆಲ್ಲ ತಿಂಗಳು ವಾರ ಆ ಒಂದುಂಡು. 2016 ನಮ್ಮ ರಾಜೇಶ್ ಆಳ್ವೇರು ಈ ಒಂಜಿ ಸುಗಿಪ್ಪು ದೂನಿಪ್ಪುದ ಒಂಜಿ ಸಪ್ತಾಹವನ್ನು ಮಲ್ಪೋಡು ಪನ್ಪಿನಂಚಿನ ಉಮೇದು ತೋಜಾನಾಗ ಪೋಯಿ ವರ್ಷನೇ ತುಳು ಅಕಾಡೆಮಿನ ಚಾವಡಿರೇ ಆವಡಿತಂಡು ಅಪ್ಪಗದ ಗುರುಕಾರು ಒತ್ತೊಂದಲೈತೇರು ಬೇತೆ ದಾದನ ಕಾರಣಗೂ
ಅವು ಮಲ್ಪೇರು ಆಯ್ಜಿ ಅಂಡ ಹಠ ಕಟ್ಟದು ರಾಜೇಶ್ ಆಳ್ವೇರು ಶಕ್ತಿನಗರಡು ಒಂಜಿ ತುಳುವೆರೆ ಕೂಟದಾಗಲೇನು ಸೇರ ಒಂದು ಬಾರಿ ಪುರ್ಲುಡು ಒಂಜಿ ವಾರದ ಸೂಗಿಪು ದುನಿಪು ಆಂಡು ಈ ವರ್ಷ ಆತ ಗುರುಕಾರ್ ಅವು ಗೊತ್ತಿತ್ತು ನಂಚ ಅಕಾಡೆಮಿದ ಒಂಜಿ ಕಾರ್ಯನು ಎಂಕ್ ತಪ್ಪಾಯರ ಬಲ್ಲಿ ಪನ್ಪಂಜಿ ಕಾರಣ ಆರೇಲಿ ಎತ್ತದು ಮೂಲೆ ಮಲ್ಪಲೆಂದು ಪಂಡೇರು ಅಂಚಾದು ಈ ಏಲದೆ ಬಂದ ರಾಮಾಯಣ ಸೂಗಿಪಿಕು ದುಬ್ಬಿಕು ಆ ಒಂದುಂಡು ಪೂವಳಡು ಒಂಜಿ ರಾಮ ಮಂದಿರಡು ಒಂಜಿ ವಾರ ಅಂದು ಆ ಒಂದಿತ್ತನು ಏಳದೆ ರಾಮಾಯಣ ಸುಗಿಪ್ಪು ದುನಿಪು ಆರಂಭ ಆಯ್ನ ಅಲ್ಪಾಡ್ದು ಅಂಚ ಪಂಡದ ತುಳು ವರ್ಡದಗಳು ರಾಜೇಶ್ ಆಳ್ವೇರ್ನ ಒಂಜಿ ಮುತ್ತಾಲಿಕೆಡು ನಿರಂತರವಾದ ಈ ತುಳು ಕಾವ್ಯ ಆಯನ ಆವಡು ಪಂಡದು ಬೇತೆ ಬೇತೆ ಕಾವ್ಯಲನ ಒಂಜಿ ವಾಚನ ಪ್ರವಚನಕ್ಕೆ ಅಲ್ಪ ವ್ಯವಸ್ಥೆ ಮಲ್ದಿತ್ತೇರು ಅಕ್ಕಲ್ನ ಲೆಕ್ಕೋಡು ಆ ಸರ ನೀಡುದು 4ನೇ ಕಾರ್ಯಕ್ರಮ ಇಂಚ ಬೇತೆ ಬೇತೆ ರೂಪುಡು ಮಂದಾರ ರಾಮಾಯಣದ ಒಂಜಿ ಕೆಲಸಲು ನನಂಜಿ ಪಂಡ ಇನಿ ಆಗಸ್ಟ್ ಆಜಿ ಪೋಯಿ ವರ್ಷ ಆಗಸ್ಟ್ ಆಜೆಗ್ ಮಂದಾರಡು ಬಾರಿ ಮಲ್ಲ ದುರಂತ ಆಯಿನಿ ಸುಮಾರು 2 ಕಿಲೋಮೀಟರ್ ವಿಸ್ತಾರದ ಎಡ್ಡೆ ಜಾಗೆಡು ಈ ತ್ಯಾಜ್ಯ ಬತ್ತು ಸೇರಿದು ಅವೇನು ಪುನರ್ವಸತಿ ಮಲ್ಪುನಂಚಿನ ವ್ಯವಸ್ಥೆ ಎಲ್ಲ ಸರಿ ಕಟ್ಟಾವಂದೆ ಇನಿ ಮುಟ್ಟಲ ಆ ಹೋರಾಟನು ರಾಜೇಶ್ ಭಟ್ರು ಸಪ್ರೆ ಮೇಕಲು ಬಂದ ಮಲ್ತೊಂದೇ ಉಳ್ಳಿರು ಸರ್ಕಾರದ ಪಾಲಿಕೆದ ಆಶ್ವಾಸನೆ ಮಾತ್ರ ತಿಕ್ಕದ ನಾನು ಕೋಡಿ ಎತ್ತಿಜಿ ಮುರಣಿ ಪ್ರಭಾಕರ ಜೋಶಿಯರ್ನ ಒಂಜಿ ಮುತ್ತಾಲಿಕಡು ಹೆಂಕ್ಲು ಮಾತ ಒಂಜಿ ಪತ್ರಿಕಾ ಹೇಳಿಕೆಲ್ಲ ಮಾತ ಕೊರುದಿತ್ತ ಇನಿ ತಂಡ ಎಲ್ಲೇ ಬಹುಶಃ ಹೆಚ್ಚಿನ ಜನಗಳಿಗೆ ಕೈ ಜೋಡಿಯೋಣ ದಾದಾನ ಒಂಜಿ ಪರಿಹಾರ ಖಂಡಿತ ಆವು ಮೋಹನ್ ಆಳ್ವೇರ್ಲ ಮುರಣಿ ಪಂಡೇರ್ದು ಪಂಡೇರ್ ರಾಜೇಶ್ ಭಟ್ರು ಅಂತೂ ಮಂದಾರ ರಾಮಾಯಣವನ್ನು ಒರಿಪಲೆ ಕೊನೆ ಮಂದಾರದಾರನ ಆ ಇಲ್ಲಿನ ಆರ್ನ ಪ್ರದೇಶನ ಒರಿಪುನಂಚ ನಾವು ಭಾರಿ ಮುಖ್ಯ ಸ್ವಾಮಿಲೆ ಕಡ ಪಂಡಿಲೆ ಕೊನೆ ಮೂಲ ರಾಮಾಯಣಗೂ ನಿಷ್ಠ ಆದಿತ್ತಲ್ಲ ತುಳುತ ರಾಮಾಯಣ ಆವೆ ನಡೆದಾರ ತುಳುವೆರ್ನ ಬದುಕು ಬಗಲೆದ ಸಂಪೂರ್ಣವಾಯಿನ ಚಿತ್ರಣ ಒಂಜಿ ಪ್ರಕೃತಿ ಚಿತ್ರಣ ಇತ್ತನಂಚಿನ ಒಂಜಿ ಮಹಾಕಾವ್ಯವು ಐನು ಓದೊಂದು ಪೂರಂಗ ನಂಗೆ ಗೊತ್ತಾಪುಂಡು ರಾಮಾಶ್ವಮೇಧಂ ರಾಮಾಯಣ ದರ್ಶನಮು ಕುವೆಂಪು ಬರೆಯನಂಚಿನ ರಾಮಾಯಣ ದರ್ಶನಮು ಅವು ಇಂಚ ಮಲೆನಾಡು ರಾಮಾಯಣ ಆಯ್ಲೆಕಾರು ಬರೆತೇರ ಅಂಚನೆ ತುಳುನಾಡು ರಾಮಾಯಣ ಅಂಡ ರಾಮೆ ಅತ್ತಂಡ ಅಯೋಧ್ಯದಕ್ಕಲು ಅತ್ತಂಡ ಕಿಷ್ಕಿಂದದಕ್ಕಲು ಇಂಚ ಉಪ್ಪೇರು ಮನ್ಪೇನ ಅವ್ರು ತೋಜಾದೇರು 22 ಸ್ವರ್ಗದ ಒಂಜಿ ಬೂಕವು ಐಟ್ ಸ್ವಾಮಿ ಒಂಜಿ 2 ಪುಂಜಿ ಪುದಾರ ಪಂಡೇರು ಆಯ್ತು ಪ್ರತಿ ಅಧ್ಯಾಯ ಎಲ್ಲ ಬಾರಿ ಪೊರ್ಲು ಪುಂಚದ ಬಾಲೆ ಪಟ್ಟೊಗು ಪೆಟ್ಟು ಮೋಕೆದ ಕಡಲು ದಗೆ ಸಾಧ್ಯದ ಪಗೆ ಸಂದಾಯಲು ಪರಬೂಡುಗು ಪೊಸಬೊಲ್ಪು ಒಂದು ಮಾತು 6ನೇ ಕಲ್ಪನೆದ ಶೀರ್ಷಿಕೆಲು ಬಾರಿ ಪೊರ್ಲು ಅಂಚಿತ್ತಿನ ಒಂಜಿ ರಾಮಾಯಣ ಆಯ್ತಾ ವಿಷಯದಿಂದ ಏನು ಪಂಡ್ರ ಜಸ್ಟ್ ಆರೇನು ನೆಂಪು ಮಲ್ಪನಂಚಿನ ಮಾತ್ರ ನಮ್ಮ ಉದ್ದೇಶ ಮಂದಾರ ಕೇಶಭಟ್ರು ಮೂಲತಃ ಆರು ಅಧ್ಯಾಪಕರು ಕೂಳೂರುಡೊಂಜಿ ಕನ್ನಡ ಪಂಡಿತರು ಶಾಲೆಡೊಂಜಿ ಕನ್ನಡ ಪಂಡಿತರು ಆದಿತ್ತನಾರು ಯಕ್ಷಗಾನದ ಭಾಗವತಿರಾರು ಅರ್ಥಧಾರಿಲು ಅರ್ನೊಟ್ಟಿಗೂ ಕೆಲವು ಅರ್ಥ ಪಂಡಂಚಿನ ಒಂಜಿ ಯೋಗ ಎಂಕ್ಲೆಗಳ ತಿಕ್ಕದರು ಬಹುಶಃ ಕುಡ್ಲಾಡು ಆ ಜೋಶಿಯರ್ನ ಒಂಜಿ ಮುತ್ತಾಲೆಗಡು ಹೋಗುವಲ್ಲ ಒಂಜಿ ತಾಳ ಮೊದಲೇ ಆಂಡ ಇಟ್ಟು ಮಂದಾರ ಕೇಶಭಟ್ರು ಕುಂಬಳೆ ಸುಂದರರಾಯರು ಎಂಕುಲು ಕೆಲವೇರು ಉಪ್ಪೆದ ಅಂಚನೆ ನಿತ್ಯಾನಂದ ಕಾರಂತಿರು ಉಪ್ಪೆದೇರು ಏಕಿನೀಕರಣೆ ಪನ್ಪಿನಂಚಿನ ಒಂಜಿ ಖಂಡಕಾವ್ಯನ್ಲಾರು ಬರೀತೀರು ಸತ್ಯವತಿ ಶಪಥ ಪನ್ಪಿನಂಚಿನ ಯಕ್ಷಗಾನ ಪ್ರಸಂಗನು ಬರೀತೀರು ಇಂಚ ಬೇತೆ ಬೇತೆ ಸಾಹಿತ್ಯದ ಬೇಲೆನು ಆರು ಮಲ್ತಿನಾರು ಈ ಒಂಜಿ ಮಂದಾರ ರಾಮಾಯಣ ಸುರುಗೊಂಜಿ ಐತ 2 ಅಧ್ಯಾಯನು ಮಣಿಪಾಲ ಕನ್ನಡ ಸಂಘದಗಳು ಪ್ರಕಟ ಮಲ್ದಿತ್ತೇರು ಅವೇನು ಮಂದಾರ ಕೇಶವಟ್ರು ಅಲ್ಪ ಶಾಲಾ ಕಾಲೇಜಿಡ್ಬೋದು ಓದೊಂದಿತ್ತೇರು ಮಂಗಳೂರದ ಕನ್ನಡ ಸಂಘ ಚಂದ್ರಕಲಾನಂದ ಅವರ ಅಪ್ಪಗೈತ ಕಾರ್ಯದರ್ಶಿಯಾದಿತ್ತೇರು ಅಪ್ಪಗ ಸುರುಗು ಮಂದಾರ ಕೇಶವಟ್ರನ ಬಾಯಿಡ್ದೇ ಆಯ್ತಾ ವಾಚನ ಮಲ್ಪ ಹೊಂದಿತ್ತೇರು ಬೇತೆ ಐಡ್ದಕ್ಕೆ ಬೇತೆ ಬೇತೆ ಶಾಲಾ ಕಾಲೇಜಿಡಾಂಡು ಅವು ಪೂರ್ಣ ಒಂಜಿ ಕೃತಿಯಾದ ಪ್ರಕಟ ಆಯ್ನ ಹಿಡಿದು ಬುಕ್ಕ ಆಯ್ತಾ ಪ್ರತಿಗಳು ಮುಗಿದು ಪೋಯಿನಂಚಿನ ಸಂದರ್ಭಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಆಯ್ತಾ ಒಂಜಿ ಜವಾಬ್ದಾರಿಯಿಂದ ತಂದು ಸೀತಾರಾಮ್ ಕುಳಾಲ್ರನ ಒಂಜಿ ಗುರುಕಾರ್ಮೇದ ಹೊರತುಡು ಸುವರ್ಣ ಕರ್ನಾಟಕದ ಒಂಜಿ ಅನುದಾನಡು ಅವೇನು ಮರುಮುದ್ರಣ ಮಲ್ದೇರು ಇತ್ತೆ ನಂಗೆ ತಿಕ್ಕುನಂಚಿನ ಪ್ರತಿಗಳು ಅವು ಆಯ್ತಾ ಒಟ್ಟಿಗೂ ಕನ್ನಡ ಪ್ರಾಧಿಕಾರ ಉಪ್ಪಡು ಅಕ್ಲೇನು ಮಂದಾರ ಕೇಶವಭಟ್ರು ಉಪ್ಪನಗನೇ ಆಯ್ತಾ ಕನ್ನಡದ ತರ್ಜಮೆ ಮಲ್ದಿತ್ತೇರು ಅವೇನಿತ್ತ ಕನ್ನಡಟ್ಲ ಪ್ರಕಟ ಮಲ್ದೇರು ಮುಲ್ಪ ಆಯ್ತಾ ಪ್ರತಿಗಳಂತೆ ತಿಕ್ಕೊಂದಿಜ್ಜಿ ಇತ್ತ ರಾಜೇಶ್ ಭಟ್ರು 10-20 ಬುಕ್ ಕನತೆ ಅಂದ್ಕೊಂಡೇರು ಬೆಂಗಳೂರು ಅವು ತಿಕ್ಕೊಂಡು ಅಂಚಾದು ಈ ರಾಮಾಯಣ ಶಾಶ್ವತವಾದ ವರಿಪಂಚನ ಕೆಲಸ ಖಂಡಿತ ಆವಡು ಈ ಒಂಜಿ ವಾಚನ ಪ್ರವಚನದ ಮುಖಾಂತರ ಈ ಒಂಜಿ ಕಾವ್ಯದ ಒಂಜಿ ಪರಿಚಯನ ಮಲ್ಪನಂಚಿನ ಬೇಲೆ ಆತಂಡು ಆಕಾಶವಾಣಿಡು ದೂರದರ್ಶನಡು ಬೇತೆ ಬೇತೆ ಲೋಕಲ್ ಚಾನಲ್ಡು ಅಲ್ಪ ಈ ಕಾರ್ಯಕ್ರಮದ ಒಂಜಿ ಪ್ರಸರಣೆ ಬೇತೆ ಬೇತೆ ರೂಪಡು ಆತಂಡು ಅಂದು ಪ್ರತಿ ವರ್ಷಲ ಇಂದೇನು ಈ ಆಟಿದ ತಿಂಗಳು ಮಲ್ಪಡು ರಾಮಾಯಣದ ಒಂಜಿ ಪ್ರವಚನದ ಮೂಲಕ ಪಣದು ತುಳುವರ್ಡದಗಳು ಬಾರಿ ಉಮೇದು ಜೊತೊಂದಿರು ರಾಜೇಶ್ ಆಳ್ವೇರು ಅವ್ರನ್ನ ಏಕ ವ್ಯಕ್ತಿ ಸಾಧನೆ ನಿಜವಾದ ಮೆಚ್ಚೋಡಾಯಿನವು
ಐಕ್ ನಮ್ಮ ಮಾತಾ ತುಳುವೆರು ಸಹಕಾರ ಕೊರದು ಆ ಮುಖಾಂತರ ಈ ಕಾವ್ಯನು ಒರಿಪುನಂಚಿನ ಕೆಲಸ ಮಲ್ಪುಗ ಅಕಾಡೆಮಿದ ಕಜ್ಜೋಲು ನಿರಂತರ ನಡತೊಂದುಂಡು ಭಾರಿ ಸಂತೋಷ ಆಪುಂಡು ದಯಪಂಡ ಇತ್ತ ಈ ಲಾಕ್ಡೌನ್ದ ಅವಧಿ ಈ ಕರೋನಾದ ಅವಧಿ ಉವೇ ಸಾರ್ವಜನಿಕ ಕಾರ್ಯಕ್ರಮ ಆಯರಜ್ಜಿ ಆಂಡ ತುಳು ಅಕಾಡೆಮಿ ಜೀವಂತವಾದುಂಡು ಕಾರಣ ಏರ್ಪಂಡ ಈಗ ಸತತ ಕ್ರಿಯಾಶೀಲರಾದಿದ್ದ ಜನ ನಮ್ಮ ಆತ್ಮೀಯರಾಯನಂಚಿನ ದಯಾನಂದ ಕತ್ತಲ್ ಸರ್ ಆರ್ಲಯಾನ್ಲ ತುಳು ಅಕಾಡೆಮಿದ ಸದಸ್ಯರಾದು 3 ವರ್ಷ ಒಟ್ಟಿಗೆ ಕೆಲಸ ಮಾಡ್ತೀನಿ ಹಾಕಲು ಅಂಜಾದು ಇನಿ ಆರ್ನ ಈ ಒಂಜಿ ಚಟುವಟಿಕೆನ ತೂದು ಭಾರಿ ಸಂತೋಷ ಆಪುಂಡು ಯಕ್ಷಗಾನ ತಾಳಮದ್ದಲೆ ಬೇತೆ ಬೇತೆ ಕಲಾವಿದರನ್ನ ಸಾಹಿತ್ಯನ ನೆಂಪುಲು ಅಂಜೆ ಈ ಕಾಂಡಲ ಒಂಜಿ ಕಾರ್ಯಕ್ರಮ ಮುಲ್ಪೈತಂಡು ನಿರಂತರವಾದ ಮಲ್ತೊಂದುಲ್ಲೇರು ಎಂದು ಎಂಚನೆ ಕೋಡಿ ಎತ್ತಡು ನಮ್ಮ ಲೋಕಕ್ಕೆ ಬತ್ತನಂಚನ ಕಂಟಕ ಪರಿಹಾರ ಅದು ನಿರಂತರವಾದ ಈ ಒಂಜಿ ಚಟುವಟಿಕೆ ಮಲ್ಪುನಂಚನ ಒಂಜಿ ಯೋಗ ಭಾಗ್ಯ ನಂಗೆ ಬರೋಣಂದು ಪಣ್ಣೊಂದು ಮಂದಾರ ಕೇಶವ ಭಟ್ರನ ನೆಂಪುನು ಕುಡರ ಮಲ್ತೊಂದು ನಿಕ್ಲಿ ಮಾತ್ರೆಗಳ ಸೋಲೈದು ಸೊಲ್ಮೆ ಸಂದ ದೇನ ಪಾತ್ರೆ ಮುಗಿಪೋಯಿ ನಮಸ್ಕಾರ ಭಾಸ್ಕರ ಅಣ್ಣ ಭಾರಿ ಶೋಕುಡು ಪಾತೇರಿಯರು ಒಂದೊಂಜಿ ಜನಕ್ಲೆಗೆ ನೆನಪು ಅಂಚನೆ ಆ ಮಂದಾರ ಕೇಶವ ಭಟ್ರೇನ ಒಂಜಿ ನೆಂಪುಲ ನಂಗೆ ಆಂಡ್ ಅಂಚನೆ ಇನಿ ಮಸ್ತ್ ಜನ ನಮ್ಮ ಒಟ್ಟುಗುಲ್ಲೇರು ಎರೆರೆಂದು ಪಂದ್ರಲ ಸದ್ದೆಜ್ಜಿ ಕದ್ರಿ ನವನೀತ್ ಶೆಟ್ರು ಉಲ್ಲೇರು ಪ್ರಭಾಕರ್ ಜೋಶಿಲು ಉಲ್ಲೇರು ಚಂದ್ರಕಲಾ ನಂದಾವರ ಉಲ್ಲೇರು ತೋನ್ಸ ಪುಷ್ಕಳ್ ಕುಮಾರ್ ಉಲ್ಲೇರು ಅಂಚನೆ ಮಸ್ತ್ ಜನ ಉಲ್ಲೇರು ಮಗಳೇನು ಪೂರ ಕುಡೋರ ನೆನೆತೊಂದು ಇತ್ತೆ ಒಂಜಿ ಮಂದಾರ ಸನ್ಮಾನ ಕಾರ್ಯಕ್ರಮ ರಾಜೇಶ್ ನಾಯ್ಕರಿಗೆ ಮೇರ್ನ ನೆಟ್ ರಾಜೇಶ್ ಭಟ್ರೆಗೆ ಒಂದು ಕಾರ್ಯಕ್ರಮ ಅವನೇನು ನಡಪಾದು ಕೊರೋಡು ಬಂದು ಸ್ವಾಮಿಲ್ದ ಅಂಚನೆ ಮಾತ ಬಿಂಜರ್ನಗಳ್ದ ಕೇನೊಂದುಲ್ಲೆ ಮಂದಾರ ರಾಜೇಶ್ ಭಟ್ರು ಬಹುಶಃ ಇನಿ ಆ ಮಂದಾರ ತ್ಯಾಜ್ಯದ ಒಂಜಿ ಆ ವಠಾರನ್ನು ಒರಿಪಯರ ಭಾರಿ ಪ್ರಯತ್ನ ಪಟ್ನಾರು ನಿಜವಾಯಿನ ಸಂತ್ರಸ್ತಿರಾರು ಮಂದಾರ ಕೇಶವಭಟ್ರನ ಮೆಗ್ಗಿನ ಮಗ್ಗೆ ಈ ಒಂಜಿ ಹೋರಾಟದ ಮುಂಚೂಣಿ ಇತ್ತೊಂದು ಅವ್ರ ಪತ್ರಕರ್ತರ ಕೆಲಸ ಮಲ್ತೊಂದುಲ್ಲೇರು ಅವ್ರನ್ನ ಈ ಒಂಜಿ ಸಾಧನೆಗೆ ಬಡದೇನಿ ಈ ಮಂದಾರ ಸಮ್ಮಾನ ಪುರ್ಲಗಂಟದ ಕಾರ್ಯಕ್ರಮ ನಡಪದು ಕೊರ್ನ ಸ್ವಾಮಿಲಿಗೆ ಧನ್ಯವಾದಗಳು ಅಂಚನೆ ಆರು ಅಗತ್ತೊಂದುಲ್ಲೇರು ಅರೆಗ್ಲ ನಮ್ಮ ಶುಭ ಕೋರ್ಗ ಇತ್ತೆ ನೆಟ್ ಅವೇ ಮಸ್ತ್ ಜನ ಬೈದೇರು ನನೈತೆ ಮೂಲ ಮುಖ್ಯ ಅತಿಥಿಗೆ ಅದು ಅಂತ ಜನ ಉಲ್ಲೇರು ಆಗಲೇನು ನಮ್ಮ ಬೆಂಜರ್ನ ಒಂಜಿ ಪಾತ್ರಕ್ಕೆ ನಮ್ಮ ಕ್ರಮ ಅಂಚನೆ ಹರಿಕೃಷ್ಣ ಪುನರೂರು ನಮ್ಮ ಭಾರಿ ತುಳುತ ಬಗ್ಗೆ ಭಾರಿ ಒಂಜಿ ಪುನೈನಾರು ಕನ್ನಡದ ಬಗ್ಗೆ ಪುನೈನಾರು ಆರು ಒಂಜಿ ರಡ್ಡು ಪಾತ್ರ ಪನೋಡು ಬಂದು ಕೇನೊಂದುಲ್ಲ ಸಮಾರಂಭ ಅಧ್ಯಕ್ಷಕತ್ತಲ್ರ ಪೂಜ್ಯ ಸ್ವಾಮಿಲೆ ಆತ್ಮೀಯ ಬಂಧುಲೆ ನಮ್ಮ ಮಾತ ತುಳುವೇರ್ನಾಕುಲು ತುಳು ಭಾಷೆದ ಬಲಚೆಲೆಗೆ ನಮ್ಮ ಪ್ರಯತ್ನ ಆವಡು ಯಾನು ಯಾಪಲ ಪನ್ಪೆನುಂಡು ತುಳು ಭಾಷೆಗೆ ಒಂದು ರಾಜ್ಯ ಆವಡು ಬಣ್ಣದು ದಯಮಂಡ ಸುಮಾರು 3-4 ಜಿಲ್ಲೆಡು ತುಳುವರು ಸುಮಾರು ಕೋಟಿ ಗಟ್ಟಲೆ ಜನ ಪಾತ್ರನಾಗುಲ್ಲೇರು ಆ ತುಳುತ ಒಂಜಿ ಒಂದು ಕಮ್ಮಿ ಆನಾಗ ಮಂದಾರ ಕೇಶವ ಭಟ್ರೆ ಒಂಜಿ ಗ್ರಂಥನ ಬರೆದು ತುಳುವರಿಗೆ ಒಂಜಿ ಮಲ್ಲ ಸೇವೆ ಮಲ್ತಿದ್ದಾರೆ ಅದಲ್ಲ ಎಲ್ಲಿ ಕೆಲಸ ಆಯ್ತು ಭಾರಿ ಮಲ್ಲ ಕೆಲಸ ಒಂಜಿ ಬೂಕು ಬರಿಪನ ಏದು ಬಂಗ ಅವನು ಮುದ್ರಣ ಮಲ್ಪನ ಏದು ಬಂಗ ಅವನು ಮಾರಾಟ ಮಲ್ಪನ ಏದು ಬಂಗ ಅಂತ ಮಣ್ಣದೆ ನಾನು ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷ ಕೈತ ಪೂರ ಅನುಭವ ಉಂಡು ಆತು ಬಂಗಡ್ಲ ದ್ಯಾಂಡ್ ಇತ್ತದಲ್ಕತ್ತು ಅದಕ್ಕೆ ಕಾಸದ ಬಾರಿ ಬಂಗದ ಕಾಲ ಮಲ್ತಿನ ಬೂಕು ಆತು ಬಂಗಡ್ಲ ಒಂಜಿ ಬೂಕುನು ತಯಾರು ಮಲ್ತಿರು
ಸಮಾಜ ಗುರಿಯರು ಇತ್ತ ಪ್ರಸ್ತುತ ಮಂಡ ರಾಮರಾಜ್ಯದ ಕಲ್ಪನೆ ಏನು ಮಾಡೋದು ಯಾಪಲ ಬೋದಂದು ಆ ವಂಚನ ರಾಮರಾಜ್ಯ ಅಂತ ಜನಗಳಿಗೆ ಗೊತ್ತಾವಡು ಇದು ದಾನಾತನ ಮಂಡ ಅಯೋಧ್ಯದ ಕೊಡದ ಒಂಜಿ ಶಿಲಾನ್ಯಾಸ ತೂತ ದಯಮಂಡ ಹಾಗೆ ಮಾತ ಜಾತಿದಾಗಲು ಮಾತ ವರ್ಗದಾಗಲ ಸಹಕಾರ ಬರೀರು ದಯಮಂಡ ರಾಮರಾಜ್ಯ ಅಂದ್ಮಂಡ ನಾವು ಜಾತಿ ಪ್ರಶ್ನೆ ಹತ್ತು ಎಡ್ಡತನ ಆಡಳಿತ ಮಾಡೋದು ಆ ಒಂದು ಆವಡ ಮಾಡೋದು ಇನ್ನು ತುಳುಟು ಅಕಾಡೆಮಿ ಆತಂಡ್ರೆ ತುಳುತ ಬಗ್ಗೆ ಬಳತಿಯಲ್ಲಿಗೆ ಕೆಲಸ ಮಲ್ತಂದರು ಏನು ಯಾಪಲ ಬಂದ್ಬಿಡು ತುಳು ಭಾಷೆನ ತುಳು ಲಿಪಿಟೇ ಬರೆಪನಲ್ಕ ಒಂಜಿ ಪ್ರಯತ್ನ ಮಲ್ಪೋಡು ಮಾಡೋದು ದಯಮಂಡ ತುಳು ಲಿಪಿ ಭಾಷೆನ ಕನ್ನಡ ಬರೆಂಡ ತುಳು ಲಿಪಿ ದಾರಾಪೂಜಿ ತುಳು ಲಿಪಿ ಬರೆಯೋಣದು ಆ ನಡೆದಾರ ಆ ಪ್ರಯತ್ನ ಎಲ್ಲ ಆವಡ ಮಾಡೋದು ಎಡ್ಡೆ ಕೆಲಸ ದಯಮಂಡ ಹೆಚ್ಚಿಗೆ ಬಾತಾರ ಹೋಗಿ ದಯಂಡ ಪ್ರವಚನ ತರ ಹಾಕೊಂಡು ನಾವು ಮಾತಾರಲ್ಲ ಪ್ರೋತ್ಸಾಹ ಕೊರಕ ನಾವು ಮಾತಾರಲ್ಲ ಇಲ್ಲಾಡಿ ಆ ಭಾಷೆಯೇ ನಮ್ಮ ಜೋಕುಲು ಕಲ್ಪಾಡಿ ನಮ್ಮ ಜೋಕುಲೇನು ಇಲ್ಲಾಡು ತುಳುಟು ಬಾತಾರದು ತುಳು ಹಾಕಲೇ ಮದಪನಲ್ಕ ಮಲ್ಪನ ಕೆಲಸ ನಮ್ಮ ಕರ್ತವ್ಯ ದಯಮಂಡ ನಾವು ತುಳುವೇರು ಆ ಕೆಲಸ ಆವಡ ಮಾಡೋದು ಮಾತಾಡಲ್ಲ ಸುಗಿತೊಂದು ರೆಂಡು ಬಂದು ನಮಸ್ಕಾರ. ನಮಸ್ಕಾರ ಪುನರ್ರೆ ಇರ್ನ ಆಶೀರ್ವಾದ ಎಂಕಲ ಗ್ಯಾಪಲ ಇಪ್ಪಾಡು ಇತ್ತೆ ಶ್ಯಾಮಲಾ ಎಸ್ ಕುಂದರ್ ಮೇರೆ ಸದಸ್ಯೆ ರಾಷ್ಟ್ರೀಯ ಮಹಿಳಾ ಆಯೋಗ ಭಾರತ ಸರ್ಕಾರದ ಪರವಾದ ಆರು ಗವರ್ಮೆಂಟ್ದ ನೆಟ್ಟು ಉಲ್ಲೇರು ಆರು ನಂಗೆ ಮಸ್ತ್ ಸಹಕಾರ ಮಲ್ಪೇರು ಆರು ರಡ್ಡು ಪಾತ್ರ ಪನ್ನೋಡು ಬಂದು ಕೇನೊಂದುಲ್ಲೆ. ರತ್ನಾಕರ ಧೌತಪದಂ ಹಿಮಾಲಯ ಕಿರೀಟಿನಿಂ ರಾಜಶ್ರೀ ರತ್ನಾಢ್ಯಾಂ ವಂದೇ ಭಾರತ ಮಾತರಂ. ಅಮ್ಮ ಭಾರತ ಮಾತೆಗೆ ಮನಸಾರ ಸ್ಮರಣೆ ಮಲ್ತೊಂದು ಇನಿತ ದಿನಟ್ ಮಂದಾರ ರಾಮಾಯಣದ ಈ ಒಂದು 7 ದಿನದ ಕಾರ್ಯಕ್ರಮದ ವೇದಿಕೆದ ಮಿತ್ತು ಕುಲ್ಲಿನಂಚಿತ್ನ ಪೂರ ಬಿನ್ನೆರೆಗೆ ಸೊಲ್ಮೇಲಿನ ಸಂದಾದ ವೇದಿಕೆದ ಮುಂಭಾಗಡ್ ಎಂಕಲ್ನ ಕರೆಗೆ ಓಗೊಟ್ಟು ಬತ್ತಿನಂಚಿತ್ನ ಮಾತ ಬಿನ್ನೆರೆಗ್ಲ ಯಾನು ಸೊಲ್ಮೇಲಿನ ಸಂದಾದ ಇನಿತೆ ಕಾರ್ಯಕ್ರಮ ಎಂಕ ಅತಿ ಸಂತೋಷ ಕೊರ್ನೆಂಚಿತ್ನ ಕಾರ್ಯಕ್ರಮ ದಯಪಂಡ ಕೋಡೆ ಇಡೀ ದೇಶಡ್ ನಮ್ಮ ಮಾತೆರ್ಲ ಶ್ರೀರಾಮ ಜನ್ಮಭೂಮಿಡ್ ಶ್ರೀರಾಮ ಮಂದಿರಗ ಒಂಜಿ ನಿರ್ಮಾಣ ಕಾರ್ಯಗ ಅಡಿಗಲ್ಲು ಪಾಡು ನಂಚಿತ್ನ ಒಂಜಿ ಕೆಲಸ ಕಾರ್ಯನ ನಮ್ಮ ಮಾತೆರ್ಲ ಕಣ್ತುಂಬ ತೂದು ಖುಷಿ ಪಡಿತಿನಂಚಿತ್ನ ದಿನ ಅಂಡ ಅವೇ ಸಂತೋಷನೇ ಇನಿತ ದಿನ ಕೂಡ ಆತೇ ಸಂತೋಷನ ಪಡೆಯೋನಂಜಿತ್ನ ಒಂಜಿ ಕಾರ್ಯಕ್ರಮ ಯಾನು ಭಾಗಿಯಾಗುವಂದುಲ್ಲೆ ಐಕ್ ಈ ಒಂದು ಅಕಾಡೆಮಿದ ಅಧ್ಯಕ್ಷರು ಎನ್ನಲೆತ್ತದ ಈ ಕಾರ್ಯಕ್ರಮಗ ಭಾಗಿಯಾವರೆಂಕ ಅನು ಮಲ್ತು ಕೊರ್ನೇಕ್ ಅಧ್ಯಕ್ಷರಿಗೆ ಯಾನು ಪ್ರಥಮವಾದ ಸೊಲ್ಮೇಲೇನು ಸಂದವೆ ರಾಮಾಯಣಡ್ ಒಂಜಿ ಕಡೆಟ್ ಪ್ರಭು ಶ್ರೀರಾಮಚಂದ್ರ ಪನ್ಯಂಚಿತ್ನ ಪಾತೆರ ನಮಕ್ ಮಾತೆರೆಗ್ಲು ಗೊತ್ತುಂಡು ನಮ್ಮ ಮಾತೆರ್ಲ ಆ ಪಾತೆರನಕ್ಕೆ ಏನೊಂದೇ ಜನನೀ ಜನ್ಮ ಭೂಮಿಷ್ಯ ಸ್ವರ್ಗಾದಪಿ ಗರಿಯ ಶೀಪಂದ್ ದಾದಪಂಡ ಅಪ್ಪೆ ಬೊಕ್ಕ ಅಪ್ಪೆ ನಾಡು ತಾಯಿ ಮತ್ತು ತಾಯಿ ನಾಡು ಒಂದು ರಡ್ಡುಲ ನಮಕ್ ಸ್ವರ್ಗಡ್ದಲ ಜಾಸ್ತಿಗೆ ಅಂಚೆನೆ ಇನಿತ ದಿನಟ್ ಈ ಮಂದಾರ ರಾಮಾಯಣದ ಮುಖಾಂತರ ನಮ್ಮನ ಮಾತೃಭಾಷೆ ತುಳು ಕೂಡ ಅವೇ ಸ್ಥಾನಮಾನಡುಂಡು ಅವೇ ಸ್ಥಾನಮಾನಡು ನಮ್ಮ ಪೂರ ಗೌರವ ಕೊರ್ಪುನಂಚಿತ್ನ ಒಂಜಿ ವೇದಿಕೆ ನಿರ್ಮಾಣ ಮಲ್ತಿನಂಚಿತ್ನ ಪೂರ ತುಳು ಅಪ್ಪೆನ ಜೋಕ್ಲೆನ ಸಂಘಟಕರಿಗೆ ಯಾನ ಪ್ರಥಮವಾದ ಸೊಲ್ಮೇಲೆನ ಸಂದಾವೆ ದಯಪಂಡ ಈ ಒಂಜಿ ದಕ್ಷಿಣ ಕನ್ನಡ ಪನ್ಪುನಂಚಿತ್ನ ಜಿಲ್ಲೆ ನಮ್ಮ ತುಳುನಾಡು ಪಂಡ ಅವು ದಕ್ಷಿಣ ಕನ್ನಡ ಜಿಲ್ಲೆ ಪಂದು ಇಡೀ ದೇಶದ ಜನಕ್ಲೆಗೂ ಗೊತ್ತುಂಡು ಮುಲ್ಪ ಇತ್ತಿನಂಚಿತ್ನ ದೈವಾರಾಧನೆ ಎಪ್ಪು ನಾಗಾರಾಧನೆ ಎಪ್ಪು ಮೂಲು ಈ ಒಂಜಿ ಆರಾಧನೆದ ಮುಖಾಂತರನೇ ಇನಿ ನಮ್ಮ ಜನಕುಲು ನಮ್ಮ ಒಂಜಿ ಬದುಕೊಂದುಲ್ಲ ಪಂಡ ತಪ್ಪಾಪುಜಿ ದಯಪಂಡ ಒವ್ವೇ ಒಂಜಿ ಕಷ್ಟ ಮೂಲು ಪುಟ್ಟಿನ ಒವ್ವೇ ಒಂಜಿ ಮನುಷ್ಯ 7 ಕಡಲ್ದ ಅಂಚಿಲ ಆಯೆ ಇತ್ತೆಡಲ ಸ್ವಾಮಿ ಪಂಜುರ್ಲಿ ಸ್ವಾಮಿ ದೈವ ಸ್ವಾಮಿ ನಾಗದೇವರನ್ನ ರಕ್ಷಣೆ ಮಲ್ತು ಕಾಪಾಡ್ಲೆ ಪಂದು ಬಂಗದ ಟೈಮುಡು ನೆನಪುನು ಪಂಡ ಅವು ನಮ್ಮ ಈ ನಾಡದ ಸಂಸ್ಕೃತಿ ನಮ್ಮ ತುಳುವೆರ್ನ ಸಂಸ್ಕೃತಿ ಅಂಚಾದಿಪ್ಪನಾಗ ಇನಿ ಅನೇಕ ಪರಭಾಷೆಲು ಬೇತೆ ಬೇತೆ ಭಾಷೆಲೇನು ನಮಕ್ ಕಲ್ಪುನಂಚಿತ್ನ ಅನಿವಾರ್ಯ ಉಂಡು ಅಂಡ ಅವು ಏತು ನಮಕ್ ಅನಿವಾರ್ಯನ ಆತೇ ಅನಿವಾರ್ಯ ನಮ್ಮ ಭಾಷೆ ನಮ್ಮ ತುಳು ಭಾಷೆನೂ ಕೂಡ ನಮ್ಮ ಜೋಕ್ಲೆಗ ಕಲ್ಪವನ ಮುಖಾಂತರ ಇಲ್ಲಡು ತುಳು ಪಾತೆರ್ನ ಮುಖಾಂತರ ಈ ತುಳು ಭಾಷೆ ಬೊಕ್ಕ ತುಳು ಸಂಸ್ಕೃತಿನ ಒರಿಯುನಂಚಿತ್ನ ಕೆಲಸನ ನಮ್ಮ ಮಾತಾ ಒಂಜಿ ಸಮಾಜದ ಕುಲು ಬೊಕ್ಕ ಸುರುಕಾದು ನಮ್ಮ ಇಲ್ಲಡು ನಮ್ಮ ಮಲ್ತಂಡ ಐಗ ಒಂಜಿ ಎಡ್ಡೆ ರೀತಿಡು ಅವು ಆಪುಂಡು ಪನ್ಪುನಂಚಿತ್ನ ಒಂಜಿ ಉದ್ದೇಶ ಎನ್ನ ಆದುಂಡು ಕುಡೊಂಜಿ ವಿಷಯ ಪಂಡ ಇನಿ ತುಳು ಭಾಷೆ ಪಾತೆರ್ನಾಗ ಬೊಕ್ಕ ಬೇತೆ ಭಾಷೆ ಪಾತೆರ್ನಾಗ ನಮಕ್ ದಾದ ಆಯ್ತ ಒಂಜಿ ಬದಲಾವಣೆ ಗೊತ್ತಾಪುಂಡು ಪಂಡ ತುಳು ಭಾಷೆನು ನಮ್ಮ ಮನಸ್ಸು ದಿಂಜದು
ಹೃದಯಾಂತರಡು ಪಾತೆರ್ವ ಬೇತೆ ಭಾಷೆ ನಮಕ್ ಅನಿವಾರ್ಯ ಅವು ಒಂಜಿ ಲ್ಯಾಂಗ್ವೇಜ್ ನಮಕ್ ಬೋರ್ಡು ಕೆಲವರ ಕಮ್ಯುನಿಕೇಟ್ ಮಲ್ಪರಿತೆಯಾನ ಎಂಕ್ ಈ ಸಲ ಒಂಜಿ ಈ ದೇಶದ ಪ್ರಧಾನಮಂತ್ರಿ ಮಹಿಳಾ ಆಯೋಗದ ಸದಸ್ಯದ ಆಯ್ಕೆ ಮಲ್ತೀರು ಎಂಕು ತುಳು ಪಾತೆರ್ ನಂಚಿತ್ನ ಅವಕಾಶ ದೆಹಲಿಡಾವಡು ರಾಜ್ಯ ದೇಶದ ಒವ್ವೇ ರಾಜ್ಯಕ್ಕೆ ಪೋಂಡೆ ಇಂಕ ಅವಕಾಶ ಅಲ್ಪ ಮಸ್ತ್ ಕಡಿಮೆ ದಾಯ್ಪಂಡೆ ಹೆಂಕ ಅಲ್ಪ ಹಿಂದಿ ಅಥವಾ ಇಂಗ್ಲಿಷ್ ಅನಿವಾರ್ಯ ಯಾನ ಆ ಒಂಜಿ ಹುದ್ದೆಡ್ ಇತ್ತಿ ಬೊಕ್ಕ ಅವೇನ ನಿರ್ವಹಣೆ ಮಲ್ಪುನಾಂಡ ಆ ಭಾಷೆನ ಕಲ್ಪುಡೆ ಎಂಕ್ ಅನಿವಾರ್ಯ ಆಂಡ ಇನಿತ ಈ ಸ್ಟೇಜ್ಡ್ ಎಂಕ್ ಕನ್ನಡ ಬರ್ಪುಣು ಬಂದು ಎನ್ನ ತುಳುನೆ ಅನ್ನು ಬುಡ್ದು ಕನ್ನಡ ಪಾತೆಂಡ ಅವು ತಪ್ಪಾಪುಣು ಪನ್ಪುನಂಚಿತ್ನ ಇಚ್ಚೆಡ್ ಯಾನೇನಿ ತುಳು ಒಂಚ ಹೆಚ್ಚು ಕಮ್ಮಿ ಆಂಡಲ ಮಲ್ಲೆಜಿ ಐಟು ಕನ್ನಡ ಮಿಕ್ಸ್ ಆಂಡಲ ಮಲ್ಲೆಜಿ ಆಂಡ ತುಳುಟೆ ಪಾತೆರಡು ಪಂದು ಯಾನ ನಿರ್ಧಾರ ಮಲ್ತೊಂದಿತ್ತೆ ಇಂಚ ಪಾತೆರ್ನೆ ಇಟ್ಟು ದಯಪಂಡ ಎಂಕ್ಲ ಆಯೋಗಡು ಮಹಿಳೆಯರಿಗೂ ಒಂಜಿ ಸ್ಥಾನಮಾನ ಕೊರ್ಪುನಂಚಿತ್ನ ಒಂಜಿ ವ್ಯವಸ್ಥೆ ಈ ಸರ್ಕಾರಡ ಆವೊಂದುಂಡು ಐಕೋಸ್ಕರನೇ ಪೊಣ್ಣು ಜೋಕ್ಲೆ ನಮ್ಮ ಓದವಡು ಪೊಣ್ಣು ಜೋಕ್ಲೆಗೆ ಶಿಕ್ಷಣ ಕೊರಡು ಪನ್ಪುನ ದೃಷ್ಟಿಡು ದೇಶದ ಪ್ರಧಾನಿ ನರೇಂದ್ರ ಮೋದಿ ಬೇಟಿ ಬಚಾವೋ ಬೇಟಿ ಪಡಾವೋ ಈ ಒಂದು ಯೋಜನೆದ ಮುಖಾಂತರ ಇಡೀ ನಮ್ಮ ದೇಶದ ಒಂಜಿ ಪೊಣ್ಣು ಜೋಕ್ಲೆಗೆ ಗೌರವ ತಿಕ್ಕೊಡು ರಕ್ಷಣೆ ಕೊರಡು ಪನ್ಪುನಂಚಿತ್ನ ಯೋಜನೆ ಕೂಡ ಸರ್ಕಾರದ ಕನ ಒಂದುಲ್ಲ ಇಂಚಿತ್ನ ಯೋಜನೆ ಅನುಷ್ಠಾನ ಮಲ್ಪುನಂಚಿತ್ನ ಕೆಲಸ ನಮ್ಮ ಮಾತೆರ್ನ ಮಿತ್ತುಲ ಉಂಡು ವಿಶೇಷವಾದ ಈ ತುಳುನಾಡು ಪೊಣ್ಣು ಜೋಕ್ಲೆಗೆ ಅತಿ ಹೆಚ್ಚು ಹಕ್ಕು ಕೊಡ್ತೇರು ಸ್ವಾತಂತ್ರ್ಯ ಕೊಡ್ತೀರು ಪನ್ಪುನು ಯಾನ ಅತ್ಯಂತ ಹೆಮ್ಮೆಡು ಪನೊಂದುಲ್ಲೆ ದಯಪಂಡ ಮುಲ್ಪ ನಮ್ಮ ಒಂಜಿ ಕಟ್ಟು ಉಂಡು ಅಳಿಯ ಕಟ್ಟು ಬೊಕ್ಕ ಮಕ್ಕಳು ಕಟ್ಟು ಬಂದು ಈ ಅಳಿಯ ಕಟ್ಟದ ಒಂಜಿ ಸಂಪ್ರದಾಯ ಸಿಸ್ಟಮ್ಡ್ ಪೊಣ್ಣುಲೆಗೆ ಅತಿ ನಮ್ಮ ಸ್ವಾತಂತ್ರ್ಯ ಕೊರ್ಪ ಪೊಣ್ಣು ಜೋಕ್ಲೇನು ಏನನೇ ಕೆಲಸ ಇಪ್ಪುನಾಗ ಆ ಪೊಣ್ಣು ಮಗಲಿಡ ಕೇಂದ್ರ ನಮ್ಮ ಒಂದು ಮಲ್ಪುನಂಚಿತ್ನ ವ್ಯವಸ್ಥೆ ಉಂಡು ಇನಿ ಅನೇಕ ಮಹಿಳೆಯರು ಮೂಲ ದಕ್ಷಿಣ ಕನ್ನಡ ಇಪ್ಪು ಬೇತೆ ಬೇತೆ ರಾಜ್ಯಡಿಪ್ಪು ಸ್ವಸಹಾಯ ಸಂಘದ ಮುಖಾಂತರ ಮಹಿಳೆಯರು ತನ್ನನ್ನು ತಾನು ಎಂಚ ಒಂಜಿ ನಮ್ಮ ಆರ್ಥಿಕವಾದಿಪ್ಪಡು ಸಾಮಾಜಿಕವಾದಿಪ್ಪಡು ಧಾರ್ಮಿಕವಾದಿ ಇಪ್ಪಡು ಪ್ರತಿ ಒಂಜಿ ವಿಷಯಡು ಕೂಡ ನಮ್ಮ ಎಂಚ ಸಂಘಟನೆ ಆವಡು ಪನ್ಪುನಂಚಿತ್ನೈಕ್ ಸಮಾಜದ ನಮಕ್ ಮಹಿಳೆಯರಿಗೆ ಅವಕಾಶ ಮಲ್ತುಕೊಳ್ಳುಂದುಲ್ಲೇರು ಅಂಚೆನೆ ಮಹಿಳೆಯರಿಗೂ ತೊಂದರೆ ಆಂಡ ಮಹಿಳೆಯರಿಗೂ ಬೋರ್ಡ ಅಪಿನಂಚಿತ್ನ ಕಾನೂನು ಕೂಡ ಸರ್ಕಾರಡು ನಮ್ಮ ಮಲ್ತೊಂದುಲ್ಲೇರು ಉಂದೇನು ಪೂರ ನಮ್ಮ ಸದುಪಯೋಗ ಮಲ್ತೊನ್ಗ ಪೂರ ವಿಷಯಡ್ ಬೊಕ್ಕರ ಇನಿತ ಒಂಜಿ ಕಾರ್ಯಕ್ರಮದ ಅತ್ಯಂತ ಪೊರ್ಲುಡು ಎಂಕ್ ಲೆತ್ತುದು ರೆಡ್ ಪಾತೆರ ಪನ್ರ ಅವಕಾಶ ಮಲ್ತು ಕೊರಿಯರು ಹೆಚ್ಚು ಪಾತುರುಜಿ ಅನೇಕ ಬಿನ್ನೆರಿ ವೇದಿಕೆಡು ಉಲ್ಲೇರು ಎಂಕ ಪಾತೆರ ಅವಕಾಶ ಕೊರ್ನೇಕ ಬೊಕ್ಕ ಎನ್ನ ರೆಡ್ ಪಾತೆರಕ್ಕೆ ಎನ್ನೆಂಚಿತ್ನ ಮಾತೆರೆಗಳ ನಿಕ್ಲೆಗ್ ವಂದನೆ ಸಲ್ಲದೆನ್ನ ಪಾತೆರ ಮುಗಿಪೆ ಜೈ ಶ್ರೀರಾಮ್ ಎಡ್ಡೆ ಪಾತೆರಿಯರು ಶ್ಯಾಮಲಕ್ಕ ಇರೆಗ್ ಎಂಗಲ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇತ್ತೆ ಡಾಕ್ಟರ್ ಫಾದರ್ ಫ್ರಾನ್ಸಿಸ್ ಆಲ್ಮೇಡ ಮೇರು ಒಂಜಿ ರೆಡ್ಡು ಪಾತೆರ ಪನೋಡು ಬಂದು ಎಂಗಲ್ಗೆ ಏನೊಂದುಲ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ ತುಳು ವರ್ಲ್ಡ್ ರಿಜಿಸ್ಟರ್ ಕುಡ್ಲ ಇವರಿಗೆ ಪ್ರಪ್ರಥಮವಾಗಿ ನಾನು ಧನ್ಯವಾದ ಹೇಳ್ತೇನೆ. ನಿಮಗೆ ಅನಿಸಿರ್ಬೋದು ಯಾಕೆ ತುಳು ಕಾರ್ಯಕ್ರಮದಲ್ಲಿ ಕನ್ನಡ ಮಾತನಾಡುವವರನ್ನು ಕರೆದಿದ್ದಾರೆ ಅಂಥೇಳಿ. ಕಾರಣ ಉಂಟು. ಯಾಕಂತ ಹೇಳಿದರೆ ನನ್ನ ಮಾತೃಭಾಷೆ ಕೊಂಕಣಿ, ನನ್ನ ಆಡುಭಾಷೆ ಕನ್ನಡ. ಯಾಕಂದರೆ ನಾನು ಕುಂದಾಪುರದವರು. ಇಲ್ಲಿ ಸಂದೇಶ ಪ್ರತಿಷ್ಠಾನದ ನಿರ್ದೇಶಕರಾದ್ರಿಂದ ಆ ಮುಖೇನ ಈ ಕಾರ್ಯಕ್ರಮಕ್ಕೆ ಬಂದ ಸಂದರ್ಭದಲ್ಲಿ ನಾನು ಕನ್ನಡದಲ್ಲಿ ಯಾಕೆ ಮಾತಾಡ್ತಾನೆ ಅಂತ ಹೇಳಿದರೆ, ತುಳು ನನಗೆ ಭಾಷಣ ಮಾಡುವಷ್ಟು ತುಳು ನನಗೆ ಗೊತ್ತಿಲ್ಲ. ಆದರೆ ತುಳು ಮಾತನಾಡಿ ಆ ತುಳು ಸಂಸ್ಕೃತಿ ಮತ್ತು ಭಾಷೆಯ ಮರ್ಯಾದೆಯನ್ನು ತೆಗೆಯೋದು ಬೇಡ ಅಂಥೇಳಿ ನಾನು ಕನ್ನಡ ಮಾತಾಡ್ತಾ ಇದ್ದೇನೆ. ಯಾಕಂತ ಹೇಳಿದರೆ ಪ್ರತಿಯೊಂದು ಭಾಷೆಗೆ ತನ್ನದೇ ಆದ ಒಂದು ವೈವಿಧ್ಯತೆ ಉಂಟು, ಒಂದು ವೈಶಿಷ್ಟ್ಯತೆ ಉಂಟು, ಮತ್ತು ಅದಕ್ಕೆ ಆದ ತನ್ನದೇ ಆದ ಒಂದು ವಿಶಿಷ್ಟ ಆ ಒಂದು ಚಿತ್ರಣ ಅದಕ್ಕೆ ಉಂಟು. ಕೇಳಬಹುದು, ತುಳು ಭಾಷೆಯನ್ನು, ತುಳು ಸಂಸ್ಕೃತಿಯನ್ನು ಕನ್ನಡ ಮಾತನಾಡುವವರು ಹೇಗೆ ವೃದ್ಧಿ ಮಾಡ್ಬೋದು ಅಂತೇಳಿ. ಇವತ್ತು ಭಾರತದಲ್ಲಿ ಕ್ರಿಕೆಟ್ ಮ್ಯಾಚ್ ನಡೆಯುವಾಗ ಸಾವಿರಾರು ಜನ ಕ್ರಿಕೆಟ್ ಮ್ಯಾಚಿಗೆ ಡೋನರ್ ಆಗ್ತಾರೆ, ಸಾವಿರಾರು ಜನ ಕ್ರಿಕೆಟ್ ಮ್ಯಾಚಿಗೋಸ್ಕರ ಟಿ ವಿ ಮುಂದೆ ಕೂತ್ಕೊಳ್ತಾರೆ. ಕ್ರಿಕೆಟ್ ಮ್ಯಾಚ್ ಇದು ನಮ್ಮ ಭಾರತದ್ದು ಆಟ ಅಲ್ಲ ಅದು. ಆದರೆ ಇವತ್ತು ಕ್ರಿಕೆಟ್ ಮ್ಯಾಚ್ ಇಷ್ಟು ಪ್ರಸಿದ್ಧಿ ಆಗಲಿಕ್ಕೆ ಭಾರತದಲ್ಲಿ ಕಾರಣ ಏನಂತ ಹೇಳಿದರೆ, ಕ್ರಿಕೆಟ್ ಆಡುವವರು 11 ಜನ ಇರಬಹುದು, ಆದರೆ ಕ್ರಿಕೆಟಿಗೆ ಸಪೋರ್ಟ್ ಮಾಡುವವರು, ಅಂದರೆ ಅದಕ್ಕೆ ಸಹಕಾರ ಕೊಡುವವರು ಲಕ್ಷಗಟ್ಟಲೆ ಜನ ಇದ್ದಾರೆ. ಅದನ್ನು ಪ್ರೀತಿ ಮಾಡುವವರು ಲಕ್ಷಗಟ್ಟಲೆ ಜನ ಇದ್ದಾರೆ. ಅಂಥ ಲಕ್ಷಗಟ್ಟಲೆ ತುಳು ಅಭಿಮಾನಿಗಳಲ್ಲಿ ನಾನು ಒಬ್ಬ. ನನಗೆ ತುಳು ಅಂತ ಹೇಳಿದ್ರೆ ತುಂಬ ಖುಷಿ. ಯಾಕಂತ ಹೇಳಿದ್ರೆ ನಮಗೆ ಕುಂದಾಪುರ ಕನ್ನಡದಂತೆ ಇಲ್ಲಿ ತುಳು ಆಗಿದೆ. ತುಳು ಮತ್ತು ಕುಂದಾಪುರ ಕನ್ನಡಕ್ಕೆ ಹೆಚ್ಚು ಬದಲಾವಣೆ ಇಲ್ಲ ಅಂತ ಹೇಳ್ತಾರೆ. ಯಾಕಂತ ಹೇಳಿದ್ರೆ ಅದು ಶಾರ್ಟ್ ಕನ್ನಡ, ಶಾರ್ಟ್ ಹ್ಯಾಂಡ್,
ಶಾರ್ಟ್ ಆ್ಯಂಡ್ ಹೇಗೆ ನಾವು ಮಾತಾಡ್ತೀವಿ ಆ ರೀತಿ ಕನ್ನಡ, ಇದು ತುಳು ಅಂತ ಹೇಳಿದ್ರೆ ಅದೇ ರೀತಿ ಹೋಗುತ್ತೆ. ಆದರೆ ಇವತ್ತು ತುಳು ಭಾಷೆ ಅವನತಿ ಆಗ್ತಾ ಉಂಟು, ಆ ಸಂಸ್ಕೃತಿಯ ಅವನತಿ ಆಗ್ತಾ ಉಂಟು. ಸಂದೇಶ ಪ್ರತಿಷ್ಠಾನದ ನಿರ್ದೇಶಕರಾಗಿ ಇವತ್ತು ನಾನು ಒಂದು ಮಾತನ್ನು ಕೊಡ್ತಾ ಇದ್ದೇನೆ. ಏನಂತ ಹೇಳಿದರೆ, ಸಂದೇಶ ಪ್ರತಿಷ್ಠಾನದಲ್ಲಿ ನಾವು 7 ಅವಾರ್ಡ್ಗಳನ್ನು ನಾವು ಕೊಡ್ತೇವೆ. ಕರ್ನಾಟಕದಾದ್ಯಂತ ಕಲೆ ಮತ್ತು ಸಂಸ್ಕೃತಿಗೆ ಸಂಬಂಧಪಟ್ಟಂಥ 7 ನಾವು ಅವಾರ್ಡ್ಗಳನ್ನು ಕೊಡ್ತಾ ಇದ್ದೇವೆ. ಮುಂದಿನ ಬಾರಿ ಖಂಡಿತವಾಗಿ ತುಳು ಸಂಬಂಧವಾಗಿ 1 ಅವಾರ್ಡನ್ನು ನಾವು ಕೊಡ್ತಾ ಇದ್ದೀವಿ. ಅದನ್ನು ನನ್ನ ಪ್ರಯತ್ನ ತುಳು ನಾಡಿಗೋಸ್ಕರ ಅಂಥೇಳಿ ನಾನು ಹೇಳಲಿಕ್ಕೆ ಸಂತೋಷ ಪಡ್ತೇನೆ. ಎರಡನೇದಾಗಿ ಮಂದಾರ ಕವಿ ಕೇಶವ ಭಟ್ರವರ ಬಗ್ಗೆ ನಾನು ಸ್ವಲ್ಪ ಓದಿದ್ದೇನೆ. ಅವರು ನಮ್ಮ ಕೂಳೂರು ಚರ್ಚಿನ ಶಾಲೆಯಲ್ಲಿ ಅವರು ಸಾಧಾರಣ ಒಂದು 21 ವರ್ಷ ಅವರು ಕಲಿಸಿದ್ರು ಕನ್ನಡ ಪ್ರಾಧ್ಯಾಪಕರಾಗಿ. ಅದೇ ರೀತಿ ಮಂದಾರ ರಾಜೇಶ್ವರ ಭಟ್ರವರ ಹತ್ರ ಸ್ವಲ್ಪ ಸಂಬಂಧ ಉಂಟು ನನಗೆ, ಯಾಕಂದರೆ ವಾಟ್ಸಪ್ಪಲ್ಲಿ ನಾವು ತುಂಬ ಅದ್ರ ಬಗ್ಗೆ ಚರ್ಚೆಯನ್ನು ಮಾಡ್ತೀವಿ. ನಾವು ಪ್ರತಿದಿನ ನಮ್ಮ ಸಂಬಂಧ ನಡೀತಾ ಇರ್ತದೆ. ಅಂತ ಹೇಳಿದರೆ ಕವಿಗಳಿಗೆ ಈ ಕಾಲದಲ್ಲಿ, ಪ್ರಸ್ತುತ ಕಾಲದಲ್ಲಿ ಅವರಿಗೆ ಹೆಚ್ಚು ಪ್ರಾಧಾನ್ಯತೆಯನ್ನು ನಾವು ಕೊಡ್ತಾ ಇಲ್ಲ. ಯಾಕಂತ ಹೇಳಿದರೆ ಇವತ್ತು ನಾವು ವೆಸ್ಟರ್ನೈಸೇಷನ್ ಮಾಡ್ತಾ ಇದ್ದೇವೆ. ನಾವು ಪಾಶ್ಚಾತ್ಯ ಸಂಸ್ಕೃತಿಯನ್ನು ನಮ್ಮ ಜನರ ಮೇಲೆ ನಾವು ಹೇರ್ತಾ ಇದ್ದೀವಿ. ಪಾಶ್ಚಾತ್ಯ ಸಂಸ್ಕೃತಿ ನಮ್ಮದಲ್ಲ. ಕುಂದಾಪುರ ಕನ್ನಡ ನನ್ನದು, ಕುಂದಾಪುರ ಕನ್ನಡದ ಸಂಸ್ಕೃತಿ ನನ್ನದು, ತುಳು ನಾಡಿನ ತುಳು ಸಂಸ್ಕೃತಿ ನಿಮ್ಮದು. ಆದ್ದರಿಂದ ನಾವೆಲ್ಲರೂ ಒಟ್ಟಾಗಿ ನಮ್ಮ ಸಂಸ್ಕೃತಿಗಳನ್ನು ನಾವು ವೃದ್ಧಿಗೊಳಿಸಿದಾಗ ಮಾತ್ರ ಈ ತುಳು ಸಂಸ್ಕೃತಿ ಆಗಲಿ, ಕುಂದಾಪುರದ ಕನ್ನಡದ ಸಂಸ್ಕೃತಿ ಆಗಲಿ ನಾವು ವೃದ್ಧಿ ಮಾಡಲಿಕ್ಕೆ ಸಾಧ್ಯ ಉಂಟು. ಅದಕ್ಕೆ ನಮಗೆ ಯಾವುದೂ ಅಕಾಡೆಮಿಯ ಸಹಕಾರ ಇಲ್ಲ, ಆದ್ದರಿಂದ ನಮಗೆ ಮಾಡಲಿಕ್ಕೆ ಆಗುವುದಿಲ್ಲ ಅನ್ನುವಂಥ ಮಾತನ್ನು ಇಟ್ಕೊಳ್ಳೋದು ಬಿಟ್ಟು, ನಮ್ಮ ಮೇಡಮ್ ರವರು ಈವಾಗ ಹೇಳಿದರು, ನಮ್ಮ ಮನೆಯಲ್ಲಿ ಆ ಭಾಷೆಯನ್ನು ನಾವು ವೃದ್ಧಿಗೊಳಿಸಲಿಕ್ಕೆ ಪ್ರಯತ್ನ ಮಾಡಬೇಕು. ನಮ್ಮ ಮನೆಯಲ್ಲಿ ಆ ಸಂಸ್ಕೃತಿಯನ್ನು ನಾವು ನಮ್ಮ ಮಕ್ಕಳಿಗೆ ಕಲಿಸಿದಲ್ಲಿ ಖಂಡಿತವಾಗಿ ನಮ್ಮ ಸಂಸ್ಕೃತಿಯನ್ನು ಬೆಳೆಸಲಿಕ್ಕೆ ಸಾಧ್ಯ ಉಂಟು. ಇವತ್ತು ನಮ್ಮ ಮಕ್ಕಳು ತುಳು ಮಾತಾಡಲಿಕ್ಕೆ ಅವರಿಗೆ ಬರೋದಿಲ್ಲ. ಇಂಗ್ಲೀಷ್ ಮತ್ತು ಹಿಂದಿ ಅಥವಾ ಹಿಂದಿ ಭಾಷೆ ಬೇಗ ಬರುತ್ತೆ, ಯಾಕಂದರೆ ಟಿವಿಯಲ್ಲಿ ಕಾರ್ಯಕ್ರಮ ಬರೋದೇ ಹಿಂದಿ. ನಮ್ಮ ಟಿವಿಯಲ್ಲಿ ನೋಡುವಂಥ ಧಾರಾವಾಹಿಗಳು ಕನ್ನಡ ತುಳು ಧಾರಾವಾಹಿಗಳು ನೋಡುವುದಿಲ್ಲ, ಹಿಂದಿ ಧಾರಾವಾಹಿಯನ್ನು ನೋಡ್ತಾರೆ ಮತ್ತು ಹಿಂದಿಯನ್ನು ಬೇಗ ಕಲಿತಾರೆ, ಇಂಗ್ಲೀಷನ್ನು ಹೆಚ್ಚು ಕಲಿತಾರೆ, ಯಾಕಂದರೆ ಶಾಲೆಯಲ್ಲಿ ಅದು ಅತ್ಯಗತ್ಯ. ಆದ್ದರಿಂದ ನಾವು ನಮ್ಮ ಮನೆಯಲ್ಲಿ ಈ ಸಂಸ್ಕೃತಿಯನ್ನು ಬೆಳೆಸಲಿಕ್ಕೆ, ನಮ್ಮ ಮಕ್ಕಳಿಗೆ ಆ ಭಾಷೆ ಮತ್ತು ಸಂಸ್ಕೃತಿಯಲ್ಲಿ ಬೆಳೆಸಲಿಕ್ಕೆ ನಾವು ಪ್ರಯತ್ನ ಪಟ್ಟಾಗ ಖಂಡಿತವಾಗಿ ನಾವು ಹೇಳಬಹುದು ತುಳು ಸಂಸ್ಕೃತಿ, ತುಳುನಾಡಿನ ಸಂಸ್ಕೃತಿಯನ್ನು ನಾವು ಉಳಿಸಿ ಬೆಳೆಸಲಿಕ್ಕೆ ಖಂಡಿತವಾಗಿ ಸಾಧ್ಯ ಉಂಟು. ಆದ್ದರಿಂದ ಈ ಕಾರ್ಯಕ್ರಮಕ್ಕೆ ಕರೆದಂಥ ಅಕಾಡೆಮಿ, ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಿಗೂ ಹಾಗೂ ತುಳು ವರ್ಲ್ಡ್ ರಿಜಿಸ್ಟರ್ ಈ ಕುಡ್ಲ ಇವರಿಗೂ ಧನ್ಯವಾದಗಳನ್ನು ನಾನು ಹೇಳ್ತೇನೆ. ಎಲ್ರಿಗೂ ಸೊಲ್ಮೇಲು ಮತ್ತು ತುಳು ಭಾಷೆಗೋಸ್ಕರ ನನ್ನ ಸಹಕಾರ, ನಮ್ಮ ಸಂಸ್ಥೆಯ ಸಹಕಾರ ಏನು ಬೇಕು ಆ ಸಹಕಾರವನ್ನು ಕೊಡಲಿಕ್ಕೆ ಯಾವಾಗಲೂ ನಾನು ತಯಾರಿದ್ದೇನಂತ ಭಾಷೆ ಕೊಡುತ್ತಾ ಪ್ರಮಾಣ ಮಾಡುತ್ತಾ ಖಂಡಿತವಾಗಿ ನಾನು ಈ ಮಾತನ್ನು ಮುಗಿಸ್ತೇನೆ. ಧನ್ಯವಾದಗಳು. ಸೊಲ್ಮೇಲು. ಸೊಲ್ಮೇಲು ಅಲ್ಮೇಡರೆ ಈರ್ನ ಎಡ್ಡೆ ಪಾತೆರ ಈರ್ನ ಸಹಕಾರ ಎಂಕಲೆಗದು ಯಾಪಲ ತಿಕ್ಕೋಡು ಅವೇ ಒಂಜಿ ವಿಷಯ ಮಾತ್ರ ಇತ್ತ ಒಂಜಿ ಪರಿಸ್ಥಿತಿ ಚೇಂಜ್ ಆಗ್ತಂಡು ನಮ್ಮ ತುಳುನಾಡು ದಾಗೆ ಬಂದಾಗ ದುಮ್ಮು ಪೂರ ಈ ಜನ್ರೇಷನ್ ತುಳು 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 ಅಂತ ಬಂದು ಎಂಗಲ್ನ ಟೈಮ್ ಉಡ್ಲ ಅಂತ ತುಳು ಕಾತು ಮರ್ಯಾದೆ ಇಜ್ಜಾಂಡು ಆಣ ಇತ್ತದ ಜೋಕ್ಲೆಗೆ ತುಳು ಭಾರಿ ಒಂಜಿ ಮೋಕೆದ ಸಬ್ಜೆಕ್ಟ್. ತುಳು ಜೋಕುಲು ಪೂರ ಇತ್ತ ಹೆಚ್ಚು ಅದು ತುಳು ತಂಚಿ ನಮ್ಮ ಸೌತ್ ಕೆನರಾಡು ಕುಂದಾಪುರ ಮುಟ್ಟಲ್ಲ ಸಾಧಾರಣ ತುಳು ತಂಚೆ ವಾಲೊಂದುರ್ಲೇರು ಅಂಚಾದು ಒಂಜಿ ಇತ್ತದ ಒಂಜಿ ಬದಲಾವಣೆ ಎಂಕಲ ಒಂಜಿ ಇಂದಾದು ಪನ್ನಡ ಏನಾಗಿತ್ತ ತುಳುಕು ಮಸ್ತ್ ಜೋಕುಲು ಏರ್ ಕೇಂಡಲ್ಲ ದುಂಬೂರ ಇಂಗ್ಲೀಷ್ ಪಾತ್ರ ಇತ್ತಿನ ಜೋಕುಲು ಇತ್ತ ಏರ್ ಏನ ಅಂಗಡಿ ಬರಡು ಓಲ್ಲ ತೂವಾಡು ಅವ್ರು ಹಗಲು ಪಾತೆರ್ನು ತುಳುಟ್ಟೆ ಒಂಜಿ ಇತ್ತ ಮಹತ್ವದ ಬೆಳವಣಿಗೆ ನಮ್ಮ ಈ ಸಂಘಟನೆ ಪೂರ ನಮ್ಮ ಈತ ಕೆಲಸ ಮಲ್ದಿನಕ್ಕೆ ಒಂದೊಂಜಿ ನಂಗೆ ಇತ್ತ ರಿಟರ್ನ್ ತಿಕ್ಕೊಂದುಂಡು. ಆ್ಯಂಡ್ ನೆಕ್ಸ್ಟ್ ನಮ್ಮ ಪೊದ್ದೆರ ಊರ್ದಾರ್ ಸುಲೇಮನ್ ಶೇಖ್ ಬೆಳವಾಯಿ ನಮ್ಮ ವಿಶ್ವಾಸ್ ಬಿಲ್ಡರ್ಸ್ ವಿಶ್ವಾಸ್ ಎಸ್ಟೇಟ್ದಾರ್ನ ಪಾಲ್ದಾರ್ ಆರು ಒಂಜಿ ರೆಡ್ಡು ಪಾತೆರ ಪನ್ನೋಡು ಬಂದು ಕೇನೊಂದಿಲ್ಲ. ವೇದಿಕೆ ಇತ್ತಿನ ಮಾತ ಬಿನ್ನೆರ್ಲೆ ಯಾನು ಎಂಕ್ಲೆ ಎಪ್ಪನಾಗನೆ ನಾನು ಪಂಡಿದಿತ್ತೆ ಪ್ರಮೋದ್ ಸಪ್ರ ಎಂಕ್ಲೆಗೆ ಲೇವ್ದೇರು ಅಪ್ಪಾಗ ಅವಲ್ಲ ಸ್ಟೇಜ್ ಗೀಜಿಗೆ ಪಾತ್ರ ಆಯ್ತು ನಾನು ಬೊಕ್ಕ ಬರ್ಪೂಜಿ ಪಂಡಿದಿತ್ತೆ ದಯಪಂಡ ಎಂಕ್ಲೆಗೆ ಭಾಷಣ ಮಲ್ತದಾತ ಅಭ್ಯಾಸ ಇಜ್ಜಿ ಆಂಡಲ
ಮೊಲ್ ಬರ್ತದೆ ನಿಕ್ಲ ಈ ಚಟುವಟಿಕೆ ಪುರ ತೋನಾಗ ಭಾರಿ ಖುಷಿ ಆಂಡ್ ಈ ಎಂಕ್ ಲೆತ್ತದು ಮೊಲ್ಲು ಮಹಾನ್ ಮಲ್ಲ ಮಲ್ಲ ಜನಕ್ಲು ವಿದ್ವಾಂಸರು ಒಳ್ಳೆರು ಅಕ್ಲ ಎದುರೊಂಜಿ ಕುಲ್ಲುದು ಬೊಕ ಎದುರುಡಿತ್ತಿನ ನೆಟ್ಟಲ ಮಲ್ಲ ಮಲ್ಲ ಜನಕ್ಲು ಒಳ್ಳೆರು ಅಕ್ಲ ಒಂಜಿ ಎದುರು ರಡ್ಡ್ ಪಾತರ ಅವಕಾಶ ಕೊರ್ನಿಯ ನಿಕ್ಲೆ ಪ್ರಮೋದ್ ಸಪ್ರೆಗ್ಲ ಬೊಕ ನಿಕ್ಲ ಅಕಾಡೆಮಿದ ಅಧ್ಯಕ್ಷರು ಪೂರಾಕ್ಲೆಗ್ಲ ಅನ್ನು ಸೊಲ್ಮೇಲೆ ಪನ್ಪೆ ಯಾನ್ ತುಳು ಎಂಕ್ಲ ಪೂರ ಫ್ರೆಂಡ್ಸ್ ಪೂರ ತುಳು ಜಾಸ್ತಿ ಜನ ಉಲ್ಲೇರು ಆಂಡ ಭಾಷಣದ ತುಳು ಅಂತ ಬೇತೆ ಇಪ್ಪುಂಡು ಅಂಚನೆ ಎಂಕ್ ಜಾಸ್ತಿ ಭಾಷಣ ಮಲ್ಪುಜಿ ಎಂಕ್ ಲೆತ್ತದು ಮೂಲಂಜಿ ಅವಕಾಶ ಕೊರಿಯಾರು ಎನ್ನ ಒಡಾಲ್ದು ಎನ್ನ ಒಂಜಿ ನಿಕ್ಲೆಗ್ ಪೂರ ಸೊಲ್ಮೇಲೆ ಪನಂದು ದೇವರ ಕುಡಾಲ ಎಡ್ಡೆಡ್ಡಿ ಅಕಾಡೆಮಿಡ್ ತುಳು ತಮಿತ್ ನಮಕ್ ಭಾರಿ ಪ್ರೀತಿ ಅಂಚನೆ ಎಂಕ್ ಭಾರಿ ಒಂಜಿ ಖುಷಿಲ ಆಂಡ್ ದುಮ್ಮುಗಳ ನಿಕ್ಲೆಗ್ ಎಂಕ್ಲ ಕಡೆಡ್ದು ಖಂಡಿತ ದಾಲ ಸಹಕಾರ ಮಲ್ಪುವ ಖಂಡಿತ ನಿಕ್ಲೆಗ್ ಪೂರ ಎಂಕ್ಲೆಗ್ ಒಂಜಿ ಎಡ್ಡೆ ಎಂಕ್ಲೆಗ್ ಮನಸ್ಕೊರ್ದು ಪೂರ ಎಂಕ್ಲು ಹಿಂದೂ ಮುಸ್ಲಿಂ ಅಂಚಿನ ದಾಲ ಭೇದ ಭಾವದಂತೆ ಎಂಕ್ಲು ಒಂಜಿ ಅಪ್ಪೆ ಜೋಕ್ಲು ಲೆಕ್ಕ ಇಪ್ಪುಗ ದೇವರು ಪೂರಾಕ್ಲೆಗ್ಲ ಎಡ್ಡೆ ಮಲ್ಪಾಡು ಈ ಎಂಕ್ಲ ದೇಶಾಡು ಬತ್ತಿನ ಬೊಕ ಇಡೀ ವಿಶ್ವಾಡು ಬತ್ತಿನ ಈ ಒಂಜಿ ಕೊರೋನಾ ವೈರಸ್ಲ ಬೇಗ ಈ ಲೋಕಾಡ್ದು ಪೋವಾಡು ಆಯ್ಕೆ ನಿಕ್ಲ ಪೂರ ನಿಕ್ಲೆಗ್ ಎಂಕ್ಲೆಗ್ ಪೂರ ದೇವರು ಎಡ್ಡೆ ಮಲ್ಪಾಡು ಬಂದು ಏನು ತುಳು ಪಾತರ ಬರ್ಪುಜಿದಲ್ಲ ತಪ್ಪಾಂಡ ಎಂಕ್ ಮಾಪ್ ಮಲ್ಪುಲೆ ಪಂಡದು ಕೇಂಡದು ಎನ್ನ ರಡ್ಡು ಪಾತರ ಮುಗಿಪೆ ತುಳು ಬರ್ಪುಜಿ ಬಂದು ಲಾಯ್ಕಡೆ ಪಾತೇರಿಯರು ತೊಂದರೆ ಇಜ್ಜಿ ಆರು ಒಂಜಿ ನಮ್ಮ ಮುಸ್ಲಿಂ ಬಾಂಧವ್ಯರ ಅಂಡಲ್ಲ ಆರು ನಂಗೆ ತುಳು ತಮ್ಮಿತ್ತು ಮೋಕೆದಿದ್ದು ಒಂದು ದಾಗಿನಾಗ ಇಂಕ್ ಒಂಜಿ ಬೊಂಬಾಡು ಒಂಜಿ ಒರಿ ಪಂದಿತ್ತೇರು ಒಂಜಿ ಟೈಮ್ಡು ಎಂಜನೆ ವಕೀಲರು ಮುಂಡೆ ಇರ್ದಾರು ಆರು ಪಂಡರು ಎಂಕುಲು ಮುಸ್ಲಿಂ ಆಂಡಲ್ಲ ಎಂಕುಲು ಇಲ್ಲಾಡು ಓವು ಭಾಷೆ ಪಾತಿರಲ್ಲ ಮುಟ್ಟು ಜಾತ ತಿರ್ತಿರ ನೆರ್ಪಿನ್ಲ ತುಳುಟ್ಟೆ ಕಂಟಿನ್ಯೂಲ ತುಳುಟ್ಟೆ ಪಾತಿರ್ಲ ತುಳುಟ್ಟೆ ಅಂಚ ಒಂದು ಮಾತ ನೆಟ್ಟು ಹಿಂದೂ ಮುಸ್ಲಿಂ ಅಥವಾ ಕ್ರಿಶ್ಚಿಯನ್ ಒಂದು ಆಲಜ್ಜಿ ಮಾತೆರ್ಲ ತುಳುಕು ತುಳುನಾಡದಾಗಲು ತುಳುವೇರು ನಮ್ಮ ಪೂರ ತುಳುವೇರು ಪಂಪಿನ ಒಂಜಿ ಹಂಗದ ಇದು ಇತ್ತ ಈ ಒಂಜಿ ಕಾರ್ಯಕ್ರಮವನ್ನು ತಯಾರು ಮಲ್ದಿನಾರ ರಾಜೇಶ್ ಅವಳಿಯರು ಬದಿ ಅಡ್ಕ ಆರು ತುಳುವರ್ಳದ ನೆಕ್ಕ ಆರು ಪಿರಾವಡ್ದ ಇಪ್ಪನಾರು ಆರು ಎದುರು ಬೂರುಜೇರು ಆಂಡ ಆರಿಗೆ ಎಂಕಲ್ನ ಅಕಾಡೆಮಿದ ಪರವಾದ ಅಂಚನೆ ಮಾತ ಈ ಒಂಜಿ ಸಂಘಟನೆ ಪರವಾದ ಉಡಲದಿಂಜಿ ಸೊಲ್ಮೇಲೆ ಸಣ್ಣ ಒಂದು ಅಲ್ಲಿ ಎದುರು ಆರು ಪಾತೆರುಜೇರಿಗೆ ಆರಿಗೆ ಅಂಚನೆ ಇನ್ನಿ ಒಂಜಿ ಸನ್ಮಾನ ಸ್ವೀಕಾರ ಮಲ್ತಿನ ನಮ್ಮ ಮಂದಾರ ರಾಜೇಶ್ ಭಟ್ರು ಒಂಜಿ ರಡ್ಡು ಪಾತೆರ ಪಣದು ಎಂಕಲೆ ಒಂಜಿ ಸನ್ಮಾನಕ್ಕೆ ಉತ್ತರ ಕೊರಡು ಬಂದು ಕೇನೊಂದುಲ್ಲ. ವೇದಿಕೆಡಿತ್ತಿನ ಮಾತೆರೆಗ್ಲ ನಮಸ್ಕಾರ ಮಲ್ತೊಂದು ಅಂಚನೆ ಸಭಾಂಗಣಡಿತ್ತಿನ ಬೊಕ್ಕ ದೃಶ್ಯ ಮಾಡಿ ತಗೊಂಡಿತ್ತಿನ ಮಾತ್ರೆಗ್ಲ ನಮಸ್ಕಾರ ಮಲ್ತೊಂದು ಇನಿ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ಸಂಸ್ಥೆದಕ್ಲು ಏನನ್ನು ಗುರುತಿಸಾದು ಮಂದಾರ ಕೇಶವ ಭಟ್ರಿಗೋಸ್ಕರ ಕೆಲಸ ಮಲ್ಪುನಂಚಿನ 7 ಜನನ ಗುರುತಿಸಾದ ಈ 7 ದಿನದ ಸಪ್ತಾಹಡು ದಿನಕ್ಕೊಂಜಿ ವ್ಯಕ್ತಿಲೆಗ್ ಈ ಪುರಸ್ಕಾರನ ಕೊರೊಂದುಲ್ಲೇರು ಐಟ್ ಏನನ್ನು ಆಯ್ಕೆ ಮಲ್ತದೇರು ಯಾನು ಕೆಲಸ ಮಲ್ಪುಂಟು ದೇಶಡು ಆಂಡ ಇಂದು ಎಂಕ್ ತಿಕ್ಕಿನ ಗೌರವ ಅತ್ತು ಇಂದು ತುಳುನಾಡದಕ್ಲೆಗ್ ತಿಕ್ಕಿನ ಗೌರವ ಪಣದಿ ಅಂತೇಳಿ ಇಂದು ಯಾನು ತುಳುನಾಡದಕ್ಲೆಗ್ ಅರ್ಪಣೆ ಮಲ್ಪುವೆ ಅಂಚನೆ ಈ ಒಂಜಿ ಗೌರವ ಎಂಕ್ಲೆಗ್ ಕೊರ್ನೆಕ್ ಸಲುವಾದ ಮಂದಾರ ಕುಟುಂಬದ ಪರವಾದ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ಮೊಕ್ಲೆಗ್ ಅಭಿನಂದನೆಗಳು ಪನ್ಪೆ ಧನ್ಯವಾದಗಳು ಪನ್ಪೆ ನನ್ನ ದುಂಬಗ್ಲ ಒವ್ವೇ ಕಾರ್ಯಕ್ರಮ ಮಲ್ಪರಿತ್ತನಲ್ಲ ಮಂದಾರ ಕೇಶವ ಭಟ್ರಿಗೆ ಸಂಬಂಧಪಟ್ಟದು ಅಂತ ಒವ್ವೇ ತುಳು ಕಾರ್ಯಕ್ರಮಗೂ ಮಂದಾರದಕ್ಲೆಡ್ದು ಹೆಂಚಿನ ಸಹಾಯ ಅವಡಾಂಡ್ಲ ಏನನ್ನ ಸಂಪರ್ಕ ಮಲ್ತಂಡ ಯಾನು ಬೊಕ್ಕ ಎನ್ನ ತಂಡ ಏಪಲ ನಿಕ್ಲನೊಟ್ಟಿಗೂ ಉಪ್ಪುವ ಮಂದಾರದ ಕುಟುಂಬ ನಿಕ್ಲನೊಟ್ಟಿಗೂ ಉಂಡು ಪಂಪಿನ ಬೊಕ್ಕರ ಪಂಡದು ಎನ್ನ ಪಾತ್ರೆಗೂ ಪೂರ್ಣ ವಿರಾಮದೀಪೆ ನಮಸ್ಕಾರ. ಸೊಲ್ಮೇಲು ರಾಜೇಶ್ ಭಟ್ರೆ ಎಡ್ಡೆ ಪಾತೇರಿಯರು ಚುಟುಕಾದು ಎಡ್ಡೆ ಒಂಜಿ ಮನಸ್ಸದ ಅಭಿಪ್ರಾಯ ಕೊರಿಯರು ಇತ್ತೆ ಒಂದು ಪೂರ ಕಾರ್ಯಕ್ರಮದ ಮಲ್ಲ ಒಂಜಿ ರೂವಾರಿ ತುಳು ಒಳ್ಳದ ಒಟ್ಟಿಗೂ ತುಳು ಒಳ್ಳದಾಗಲೇ ಲೆಪ್ಪಡದ ಮೂಲಕ ಕೋರಿನಾರು ನಮ್ಮ ಅಧ್ಯಕ್ಷರು ನಮ್ಮಲ ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ಅಂಚಾದ ಆರು ಒಂಜಿ ಮುಂದೆ ಮುಗೀತಲ್ಲದ ಪೂರ ಒಂಜಿ ತೀರ್ಥ ಅಧ್ಯಕ್ಷನೇ ಭಾಷಣ ಮಲ್ಪಡು ಬಂದು ಕೇನೊಂದಿಲ್ಲ.
ಪೇರೇರ್ಕಿ ಕೆರಂದೇಲು ದಡಿಟ್ಟು ಬಾಲೆ ಕಂಜಿ ಬೀಲ ಕುತ್ತ ಮಲ್ತದು ಸುಕೊಟ್ಟಿತ್ತಿನಲ್ಕ ರಾಮದೇವಿಯರ್ನ ಅತ್ತಂಡ ಈ ತುಣುವ ನೆಲತ ಕಾರ್ಣಿಕದ ಚಿತ್ತೊಳ್ಳ ದಯಟ್ಟು ನಮ್ಮ ಮಾತೆರ್ಲ ಏನೇ ನೆಮ್ಮದಿಡುಲ್ಲ. ಈ ಸುರತ ಸಾಹಿತ್ಯ ನಮ್ಮ ಮಂದಾರ ಕೇಶವ ಭಟ್ರನ ಇಂಚಿತ್ತಿನ ಏತೋ ವಾಗ್ಮಿನ ಕಲೆಗೆ ಒಂಜಿ ಆಕಾರ ಅತ್ತಂಡ ಭಾಷಣಗು ವಸ್ತು ತುಳು ಭಾಷಣಗು ವಸ್ತು ಮಂದಾರ ಕೇಶವ ಭಟ್ರನ ಮಂದಾರ ರಾಮಾಯಣ. ಇನ್ನಿತ ಈ ಪೊರ್ಲಕಂಠದ ಕಾರ್ಯಕ್ರಮಕ್ಕೂ ಬತ್ತಿನಂಚಿತ್ತಿನ ಮಾತ ಮಾತಾಡ್ಮಿಡತ್ತಿನಂಚಿತ್ತನ ಮಾತ ಗಣ್ಯರಿಗಲ ಸೇರಿದಿನಂಚಿತ್ತನ ಮಾತ ಜನಮಾನಿ ಬಂಧುಳಿಗೆ ನಮ್ಮ ಟಿವಿದ ಮುಖೇನ ಅತ್ತಂಡ ಬೇತೆ ಬೇತೆ ಚಾನಲ್ದ ಮುಖೇನ ಮಾಧ್ಯಮದ ಮುಖೇನ ಸೀದ ಪ್ರಸಾರಡು ಅತ್ತಂಡ ರೆಕಾರ್ಡಿಂಗ್ಡ ತೂಪುನಂಚಿತ್ತಿನ ಮಾತ ವೀಕ್ಷಕ ಬಂಧುಳೆಗಲ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಣ್ಣು ತಂದುಳ್ಳ ಪೊರ್ತು ನಮನ ಕಾಪುಜಿ ನಮ್ಮ ಪೊರ್ತುನು ಕಾಪೋಡು. ಈ ಪೊರ್ತುಡು ಯಾನ ಬರೀ ವಿಶೇಷವಾದ ತುಳು ವರ್ಲ್ಡ್ದ ರಾಜೇಶ್ ಆಳ್ವ ಮೇರೆಗೊಂಜಿ ಸೊಲ್ಮೆ ಸಂದೈತ ಮಣ್ತೊಣವೆ ಕರಿಣ ಸರ್ತಿ ಶಕ್ತಿನಗರದ ತುಳುವೆರೆ ಕುಟ್ಟಡು ಈ ಕಾರ್ಯಕ್ರಮ ಆವಡ್ಡ ದುಂಬು ಮಂದಾರ ಕೇಶವ ಭಟ್ರನ ಕುಟುಂಬ ಬೊಕ್ಕ ಮೊಕುಲು ರಾಜೇಶ್ ಆಳ್ವೇರ್ ನಕಲು ಬಾರಿ ದುಃಖ ಬಾತೇರಿಯರು ಏನಡ ಬತ್ತದು ನಿಘಂಟ ಆದಿತ್ತಂಡು ತತ್ತು ಬೋಂಡು ಓಲು ಮಲ್ಪುನು ದಾದ ಮಲ್ಪುನು ಬಂದಾಗ ಶಕ್ತಿನಗರಡ ಆಂಡು ಅಂತ ಅಪಗನೆ ಎಂಕೊಂಜಿ ಎಲ್ಯ ಚೂರಿಕಂತ ಏನಲ್ ಕಾಂಡ ಬಂಜಿಗೆ ತುಳು ಭಾಷೆಡ್ ಭಾಷಾ ಸಮ್ಮಾನ್ ಪಡೆಯಿನಂಚಿತನ ರಾಷ್ಟ್ರೀಯ ವ್ಯಕ್ತಿ ತಂಡ ಮಂದಾರ ಕೇಶವ ಭಟ್ರು ಎಂಗ್ಲಿಗೆ ಬಾರಿ ಹೆಮ್ಮೆ. ಒಂಜಿ ಕುಡುಪುದ ಗುಡ್ಡೇಡು ಕುಲ್ಲೊಂದು ಬರವು ಸರವು ಕಲ್ಪವನ ಗುರುಕುಲ ಆದಿತ್ತೊಂದು ಓಲ್ಲ ತನನು ತಾನ ಪ್ರಕಟ ಮಲ್ಪಂದೆ ತನ್ನಡ ಇತ್ತಿನ ಬೊಕ್ಕರೆಗೂ ಕೊರಂದೆ ಕುಲ್ದಿನಾರತ್ತಾರು ತನನು ತಾನು ಓಲ್ಲ ಪ್ರಕಟ ಮಾಡ್ತಿಜರು ತನ್ನಡ ಇತ್ತಿನ ಬೊಕ್ಕರೆಗೂ ಕೊರಂದೆ ಕುಲ್ದಿನಾರತ್ತು ಅಂಚಿತ್ತಿನ ಪುಣ್ಯಾತ್ಮೆ ಆರು ಬಾರಿ ಪೊರ್ಲುಡು ವಾಲ್ಮೀಕಿನ ಮಲೆ ಕುಡಿಯೇ ಎಂದು ಬಾರಿ ಪೊರ್ಲುಡು ಬರೀತೀರು. ಯಾನ ಶಕ್ತಿನಗರಡು ಪೋಯಿ ಸರ್ತಿ ಅನಗೆ ಯಾನು ಒಂಜಿ ದಿನ ವಾಚನಗೆ ಮಲ್ತದಿತ್ತೆ ಯಾನು ಕೇಶವ ಭಟ್ರನೆಲ್ಲ ಒಂಜಿ ಮಲೆ ಕುಡಿಯೇ ಎಂದು ಒಂಜಿ ಉದಾಹರಣೆ ಮಲ್ತೆ ದಾಯಕೆಂಡ ತುಳುತ ವಾಲ್ಮೀಕಿ ಯಾರು ತುಳು ರಾಮಾಯಣದ ವಾಲ್ಮೀಕಿ ದಾಯ ಮಲೆ ಕುಡಿಯೇ ಪಂಡ ಜಾತಿ ಸೂಚಕವಾದ ಮಲೆ ಕುಡಿಯತ್ತು ಮಲೆ ಕೊಡಿಯೇ ಏರು ಬದುಕೊಂದುಳ್ಳೇರು ಕಾಡು ಗುಡ್ಡೆದ ಪೊಲಬು ಏರೇ ಗೊತ್ತುಂಡು ಒಂಜಿ ಬೇಜಕ್ರೆ ಬರಂಡ ನಕ್ಕೂರು ಬರಂಡು 10 ಬೇಜಕ್ರೆ ಬರಂಡ ತೆರಂಟೆ ಬೋಂಡು ಅತ್ತುಂಡ ಒಂಜಾತ ಕಡುಂಗೊಳ್ಳಿ ಬೋಳೆಂಡ ಪೆರ್ಮರಿ ಬೋಂಡು ಪಣಪುನಲ್ಕ ಪಕ್ಕಿದ ಆಯ್ತ ನೆತ್ತ ಚಲನ ವಲನದ ಕಾಡು ಮುರುಗೊಂಕುಲ್ನ ಬಗ್ಗೆ ಏರೆಗೂ ಗೊಂತುಂಡು ಆಯೆ ಕಾಡಿನ ಆಯೆ ಮಲೆ ಕುಡಿಯೇ ಆಯ್ತ ಗೇನ ಇತ್ತಿನ ಇಂದರ್ಥ ಅಂಚಿತ್ತಿನ ತುಳು ಭಾಷಾ ಸಂಸ್ಕೃತಿ ಆಯ್ತಲ ತುಳು ಜನಪದ ರಾಮಾಯಣ ಒಂದು ಎಂಕ ಬಾರಿ ಖುಷಿ ಆಯ್ನೆ ತುಳುವೇರ್ನ ಮಾತೆರ್ನ ಆಚಾರ ವಿಚಾರ ಸಂಸ್ಕೃತಿ ಮಾತಲ ನೆಟ್ಟ ಅಡಂಗದುಂಡು ಅವೇನು ಸ್ವಾಮಿಲು ಬಾರಿ ಪೊರ್ಲುಡು ಬುಡ್ಪದ ಬಂಡರೇನು ಕೂಡ ಬುಡ್ಪದ ಬಂಡ್ರೆ ಪೊಪ್ಪು ಅಂಚಿತ್ತಿನ ಬಾರಿ ಶ್ರೇಷ್ಠವಾಯಿನಂಚಿತ್ತಿನ ಸಾಹಿತ್ಯ ಒಂಜಿ ತುಳುಕೊಂಜಿ ಮಲ್ಲ ಕೊಡುಗೆ ಮಂದಾರ ಕೇಶವ ಭಟ್ರು ತುಳುವಪ್ಪೆನ ಕಿರೀಟದ ಒಂಜಿ ಮುಕುಟದ ಮಣಿ ಇನಿಕ್ ಒಂಜಿ ವರ್ಷಾಂಡ್ ಆರ್ನ ಕಾರ್ಣಿಕ ತೋಜಿದು ಅವು ಎಂಚಂದ ಕೇಂಡ ಇಡೀ ಗುಡ್ಡೆ ಜರಿದ ಬತ್ತಂಡು ಆರ್ನ ಇಲ್ಲ ಜಾಲದ ತುಳಸಿ ಗಟ್ಟೆಗೆ ಅನಗ ಬೊಳ್ಳ ಉಂಟುಂಡು ಅಡೆ ಮಿತ್ತುಗೊನೇರೆ ಓತುಚಿ ಆರ್ನ ತುಳಸಿ ಗಟ್ಟೆ ಆರ್ನ ಇಲ್ಲು ಒರಿದುಂಡು ಆಂಡ ಇತ್ತೆ ಅಲ್ಪ ಪರಿಸರ ನಾಶಾದಿಪು ಮಂದಾರ ಕೇಶವ ಭಟ್ರನ ಆ ಇಲ್ಲು ಉಂಡು ಗುಂಡ ಉಂಡು ಅವೊಂಜಿ ಯಾರನ್ನ ಕಾರ್ಣಿಕ ಅಂದ ಬಣಪನೇನು ದಯಗಂಡ ಪೂರ ಕೊಚ್ಚಿದು ಬೋತುಂಡು ದೈವಸ್ಥಾನ ಬೋತುಂಡು ನಾಗಮ ಸ್ಥಾನ ಬೋತುಂಡು ಪೂರ ಬೋತುಂಡು ಆರ್ನೊಂಜಿ ಇಲ್ಲು ಒರಿದುಂಡು ದಾಯಕೆಂಡ ನಮ್ಮನ್ನು ಎಚ್ಚರಿಸದುಳ್ಳೇರು ದಾದಕೆಂಡ ತುಳು ಭಾಷಾ ಸಂಸ್ಕೃತಿಡು ನನಲಾತ ಸಾಹಿತಿ ನಕಲು ಪುಟ್ಟೋಡು ಮಂದಾರ ಕೇಶವ ಭಟ್ರು ಮಂದಾರ ಬಣಪನಂಚಿತ್ತನ ಗುಡ್ಡೆಡು ಕುಳೊಂದು ಅದ್ಭುತವಾಯಿನಂಚಿತ್ತನ ತುಳು ಭಾಷೆಗೆ ಬೆನ್ನಿ ಬೆಂತೇರೆ ನನ್ಲಾತ್ಲ ಬೆನ್ನಿ ಬೆನಡು ಪಣಪನಂಚಿತ್ತನ ಸೂಚನೆ ಆಮುಕೇನ ದೈವ ದೇವೇರು ಪಣ್ತೇರಿ ಎಂಕುಲು ಬಾಯಣ್ಣ ಮಲ್ಲಜ್ಜಿ ಮಂದಾರ ಕೇಶವ ಭಟ್ರನ ಇಲ್ಲು ಒರಿಯೋಡು ಬಣದು ಆರ್ನ ಇಲ್ಲು ಒರಿದುಂಡು ಎನಿಕ್ ಒಂಜಿ ವರ್ಷ ಅಂಡ್ ನೆತ್ತ ಪಿರೋಡು ನಿರಂತರ ಕಾರಣಿಕೊಂಡು ಇನಿಲ ತುಲೆ ಬರಿ ವಿಶೇಷವಾದ ಈ ಕಾರ್ಯಕ್ರಮ ಅಕುಲು ಪಂಡಿ ಬೆಟ್ಟಿಗೆ ಒತ್ತೊಂಡ ದಾಯಂದು ಗೊತ್ತುಂಡು ಕುಕ್ಕುವಳ್ಳಿದಾರ ಬಂಡೇರು ರಾಜೇಶ್ವರನ ಏಕಮುಖ ಪ್ರಾತ್ಯಕ್ಷಿಕೆ ಅಂದ್ ಅಂಡ ಆಯ್ತ ಬಿರೋ ಮಸ್ತ್ ಜನ ಬೆನ್ಪನ ಕುಲುಲ್ಲೇರು ಇನ್ನಿತ ಕಾರ್ಯಕ್ರಮಡು
ಮಸ್ತು ಜನ ಪಿರವುಡು ಸಹಕಾರ ಕೊರ್ಪೇರು. ನಮ್ಮ ಕೇಶವ ಭಟ್ರನ ಕುಟುಂಬದಕ್ಕೆಲ್ಲ ಪೂರ್ಣ ಸಹಕಾರ ಉಂಡು. ಯಾನುದೇನು ದಾಯ ಪನೊಂದುಳ್ಳೆಕೆಂಡ ಆರು ಪಂಡಿ ಪೆಟ್ಟಿಗೆ ಅಂಕುಲು ಈ ಕಾರ್ಯಕ್ರಮ ಗೊತ್ತೊಂಡ ಒಂಜಿ ನಮಕಾಯಿನಂಚಿತ್ತನ ಪಿಲೆ ಕಲೆ ಪಿನಿನ್ ಅಕಾಡೆಮಿಗೆ ಒಂಜಿ ಎಂಗ್ಲ ಮಂದಾರ ಕೇಶವಟನ ಕಾರ್ಯಕ್ರಮ ಅಲ್ಬೇರೆ ಆತುಜಿ ಇಜ್ಜಿ ಆವೋಡು ಈ ಸರ್ತಿ ಮಲ್ತು ತೋಚ್ಪವ ಈ ಸರ್ತಿ ಆವೋಡೆ ಮಂದಾರ ಕೇಶವ ಭಟ್ರನ ಬಗೆತ ಕಾರ್ಯಕ್ರಮ ಸಂಸ್ಮರಣದ ಕಾರ್ಯಕ್ರಮ ಐತೊಟ್ಟಿಗೆ ಏಳದ ಮಂದಾರ ರಾಮಾಯಣ ನಮ್ಮ ಅಕಾಡೆಮಿದ ಆವೋಡೆ ಪಂಡು ಪುನಃ ನಿಲೆಟ್ಟು ಈ ಸರ್ತಿ ಆಟಿ ತಿಂಗೊಳ್ಡು ಕೊರೋನಾದ ಲಾಕ್ಡೌನ್ದ ನಡುಟ್ಲ ಒಂದೇನ ಮಲ್ಪುನಂಚಿತ್ತ ಮಲ್ಲ ಸಾಹಸುಗೆ ಎಂಕುಲು ಕೈಪಾಡ್ದ ಅವಿನ ಅದ್ಭುತವಾದ ನಡತಂಡ ಆರಂಭಾಂಡು ಐಕೆ ಎಂಕ್ಲೆ ಬಾರಿ ಸಂತೋಷ ಆಪುಂಡು. ಬಂದುಳೆ ಯಾನು ಬಾರಿ ಪೊರ್ಲುಡು ಸ್ವಾಮಿಲು ನಂಕು ಆಶೀರ್ವಚನ ಕೊರಿಯರು. ನಮ್ಮ ಪರಮ ಪೂಜ್ಯ ಚಾರುಕೀರ್ತಿ ಭಟ್ಟಾರಕ ಸ್ವಾಮಿಲು ಅದ್ಭುತವಾದ ತುಳು ಭಾಷೆದ ಬಗೆಟ್ಟು ಅತ್ತಂಡ ಸಂಸ್ಕೃತದ ಬಗೆಟ್ಟು ನಂಗೆ ತೆರಿಪಾಯರು. ಮಂದಾರ ಕೇಶವ ಭಟ್ರನ ಬಗೆಟ್ಟು ಭಾರಿ ಪೊರುಳು ಮಂದಾರ ರಾಮಾಯಣದ ಬಗೆಟ್ಲ ತೆರಿಪಾಯರು. ಏತು ನಮನದ ರಾಮಾಯಣ ಉಂಡು ತೆರಿಪಾಯರು. ತುಳುಟು ಕುಡಂಜಿ ರಾಮಾಯಣಗಳ ಎಂಗ್ಲ ಜೋಶಿದಾರು ಮುನ್ನುಡಿ ಬರೆತೇರು. ಅವು ಕೆಂಡ ತುಳು ಆಧ್ಯಾತ್ಮ ರಾಮಾಯಣ ಎನ್ ನಾರಾಯಣ ಗವಳ್ಕರ್ ಬರತನಂಚಿತ್ತನ ತುಳು ರಾಮಾಯಣಲ ನಮ್ಮ ಅಕಾಡೆಮಿಡೆ ಪ್ರಕಟ ಆತಂಡ. ಒಂದು ಮಂದಾರ ಕೇಶವ ಭಟ್ರ ಇರ್ಬೇಕ ಆರ್ಲ ತುಳುಟು ರಾಮಾಯಣ ಬರೆತನ ಚಿತ್ತನ ಪುಸ್ತಕ ನಮ್ಮೆಟ್ಟು ಪ್ರಕಟ ಆತಂಡು. ಆರ್ನೊಂಜಿ ಪಾತ್ರದ ಒಂಜಿ ತುಣುಕು ಪಣ್ಪೆ ಮೇರೆ ಪನ್ನ ಆರು ಪಾತ್ರೆನಗ ಮಾತೆಕ್ಕಲ ತೂ ಪಣ್ಪಿನಡೆ ಹೂ ಪಣ್ಪೇರು. ಜೈನ ಸಮುದಾಯದ ಕಲೆ ಅಂಚೆನೆ ಆಕಲು ತೂ ಕೊರ್ಪಿನ ಅಕಲತ್ತು ಹಾಕಲು ಹೂ ಕೊರ್ಪಿನ ಹಾಕಲು ಪೂ ಕೊರ್ಪಿನ ಹಾಕಲು ಅಜ್ಜ ಮಾತೆತ್ತ ಹಾಕಲ ತೂ ಬರ್ಪುಜಿ ಐಟು ಹೂ ಬರ್ಪನೆ ಅಂಚಾದು ಆ ರೀತಿ ತೂ ಕೊರ್ಪುನ ನಾರೈಟು ಬಂಡೇರು ಏರುನು ಇಮೇನ ಕರಲಿನ ವಿಚ್ಚದು ಕಂಟೆಲ್ಗೆ ಪಾರ್ದು ನೆತ್ತೆರಡು ಓಕುಳಿ ಕೊರ್ಪುನ ಕೆರ್ಪುನ ಇಜ್ಜಾಯ್ತು ಮೇರ್ನ ಮಂದಾರದಾರ್ನ ಪುಸ್ತಕಡು ಅವೇನು ಮೋಕ್ಷ ಪಣ್ಪನ ನಿಲಟೆ ಕೊಡ್ತೇರಿ ಪಂಡ ಒವೇ ರೀತಿ ಕ್ರೌರ್ಯಗ್ ಹಿಂಸೆಗ್ ಆರ ಮನಸ್ಸು ಮಣ್ತುಜೇರು ಪಣ್ಪನಂಚಿತ್ತಿನ ಒಂಜಿ ಸ್ಪಷ್ಟವಾದ ಉಲ್ಲೇಖ ಕೊರಿಯರು. ಕ್ರೌರ್ಯ ಹಿಂಸೆ ಒಂದು ಪೂರ ದೂರ ಆವಡು ನಮ್ಮ ಮಾತರ್ಲ ಒಂಜಾವಡು ಅವು ತುಳುವಪ್ಪೆನ ಒಂಜಿ ಬದುಕು ತುಳುವಪ್ಪೆನ ತಿರ್ಲು ತುಳುವ ನೆಲತ ಆ ಕಲೆಕಾರಣಿಕ ಅಂದಾರಿ ತೆರಿಪಾಯರು ಬಾರಿ ಪೊರ್ಲು ತನ್ನ ಪಾತ್ರೆಡು ಅಂಚನೆ ನಮಕ್ ಬಾರಿ ಪೊರ್ಲುಡು ಪಾತ್ರೆನಂಚಿತ್ತನ ಕುಕ್ಕುವಳ್ಳಿದ್ದಾರೆ ಒಂಜಿ ಎಂಕ್ಲೆ ಒಂಜಿ ಎಲ್ಲಿಯ ಕೆಬಿ ಪಿಂಟಾಯರು ಮಂದಾರ ರಾಮಾಯಣ ಪುಸ್ತಕ ಖಾಲಿ ಆತಂಡು ಅವು ಬೋಡು ಕೇಣ್ಣಕ್ಕಲು ಮಸ್ತುಳ್ಳೇರು ಅವಿನ ಮರುಮುದ್ರಣ ಮಲ್ಪುನಂಚಿತ್ತನ ಜವಾಬ್ದಾರಿ ಉಂಡು ಬಣ್ಣದ ಪಿರವುಡ್ದು ಮೆಲ್ಲ ಬೆರಿ ಬೊಟ್ಟಿಯರು ಒಂದು ಆವೋಡು ಖಂಡಿತ ಅಕಾಡೆಮಿಡ್ದು ಆವೋಡು ಆಂಡ ದಾದ ಮಲ್ಪುನು ಎಂಗ್ಲ ಬಂಡಾರ ಖಾಲಿ ಆತಂಡು ಏಪ ಬಂಡಾರ ಬರ್ಪುಂಡ ಐತ ಬೆರಿಕ್ ಅವಿನ ಖಂಡಿತ ಮರಮುದ್ರಣ ಮಲ್ಪುನ ಅಂಗಿಲ ಉಂಡು ಎಂಕ್ಲೆ ತೊಡುಲ ಉಂಡು ಅಂಚಾದು ಆರು ಪಂಡಿನಲ್ಕನೆ ಕುಕ್ಕೋಳಿದಾರು ಪನ್ಲಕನ ಮರುಮುದ್ರಣ ಎಂಕಲು ಖಂಡಿತ ಮಲ್ತದು ಬೊಕ್ಕೊರೆಗೆ ಎತ್ತವನಂಚೆತ್ತನ ವ್ಯವಸ್ಥೆ ಮಲ್ಪ ಪುನರುಡ್ದಾರು ಪಂಡೇರು ತುಳು ಭಾಷೆ ಬುಳೆಂಡ ಯಾರಂದು ತುಳು ಲಿಪಿಲ ಬುಳೆವಡು ಖಂಡಿತ ತುಳು ಲಿಪಿ ಬುಳೆವಡು ತುಳು ಲಿಪಿಕ್ ಬೋಡಾದು ಬುಳೆವುಡು ಪಣದೆ ತುಳುತ ಬಗೆಟ್ಟು ಚದಿಕಟ್ಟು ನಂಚಿತ್ತನ ಮಾತ ಜವಣೆರ್ಲ ಒಟ್ಟು ಕನತದು ನಮ್ಮ ಸಾಧಾರಣ 25 ಶಿಕ್ಷಕರು ತಯಾರಾತಿರುತ್ತೆ ತುಳು ಲಿಪಿ ಬರೆಪನಕಲು ತುಳು ಲಿಪಿಕ್ ಬೋಡಾದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನಿರಂತರ ಬೆರಿತಾಂಗುಂಡು ಪಿದಡ್ದ ಮೊರನೆಂಕುಲು ಮಹಾನಗರ ಪಾಲಿಕೆದ ಮೇಯರ್ಗೆ ಹೋದು ಇರಗಿತ್ತೆ ಫಂಡಿಜ್ಜಿ ಒಂಜಿ ವರ್ಷ ಇರ್ನ ಮೇಯರ್ಗಿರಿ ಮನ್ಪಂದಡೆಗೆ ಒಂದಾಪಿನ ಬಡಿಸಿ ಒಂಜಿ ಕೆಲಸ ಮಲ್ಪಲೆ ಮಲ್ಲ ಪುದರ್ಕೆಯನ್ನ ಓವು ಮಾತ ಇತ್ತಿನ ಪ್ರವಾಸಿ ಕೇಂದ್ರದ ಅತ್ತಂಡ ಕುಡ್ಲದ ಮಾತ ಬೀದಿಡು ಓಲ್ಪುರ ಬೋರ್ಡ್ ಉಂಡು ಅವಳು ಪುರ ತುಳುಲಿಪಿಡು ಬೋರ್ಡ್ ಬರಲಿ ಎಂದು ಬಂಡ ಒತ್ತೊಂಡೇರಾರು ಅಂಚ ಮಾತ ಮಹಾನಗರ ಪಾಲಿಕೆದ ಸದಸ್ಯರಿಗೆಲ್ಲ ಅವನೇನು ಓಲೆ ಕೊಡ್ತಾ ಅಂಚಿತ್ತನ ಪ್ರಯತ್ನ ಮಲ್ಪೆರೆ ಪಂತ ತುಳು ಲಿಪಿತ ಬಗ್ಗೆ ಬೇಲೆ ಮಲ್ತೊಂದುಳ್ಳ ಐತೊಟ್ಟಿಗೆ ತುಳು ಲಿಪಿಟ್ ಯೂನಿಕೋಡ್ದ ಬಗೆಟ್ಲ ಕೆಲಸ ನಡತೊಂದುಂಡು ಐಕೆ ಅರ್ಜಿ ಪೋತುಂಡು ಐತ ಪಿರೋಡು ಬೆನ್ನೆ ಬೇನಂದುಳ್ಳ ಬೊಕ್ಕ ನಮ್ಮೊಟ್ಟಿಗೆ ಶ್ಯಾಮಲಕ್ಕ ಬಂಡೇರಿ ಎಂಕ ಭಾರಿ ಖುಷಿಯಾಯಿನಿ ಇಲ್ಲಲು ತುಳು ಪಾತ್ರೆಂಡ ತುಳುವರಿ ಉಂಡು ಇನಿ ದೂರದ ದೆಲ್ಲಿಡಿತ್ತೇರಂದಾಂಡ್ಲ ತನ್ನ ಇಲ್ಲದ ಹಳ್ಳಿದ ಭಾಷೆನ ಮದ ಪಂದೆ ನಿರರ್ಗಳವಾದ ತುಳು ಪಾತ್ರೆರು ಶ್ಯಾಮಲಕ್ಕ ಇರೆಗೆ ಮಲ್ಲ ಸೊಲ್ಮೇಲು ದಾಯಕೇಂಡ ಈರು ತುಳುಟು ಈರು ಪಂಡರು ಪೊಂಜನಕರು ತುಳು ಪೊಂಜನಕಲ್ಡ ತುಳು ಓದವಡು ನಿನಿ ಎಂಕಲು ಓದ ಒಂದುಳ್ಳ ಓದೆರೆಂದು ತುಳುವಪ್ಪೆ ಬೈದೇರೆ ಎಂಕಲು ಎದುರುಡಿನಿ ಓದೆರೆಂದೆ ಅರ್ನ ಪುದರು ಇನಿ ವಾಚನ ಮಲ್ಪನಾರು ಗಾಯನ
ಶೀಲಾ ದಿವಾಕರ್ ಇನ್ನು ಐಕೆ ಇನ್ನು ಇರ್ಬೇ ಬೇಜಾರು ಮಲ್ಪೆರಜ್ಜಿ ಇನ್ನು ಎಂಕುಲು ಪೊಂಜಡನೇ ತುಳುವಾದವನೇನೆ ಅಂಚಾದ ಇನ್ನಿತ ದಿನ ಶೀಲಾ ದಿವಾಕರ್ ಎಂಕ್ಲೆಗ್ ತುಳು ಗಾಯನ ಮಲ್ಪೆರೆ ಉಳ್ಳೇರು ಅಂಚನೆ ಎಂಕ್ಲೊಟ್ಟಿಗೆ ಬಾರಿ ವಿಶೇಷವಾದ ಫಾದರ್ ಫ್ರಾನ್ಸಿಸ್ ಬೈದೆರೆ ಫ್ರಾನ್ಸಿಸರೆ ಹಿರಿಯ ಕಡೆ ಉಳಾಯಿಡು ತುಳು ಪಾತಿರಿಯರು ಯಾನು ತುಳು ಪಾತಿರದು ಭಾಷೆದ ಮರ್ಯಾದೆ ದಾಯದೆ ಪುಣಂದು ಪಂಡ್ರಜ್ಜಿ ಒಂಜಿ ಬಾಳೆ ದಾಲ ಕೆಲವೊಂಜಿ ಪೆದಂಬು ಶಬ್ದ ಅಬ್ಬೆಡ ನೆರ್ರೆಂಡು ಕೊಂಡರ್ತದೆ ಪಂಡ ಇಲ್ಲಲ್ಲಿ ಪಾತಿರ್ನ ಕೇಂದ್ರ ಬಾಲೆ ನೆರ್ಪುಂಡು ನೆರಿಬೆಟ್ಟಿಗೆ ತರ್ಕದ ಬಾಲೆನ ಮುತ್ತ ಕೊರ್ದು ಬೇಡಿ ಬಿಟ್ಟವಲ್ಲ ಅಂಚೆ ಬಂಡ್ರೆ ಬಲ್ಲಿ ಮಗ ಆತೆ ನಮ್ಮ ಪ್ರಯತ್ನ ಮಲ್ತಂಡ ಇರು ನನೊಂಜಿ ಸರ್ತಿ ವೇದಿಕೆಗೆ ಲಪ್ಪೆ ಅಪ್ಪಗ ಇರು ತುಳುಟೇ ಭಾಷಣ ಮಲ್ಪೊಡೊಂದು ಅನಿರಡ ಕೇಂಡಂದು ಅಂಚನೆ ಈರ್ನ ಸಂದೇಶ ಪ್ರತಿಷ್ಠಾನಡ್ ತುಳು ಬಗೆಟ್ ತುಳು ಭಾಷಾ ಸಂಸ್ಕೃತದ ಬಗೆಟ್ ಎಂಚಿನ ಕೆಲಸ ಮಲ್ಪೋರನ್ನ ಅಕಾಡೆಮಿರ್ದು ವಾರೀತಿದ ಸಾಧ್ಯತೆಲುಳ್ಳ ಅಂಚಿತ್ತಿನ ಸಹಕಾರನು ಖಂಡಿತ ಕೊರಪ ಐತ ಪಿರವುಡು ಎಂಗಲ ಅಕಾಡೆಮಿನಿಕಲ್ನ ಪಿರವುಡು ಉಂಡು ಒಂದು ಪಂಡನ್ಬ ಅಂಚನೆ ಎಂಗಲ್ನ ಆರು ಪಂಡೇರು ಕುಂದಾಪುರ ಕನ್ನಡ ಬಕ ತುಳು ಒಂಜಿ ರೀತಿ ಒಂಜೇ ಲೆಕ್ಕ ಅಂದು ಇಜ್ಜಿ ನಮ್ಮ ತುಳು ಭಾಷೆ ಅವು ಸ್ವತಂತ್ರ ಭಾಷೆ ಆಯ್ಕೆ ಸ್ವತಂತ್ರ ಲಿಪಿ ಉಂಡು ಆ ತುಳು ಬಕ ಕನ್ನಡ ಒಂಚ ಸೇರ್ದ ತನ್ನ ಬೇತೆ ಬೇತೆ ಭಾಷೆ ಸೇರ್ದ ಕುಂದಾಪುರ ಭಾಷೆ ಅವು ನಮ್ಮೆಟ್ಟೆ ಶುದ್ಧ ತುಳು ಅನ್ಬಂದು ಸಜ್ಜಿಗೆ ಬಜಿಲ್ ಪೇರು ಅಂಚ ಕುಂದಾಪುರ ಭಾಷೆ ಅವೊಂಜಿ ಕುಸೆಲ್ಡ್ ಒಂಜಿ ಆಯ್ತ ಮಾನ್ಯತೆ ಉಂಡು ಆಯ್ಕೆ ಇಜ್ಜಿ ಬಣ್ಪುಜಿ ಅಂಡ ತುಳು ಭಾಷೆ ನಮ್ಮ ಸ್ವತಂತ್ರ ಭಾಷೆ ಸ್ವಂತ ಲಿಪಿ ಉಂಡು ಸಂಸ್ಕೃತಗೂ ಲಿಪಿ ಕೊಡ್ತೀನಿ ಅಂಚೆತ್ತನ ಭಾಷೆ ತುಳುನಾಡು ಪೂರ ಬೆರನೇರು ಸಂಸ್ಕೃತವನ್ನು ಬರಿತೀನಿ ತುಳು ಲಿಪಿಟಿ ಬಾಕಿ ಕಡೆ ದೇವನಾಗರಿಟಿ ಬರಿತಿರ್ಡ ತುಳು ಲಿಪಿಟೆ ಬರಿತೀರಿ ನಮ್ಮ ಓ ಮುಂದಿಂಚಿನ ಪಣ್ಪನ ಅವು ತುಳು ಲಿಪಿ ಇನ್ನೇ ಅಂಚಿತ್ತಿನ ಸ್ಥಾನ ತುಳು ಭಾಷೆಗೊಂಡು ಐತೊಟ್ಟಿಗೆ ನಮಕ್ ಬಾರಿ ವಿಶೇಷಡು ಟಿವಿಡ್ ಹಿಂದಿ ಬರ್ಪುಂಡು ಪಂಡ್ಪನಂಚಿತ್ತನ ಪಾತೆರ ನಮ್ಮ ಸಾಯ್ಬೇರೆ ಬಂಡೇರಿ ಟಿ ವಿಲಿಡನ್ನು ತೂದು ಹಿಂದಿ ಬತ್ತಿನೇಟ ನಿರಂತರವಾದ ಭಾಷೆ ಹಿಂದಿಡು ಪಾತಿರ್ಬೇರೆ ಅರ್ಲ ತುಳುಟು ಲಾಯ್ಕ್ ಪಾತಿರಿ ಅಂಡ ಒಂಜಿ ಹೆಮ್ಮೆ ಎಂಕ್ಲೆಗ್ ನಮ್ಮ ಟಿ ವಿ ಬೊಕ ನಮ್ಮ ಕುಡ್ಲಾಡು ತುಯಿನೆಟ್ಟ ಹತ್ರ ಮಾತಿರಲ್ಲ ತುಳು ಪಾತಿರಂದುಳ್ಳೇರು ಇನ್ನು ಎಂಕ್ಲೆಗ್ ಮಲ್ಲ ಸಹಕಾರ ಎಂಗ್ಲ ನಿರಂತರ ಕಾರ್ಯಕ್ರಮಗೂ ನಮ್ಮ ಟಿ ವಿ ನಿರಂತರವಾದ ಚಿತ್ರೀಕರಣ ಮಲ್ಪುಂಡು ಅವ್ರು ಏಪತ್ತುಳ್ಳ ನಮ್ಮ ಟಿ ವಿಡ್ ಚಾವಡಿ ಬಳೆ ತುಳುಟೆ ಬಾತಿರ್ಗ ಪಟ್ಟಾಂಗ ಇಂದು ಪೂರ ನನ್ನೊಂಜಿ ಬೊಕ್ಕೊಂಜಿ ಕಾರ್ಯಕ್ರಮ ತುಳುಟು ಮಲ್ತೊಂದು ಬೋಪನೆಟ್ಟ ಹತ್ರ ಎಂಕ್ಲು ಈ ಪೊರ್ತುಗ ಅಕ್ಲೆಗ್ಲೊಂಜಿ ಕೃತಜ್ಞತೆನ ಪಣ್ಪ ಸಾಹೇಬ್ರ ಹಿರೇಗ್ಲ ಮಲ್ಲ ಸುಲ್ಮೇಲನ ಸಂದೈತ ಮಾಡ್ತೊಂದುಳ್ಳ ಸುಲೈಮಾನಕ್ಕಾಗ ಅಂಚನೆ ರಾಜೇಶ್ ಅಣ್ಣೆ ಎಂಗಿಲ್ಲ ಪ್ರಮೋದತೆ ಮೇರ್ ಪ್ರಮೋದತೆ ರಾಜೇಶ್ ಭಟ್ರೆ ಎಂಕ್ಲೆಗೊಂಜಿ ಎಡ್ಡೆ ಉಪಕಾರ ಮಣ್ಣು ತೆರಬಕೊಂಡು ಐತೊಟ್ಟಿಗೆ ಎಡ್ಡೆ ವಿಷಯ ಪಂಡೇರು ಎಂಗಲ್ನ ಮಂದಾರ ಕೇಶವ ಭಟ್ರನ ಮಗಳು ಹಿರಿಯಪ್ಪೆ ಆನಿಲ ಪಾತಿರ್ದೇನ ಆಶೀರ್ವಾದ ತಂದೆ ಎಂಗ್ಲೊಟ್ಟಿಗೆ ಏಪಲ ಉಳ್ಳೇರು ಬಂಡೆ ರಾಜೇಶ್ ಭಟ್ಲೆ ಬಂಡಿ ಇನ್ನು ಮಂದಾರ ಸಮ್ಮಾನ ಏರೆಗೂ ಕೊಡ್ಪುನ ಅಂಚುತ್ತನ ಪ್ರಶ್ನೆ ರಾಜೇಶ್ ಅಣ್ಣ ಎಂಗಲ ಪನ್ನಗ ಬೇತೆ ಏರೆಗುದಾಯೆ ಮಂದಾರ ಕೇಶವ ಭಟ್ರನ ವಂಶೋಗೆ ಕೊರ್ಕ ಪೋಯಿನ ಸರ್ತಿ ಮೆರೆಗೂ ಕೊಡ್ತಿತ್ತಂಡತೆ ತಮ್ಮನ ಮಲ್ದಿತ್ತಂಡು ಅಂಚ ಅಕ್ಲ ವಂಶ ಕೊರ್ಕ ಬೊಕ ಐತೊಟ್ಟಿಗೆ ಮಂದಾರನ ಬಗೆಟ್ ಏರು ಪೂರ ಬರೆತೀರ ಅಕ್ಲೆ ಕೊರ್ಕ ಅಂದು ನಿಘಂಟೆ ಮಲ್ತದ 7 ದಿನಲ ಮಂದಾರ ಸಮ್ಮಾನ ನಿಘಂಟೆ ಮಲ್ತದ ರಾಜೇಶನ್ನೇ ಘೋಷಣೆ ಮಲ್ತೀರಿ ಕೇಶವ ಭಟ್ರನ ಮಂದಾರ ಕೇಶವ ಭಟ್ರನ ಬಗೆಟ್ ಏರು ಎಂಚಿನ ಕಾರ್ಯಕ್ರಮ ಮಲ್ಪುಂಡ ಎಂಗ್ಲ ಸಹಕಾರ ಉಂಡು ಬೇತ ದಾಳ ಬುಡ್ಚಿ ವರ್ಷ ಒಂದೇನು ಮಲ್ಪುನಲ್ಕ 2 ವರ್ಷ ನನ್ನ 2 ವರ್ಷ ಇತ್ತೆಡ ದೇವೇರ್ನ ದಯ ಎತ್ತಂಡ ಉಳ್ಳೆ ಬೊಕ್ಕ ಪಂಡ್ಪುಜನ್ ಯಾನು ಏತನೆಟ ಅಕಾಡೆಮಿ ಉಳ್ಳೆ 10 ವರ್ಷ ಮಂದ ರಾಮಾಯಣ ಅಕಾಡೆಮಿ ನಮ್ಮ ಮಲ್ಪುಗ ಆಟಿದ ತಿಂಗಳು ಯಾನು ಈ ಪೊರ್ತೋಡು ಯಾನು ಪನ್ಪೆಂಗಲ್ ಅಕಾಡೆಮಿದ ಸದಸ್ಯರು ಪರಿಪೂರ್ಣ ಬೆಂಬಲ ಮರಣೆ ಪಂಡಿ ಬೆಟ್ಟಿಗೆ ಪ್ರತಿ ಒಂಜಿ ಸದಸ್ಯರ್ಲ ಬಂತಿರು ಒಂದು ಖಂಡಿತ ಆವಡು ಎಡ್ಡೆ ಆವಡು ಈ ಪೊರ್ತುಡು ಯಾನು 2-3 ಜನ ನೆಂಪು ಮಲ್ಪಡು ಒಂಜಿ ಪ್ರಭಾಕರ್ ಜೋಶಿಲೇನು ಬೊಕ್ಕ ನವನೀತಣ್ಣನ ಬೊಕ್ಕ ಒಂಜಿ ಕುಕ್ಕುವಳಿದಾರೇನು ಬೊಕ್ಕ ಐತ ಪಿರವಡು ದಿನಕರ ಪಚ್ಚನಾಡಿ ಅಕಲ್ ಮೊಕಲ್ ಪೂರ ನಮಕ್ ಪುಷ್ಕಳ್ ಕುಮಾರ್ ಅಕ್ಲಿನ ಪೂರ ಎಂಗ್ಲು ಖಂಡಿತ ನೆಂಪು ಮಲ್ಪಡೋದು ಯಾಕೆಂಡ ಮೂಲು ಬಾಕಿ ವರ್ಷದ ಲೆಕ್ಕ ಅಕುಲು ಪನವುಗು ಬೋಡಾದ ಬತ್ತದು ಗಾಯನ ವಾಚನ ಕರಿಸರ್ತಿಲ ಮಲ್ತನ ಕೊಲತ್ತೆ ದಾಯಕೆಂಡ ಕೇಶವ ಭಟ್ರನ ಮಿತ್ತ ಅಭಿಮಾನದಿದು ತುಳು ಭಾಷ್ಯದ ಮಿತ್ತ ಅಭಿಮಾನದಿದು ಅಕುಲಿ ಕಾರ್ಯಕ್ರಮ ಮಲ್ತೊಂದುಳ್ಳೇರು ಏರು ಪೂರ ಯಾನ ಮಾತೇರಲ್ಲ ಇನ್ನು ಶೀಲಾ ದಿವಾಕರದ ಮಾತೇರಲ್ಲ ಏರು ಪೂರ 7 ದಿನ ಗಾಯನ ವಾಚನ ಆ ಪ್ರವಚನ ಏರುಪುರ ಮಲ್ಪುರ ನಿಗ್ಲೆಗ್ ಮಾತಿರಗಲ ಯಾನಿ ಪೊರ್ತುಡು ಎಡ್ಡೆಪ್ಪುನ ಬೈಕಬೆ ನಮಕ್ ಏರು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಾಕಾರ ಕೊರಿಯರ ಮುಕ್ಲೆಗ್ಲ ಸೊಲ್ಮ ಸಂದೈತ ಮಾಡ್ತೊಂದೊಡೆ 7 ದಿನ ಸ್ವರ ಬೊಕ್ಕ ಬೊಳ್ಪು ಕೊರ್ಪನಂಚಿತ್ತನ ವರ್ಷ ಸಂವತ್ಸ ಮಾಲಕೆರನಂಚಿತ್ತನ ಶೇಖರ್ ಮೆರೆಗಲ ಅಂಜನೆ ನಮಕ್ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ಮುಕ್ಲೆಲ್ಲ ಯಾನ ಕೃತಜ್ಞತೆ ನೆಂಪು ಮಲ್ತಂಡ್ವೆ ಎಂಗ್ಲ ಹೆಗಡೇರು ಮಾಧವ ಭಂಡಾರಿ ನಮ್ಮ ಆರೆಲ್ಲ ಆರು ಇನಿ ಎಂಕಲ್ನ
ಒಳ್ಳೆರೆ ಅರೆಲ್ಲ ನೆಂಪು ಮಲ್ತೊಂಡ್ಬೆ ಬಂದುಳೆ ಒಟ್ಟು ಯಾನ ಅಕೇರಿಡು ಒಂಜಿ ಪಾತೆರೆ ಪಂಡದು ನಿಗ್ಲೆಗೆ ಒಂಜಿ ವಿಷಯ ಸತ್ಯಾಂಶ ತೆರಿಪೋಡಾಪುಂಡು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಈತನೇಟ 25 ವರ್ಷ ಮಲಮಲ್ಲ ಹಿರಿಯರ್ನ ಕೊಲು ಮಸ್ತ್ ಬೆಂದೇರು, ಸಾಹಿತ್ಯಿಕ ಬೆಳೆದು ಬೆಂದೇರು, ಕಟ್ಟಡ ನಿರ್ಮಾಣಗ ಬಡದು ಬೆಂದೇರು, ಬೇತೆ ಬೇತೆ ರೀತಿಡು ಬೆಂದೇರು. ಈ ಸರ್ತಿ ಎಂಗ್ಲೊಂಜಿ ಬೇತೆ ರೀತಿ ಬೆನೆಯರ ಪಿದಾಡ್ದ ಎಂಚ ಬೆನೆಯರ ಪಿದಾಡ್ದ ಕೆಂಡ ಓಪುರ ಆತುಜಿ ಈ ಸರ್ತಿ ಎಂಕ್ಲೆಗೆ ಯುನಿಕೋಡ್ ಆವಡು ನಂಡ ಇಡೀ ವಿಶ್ವ ತುಳುವೇರು ಒಟ್ಟ ಆವಡು ವಿಶ್ವ ತುಳುವೇರಿನ ಒಂಜಿ ಕೊಡಿಯಡೆ ಕಣಪನಂಚೊತ್ತನ ಪ್ರಯತ್ನ ಎಂಕುಲು ಮಲ್ತೊಂದುಳ್ಳ ಅವು ಎಂಚಕೆಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ವಿಶ್ವ ತುಳುವೇರಿನ ಒಕ್ಕೂಟ ಅನ್ನು ಮಲ್ತದೆ. ಆ ಮುಖೇನ ಇಡೀ ಮಾತ ತುಳುವೇರಿನ ಒಂಜಿ ಕೊಡಿಯಡಿ ಕಣತದೆ. ಯುನಿಕೋಡ್ದ ಬೇಲೆ ಆವಡು ಐತೊಟ್ಟಿಗೆ ತುಳು ಅಧಿಕೃತ ರಾಜ್ಯ ಭಾಷೆ ಆವಡು. ಇನ್ನಿತ ದಿನ ನಂಗೆ ಭಾರಿ ಬೇಜಾರು, ಕರ್ನಾಟಕ ಸರ್ಕಾರ ನಮ್ಮ ತುಳು ಭಾಷೆನ ಎನ್ಮನೆ ಪರಿಚಯದಗೂ ಸೇರವಡು ಪಣಬನಂಚಿತ್ತನ ಮನವಿನ ನಮ್ಮ ಮಲ್ತದ ಯಾನಿತ್ತೆ ಕುಡ ನೆನಪು ಮಲ್ಪೆ ದೆಹಲಿ ಸರ್ಕಾರ ಹಿಂದಿದೊಟ್ಟಿಗೆ ಪಂಜಾಬಿ ಬೊಕ್ಕ ಉರ್ದುನ ಅಧಿಕೃತ ರಾಜ್ಯ ಭಾಷೆ ಮಲ್ತದಂಡು. ಪಶ್ಚಿಮ ಬಂಗಾಳ ಬಾಂಗ್ಲಾದೊಟ್ಟಿಗೆ ಉರ್ದು, ಪಂಜಾಬಿ, ನೇಪಾಳಿ, ಒರಿಯಾ ಬೊಕ್ಕ ಹಿಂದಿನ ಅಧಿಕೃತ ರಾಜ್ಯ ಭಾಷೆ ಮಲ್ತದಂಡು. ಬಿಹಾರಿದೊಟ್ಟಿಗೆ ಉರ್ದುನ ರಾಜ್ಯ ಭಾಷೆ ಮಲ್ತದಂಡು. ಆಂಧ್ರ ತೆಲುಗುದೊಟ್ಟಿಗೆ ಉರ್ದುನ ರಾಜ್ಯ ಭಾಷೆ ಮಲ್ಪನಾಗ ನಮ್ಮ ಕರ್ನಾಟಕದಾಯೆ ಕನ್ನಡದೊಟ್ಟಿಗೆ ತುಳುನು ರಾಜ್ಯ ಭಾಷೆ ಮಲ್ಪೆರೆ ಬಲ್ಲಿ ನಮ್ಮ ಒಂಜಿ ತುಂಡು ಮಲಯಾಳದ ಕುಳ್ಕೊಳತೇರು, ಒಂಜಿ ತುಂಡು ಮರಾಠಿದ ಕುಳ್ಕೊಳತೇರು, ಒಂಜಿ ತುಂಡು ನಮ್ಮ ತಮಿಳ್ನಾಡದ ಕುಳ್ಕೊಳತೇರು. ಒರಿನಂಚಿತ್ತಿನ ತುಳುನೆಲ್ಲ ಅವು ತುಳುನಾಡ ಅದಿಜ್ಜಿ ಎಲ್ಲ ಬಣ್ಪುಜೇರು ಕರ್ನಾಟಕ ಕರಾವಳಿಯಿಂದ ಬಣ್ಪುನೆ. ಈ ಸರ್ತಿ ಪುನರೂರ್ರೆ ಯಾನಿರ ನೇಪಾಳ ನೆಂಪು ಮಲ್ಪೆ ಈ ಸರ್ತಿ ಚದಿ ಕಟ್ಟದ ಯಾನ ಪೋದು ತುಳುವಪ್ಪೆನ ತೇರು ಒಯ್ತೀನಿ ಕರ್ನಾಟಕ ಕರಾವಳಿ ಉತ್ಸವದಾನಿ. ಅವು ಕರಾವಳಿ ಉತ್ಸವತ್ತು ಅವು ತುಳುನಾಡು ಉತ್ಸವ ಆವಡು ಬಣ್ಣದು ಯಾನ ಮುಖ್ಯಮಂತ್ರಿನ ಸಭೆ ತೆದುರು ಏನು ಬಂತೆ ಆಯ್ಕೆ ಶ್ಯಾಮಲಕ್ಕನ ಸಹಕಾರ ಯಾನು ಕೇಣಬೆ ಎಂಗುಲು ದೆಲ್ಲಿಗೆ ಬಂದಾಗ ಇರ್ನ ಪೂರ್ಣ ರೀತಿಯ ಸಹಕಾರ ಬೋಡು ನೆಕ್ ಬೋಡು ಬೋಡಾಪನಂಚತನ ದಾಖಲೆನ ನೇರ್ದುಂಬದ ಮಹತ ಅಧ್ಯಕ್ಷರನಕ್ಲೇನು ಆತನ ನೇರ್ದುಂಬದ ಸದಸ್ಯರನಕ್ಲೇನು ಪೂರ ಒಕ್ಕೂಟ ಬಾಡೊಂದು ಇಂಚಿತ್ತಿನ ಧರ್ಮಗುರುಕುಲ್ನಕ್ಲೇನು ಮಾತ್ರ ಒಕ್ಕೂಟ ಬಾಡೊಂದು ಬಣ್ಪೆ ಒಂಜಿ ವಿನಂತಿ ಮಲ್ಪುನು ಮುಸಲ್ಮಾನ ಬಂದುಳ್ಳೇರು, ಕ್ರಿಶ್ಚಿಯನ್ ಬಂದುಳ್ಳೇರು, ಜೈನ ಬಂದುಳ್ಳೇರು ನಿಗಲ ಮಹತ ಧರ್ಮದ ಕಲ್ಡ ಒಂಜಿ ವಿನಂತಿ ಮಲ್ಪುನು ಈತೆ ಎಂಚಕೆಂಡ ನಮ್ಮ ಮಾತ ಒಂಜಪ್ಪೆ ಜೋಕುಲು ತುಳುವಪ್ಪೆ ದಾನೆ ಮಲ್ತೇರು ಕೊಂಗಣಿಂದೆರ್ತು ವಿತ್ತುಗೊಣೇರು ಆರು ಅಧಿಕೃತ ರಾಜ್ಯ ಭಾಷೆ ಗೋವಡ ರಾಜ್ಯ ಭಾಷೆ ಅತ್ತಂಡು ಆರು ಎನ್ಮನೆ ಪರಿಚಯದಕ್ಕೂ ಸೇರಿದೇರು. ಅಂಚನೆ ಕನ್ನಡಲ್ಲದೆರ್ತು ವಿತ್ತುಗೊಂತೇರು ಅವಲ ಆತಂಡು ಸಂಸ್ಕೃತ ಎಲ್ಲ ವಿತ್ತು ಹೋತಂಡು ಮಾತಲ್ಲ ಬೋದ ಅಧಿಕೃತ ರಾಜ್ಯ ಭಾಷೆ ಆತಂಡು ಎನ್ಮನೆ ಪರಿಚಯ ಸೇರಿದನು. ಇತ್ತೆ ತುಳುವಪ್ಪೆ ತಿರ್ತುಂದು ಕೈ ವಿತ್ತು ಮಾಡ್ತೊಂದುಳ್ಳೇರು ಹೊರಯನೆಲ್ಲ ವಿತ್ತದೇರು ಫಿಲ್ಲೇನು ಯಾನ ಬೇತದಾಲಗೆ ನಿಕ್ಲೆ ವಾ ರೀತಿದ ನಷ್ಟಲೆಜ್ಜಿ ನಿಕುಲು ಆ ತುಳುವಪ್ಪೆನ ಕೈಟ್ ಬತ್ತದು ಮಿತ್ತು ದೆರ್ತದು ಅರೆಗೊಂಜಿ ಮಾನ್ಯತೆ ಕೊರ್ಲೆ, ಅರೆಗೊಂಜಿ ಗೌರವ ಕೊರ್ಲೆ. ಬೇರೆ ಬೇರೆ ಬ್ಯಾರಿ ಸಮುದಾಯದಕ್ಲೇನು ತುಳುನಾಡು ಭಾರಿ ಗೌರವಿಸಿದೇರು. ನಿಕ್ಲೇನು ಶೇಖರ್ ಪಂಡಿತೇರು ಬಂಡದು ನಿಖಲ್ನ ಉಳ್ಳಾಯನೆಂಗುಲು ಗೌರವಿಸೋಂದುಳ್ಳ, ಉಳ್ಳಾಯನ ಭೇಟಿ ಮಲ್ಪ ಮೊಗಲಿನ ಕಂಬತ್ತಿರಿಂದಲೆತ್ತದ ಗೌರವಿಸೋಂದುಳ್ಳ ಮಾತ ಧರ್ಮದಕ್ಲೆಗ್ಲ ಈ ತುಳುವನ್ನೆಲ್ಲ ಮನೆ ಕೊರ್ತುಂಡು ಅಂಚಾದ ತುಳು ಭಾಷೆಗೆ ನಿಕ್ಲ ಸಹಕಾರ ಕೊರ್ಲೆ ಪಣದ ಪಂಡೊಂದು ಈ ಕಾರ್ಯಕ್ರಮ ಕೂಡರ ಎಡ್ಡೆ ಪುನ ಬೈಕೊಂದು ಬೊಟ್ಟೊಡು ತುಳುವ ತೆಂಬರೆಯನ್ನು ನಟ್ಟುವೆ ತುಳುವಪ್ಪೆ ಯಾನೇರನ್ನು ಪಣದ ಪಂಡೊಂದು ಎನ್ನ ಪಾತೆರುಗು ಮುಗಿತಲದ ಚುಕ್ಕಿದೀಪೆ ಮಾತೆರೆಗ್ಲ ಸೊಲ್ಮೇಲೆ ನಮ್ಮ ಅಧ್ಯಕ್ಷರ ಪಾತಿರಿ ಎರಡು ಅವು ಪಕ್ಕ ಇನಿ ಭಾರಿ ಕಮ್ಮಿ ಪಾತಿರಿಯರು ದಾಗನಾಗ ಪುರ್ತುದ ಒಂಜಿ ವಿಷಯಡು ಅರೆಗೆ ಸೊಲ್ಮೇಲು ಇತ್ತೆ ಅಕೇರಿಗೆ ನಮ್ಮ ಹೆಚ್ಚದಾಲ ಪಾತೆರಜ್ಜಿ ನಮ್ಮ ಸಂಸ್ಕಾರ ಭಾರತೀಯದ ಪ್ರಧಾನ ಕಾರ್ಯದರ್ಶಿಲೈನ ಮಾಧವ ಭಂಡಾರ್ಲು ಮೇರು ಒಂಜಿ ಚುಟುಕಾದ ಒಂಜಿ ಫಾರ್ಮಾಲಿಟಿಗೆ ಅದು ಸೊಲ್ಮೆ ಸಂದ ಅವಡು ಬಂದಕ್ಕೆ ಏನೊಂದಿಲ್ಲ. ಅಧ್ಯಕ್ಷರ್ಲ ಒಂತೆ ಪಾತಿರಿ ಪಂಡ ಸಮಯದ ಅಭಾವ ಉಂಡೊಂದು ನಮ್ಮ ಮಾತ ಸುಗಿಪು ದುನಿಪು ಕೇನೆರೆ ನಮ್ಮ ಸೇರೊಂದ ಬೇತೆ ಬೇತೆ ಮಾತೃಭಾಷೆದ ಧರ್ಮಗುರುಕುಲು ಬುಕ್ಕ ರಮದ ರಾಜೇಶ್ ಭಟ್ರು ನಮ್ಮ ಹಿರಿಯರು ಧಾರ್ಮಿಕ ಮುಖಂಡರಾಯನ ಹರಿಕೃಷ್ಣ ಪುಣ್ಣರೂರು ನಮ್ಮ ತುಳು ಅಕಾಡೆಮಿದ ಮತ್ತು ಇಂಗ್ಲ ಸಂಸ್ಕಾರ ಭಾರತದ ನಾಯಕರ್ಲ ನಮ್ಮ ಭಾಳ ಆತ್ಮೀಯರು ಬೊಕ್ಕ ವಿಶೇಷವಾದ ಭಾರತ ಸರ್ಕಾರದ ಮಹಿಳಾ ಆಯೋಗದ ಸದಸ್ಯರು ಶ್ಯಾಮಲ ಕುಂದರ್ ಬೊಕ್ಕ ಕೇಶವ ಭಟ್ರನ ಮಗಳು ಶಾರದಾ ಮಾತ ಬೊಕ್ಕ ನಮ್ಮ ನವನೀತನೆಲ್ಲೇರು ಜೋಯಿಷರಿತ್ತೇರು ಮಾತ ಬತ್ತನಕುಲು ಭಾರಿ ವಿಶೇಷವಾದ ಸ್ಥಾನಮಾನ ಹೊಡಿತನಕುಲು ಕಲಾ ಪೋಷಕರು ಮಾತೆರ ನಿಕ್ಲ ಈ ನಿರಂತರ ಚಟುವಟಿಕೆ ನಡುಟು ಈ ತುಳುತ ಅಭಿಮಾನಗಳು ಬತ್ತದು ಈ ಕಾರ್ಯಕ್ರಮವನ್ನು ಕೇಂದ್ರ ಪೊರ್ಲು ಮಂತ್ ಸುಮಾರು ನನ್ನ 7 ದಿನಲ ನಿಕಲು ಮಾತೆರ್ಲ ಬರೋಡು ಮಾತೆರೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೆ ಸಂದ ಒಂದು ಬಕ್ಕ ಈ ಕಾರ್ಯಕ್ರಮ
ನಮ್ಮ ಟಿವಿಡ್ ಬೊಕ್ಕ ನಮನ ಚಾನೆಲ್ ಬೊಕ್ಕ ಗೂಗಲ್ ಮೀಟ್ ತುಳುವ.com ನೆಟ್ ಡೈರೆಕ್ಟ್ ಲೈವ್ ಆವೊಂದುಂಡು ಮಾತ ತೂವೊಂದು ಪುನಃ ಮಾತ ತುಳು ಅಭಿಮಾನಿಗಳಿಗೆ ಒಂಜೇ ಪಾತ್ರೆಡು ಸೊನ್ನೆ ಸಂದ ಒಂದುಲೆ. ಧನ್ಯವಾದ.
ಗುರ್ಕಾರ್ರೆಗೆ ಸೋಲ್ ಮೇಲ್ದೊಟ್ಟಿಗೆ ಸುರಿಕು ದಿನಿಪು ಆಯ್ನ ತೋನ್ಸೆ ಪುಷ್ಕಲ್ ಕುಮಾರ್ ಶೀಲಾ ದಿವಕರ್ ಬುಕ ಭಾಸ್ಕರ್ ರೈ ಕುಕ್ವಲ್ರಿಗೆ ಆತ್ಮೀಯವಾದ ಎದುಕೊಂದು ಸೋಲ್ ಮೇಲ್ ತಂದ ಒಂದು ದುಂಬು ಸುಗಿಪು ದಿನಿಪುದ ಫಸ್ಟ್ ಅದೇತ ಕಾರ್ಯಕ್ರಮಗೂ ಕೆಬಿಯಾಕ ಹರಿ ಓಂ ಹರಿ ಓಂ ಹರಿ ಓಂ ಹಲೋ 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 ಹರಿ ಓಂ ಹರಿ ಓಂ ಹಲೋ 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 ತದರಿ ಆದರ ಆದರ ತರನಿ ಆದ ಆದ ಆ ಆ ಪುಂಡು ಗುರಿಕಾರ ಮಲೆ ಮಗಳೇ ಮೋಕೆದ ಬಾಲೆ ಮೋಕೆದ ಬಾಲೆ ಪುಂಡು ಗುರಿಕಾರ ಮಲೆ ಮಗಳೇ ಮೋಕೆದ ಬಾಲೆ ಉಂಡೆ ಚಕ್ಕುಲಿ ದರ್ತಿದಾನೆ ಮೋನೆ ಉಂಡೆ ಚಕ್ಕುಲಿ ದರ್ತಿ ಆನೆ ಮೋನೆ ತುಂಡು ದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ತುಂಡು ದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಮಂಡೆ ತಗ್ಗಾವೆ ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು ಕಾಪುಲ ತಲೆಪು ಕಳೆದು ಕಳೆದು ಶ್ರೀ ಗುರು ಗಣಾಧಿಪತಯೇ ನಮಃ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ಜೈ ಶ್ರೀರಾಮ್. ಆತ್ಮೀಯ ಬಂಧುಲೆ, ತುಳುಲೋಕದ ಮಮಲ್ಲ ಕಾವ್ಯ ಮಂದಾರ ರಾಮಾಯಣದ ಸುಗಿಪು ದುನಿಪು ಕಾರ್ಯಕ್ರಮಗೂ ನಿಕ್ಲಿನ ಮಹಾತೆರೆಲ್ಲ ಅರ್ತಿ ಪಿರ್ತಿಡು ಮೋಕೆಡು ಎದ್ಕೊಂದುಲ್ಲ. ಹೋಯಿ ವರ್ಷ ಮಂದಾರ ರಾಮಾಯಣದ ಈ ಕಾರ್ಯಕ್ರಮ ಶಕ್ತಿನಗರಡು ಶುರುವಾದಿತ್ತು. ಪುಂಚದ ಬಾಲೆಡ್ದು ತೊಡಗಿನವು ಮೋಕೆದ ಕಡಲು ಮುಟ್ಟ ಏಲೆನ್ಮ ಅದೇನು ಎಂಕುಲು ನಿಖಲೆ ದುಂಬು ದೀದಿತ್ತ. ಆಟಿ ತಿಂಗೊಲುಡು ರಾಮಾಯಣ ಪಾರಾಯಣ ಮಲ್ಪೊಡು ಪನಪಿನಂಚಿನ ಒಂಜಿ ನಂಬೋಳಿಗೆ ನಮ್ಮ ತುಳುವೆರ್ನ ಅಂಚಾದ ಈ ಸರ್ತಿ ಈ ಆಟಿ ತಿಂಗೊಳ್ದ ನಡಪತ್ತಡು ಆ ಕಾವ್ಯ ಭಾಗವನ್ನು ಎಂಕುಲು ಮುಂದರ್ಸೊಂದುಲ್ಲ. ತುಳುವಡ್ಡದಗಳ ಕಾವ್ಯಯಾನಡು ಒಂದು 4ನೇ ಸರಣಿ, ಮಂದಾರ ರಾಮಾಯಣದ ಕಾವ್ಯಯಾನಡು ಒಂದು 2ನೇ ಸರಣಿ. ತುಳು ಅಕಾಡೆಮಿ ತಾಂಗ ತರ್ಕೇಳು ಈ ಕಾರ್ಯಕ್ರಮವನ್ನು ದುಂಬುಕೊನ ಒಂದುಂಡು. ಮೋಕೆದ ಕಡಲು ಪಂಡ ಭರತೆ ಚಿತ್ರಕೂಟಗೂ ಬತ್ತದು ರಾಮನ ಭೇಟಿ ಆಪುನಂಚಿನ ಒಂಜಿ ಸಂದರ್ಭ. ರಾಮಾಯಣ ಬರೆಪಿನಂಚಿನ ಪರಿಸ್ಥಿತಿ ಎಂಚ ಬತ್ತುಂಡು ಕಾಡಕುಡಿಯೆ ಚೆನ್ನೆ, ಪುಂಚದ ಬಾಲೆ ವಾಲ್ಮೀಕಿ ಎಂಚಾಯೆ,
ಐಡ್ದ ಬೊಕ್ಕ ಅಯೋಧ್ಯೆಡು ದಶರಥಗ್ ಜೋಕುಲಿಂಚ ಪುಟ್ಟಿಯರು ಕೈಕೆ ಮಂಥರೆನ ಒಂಜಿ ಕಾರಣದಾದ ರಾಮಗ್ ಲಕ್ಷ್ಮಣಗ್ ಸೀತೆಗ್ ಕಾಡುಗ ಪೋಪುನಂಚಿನ ಒಂಜಿ ಸ್ಥಿತಿ ಇಂಚ ಬತ್ತಂಡು ಒಂದು ಪೂರ ಆದ ಕಡೆಗೆ ಊರುಗು ಬತ್ತನಂಚಿನ ಭರತೆ ರಾಮನ ಪಿರಲೆ ತೊಂದು ಬರಡು ಪಂಡದು ಚಿತ್ರಕೂಟಗೂ ಪೋಯಿನಾಯೆ ರಾಮೆ ಬರಿಯರ ಒತ್ತ ಅಂದೆ ಪುನಗ ಆಯನ ಕಾರ್ದ ಕಡಾವುಲೆನ ಪತ್ತೊಂದು ಬರ್ಪೆ ಬಹುಶಃ ಈತನೇಟ ಆಯನಂಚಿನ ಈ ಕಥಾಭಾಗ ಒಂಜಿ ರೀತಿಡು ಮೂಲ ವಾಲ್ಮೀಕಿ ರಾಮಾಯಣಗೂ ನಿಷ್ಠವಾದೇ ಬತ್ತದುಂಡು ಒಂತೆ ವ್ಯತ್ಯಾಸಡು ಅಂಡ್ ಅಂದೇಡ್ದು ಬುಕ್ಕದ ಕತೆ ಮಾತ ಅವು ತುಳುಲೋಕೊಟೇ ನಡತಿನಂಚಿನ ರಾಮಾಯಣದ ಲೆಕ್ಕ ಉಂಡು ಮುಲ್ಪ ಮೂಲ ರಾಮಾಯಣದ ಕಥೆನೇ ಉಪ್ಪುಂದು ಬಣ್ಣದ ನಿಖಲಿಯರ್ಲ ನಿರೀಕ್ಷೆ ಮಲಿಪಿರಬಲ್ಲಿ ದಾಯ ಪಂಡ ಮುಲ್ಪ ಬರ್ಪುನಂಚಿನ ಪಾತ್ರಗಳು ರಾಮಾಯಣದ ಪಾತ್ರಗಳು ಆಂಡ್ ಆ ಸನ್ನಿವೇಶಗಳು ಮಾತ ತುಳುನಾಡದ ಸನ್ನಿವೇಶಗಳು ಅಯ್ಯ ಭಾರಿ ಪೊರ್ಲುಡು ಕಟ್ಟದು ಕೊರದೇರು ಮಂದಾರ ಕೇಶವ ಭಟ್ರು ಆ ಪುಣ್ಯ ಚೇತನಗೂ ಸೋಲೋಯ್ತು ಸೋಲ್ಮೆ ಸಂದಾದ ಇನಿತ್ತ ಈರೆತ್ತ ಪುರೆ ಪನ್ಪಿನಂಚಿನ ಕಥಾಭಾಗನು ಶುರು ಮಲ್ತೊಂದುಳ್ಳ ಶ್ರೀರಾಮ ಜಯ ರಾಮ ಸೀತಾರಾಮ ಶ್ರೀರಾಮ ರಾಮ ಬತ್ತಿ ಸರ್ವೆರಡಪ್ಪ ಬರತೆ ಬೆರಿ ಪಾಡ್ದಗತಿನೇ ರಾಮೆ ಲಕ್ಷ್ಮಣಡ ಸೀತೆನೆದುರುಡು ಮದಪೆ ರಾವಂದು ನಮ ಬರತೆ ಪಂಡಿನೇನು ನಮ್ಮ ಗಡು ಮುಗಿಯುನೇನು ನೆನಪು ದೀವೊಣುಡು ದಿನಗೆಣ್ತೊಣುಡು ನೆನಪುಡಿ ತೆತ್ವಾಸಿ ಬತ್ತಂಡ ಜಂಬರೊಂಜಿಕ್ಕು ಒಂಜಾದು ಪೋವಂಜಾದು ಬಾರಿ ಜಾಗರ್ತಿಡಿತ್ತೊಡೊಡು ನಮ ನನಲ ನಮ ಮುಳ್ಪನೇ ಇತ್ತಂಡ ರಗಳಿಗು ಸಾದಿಯ ವಂದಿ ಕೊಳ್ಳಂದು ಊರುಗಿ ಜಾಗ ಮುಟ್ಟಾಯಿ ನೆಡ್ದು ಇತ್ತನೇ ಚಿತ್ರಕೂಟನು ಬಡೋಡು ಬೇಗಾಂದು ಪಂಡಿನೆನು ಕೇಂಡಿನಿರುವೆರು ಪಿದಾಡುನೆ ದುಂಬುಡೆನೆ ರಾಮೇ ಲಕ್ಷ್ಮಣ ಪಿರಾವುಡೆನೆ ಮೊಕುಳೆ ನಟ್ಪತ್ತಡ ಸೀತೆ ರುಸಿಕುಳೆ ಲೆಕ್ಕ ಏಸಮಳ್ತೊಳ್ದು ಬರ್ಪಿನ ಸಾದಡಿತ್ತಿ ರುಸಿಕುಳೆನ ಸ್ರೊಮೊಳೆನು ತೂದು ಅಡೆಪೋದು ಪಾಕದಿನ ತಡೆದೆಚ್ಚ ರುಸಿಕುಳುಪ್ಪುನ ದಂಡ ಕಾನ್ಪಿನ ಮಲೆಕ್ ಪೋಪಿನ ಸಾದಿ ಪಿಂದೊಂದು ಲಕ್ಕೊಂಡೆರು ಅಳ್ತು ದುಂಬುತ್ತೀಯರು ಚಿತ್ರಕೂಟೊಡು ಬರತೆ ಬೆರಿಪಾಡ್ದು ಪೋಯಿ ನಡೆದು ಬೊಕ್ಕ ಆಯ್ನಂಚಿನ ಕತೆ ಬರತೆ ಊರುಗು ಬತ್ತೆ ಅಯೋಧ್ಯದ ಅರಂತಡೆಡು ಸಿಂಗದನದ ಮಿತ್ತು ಅಮ್ಮೆರು ದಶರಥ ರಾಜರನ್ನ ಕಿರೀಟನು ದೀದು ಮೆಗ್ಗೆ ಶತ್ರುಘ್ನಡ ಪಂಪೆ ಮುಲ್ಪದ ಆದೇಚ ಹೂವಿತ್ತಲ್ನ ಮೆಗ್ಗಿಯ ಈತು ಅನ್ಲ ಯಾನ ಮುಲ್ಪನೇ ಬರಿತ ನಂದಿಗ್ರಾಮಡು ಅಣ್ಣನ ಕಡಾವುಲಿನ ದೀವೊಂದು ರಾಜ್ಯದ ಆದೇಚನು ತೂಪೆ ಪಂಡದು ಅಂಚೈತೆ ಬರತೆ ಪೋಯಿ ನಡೆದು ಬೊಕ್ಕ ರಾಮೆ ಪನ್ಪೆಗೆ ಲಕ್ಷ್ಮಣನಲ್ಲ ಸೀತೆಯಲ್ಲ ಲೆತ್ತದು ನಮ್ಮ ಓಲೂಲ್ಲ ಅಂದ ಪಣ್ಣದು ಅಯೋಧ್ಯೆಗೆ ಗೊತ್ತಾತಂಡು ಮುಲ್ಪಡ್ದಾಲ ದಿಂಜ ದೂರ ಇಜ್ಜೆ ಅಯೋಧ್ಯೆ ಅಂಚಾದ ಇನಿ ಭರತೆ ಬತ್ತೆ ಎಲ್ಲದಾನಿಗೆ ಒರಿಯೊರಿಯೇ ನಮ್ಮ ಬಂಧುಲೋ ಪ್ರಜೆಕುಲ ಬರಿಯರ ಯಾವು ಅಪಗಂಡ ಒಯ್ನ ನಿಘಂಟ ಮಲ್ತದ ಯಾನು ಬತ್ತೇನ ಆ ನಿರ್ಧಾರ ಬದಲಾಪುನಂಚಿನ ಒಂಜಿ ಸಂಗತಿ ಬನ್ನಗ ಬಾರಿ ಕಷ್ಟಾವು ಐಕೆ ಬೋಡಾದು ಈ ಜಾಗೆದ್ದು ಅಂತೆ ಆಕಾರ ನಮ ಪೋಡು ಪಂಡದು ಎಚ್ಚಲ್ಮೇಡು ರಾಮೆ ದುಂಬೊತ್ತ ನಡ್ಪತ್ತಡು ಸೀತೆ ಪಿರೌಡು ಲಕ್ಷ್ಮಣೆ ಚಿತ್ರಕೂಟದ ಮಲೆಡ್ದು ದುಂಬು ದುಂಬು ಪೋಪೆರಿಗೆ ಪೋವೊಂದು ಉಪುನಂಚಿನ ಸಾದಿಡು
ಬೇತೆ ಬೇತೆ ಋಷ್ಯಾಶ್ರಮಗಳು ಅಕ್ಲೆಗೆ ತಿಕ್ಕೊಂಡು ಶರಭಂಗ ಸುತೀಕ್ಷ್ಣ ಅಗಸ್ತ್ಯರು ಮುಂತಾಯನ ಋಷಿಕ್ಲೆನ ದರ್ಶನ ಮಲ್ತದು ಅಕ್ಕಲ್ನ ಆಶೀರ್ವಾದನ್ಲ ಪಡೆವೆನವೇರು ಅಕೇರಿಗೆ ಅತ್ರಿ ಮಹಾಮುನಿನ ಆಶ್ರಮಗೂ ಪೋಪೇರು ಅಲ್ಪ ಅತ್ರಿ ಮಹರ್ಷಿನ ಆಶೀರ್ವಾದ ಐದು ಬುಕ್ಕ ಅನಸೂಯಾದೇವಿಡ ಒಂಜಿ ಸಾಂಗತ್ಯಡು ಸೀತೆ ಪತಿವ್ರತಾ ಧರ್ಮ ಇಂಚ ಪನ್ನದು ತೆರಿಯೋನಲು ಈತ ಮಾತ ಆಯ್ನ ಹಿಡಿದು ಬುಕ್ಕ ನಡತದು ಬಚ್ಚಿದಿಗೆ ಸೀತೆಗೆ ನಮ್ಮ ದನಂಡಲ ಉಡಲ್ಗೆ ಅತ್ತನ ಕೈಕಾರ್ಗೆ ಬಚ್ಚೆಲಿಂದ ಅನಗ ಅತ್ತನದ ಅನೆಲ್ಲ ಸಂಕಟ ಅಂದ ಐನ ಮರಪೇರದಾದ ಸಾದಿ ರಾಮೆ ಕೊಂಚ ಕುಸೆಲು ಗೊಬ್ಬಿ ಇಂಚಲ್ಲ ಸಾದಿ ಪೋಡತ್ತ ಐಕೆ ಬಡದು ಸೀತೆನ ಮನಸ್ಸನ್ನು ನನೊಂಜಿ ಕಡೆಗೆ ಒಯ್ಪ್ಯರ ಬೋಡದು ಆ ಕಾಡಿಡಿತ್ತು ನಂಜಿನ ಬೇತೆ ಬೇತೆ ದೈ ಮರಕ್ಕಲು ಪ್ರಾಣಿ ಪಕ್ಕಿಲು ಮುಂದಿನ ಮಾತ ತೋಜಾದು ಒಂಜೊಂಜಿ ಐತ ಪರಿಚಯ ಮಲ್ತೊಂದು ಪೋಪೆಗೆ ಐನು ಕೇಂಡದು ಬೆರಿಯ ಸೀತೆ ಬರೊಂದು ಪೋಲು ಅಂಚನೆ ದುಂಬು ಪೋಂದುಳ್ಳೇರು ಬತ್ತು ದೆತ್ತಿಯರ ಮಲೆನು ತೂದು ಬತ್ತು ದೆತ್ತಿಯರ ಮಲೆನು ತೂದು ರಾಮೆ ಕೈ ನೀಟಾದು ಸೀತೆ நடத்துது ಸೋತಿನೆನು ತೆರಿದು ಸೀತೆ நடத்துது ಸೋತಿನೆನು ತೆರಿದು ಓ ಸೀತೆ ತೂಲ ಈ ಮಲೆನೇತು ಮಲ್ಲ ಮಲ್ಲ ಮರಕುಳುಳ್ಳ ಮುಲ್ಪ ಪೆಲ ಕುಕ್ಕು ಪೆಜ ತೆಕ್ಕಿ ತಂದೊಳಿಗೆ ನೆಲ್ಲಿ ಕರ್ಮರು ಅಂಡಿ ಪುನರ್ ಕಾಯರು ಶಾಂತಿ ಕಲ್ಬಾಗೆ ಪುರ್ಲಿ ಮಂಜೆ ಇಜಿದು ದಟ್ಟಲು ಪುಣಕೆ ಪುನರ ಪುಳಿ ರೆಂಜ ಗುಗ್ಗುಳಿ ಬನ್ಪು ಪೊನ್ನೆ ಸಿರಿ ಪೊನ್ನೆ ಬೆಲ್ಲತ್ರ ಸಿದಿಗೋಳಿ ಪೊಂಗಾರ ಕಲ್ಬಾರೆ ಕುಂಟಲದೇಂಜಿ ಬಂದ ನೀರೊಳು ಗಂದೊಲೆನು ತೂಲ ಎಲ್ಲೆಲ್ಯ ದೈ ಪುದಲು ಎಲ್ಲೆಲ್ಯ ದೈ ಪುದಲು ಕುಚ್ಚಿ ಪುದಲು ಡೊರ್ಮೆ ಕಬ್ಬೊಂದು ಬಲ್ಲೆ ಕಟ್ಟಾದು ಬೀಜುನ ಗಾಳಿ ಗಂಚಿಂಚಿ ಲತ್ತು ಕೊಡಿ ತೂಕೊಂದು ತಿರಿಗೊಡೊಂದು ಪುನ ಮಾದಿರು ಚೆನ್ನೆ ಕೊಜಮೆ ಎದಿರೋಳಿಲ್ಲ ಬೂರಿಸರ ಬೇರುನಾ ಮದ ಬೇರು ತೂಲ ಕೆಂಪುದ ಬೇರು ಕೈ ಕಂಜಿಲೆಗೆ ಗಂಜಿ ದೀಪಿ ನಂಜಿದ ಬೇರು ತೂಲ ನೆಲಪಾಲೆ ಮುದಲಿ ಜಂದಿ ಬಾಣ ಬೂರುನು ತೂಲ ಸೋಣತ್ರಯತ್ರೋಳಿ ಬೂರು ಕಾಯಿ ಎರ್ಪುಳಿ ಕಡೆಂಜಿ ಕಾಯಿದ ಬಲ್ಲೆ ಚೀಮುಳ್ಳ ಬಲ್ಲೆಲೆನು ತೂಲ ತೂಲ ಈ ಬೈಟ್ ಮರ ನಿಲ್ಕೆರ ಒಂದುಂಡು ಮರ ನಿಲ್ಕೆರ ಒಂದುಂಡು ಬುಳಿಪು ಗಿಳಿ ದೋಟ ಮಂಜನೆ ಕುಪ್ಪುಳು ಪುದ ಕಾಣ ಕುರ್ಲಿ ಮಡ್ಡೆಲ ಬಕ್ಕಿ ಗುರ್ಬಿ ಟಿಟ್ಟಿರಿ ಮೈರು ಕೊಟ್ರಂಜಿ ಗಿಡಿ ಗೆಂದ ಗಿಡಿ ಕಕ್ಕೆ ಕರು ಬಂಟ ಕರು ಕಾಡ ಕೋರಿ ಮಂಜಲು ಪಕ್ಕಿ ಪಾಂತೆಲೆನು ತೂಲ ಪಾಂತೆಲೆನು ತೂಲ ಸಿಂಗ್ಲಿಕೆ ಮಂಗೆ ಮುಜ್ಜು ಅಲಚನಿಲ್ ಕೆಂಚನಿಲ್ ಅಲ ಕಡಮೆ ತೂಲಲ ಕಾಟಿ ಕುದ್ಕೆ ಉರೆಪಿಲಿ ಬಲಿಪೆ ಪಂಜಿ ಎೈ ಸಂಜಿಲೆನು ತೂಲ ಆನೆಲೆನು ತೂಲ ಗುತ್ತುಲಾಗ್ಯೊಂದು ಬಲಿಪುನ ಮುಗ್ಗೆರಿನು ತೂಲ ಮುಂಗಿಲುನು ತೂಲ ಕಾಲಿಂಗೆ ಮರಿಪಜ್ಜಿ ಪೆರ್ಮರಿನು ಕೇರೆ ಕೋರಿಯಲ್ಲೇ ತಾರಿ ಮಡ್ಮೇಲೆ ಕಂದೊಡಿ ಚಟ್ಟೆ ಕಂದೊಡಿ ತೌಡು ಕಂದೊಡಿ ಬಿಳಿ ಕಂದೊಡಿ ಇರ್ಬಾಯಿದ ಎಕ್ಕಲೆನು ತೂಲ ಒತ್ತೊತ್ತೆಯಾದಿತ್ತಿನೇನು ಪಾಕ ಪುಂಡು ಪುಂಡಾದಿತ್ತಿನೇನು ಮಾತ ತೋಜಾದು ಪುಂಡು ಪುಂಡಾದಿತ್ತಿನೇನು ಮಾತ ತೋಜಾದು ಮಾತ ತೋಜಾದು ಬನ್ನಗ ಎದುರುಡು ಪರಪು ನುಂಜಿಸುದೆ ಗೋದಾವರಿನ ತೂದು ನೀರು ಬೊಂಡದ ನೀರು ದಂಚ ತಿಳಿದಿತ್ತಿನೆನು ತೋಯಿನ ಪಗನೆ ಕಾರ ಬಚ್ಚಲಲ ಮಾಜಿದ ಮೂಜಿ ಜನ ಮೀದ ಬಾಜೆಲು ಪರ್ದು ಪೊಸತೊಂಜಿ ಜೀವ ಬತ್ತಿ ಲೆಕ್ಕ ಮೈಟುಲ್ಲಾಸ ಜಿಂಜಿಂಡು
ಮನಸ್ಸದ ಏತೆ ಮಾಜಿಂಡು ಮಿತ್ತು ಬತ್ತದ ಸುದೆ ತೀರೆಗ ಗೆಲ್ಲಡ ಉಳೊದ್ದೊಗಲ ಪುಡಾದಿನ ಬಿನ್ಪು ಜತ್ತಿನವು ನೆಲ ಕೊಲ್ತಿನಡೆಗೆ ಮಣ್ಣಗ ಕಂತದು ಒತ್ತೊತ್ತುಡೈನ ಗೋಳಿದ ಮೊರಕೊಳೊನ್ ಪೀಲೆಕ ಚೋಜು ವೇದೈ ಗೋಳಿ ಪಡ್ಪುಂಡು ಪಣ್ಪಿನೈಟೆನೆ ಒಂತೆ ಸಮತಟ್ಟು ಜಾಗೆತ್ತಿನವಳು ಗುರಿದೆತ್ತದು ಐ ಕೊಂಜಿ ಕಮ್ಮ ಕೌಂತದು ಮಣ್ಣು ದಿಂಜಾದ ಕಲ್ಲು ಜಡ್ಡಿದ ಗಟ್ಟಿ ಮಳ್ತದ ಕಜಟದೀದ ಪಿದಾರೊಲೆನ ಕರ್ತದೊಯ್ ಕುಳೆನ ಕುರುಪಾಡ್ದು ಪುಂಡಿ ಬೆದರುನು ತಿಕ್ತಿ ತಲಕೆ ನೊರ್ಬಲೆದೀದ ಕುಬಲದಡೆ ನಟ್ಪತ್ತು ಜಪ್ಪುದಡೆ ತಲಕೆ ನಿರ್ಬಲೆದೀದ ಕಟ್ಟ ಪಾಡ್ದಿಲ್ಲ ಬೋರುಡು ಮಾಡುಗ ಹಿರೆಬೇದು ತಲ ಸುತ್ತ ಕಣಿ ಕಲೆದು ಗರ್ತಿ ಮಣ್ಣು ನುಳಾಯಿ ಬೇರ್ದು ಕಮ್ಮೊಲೆ ಪಿದಾಯಿಡ್ದು ಮಣ್ಣನು ಮಲ್ತದೇರಾದ ದಂಡೆ ತಲ ಕೆತ್ತದು பொடி மண்ணு பிற்குது பொல்துதாது ಸುತ್ತಲ ಗಿಡ್ಕೆ ಕಟ್ಟದ ಪಿನೆ ಗುಡ್ಚಿಲದ ಸುತ್ತಲ ಉಳವುಳು ಗೋಯಿ ಸಂಪಾಯ್ದು ಗುಜ್ಜಿನ ಕೌಂತದಿಡೆ ಇಡೆಕ್ ಗೋಲಂಬುದಡೆದ ತೂಣೊಳೆನ ನಡ್ದು ಬಾಕಿಲ್ದ ತಡಮೆದ ನಡುಟ್ಟೊಂಜಿ ಕುದ್ಯದ ಕಬೆತ್ತ ಗೂಂಟೊನು ಪಾಡ್ದು ಬೇಲಿ ಕಟ್ಟುನ ಬೇಲೆ ನೊಂಜಿ ಮುಗಿತದ ಚೆನ್ನೆ ಬೂರೊಂಜಿ ಸುತ್ತು ಸುತ್ತಿಯರು ಮಾಡದ ಸುತ್ತ ಬೊಕ್ಕ ಮೊಕುಳು ಒಕ್ಕೆಲಾಯರು ದಿನ ದಿನಕ್ಕೂ ಬೋಡಿತ್ತಿ ತೆನಸನು ತಲ್ತದೆಕ್ಕು ನೆನ ಕೊಯ್ದು ಕರ್ತದ ಕಣಪಿನಾಯೆ ಲಕ್ಷ್ಮಣೆ ನೀಚ ಸಂಚಿ ಮಳ್ಪು ನೀರಾಮೆ ಅಡ್ಪಿನಾಳುಡೊಡಾಯಿನೆನು ಸೀತೆ ಭೂಮಿಯೊಪ್ಪೆನ ಮಟ್ಟಿಲಡಿತ್ತಿನಂಚಿನ ಸಿರಿ ಸಂಪತ್ತು ಎಂಚಿನ ಪನ್ಪಿನೇನು ಭಾರೀ ಪೊರ್ಲುಡು ಕೇಶವ ಭಟ್ರು ಕಾರಣ ಈ ಕವಿತೆಡು ಕಟ್ಟದು ಕೊರ್ತೇರು ಬಹುಶಃ ವಾವಾ ಜಾತಿದ ಮರಕುಲು ಮಾತ ಉಂಡು ನಮ್ಮ ಕಾಡಲೆಡು ಎಂಚಿಂಚಿನ ಮುರುಗೋಲುಲ್ಲ ಎಂಚೆಂಚಿನ ಪಕ್ಕಿಲುಲ್ಲ ಎಂಚೆಂಚಿನ ಮರ್ದದ ಬೇರುಳುಲ್ಲ ಮುಂದಿನ ಮಾತ ಒಂಜಾದು ಆಯ್ತಾ ಪುದರ್ಲಿನಾರು ಪಂತೇರು ಪಂಡ ಆರ್ನ ಒಂಜಿ ಲೋಕಾನುಭವ ಇಂಚಿನ ಒಂದು ನೆಟ್ಟು ಗೊತ್ತಾಪುಂಡು ಅವೇನು ರಾಮನ ಬಾಯಿಡಾರು ಪನ್ಪದೇರು ಸೀತೆ ayನ ಕೇನೊಂದು ಹಾಲು ದುಂಬುತ್ತದು ಪೋಪಾಲಿಗೆ ಪುಂಡು ಪುಂಡಾದ ಬರ್ಪಿನಂಚಿನ ಪ್ರಾಣಿ ಪಕ್ಕಲಿನ ಮಾತ ತುವೊಂದು ಅಂಚನೆ ದುಂಬು ಪೋನಗ ಐನು ಗೋಳಿದ ಮರ ಇತ್ತನಂಚಿನ ಒಂಜಿ ತುದೆ ಬರಿಯೇ ಜಾಗೆ ಅಗಲಿಗೆ ತಿಕ್ಕೊಂಡು ಪರದ್ದು ಪೋಪಿನಂಚಿನ ಗೋದಾವರಿ ತುದೆ ಆ ತುದೆನ ತೂನಗ ತುದೆತ್ತ ನೀರೆಂಚ ಇತ್ತನ ಪಂಡ ಬೊಂಡದ ನೀರ್ದಲ ಕೈತ್ತಂಡು ಆತ ಶುದ್ಧ ಇತ್ತನಂಚಿನ ಗೋದಾವರಿ ತುದೆ ಐಟು ಜತ್ತದು ಮೂವೆರ್ಲ ಕೈ ಕಾರು ಮೋನೆ ಮಾತ ದೆಕ್ಕನಗ ಹೊರ ಜೀವ ಬತ್ತಿಲೆ ಕಾಂಡಿಗೆ ನಿಂಜ ನಡತದು ಬಚ್ಚೆಲು ಇತ್ತನ ಕಲೆಗೆ ಅಂಚನೆ ಬೆಗರು ಸೀಂಟು ಹೊಂದಿತ್ತೇರು ಅಂಚಿನ ಅಲ್ಪ ನೀರು ಸರ್ರೋಗು ತಾಗಿನಾಡಿಗೆ ಒಂಜಿ ರೀತಿದ ಉಡಲು ತಲ್ಮೇನ ಆಯ್ಲೆ ಕಾಂಡು ಅಂಚನೆ ಅಂಚಿಂಚಿ ತೂನಗ ಐನು ಗೋಳಿ ಮರಕ್ಕಲು ಅಲ್ಪ ಸುತ್ತಲಗಳಿಗೆ ತೋಜುಂಡು ಐಕ್ ಐ ಗೋಳಿ ಪಡ್ಪು ಒಂದು ಪುದರ್ ನಮ್ಮ ಪಂಚವಟಿನ ಪನ್ಪ ಪಂಚವಟ ವೃಕ್ಷ ಇತ್ತನಂಚಿನ ಅವೇನು ಕೇಶವ ಭಟ್ರು ಐ ಗೋಳಿ ಪಡ್ಪು ಒಂದು ಪನ್ಪೇರು ಈ ಕಿನ್ನಿಗೋಳಿ ದೈಗೋಳಿ ಅಂತ ನಮ್ಮ ಪನ್ಪತ್ತ ಅಂಚಿತ್ತಿನ ವಟವೃಕ್ಷೋಳಿತ್ತನಂಚಿನ ಜಾಗೆ ವಿಶಾಲವಾಯಿನ ಒಂಜಿ ಪ್ರದೇಶ ಪಡುಪು ಗುಡ್ಡ ಜೇರೋಳು ಅಂತ ಕಮ್ಮಿ ಅಲ್ಪ ಕೈತಲ್ಲು ನೀರುಂಡು ತುದೆ ಪರಿಪುಂಡು ನರಮಾನಿ ಒಂಜಿ ಇಲ್ಲು ಬಿತ್ತಲು ಮಲ್ಪೋಡು ನಿತ್ತಂಡ ದುಂಬು ತೂಪಿನಿ ನೀರು ಓಲುಂಡು ನೀರು ತಿಕ್ಕೊಂಡು ಅಂದು ಉಗಿಲು ದೊಡ್ಡ ಅಲ್ಪ ನೀರು ತಿಕ್ಕೋ ಅಂದು ಒಂದು ಉಗಿಲು ದೊಡ್ಡ ಅಂಚಿನ ಅಗತ್ಯ ಇಜ್ಜಿ ಪರಿತ ಬೊಬ್ಬನಂಚಿನ ಸುದಿನೇ ಉಂಡು ಅಂಚಾದ ಈ ಜಾಗೆ ಬಹುಶಃ ನಂಗೆ ದುಂಬುದ ದಿನಕ್ಕಲೇನು ಕರಿಪ್ಯಾರ
ಒಂಜಿ ಅವಕಾಶ ಮಲ್ತು ಕೊರ್ಪುನಂಚಿನ ಜಾಗೆ ಅಂಚಾದ ನಮ ಮುಲ್ಪೊಂಜಿ ಬುಡಾರ ಮಲ್ಪಗ ಅಂದು ರಾಮೆ ಪಂಡೆಗೆ ಬುಡಾರ ಇಂಜಿನ ಮಲ್ಪಿನಿ ಕಾಡು ವಾಸ ಮಲ್ಪುನಂಚಿನ ಕುಡಿಯರ್ ನಗಲು ಮಲ್ಲ ಮಲ್ಲ ಮಾಲಿಗೆದ ಇಲ್ಲು ಮಂತ ಕಟ್ಟಿಯರ ಇಜ್ಜಿ ಕಾಡು ದಾದವು ತಿಕ್ಕೊಂಡು ಮರ ಮಟ್ಟು ಅವೇನೇ ದಿತ್ತದು ಐಟು ಒಂಜಿ ಗುಡ್ಚಲು ಮಲ್ಪುಣೆ ಅಂಚನೆ ರಾಮ ಲಕ್ಷ್ಮಣರೆಲ್ಲ ಅಲ್ಪ ಒಂಜಿ ಇರೆತ್ತ ಪೂರೇನು ಕಟ್ಟೋನು ವೇರು ಇರೆತ್ತ ಪೂರೆ ಒಂಜಿ ಗುಡ್ಚಿಲು ಒಂಜಿ ಒಯ್ಯಪ್ರೆ ಪಾಡ್ದು ಬೇತೆ ಬೇತೆ ಸೂನೋಲೇನು ಮಂತ ದಿತ್ತದು ಮರಕ್ಲೇನು ಮಂತ ಕಟ್ತದು ಅವೇನು ಮಂತ ಗೂಟ ಪಾಡ್ದು ಐಕೊಂಜಿ ಮಾಡಿ ಏರಾದು ಅಲ್ಪ ಅಲ್ಪ ತಟ್ಟಿ ಕಟ್ಟದು ಒಂಜಿ ಪೊರ್ಲ ಕಂಟದ ಇರೆತ್ತ ಪೂರೆ ಮಲ್ದೇರು ಐಡ್ದು ಬುಕ್ಕ ಕಾಡ್ದ ಮುರುಗೋಲು ಮಂತ ಬರಿಯರ ಬಲ್ಲಿ ಅತ್ತ ಐಕ್ ಸುತ್ತಲ ಮುಳ್ಳು ಪಾಡ್ದು ಸೂನ ಪಾಡ್ದು ಬೇಲಿಲ್ಲ ಕಟ್ಟಿಯರಿಗೆ ಇಲ್ಲದ ವ್ಯವಸ್ಥೆ ಆಂಡು ಬೇತೆ ಬೇತೆ ರೀತಿಯ ವ್ಯಾಖ್ಯಾನಗಳುಂಡು ಮೂಜಿ ಇಲ್ಲು ಮಲ್ಪೇರುಂಡು ರಡ್ಡು ಇರತ್ತ ಪುರೆ ಕಟ್ಟುವೇರುಂಡು ಆಂಡ ಕೇಶವ ಭಟ್ರು ಒಂಜೆ ಇಲ್ಲು ಮಲ್ತೇರು ಮಲ್ಪೇರು ಈ ಇಲ್ಲು ಆಯಿನ ಹಿಡಿದು ಬುಕ್ಕ ಉಪ್ಪ್ಯರ ಜಾಗೆ ಆಂಡು ನಾನು ಒನಸತಿ ನಸಗದಾದ ಮಲ್ಪುಣು ಕಾಡಡಿತ್ತನ ಕಲೆಗೆ ಅಟಿಲು ಮಲ್ದು ತಿನ್ನಿರದಲ್ಲ ಬಂಗೈಜಿ ದಯಪಂಡ ನಿಸರ್ಗೊಡೆ ಬೋಡಿತ್ತಿನಾದು ಸಂಪತ್ತು ತಿಕ್ಕೊಂಡು ಲಕ್ಷ್ಮಣೆ ಪಂಡೆಗೆ ದಾದ ಕೇನೆ ಕೆರೆಂಗ್ ಮಾತ ಮುಲ್ಪ ತಿಕ್ಕೊಂಡ ಪರ್ಂದು ಮಾತ ಹೂ ತಿಕ್ಕೊಂಡ ಅವೇನು ಮಾತ ಯಾನ್ ಪತ್ತೊಂದು ಬರ್ಪೆ ನಿಖಿಲ್ ಐಕ್ಲು ಆಲೋಚನೆ ಮಲ್ಪಡವು ಬೋಡ್ಚಿ ಅಂಚ ಲಕ್ಷ್ಮಣೆ ಪೋದು ಪರ್ಂದು ಕೇನೆ ಕೆರೆಂಗ್ ಇಂಚ ಮಾತ ದೆತ್ತೊಂದು ಬರ್ಪೆ ಅವೇನು ರಾಮೆ ಸಜ್ಜಿ ಮಲ್ತು ಕೊರ್ಪೆಗೆ ಸೀತೆ ಅಟಿಲು ಮಲ್ತದು ಬಳಸುವಲು ಇಂಚಾಕಲ ದಿನ ಕರಿ ಹೊಂದಿತ್ತಂಡು ಈ ಪೊರ್ತುಡು ಒಂಜಿ ದಿನ ಇಂಚ ಮೊಗುಳು ಪುನಗ ಅಯೋಧ್ಯದರಸುನ ಜೋಕುಳು ಐಗೋಳಿ ಪಡ್ಪುಡುಳ್ಳೇರಿನ್ಪಿ ಸುದ್ದಿರುಗ ಅಯೋಧ್ಯದಾಗಲು ಪಡ್ಪು ಬೈದೇರು ಒಂದು ಸುದ್ದಿ ಆಂಡು ಜೋಕುಳು ಐಗೋಳಿ ಪಡ್ಪುಡುಳ್ಳದು ಪಣ್ಪಿ ಸುದ್ದಿ ಪರತುಂಡು ಬಾಯಿಡ್ದು ಬಾಯಿಗೆ ಕೇಂಡಿ ಋಷಿಕೊಳೊಟ್ಟಾದೊಂಜಿ ದಿನ ರಾಮನಾಶ್ರಮದ ಜಾಲುಡುಂತಿನೇನು ತೂದು ರಾಮೇ ಗುಂಡು ಕಟ್ಟದ ಋಷಿಗಳು ಬರ್ಪೇರಿಗೆ ಕೈ ಮುಗಿದು ದಾನೆಂದು ಕೇಣೊಡ್ಡನೆ ಮುಕುಳು ಮಾತ ಪಿರ ಕೈ ಮುಗಿದು ಓ ರಾಮ ಎಂಕ್ಲೆನು ಸುಕೊಟ್ಟು ಪೆರೈ ಕಾಡುಡಿತ್ತಿ ರಕ್ಕಸರು ಬುಡ್ಪೂಜರು ಎಂಕ್ಲೆನು ಸುಕೊಟ್ಟು ಪೆರಿ ಕಾಡುಡಿತ್ತಿ ರಕ್ಕಸರು ಬುಡ್ಪೂಜರು ಅಕಳೆ ಮುರ್ತಾಪ ತಡೆಯರಾಪಿನ ಮತ್ತು ತೂನೀರಿದಂತೆ ರಾಪಿನ ಪುಂಡುಲೋ ಎಂಕ್ಲು ಅರ್ಧಡಾಜಿಜ್ಜಿ ಕುಂಟುಲೆನು ಅರ್ಧದಾಜಿಡ್ದಿ ಕುಂಟುಲೆನು ಪರ್ತುದು ನೆನೆಕ ಒಂದಿ ಲೆಕ್ಕ ಚಿಪುಡ ಚೀರು ಮಲ್ತುದು ಒರಿದಕ್ಕಂಡ ಮೂಜಿ ಮಂಡದ ರಕ್ಕಸನ ಮರ್ಲು ಪಣ್ಪಿನೆಂಚಿನ ಮಲ್ಪುಣವು ಎಂಚೆಂಚಿನೇನು ದೊರ್ತುದು ಜಪತ್ತ ಮಾಲೆನು ಕರ್ತು ಪಾಡ್ದು ನೋತುದು ತಿಂದು ದಡ್ಡಿತ್ತಿಲೆನು ಕರಬಿಸಲೆ ದರ್ತದು ಪಾಡ್ದು ಪೋವಂದ ಜೆತ್ತಡ ನಿದ್ರ ಮೂರಂದು ತಿಂದಿನವು ಕರವಂದು ದಿನನಿಚ್ಚಲೊರಿಯತ್ತುಡವರಿ ಬತ್ತುದಿಂಚ ಇಂಚ ಉಪದ್ರೋ ನೆಂಚ ತಡೆಪುನಿ ಬದುಕು ನೆಂಚ ಪಣ ಎಂಚಾಂಡಲೆಂಕ್ಲೆನೊರ ಬಚಾವು ಮಲ್ಪಡು ಎಂಚಾಂಡಲ ಅಕಲೆನೊರ ಕೆರ್ತಾಂಡಲ ಕಾಪಡು ಅಕಲೆನೊರ ಕೆರ್ತಾಂಡಲ ಕಾಪಡುಂದು ಬುಳಿಪನಗ ಐಗೋಳಿ ಪಡ್ಪುಡು ರಾಮ ಲಕ್ಷ್ಮಣರು ಇರತ್ತಪುರೆ ಮಲ್ತದ ಉಳ್ಳೇರಿಂದ ಬರ್ಪನಚ್ಚಿನ ಸುದ್ದಿ ಕಾಡು ಇಳುಕ್ಕ ಪರಡ್ದು ಪೋಂಡಿಗೆ ಕಾಡು ಉಪ್ಪನಕಲು ಏರು ಪಂಡ ತಪಸ್ಸು ಮಲ್ಪನಚ್ಚಿನ ಋಷಿ ನಕಲು ಬುಕ್ಕ ಬೋಂಟೆ ದೇವರು ಅಂಚಿನ ಕುಡಿಯ ನಕಲು ಬುಣ್ಣ ನರಮಾನಿ ಪಂಡದ ಬೇತೆ ಏರ್ಲ ಇಜ್ಜಿ ಅಂಚಿನಲ್ಪ ಋಷಿ ಮುನಿಕಲು ತಪಶಕ್ತಿ ಹಿಡಿದು ಭೂತ ಭವಿಷ್ಯ ವರ್ತಮಾನ ಇಂಚಿನೊಂದು ತೆರಿಯರ ಸಾಧ್ಯ ಉಂಡು ಬತ್ತಿನಗಲು ಏರಿಂದ ಅಕಲ್ನ ಉಡಲಿಗೆ ಗೊತ್ತಾಂಡಿಗೆ ಸೂರ್ಯವಂಶದ ಅರಸು ಸಂತತಿಗೆ ಸೇರಿನಂಚಿನಕಲು ದಶರಥನ ಜೋಕುಲು ರಾಮಲಕ್ಷ್ಮಣರು ಬೈದೇರು ಈ ವರ್ತಮಾನ
ಬಾಯಿಡ್ದು ಬಾಯಿಗೆ ಕೈಡ್ದು ಕೈಗೆ ಪರಡದು ಪೋನಾಗ ರಾಮನವರ ತೂವೋಡು ಒಂದು ಅಕಲೆ ಗಾಂಡು ತೂಪನ ಉಲಾಯಿಡು ಒಂಜಿ ಅಂಗಲಾಯ್ತಂಡು ದಾದ ಪಂಡ ಅಗಲಂತೆ ಬಂಗೋಡಿತ್ತೇರು ಪುಂಡು ಕಟ್ಟದು ಈ ಋಷಿ ಮುನಿ ನಕಲು ಮಾತ ರಾಮ ಲಕ್ಷ್ಮಣರ ಇತ್ತನಂಚಿನ ಆ ಜಾಗೆಗೆ ಬರ್ಪೇರು ಅಕ್ಲೇನು ತೂಯಿ ಪೆಟ್ಟಿಗೆ ರಾಮೆ ಭಾರಿ ಸಂತೋಷಡು ಅಕ್ಲೇನು ಎದುಕೊಂದು ಅಕ್ಲಿಗೆ ಬೋಡಿತ್ತಿನ ಉಪಚಾರಣ ಮಂದ ಮಲ್ತದು ಸ್ವಾಮಿ ನಿಕ್ಕಲ ದರ್ಶನೋಡು ಭಾರಿ ಸಂತೋಷ ಅಂಡು ಎಂಕ್ಲ ಬೋಡಿತೀನಿ ಅವೇ ಊರನ್ನು ಬಿಡುದು ಬತ್ತಿನ ಅಂಚನ ಎಂಕ್ಲೆಗೆ ಒಂಜಿತ ಸತ್ಸಂಗ ಬೋಡು ಒಂದು ಆಸೆ ಇತ್ತುಂಡು ಅಂಚಿನಲ್ಪ ನಿಕ್ಲೇ ಎನ್ನಾಡಿಗೆ ಬತ್ತರಂದು ಪನ್ನಾಗ ಭಾರಿ ಸಂತೋಷ ಅಣ್ಣಂದು ಅಪಗ ಋಷಿನಕ್ಲು ಪನ್ಪೇರಿಗೆ ರಾಮ ನಿಕ್ಕು ಸಂತೋಷ ಅಂಡು ಸತ್ಯ ಎಂಕ್ಲೆಗೆ ಐಡ್ದೆಚ್ಚಿಗೆ ಸಂತೋಷ ಆತಂದು ಹೌದಾನೆ ಸ್ವಾಮಿ ಬೇತೆ ದಾಲಾತ್ ನಿನನು ತೂದು ಸಂತೋಷ ಅಂಡು ಅಂಚ ಬಣ್ಣದ ಎಂಕ್ಲ ಕಷ್ಟ ಪರಿಹಾರ ಮಲ್ಪುನಂಚಿನ ಒಂಜಿ ಶಕ್ತಿ ಇತ್ತಂಡ ಅವು ಇನಿಕ್ ದಶರಥನ ಜೋಕುಲಾಯನಂಚಿನ ನಿಕ್ಲೆಗೆ ಅಂಚಿನ ಕಷ್ಟದ ಆದ ಬತ್ತನ ನಿಕ್ಲಿಗೆ ಬೇತೆ ದಾಲ ಇಜ್ಜಿ ಈ ಕಾಡು ಕೆಂಗುಡೆ ರಕ್ಕಸಿರು ಮಸ್ತ್ ಜನ ಉಳ್ಳೇರು ಅಕ್ಲು ಎಂಕ್ಲೆಗೆ ಭಾರಿ ಉಪದ್ರ ಕೊರೊಂದುಳ್ಳೇರು ಒಂಜಿ ಕಾಲೋಡು ವಿಶ್ವಾಮಿತ್ರನ ಒಟ್ಟುಗು ಪೋದು ದಂಡಕಾರಣ್ಯದ ಋಷಿಕ್ಲೆಗೆ ಅಭಯ ಕೊರ್ನಗಳಿಗೆ ನಿಕ್ಲು ಯಾಗ ರಕ್ಷಣೆ ಮಲ್ತಿರಕಲು ಅಂಚಿನ ರಾಮೆ ಇನಿ ಬತ್ತೆ ನನಗ ನನದುಂಬುಗೆ ಎಂಕ್ಲೆಗೆ ಕಷ್ಟ ಇಜ್ಜಿ ಪನ್ಪುನ ಅಂಚಿನ ಒಂಜಿ ಆಸೆ ಬೈದುಂಡು ವಾರೀತಿದ ಕಷ್ಟ ಬತ್ತನ ನಿಕ್ಲೆಗಿಂದು ಪಣ್ಣಗ ಬೇತೆದ ಆಲಾತ್ ಮುಲ್ಪ ಎಂಕಲ ಅನುಷ್ಠಾನ ಮಲ್ಪ್ಯರ ಈ ರಕ್ಕ ಸಿರುಬುಡೊಂದಿಜ್ಜೇರು ಓಡೆಗೆ ಮುಟ್ಟ ಪಂಡ ಎಂಕ್ಲೆನ ಕುಂಟುನು ಮಾತ ದೆತ್ತದು ಪರಿತು ಚೀತು ಮಲ್ತು ನಿನೆ ಮಲ್ಪ್ಯರ್ಲ ಅವನ ಲೆಗ ಮಲ್ತೊಂದಿತ್ತೇರು ಕೆಕ್ಕಲು ಬಾಡ್ನ ಜಪಸರನ್ನು ತುಂಡು ಮಲ್ತು ದಕ್ಕೊಂದಿತ್ತೇರು ಮೂಕು ಮುಸುಂಡು ತೂವ ಅಂದೆ ಎಂಕ್ಲಿಗೆ ದರ್ತೊಂದಿತ್ತೇರು ಏಪ ತುಂಡಲ ಅಕಲ ಉಪದ್ರೊಡ್ದು ಎಂಕ್ಲಿಗೆ ಸಂಸಾರ ನಡಪಡೇನೆ ಸಾಧ್ಯ ಇಜ್ಜಿ ಎಂಕಲ ಅನುಷ್ಠಾನ ಮಲ್ಪ್ಯರ ಸಾಧ್ಯ ಇಜ್ಜಿ ಅಂಚಾದು ಇನಿ ಈ ಬತ್ತ ಅಂದ ಪನ್ನಗ ಸಂತೋಷ ಅಂಡು ಅವಲ ಎಂಚಿಂಚಿ ರಕ್ಕ ಸೇರು ಒಂಜಿ ತರತ್ತಗಲು ರೆಡ್ಡು ತರತ್ತಗಲು ಮೂಜಿ ತರತ್ತಗಲು ಅಕರಾಳ ವಿಕರಾಳ ಸ್ವರೂಪದಕ್ಕಲು ಅಕ್ಲಿನ ತೂನಗನೇ ಪೋಟಿಯೋಡು ಎಂಕಲ್ನ ಜೋಕ್ಲೆಗೆ ಮಾತ ಪೆಟ್ಟುಬಾಡೊಂದು ಬೆರಿ ಬತ್ತೊಂದಿತ್ತೇರು ಏತಾ ಜೋಕ್ಲೇನು ತಿಂದುದಲ ಬಿಡ್ತೇರು ಅಕ್ಲು ಅಂಚಿನಲ್ಪ ಕಾಡು ಬುಡ್ನ ಎಂಕ್ಲೆ ಬೇತ ಕಡೆಗೆ ಪೋಯರ ಸಾಧ್ಯ ಇಜ್ಜಿ ದೇವರನ್ನ ಮಿತ್ತದ ತಪಸ್ಸಿನ ಮಲ್ಪೊಡಂಡ ಎಂಕಲು ಮುಲ್ಪನೆ ನಿಲೆ ಊರುದು ಉಪ್ಪೊಡಾಂಡು ಬತ್ತಿನಂಚನ ಕಂಟಕನು ಪರಿಹಾರ ಮಲ್ಪೊಡು ರಾಮ ಪಂಡದು ಪ್ರಾರ್ಥನೆ ಮಲ್ಪುವರಿಗೆ ವಾರಿಜಿ ಪರಿಹಾರ ಕೆರ್ದಾನ್ಲ ಅವು ಕಾಪೊಡೊಂದು ಬುಳಿಪುನ ರುಸಿಗುಳೆಡ ತರ್ಲೆ ಸಮಾಧಾನ ಮಳ್ತೊಣಲೆ ತರ್ಲೆ ಸಮಾಧಾನ ಮಲ್ತೊಣಲೆ ನಿಕುಳು ದಿನೆಕ್ ಓ ರಾಮ ದಲಾ ವಂದಿನಕುಳು ಸಮಾಧಾನವ ತಂದೆ ಮಳ್ಪುನಿ ದಾದೆನೊರ ಪಣಾಯನ ಪರಬೆರೆನ ಬೊಳ್ಳಿಗಡ್ಡು ನಂಬುದು ಕೊಳ್ಳಿದೀದವಿನು ಕರ್ಪು ಪುಟ್ಟಾವುನ ಕಳಿನ ಕುಸಾಲದ ಗೊಬ್ಬನ ಏರು ತಡೆವು ನೀ ಪಳ್ಳ ಮಲ್ಲ ಕೋಪದ ಮುರ್ಲಿ ಮಡುರಾಮ ಋಷಿಕುಳರ ಏಪನ ಬತ್ತಿನಾರಡ ಎಂಕುಳರಿಕೆ ಮಲ್ತೊಂಡಿನೆಕ್ ಯಾನಿತ್ತೆ ಇಸದಾಂತಿ ಮರಿ ಕೂಲಿದಾಂತಿ ಪಿಲಿ ಆಂಡಲಿ ಮೇತ ಕಷ್ಟೊಲೆದ ಪರಿಯಾರೊಗಾದ ಇಡೆ ಬರ್ಪೆ ಬಿರುರಾಮೆ ಬರ್ಪೆ ಎಂದು ಪಂಡೇರು ಬಾರಿ ಪರ್ತೆದ ತೂತ ಲೆಕ್ಕಂತಿನ ನಾಯಕ ಕೊರ್ತೆ ಇಂಚಿ ಬರಿಯರೆ ಪಂತೆ ಬನ್ನೇಟ ಕಾಪುಲೆಂದ ಭಯ ಕೊರ್ದಾರಾನಿ ಪೋಯರಿಯ ತಂದೆ ಬೇತೆಗತಿ ಇಜ್ಜೀಂದ್ ನಟ್ಟೊಂಡಿ ರುಸಿ ಕುಳೆಡ ರಾಮೆ ಬಂಪೆ போட்டியடே எச்ச போவந்து தின போவந்து நிக்லே சாக்கிரிடு ஒரு தால மழ்பு ஜீந்து அகிಳೆகு ஏதோ ಧೈರ್ಯ ಪಂಡಿನೆನ ಕೇಂಡಿನ ಅಕುಳು ಆತು ಮಲ್ತಡ ಕೀರ್ತಿ ಬರು ಪಂಡದು ಅಕುಳು ಪೋಯಿರು ರಾಮ ಸೀತೆ ಲಕ್ಷ್ಮಣರಿತ್ತೆರು ಆಶ್ರಮುಡು ಆ ಕಾಲೋಡು ಋಷಿ ಮುನಿಲು ಸಾಧು ಸನ್ಯಾಸಿಲಿಂದ ಪಂಡ ಅಕ್ಲೆಗೆ ಬೋಡಾದು ದೇವರನ್ನು ಸುಗಿಪುನತ್ತು ಲೋಕ ಕಲ್ಯಾಣಗೂ ಬೋಡಾದು ಲೋಕ ಸಮಸ್ತ ಸುಖಿನೋ ಭವಂತು ಇಂಚ
ಲೋಕದ ಎಡ್ಡೆ ಪೂಗು ಬಂಡದು ಅಗ್ಲ ತಪಸ್ಸದ ಎನ್ಮೇನೆ ಒಂಜಿ ಭಾಗ ಆ ಊರುವನ್ನು ಆಳುಣಂಚಿನ ಅರಸುಗು ಬೋಪುಂಡಿಗೆ ಅಂಚಾದು ಕ್ಷತ್ರಿಯರಾಯನಗಳು ಗೋಬ್ರಾಹ್ಮಣ ಹಿತರಕ್ಷಣೆ ಮಲ್ಪುನಂಚಿನ ಕರ್ತವ್ಯ ಉಂಡಕ್ಲೆಗೆ ಕ್ಷತ್ರಿಯಾಯನಂಚಿನ ರಾಮೆ ಬತ್ತೆ ಎಂದು ಪನ್ನಾಗ ತನಕ್ಲೆಗೆ ರಕ್ಷಣೆ ದಿಕ್ಕುನು ಅನ್ಪುನಂಚಿನ ಆಸೆ ಹಾಕ್ಲೆಗೆ ಅಂಚ ಅದು ಕಾಪಾಡು ರಾಮ ಎಂಕ್ಲೆಗೆ ತಡೆಯರ ಸಾಧ್ಯ ಒಂದಿಜ್ಜಿ ಎಂಕ್ಲೆಗೆ ನಿತ್ಯ ತಪಸ್ಸು ಮಲ್ಪನೆಗೆ ತೊಂದರೆ ಮಲ್ತೊಂದುಳ್ಳೇರು ಪಂಡದು ಅರಿಯೋ ಮುರಿಯೋ ಪಂಡದು ಬುಲಿಪುವೇರು ಎಂಕ್ಲು ಏರಡ ಪನಡು ಒಂಜಿ ಸರ್ತಿ ಮಾ ತಪಸ್ಸುಲಾಯಿನ ಕುಡರಿ ರಾಮೇರೀಡಿಗೆ ಬತ್ತೇರು ಆರಡ ಪರಶುರಾಮೇರು ಬತ್ತೇರು ಆರಡ ಈ ವಿಷಯನು ಪನ್ನಗ ಒಂಜಿ ಕಾಲುಡಂಡ ಯಾನಂದಿಕ್ಲೆಗೆ ರಕ್ಷಣೆ ಮಲ್ತದ್ವೆ ಅಂಡ ಇತ್ತೆ ಯಾನ ಇಸದಾಂತಿನ ಸರ್ಪೆ ಕೂಲಿದಾಂತಿನ ಪಿಲಿ ಅಂಚಾದು ಎನಡ್ದು ರಕ್ಕಸಿರನಿಗೆ ಎದುರು ಸಾಯರ ಎನ್ನ ಸರ್ರೋಡ್ದು ಸಾಧ್ಯ ಇಜ್ಜಿ ತಪಶಕ್ತಿ ನಿಗಲೆಡ್ಲ ಉಂಡೆ ನಡ್ಲ ಉಂಡು ಐಡ್ದ ಒಂದು ಮೆಕಲೆ ಗುದಿಗೆನೇ ಶಾಸ್ತ್ರ ಅಂಚ ಮಲ್ಪೋಡಾಂಡ ಒರಿ ಬರ್ಪೆ ಅಂತೆ ಕಾಪೋಡಾವು ಬರ್ಪಿನಾಯ ಬೇತೆ ಏರ್ಲ ಅತ್ತು ರಾಮಚಂದ್ರೆ ಅಯೋಧ್ಯದ ಅರಸು ನಮಗೆ ಬರ್ಪೆ ಆಯೆ ಬತ್ತಿನೇಡ ಇಂಚಾಲ ನಿಗಲು ಸಹಿಸೋನ್ಲೆ ಆಯ ನಿಖಲೆಗೆ ರಕ್ಷಣೆ ಕೊರುವೆ ಎಂದು ಬಂದದು ಆ ಋಷಿಕಲು ಪಂಡದು ಪೋತೇರು ಆರ್ನ ಪಾತೆರ ಅವು ಸುಳ್ಳು ಅತ್ತಂದು ಪಂಡದು ಇತ್ತೆ ಗೊತ್ತಾಂಡು ನಿಖಲು ಒಂಜಿ ರೀತಿಡು ದೇವರೇ ಕಡಪುಡ್ಲಾಗ ಇಡೆಗೆ ಬತ್ತಾರತ್ತ ರಾಮ ನನಾಣ್ಲ ಈ ಸಂಕಟ ಹೊಡೆದು ಪರಿಹಾರ ಮಲ್ಪೊಡು ಪನ್ನಗ ರಾಮೇ ಅಗಲಿಗೆ ಧೈರ್ಯದ ಪಾತೆರ ಪಂಡೆಗೆ ಸ್ವಾಮಿ ನಿಖಿಲು ಈತ ಮಾತ ಕೇನೋಡನ್ನ ಪಂಪಡ ಅಗತ್ಯನೇ ಇಜ್ಜಿ ದಯಪಂಡ ಇನ್ನು ಎಂಕಲ ಕರ್ತವ್ಯ ನಿಖಲಿಗೆ ಈ ರೀತಿದ ಬಂಗನು ಕೊರಿಯರು ಪಂಡದು ಎಂಕ್ಲೆ ಗೊತ್ತಿಜ್ಜಾಂಡು ಒಂಜಿ ಕಾಲೊಡು ಯಾಗ ರಕ್ಷಣೆಗೆ ತೊಂದರೆ ಆವೊಂದುಂಡು ಎಂಕ್ಲೆಗಿಂದು ಪಂಡದು ವಿಶ್ವಾಮಿತ್ರ ಮುನಿಕಲು ಅರಂತಡಿಗೆ ಬನ್ನಗ ವಿಷಯ ತಿರಿನ ಎನ್ನ ಅಮ್ಮೆರೇ ಯಾನು ಬರ್ಪೆ ಬಂಡೇರು ಅವು ಬೊಡ್ಚಿ ರಾಮಲಕ್ಷ್ಮಣರು ಬೋಡುದಾರು ಕೆನ್ನಗ ಎಲ್ಲಿಯ ಪ್ರಾಯದ ಎಂಕುಲು ಬೋದು ಯಾಗ ರಕ್ಷಣೆ ಮಲ್ದ ಅವು ತೆರೀದು ಎಂಕಲ ಕಡೆಸಾಯಿಜ ಇನಿಕ್ ನಿಖಿಲಗಿಂಚಿನ ಭಂಗ ಆಪುಣಂದು ಗೊತ್ತಿತ್ತುನ ಎಂಕಲ ಆನೆಬತ್ತು ರಕ್ಷಣೆ ಕೊರ್ತವ ಇತ್ತೆ ಗೊತ್ತಾಂಡತ್ತ ನನ್ನ ನಿಖಿಲನ ರಕ್ಷಣೆ ಮಲ್ಪನಾಡು ದಾಲ ಉರು ಮಲ್ಪೋಜ ಎಂಕಲು ಅಂಚಾದ ಬೇಜಾರ ಮಲ್ಪೊಡ್ಜಿ ಈತಿನೇಟ ಐನಂಚಿನ ಸಂಕಟ ಇಂಚಿನವ ಐದು ಇಂಚಾಣ್ಲ ಸಹಿಸೋಣೆರತ್ತ ನನ್ನ ದುಂಬುಗು ನಿಖಿಲಿಗೆ ಭಂಗ ಆಯರಜ್ಜಿ ಆ ಕೆಂಗುಡ ರಕ್ಕಸಿರನ್ನು ಕೆರ್ದ ದಂಡನೆ ಕೊರದ ನಿಖಿಲಿಗೆ ಬೋಡಿತಿನ ರಕ್ಷಣೆಯನ್ನು ಎಂಕುಲು ಕೊರ್ಪ ಧೈರ್ಯ ಉಡುಪುಲೆ ಎಂದು ಪಂಡದು ಅಭಯದ ಪಾತೆರ ಪಂಡಿಗೆ ರಾಮೆ ಐನು ಕೇಳದು ಭಾರಿ ಸಂತೋಷಡು ಅಂಚ ಮಲ್ತಣ ನಿಕ್ಕೆ ಕೀರ್ತಿ ಬರು ಮಗ ಅಂತ ಪಂಡದು ಕೈ ಏರ್ತದ ತರೆಗೆ ಆಶೀರ್ವಾದ ಮಲ್ತದು ಆ ಋಷಿಕುಲು ಮಾತ ಅಕ್ಕಲಕ್ಕಲ ಬುಡಾರೋಗು ಪೋಪೇರು ಬೊಕ್ಕ ಕೈಲಾಸ ಪರ್ವತರುರ್ಗದಿ ಬಂಟೆ ರಾವಣೆ ತನ್ನ ಗತ್ತು ಗಂಭೀರೊಳಗು ತಕ್ಕ ಪಕ್ಕಿಗು ರೆಂಕೆದ ಬಲ ನನಿಕ ಬಲ ಪಣ್ಪಿಲೆಕ್ಕ ತಂಗಡಿ ಸೂರ್ಪನಕಿ ಗೊಂಜಿಯೇ ತಂಗಡಿ ಸೂರ್ಪನಕಿ ಗೊಂಜಿ ಮಾತೆಟ್ಟಲ ಬಾರಿ ಗಟ್ಟಿ ಪೊದುತೂದು ಮದಿಮೆನೆ ಮಲ್ತಿ ಬೊಕ್ಕ ಪೊಸ ಪೊದ್ದೆ ತನ್ಕನು ಕೂಟೊಡಿತ್ತೆಡಲ ಪೊದು ಪರಂಗೊಂದು ಬನ್ನಗಲ ಒಂಜಿ ಗಟ್ಟಿದ ಮದುವೆ ಮಲ್ತೆ ಮೆಗ್ದಿಗೆ ಪೊದು ಪರಂಗೊಂದು ಬನ್ನಗಲ ಹೊಸ ಪೊದು ಕಟ್ಟದಾಗ ನನಿಕಲ್ಲಡುಪ್ಪು ನಂಚಿನ ಸಲಿಗೆನೆ ಉಪ್ಪು ನಂತಂದ ತನ್ಕ ತರೆ ತಗ್ಗದು ಬಾವೆ ನಡತೊನುನ ಅಟ್ಟನೆದಾಲ ತೋಜುಜಿ ಬಾವೆ ನಡತೊನುನ ತರೆ ತಗ್ಗಾದು ನಡತೊನುನ ಅಟ್ಟನೆದಾಲ ತೋಜಂದಿ ನೆಡ್ದು ರಾವಣಗೆ ತರಬೇನೆ ಸುರುವಾಂಡೊಂಜಿ ಪಿರಿತಿದ ಪೊದುಟ್ಟಿಂಬೆ ಬಾವೆ ನಡಕೆದ ಮೆದುಟ್ಟಿತ್ತೆತ್ತ ತೂನಗ ಬಾವೆನೇ ಅತ್ತು ಬಾವೆನೇ ಅತ್ತು ಬುಳೆದಿ ಬಣ್ಣಂಗಾಯೇ ಒಂಜಿ ಕೈ ತೂವಲಿನ್ನಗ ತಂಗಡಿನು ಕೊರ್ದು ಕೆಟ್ಯ ಮಾಮಲ್ಲ ಮಂಡೋಳಿಗಾರ್ಲೆ ಸಬೆಟುಂಡು ದುಂಬು ಜೋಡರಿಯೊನೊಡು ಎಂಕ ಕತ್ತೆರಿ ಬೂಳ್ಯ
ದೇವಾಲ್ಯೊಳೆಡು ಎಂಕ್ ದುಂಬು ಬಂಗಾರದ ತಟ್ಟೆಡು ಗಂಧ ಪುರ್ಸಾದ ಭೂತಾಲ್ಯಳುಡು ಎಂಚಂಚಿ ಮಲ್ಲ ರಾಜ ದೈವಂಗಾಪಿ ದೊಂಪದ ಬಲಿಯ ಎಂಚಂಚೆ ಮರ್ಯಾದೆ ತಿಕ್ಕೊಂದಿತ್ತು ದೊಂಪದ ಬಲಿಯ ಬಂಡಿ ನೇಮನ ಸಾನದಯನನ ಒವ್ವಾಂಡಲಲ್ತ ಬದಿಕರದ ತಾರಾಯಿ ಒಂಜಿರ ಗಂಧ ಪಿಂಗಾರ ಪುರ್ಪ ಕೆರ್ಚಿದ ಬೊಂಡಾಲಿ ನಿವರೆನು ಎಂಕುಪ್ಪು ನತ್ತಂದೆ ಇನಿ ಮುಟ್ಟ ಗೈಕು ಕೈ ನೀಡು ನುಪ್ಪಡು ಕಣ್ಣು ಬುಡ್ದು ತೂಪಿನ ಧೈರ್ಯದಾನು ಮಗೆ ಪುಟ್ಟಿನೇಟ ಇಜ್ಜಿ ಧೈರ್ಯದಾನು ಮಗೆ ಪುಟ್ಟಿನೇಟಿಜ್ಜಿ ದೇವರ್ಕಿಳೆನು ಮುಕ್ಕೋಲು ಗುಂತಾಕಳೆನ ಜನ್ಮ ಆ ಜನದನಿ ಕುಲೆಡ ಬುಟ್ಟಿ ಚಾಕಿರಿನು ಇನಿತ ಈ ಪೊರ್ತುಗುಲ ಮಲ್ತಾವುನಿಯನ್ನ ಇನಿತ ಈ ಪೊರ್ತುಗುಲ ಮಲ್ಪಾವುನಯನ್ನ ಆ ಭಕ್ತಿನು ಭಾವೆ ಏನ್ ಪೂಜೆ ನಗ ದಾನ್ಯ ಪನೊಡೆನ್ನ ಮಲ್ಲಾದಿಗದ ಇಂಬುಗೀತ್ಯನ ದಿಗನ ಮಲ್ಲಾದಿಗದ ಇಂಬುಗೀತ್ಯಲಾದಿಗನ ಸರಂಗಿಡು ಗೆಂಡ ಕಟ್ಟೊಂದಿಗಾದೆ ಎನ್ನಾಂಡತ್ತ ಸರಂಗಿಡು ಗೆಂಡ ಕಟ್ಟೊಂದಿಗಾದೆ ಎನ್ನಾಂಡಿತ್ತ ಮುಲ್ಪಡ್ದು ಬುಕ್ಕ ಶುರುವಾಪಿನಿ ರಾವಣನ ಕತೆ ರಾಮ ರಾವಣರ್ನ ಒಂಜಿ ಸ್ಪರ್ಧೆ ಪಂತ ಅವು ಎಂಚ ಶುರುವಾಂಡು ಪಂಪಣೆಗೆ ಉಟಾರ್ನೆ ಆಯ್ನೆ ಅವು ಈ ಪಂಚವಟಿ ಪಂಡ ಐಗೋಳಿ ಪಡ್ಪುಡು ಈ ರಾವಣೆ ಪಂಡ ಆಯ ಲಂಕೆದ ಅರಸು ಓಡೆಗೆ ಮುಟ್ಟಾಯನ ಸಾಮರ್ಥ್ಯಕ್ಕೆ ಪಂಡ ಕೈಲಾಸನು ಅದೃತನಾಯ ಎಂದು ಬಂಡದು ರಾವಣೆ ಪಂಪಣ ಪುದರ್ ಬತ್ತನೇ ಅಂಚಗೆ ಆಗ ಅಂಚಿತ್ತಿನ ರಾವಣನ ಕಥೆದಾಯ ಬರ್ಪುಂಡು ಪಂಡ ದುಂಬುಗು ಈ ರಾಮಾಯಣಗೂ ರಾವಣನೇ ಬಾರಿ ಮುಖ್ಯ ಖಳನಾಯಕ ಆದ ಪೋಪೆ ಈ ರಾವಣೆ ಆಗೊಂಜಿ ಮೆಗ್ದಿ ಅಲ್ಲ ಪುದರು ಸೂರ್ಪನಕಿ ಅಂಚ ಪಂಡದ ರೆಡ್ಡು ಮೆಗ್ಗಿಯಲ್ಲೂ ಬೇತೆವಲೇರು ಕುಂಭಕರ್ಣೆಲ್ಲ ಬುಕ್ಕ ವಿಭೀಷಣೆಲ್ಲ ವಿಭೀಷಣೆ ಅಂತ ಎಡ್ಡೆ ದಿನ ಮೆಗ್ಲೆ ಮಾತ ದೇವರನ್ನ ಬ್ರಹ್ಮದೇವರನ್ನ ವರಲ ಉಂಡು ಇತ್ತನಂಚಿನ ಒಂಜಿ ತಂಗಡಿಗೆ ಮದುವೆ ಮಲ್ಪೊಡುದು ಭಾರಿ ಆಸೆ ರಾವಣಗೆ ಅಂಚಾದ ಓಲೋಲು ನಾಡ್ದವ್ರಿ ಭಾರಿ ಬೀರ್ಸೆ ತಿಕ್ಕಿ ಎಡ್ಡೆ ಒಂಜಿ ಪೊದು ಪಂಡದು ಆಯನ ಮದುವೆ ಮಲ್ತೆ ಆಯನ ಪುದರ ವಿದ್ಯುತ್ ಜೀವೇ ಸುರುಸುರುಗು ಪೊದು ಆಯನಂಚಿನ ಪೊರ್ತುಡು ಆಯವಂತೆ ಸಲಿಗೆಡೆ ಇತ್ತೆ ಅಂಡ ರಾವಣ ಏಪಲಾಯೆ ತರೆದಿರ್ತದೆ ನಡಪುನಾಯಿ ನನ್ನೋರಿ ಮರ್ಯಾದೆ ಕೊರಡು ಪಂಡದಾಯೆ ಒಂಜಿ ನಿರೀಕ್ಷೆ ಮಲ್ಪುನಂಚಿನ ನರಮಾನಿ ಮಾತಾ ಲೋಕೋಟ್ಲ ಆಗ ಬಲಮನ ತಮ್ಮನ ಮಾತ ತಿಕ್ಕೊಂದಿತ್ತು ಮಾತೆಲ್ಲ ಕೈ ಮುಗಿ ಹೊಂದಿತ್ತೇರು ಆಂಡ ಈ ನನಿಕೆ ಅತ್ತಂಡ ಈ ಬಾವೆ ಸುರುಸುರುಗು ಎಡ್ಡೆಡಿತ್ತೆ ಬೊಕ್ಕ ಒಂತೆ ಅಹಂಕಾರ ತೋಜಾರ ಸುರು ಮಲ್ದೆ ಬಾವಾಗ ಭಾವನ ಬಲ ನನಿಕಾಗ ನನಿಕನ ಬಲ ಅದೊಂದು ಗಾದೆ ನಮ್ಮ ಅಂಚ ಮಾಡಿದ ಬಲ ಅಪುನಿಡಿ ಜಂಬಿಯವಂತೆ ಎದುರು ಲಯೋಡು ಇತ್ತನಂಚಿನ ಸ್ಥಿತಿ ಆಗಿ ಬತ್ತಂಡು ಏಪ ತನಕೋರಿ ಮರ್ಯಾದೆ ಕೊರ್ಪುಜೆ ನಾನಗ ರಾವಣನ ಸ್ವಭಾವ ಇಂಚಿನ ಬಣ್ಣದ ಆಯನ ಇಂಚಲ್ಲ ಕಿನ್ಕದು ದಕ್ಕೊಡು ಎಂಚಿಂಚಿನ ಮರ್ಯಾದೆ ಎಂಕು ತುಕ್ಕೊಂದಿತ್ತು ಜೋಡು ಅರಿವಾನೋಡು ಎಂಕು ಬದಿಕಾರ ಕೊರೊಂದಿತ್ತೇರು ಹೋಯ್ನಲ್ಪ ಪುರ ಮಾನಾದಿಗೆ ದೇವಿಯೋ ದೇವಾಲಯಗೂ ಪೊನಗ ಸುರುಗುಲೆತ್ತದ ಎಂಕು ಬೂಲಿಯ ಕೊರೊಂದಿತ್ತೇರು ಮುಲ್ಪ ಮಾತ್ರ ಆತು ಮೇಲ್ಲೋಕೋಡು ಮಿರಿ ಲೋಕೋಡ್ಲ ಮರ್ಯಾದೆ ಅಂಚಿನ ಅಲ್ಪ ಮೂಜಿ ಲೋಕೋಡ್ಲ ಎಂಕು ಮರ್ಯಾದೆ ಕೊರ್ಪುನಾಯೆ ಸಂದರ್ಭಡು ಈ ಮೆಗ್ದಿನ ಖಂಡನಿ ಸಾದಿಲ ಸೆಲವು ಎಂದು ಪನ್ನಗ ಇಂಚ ಮೇಲಿಂಚಾನ್ಲ ಕೆನಿಪೋಡು ಆಂಡ ಮೆಗ್ದಿನ ಕೆರ್ದಿಯನ್ನ ಕೆಟ್ಟಿ ಅತ್ತ ಭಾವೆಂಡದಾನೆ ಏಪ ತನಕ ಮರ್ಯಾದೆಗೆ ತೊಂದರೆ ಬರ್ಪುಣ ಬುಕ್ಕ ಮೆಗ್ದಿಯ ಪರಾಯಣ ಇನ್ನು ತೂಪನ ಎತ್ತಾಯಿ ಹೆಂಚ ಅಲ್ಲ ಮೇನ ಕೆಡಗವಡು ಆಲೋಚನೆ ಮಲ್ತೆಗೆ ಐಕ್ಯ ಬೋಡಿತು ನಂಚಿನ ಒಂಜಿ ಸಂದರ್ಭನು ಕಾತೊಂದಿತ್ತೆ ರಾವಣೆ ಎಂಚ ದಾದಾಂಡಲೊಂಜಿ ಉಳಕಂತ್ರಿ ಕೀರ್ತಿಮದ ಗೊಬ್ಬುಡು ಭಾವನಿದ್ಯ ಜಿಮ್ಮನ ಚಟ್ಟು ಕೊರಡೊಂದು ದೊಂಜಿ ಯುದ್ಧೊಡು ತಾನೆ ಕೆರ್ದು ಪಿರಬತ್ತದು ಇಲ್ಲಡೆ ತನ್ನ ಕೈಟೊಂಜಿ ತತ್ತು ಮೋಸಾಂಡಂದು ಒಂಜಿ ತತ್ತು ಮೋಸಾದ ಬೋಂಡು ಒಂಡೆಗೆ ತಾರೆ ತಿಗಲೆನೋ ತೊಂದು ತಂಗಡಿನ ತೂದು ಇಂಚಿ ಕೇಣ ಮಗ
ನಮ್ಮ ತಿದ್ಯಪ್ಪೆ ಬಾಲೆಲಡಪ್ಪ ಪೋದಿತ್ತೊಣೊಂತೆ ದಿನ ನೆನಪು ಮದಪುನ ಮುಟ್ಟ ಬೊಕ್ಕ ಬೋಡಾಂಡ ಬರೊಲಿಂಚಿ ಪೋ ಮಗ ಪೋಲ ನಿಕ್ಕು ಬೋಡಿತ್ತಿ ಲೆಕ್ಕಿತ್ತೊಣಿ ದಂಡ ಕಮಲೇಟೋಳು ನಿಕ್ಕು ಬೋಡಿತ್ತಿನ ಒಂಜಾಣು ಉಳ್ಳೆಡ ಎನಡ ಪಣಮಗ ನಿಕ್ಕು ಮದಿಮೆನ ಅತ್ತು ಕೈಪತಾವುನನ ಓವಿನಾಂಡಲ ಒಂಜೆನು ಮಳ್ದು ಬುಡ್ಪೆ ಪೋಡ್ಯಲ ಪೋಲ ಪೋಡ್ಯಡ ಪೋಲ ಪೋಲ ಅಂದು ಕಡಪುಡುನಿ ಬತ್ತಿ ಸೂರ್ಪನಕಿ ಕರದೂಸಣೆರೆ ನಿಲ್ಲಾಳು ಪದದು ಪೋದಿತ್ತಿ ಲೆಕ್ಕಿತ್ತಾಳು ಏಳೆಣ್ಮ ತಿಂಗೊಳುದಗಾಳು ಪೆದ್ಯಾಳು ಆಣು ಬಾಲೆ ನೊಂಜಿನು ತಿನ್ಪಿರುಣದಾಂತಿನಾಯೆ ಬಿತ್ತದು ಸೈತೆಡಲ ಬಿತ್ತು ಕಂಡೊಡು ಕೊಡಿ ಪಲ್ದೆ ಕೊಳ್ಳುಂಡ ತಿನ್ಪಿ ಋಣ ಇತ್ತಿನಾಯೆ ಒಂಜಿ ಬಿತ್ತು ಪಾಡ್ಯಂಡ ಆ ಬಿತ್ತು ಕಂಡೊಡು ಕೊಡಿಪ ಅಂದೆ ಉಪ್ಪುವ ಅಂಚ ಅದು ಪೋಂಡು ರಾವಣಗ ಆನಿಡ್ದೇ ಒಂಜಿ ಆಲೋಚನೆ ಎಂಚಾನ್ಲ ಕೆಡಗವಡು ಭಾವನ ಕೆಡಗಂಡ ಮೆಗ್ದಿ ನಿಂಚನ ಮಲ್ಪಿನಿ ಒಂಜಿ ಕಲ್ಲಡು ರಡ್ಡು ಪಕ್ಕಿ ಅದನ್ನ ರಡ್ಡು ಪರಂದು ಪೂರೋಡು ಐಕ್ ಬಾರಿ ಕೆಣಿ ನಾಡು ಒಂದಿತ್ತೆಗೆ ಒಂಜಿ ಸರ್ತಿ ಭಾವನಲೆತ ಒಂದು ಪೋಯೆ ಒಂಜಿ ಲಡಾಯಿಗೆ ಆ ಲಡಾಯಿಡು ಮಂತ ಸೀಂತ್ರಿ ಮಲ್ತದು ವಿದ್ಯುತ್ ಜೀವನ ಅಲ್ಪನೆ ಆಯನೇ ತರೆ ಕಡ್ತೆಗೆ ಬತ್ತದ ಇಲ್ಲಾಲು ತರೆ ತರೆ ಹಾಕೊಂಡೆ ನಾಟಕ ಅಯ್ಯೋ ಮೆಗ್ದಿ ಬಾರಿ ಬಂಗಾಂಡು ಹೋದು ಇಂಚನೋ ಲಡಾಯಿ ಮಲ್ತೋದು ಪುನಗ ಬಾವೆ ಸೈತು ಪೋಯೆ ಆ್ಯನ್ ಬದುಕಾವಡು ಬಂಡದು ಭಾರಿ ಪ್ರಯತ್ನ ಮಲ್ತೆ ಹೆಂಗೆ ಆಯ್ಜಿ ಇಂಚಿತ್ತಿನ ಒಂಜಿ ನಾಟಕ ಗೊಬ್ಬಿಯೆ ಮಲ ಅಂದಂದು ತೆರಿಯಲು ಅಂಚ ಬಂಡದು ಮಲೆನ ಮುಲ್ಪದಿ ಒಂಡ ದುಮ್ಮ ಮದುವೆ ಆವಂದು ಉಪ್ಪುನಾಗನೇ ಅಣ್ಣ ಹೆಂಗೆ ಮದುವೆ ಮಲ್ಪಲ ಅಂತ ಅಪಗ ಅಪಗ ಒಬ್ಬೆ ಮಲ್ತೊಂದಿತ್ತು ನಾಲು ನನ ಬಿಡುವಲ್ಲ ಐಕ್ ಬಂಡೆಗೆ ರಾವಣೆ ಕಂಡನಿ ಸೈತನಂಚಿನ ದುಃಖ ನಿಕ್ಕೆ ಏತು ಉಂಡು ಒಂದು ಗೊತ್ತುಂಡು ದಾದ ಮಲ್ಪಡು ಸೈತನಗಲಿನ ಕೂಡ ಕನಾಯರ ಪೂಜೆ ಸೈತಿ ದುಃಖನು ಮರಪೋಡಂಡ ಒಂತೆ ಜಾಗೆ ಬದಲು ಮಲ್ಪಣ ಎಡ್ಡೆ ಓ ಅಲ್ಪ ದಂಡಕಾರಣ್ಯುಡು ಸಿದ್ಯಪ್ಪೆ ಜೋಕುಲು ಇರ್ನಮ ಕುಂಬೀನಸಿನ ಜೋಕುಲು ಕರದೂಷಣ ತ್ರಿಶಿರೆ ಒಂತ ಸಮಯ ಪೋತು ಅಕ್ಕಿರಡಪ್ಪ ಉಪ್ಪುಲೈ ಈ ಬೇಜಾರು ಮಾತ ಮದತ್ತು ಆಯ್ನಿಡ್ದು ಬುಕ್ಕ ಕೂಡ ಈ ಲಂಕೆಗೆ ಬೋಡಲ್ಲ ಬಲ ಈ ಪೊರ್ತುಡು ದಾದಾಂಡಲ ದಿಕ್ಕೊಂಜಿ ಮದುವೆ ಆವೋಡು ಒಂದು ಮನಸಾಂಡ ಒಂಜಿ ಪೊಣ್ಣಗೊಂಜಿ ಆಣನ ಒಂಜಿ ಆಧಾರ ಬೋಡತ್ತ ಇನಿಯತ್ತನ ಎಲ್ಲೆ ನಿಕ್ಕೊಂಜಿ ಆನ ಆಧಾರ ಯಾನ ಮಲ್ತು ಕೊರ್ಪೆ ಅವು ಮದುವೆನ ಕೈ ಪತ್ತವನೋ ಇಂಚಿನ ಒಂಜಿ ಮಲ್ಪುವೆ ಈ ಐಕ್ ಬೋಡಿದ್ರ ಜನನು ತೋಜಾಯಂಡ ಯಾವು ಈತ ಮಲ್ಪುಳ ಮೆಗ್ದಿ ಇಂದು ಭಾರೀ ಸಾದೋಳಿಗೆಡು ರಾವಣೆ ಪಂಡೆಗೆ ಬಲ ಅಂದೇ ತೆರಿಯಲು ಎಂಚಾಲ ಏನಣ್ಣ ಎಡ್ಡೆ ಮಲ್ಪೊಡು ನಂಜಿನ ಒಂಜಿ ಆಲೋಚನೆ ಅಣ್ಣೆ ಉಲ್ಲೇ ಎನ್ನ ಭವಿಷ್ಯದ ಬಗ್ಗೆ ಅನ್ಪುನಂಚಿನ ಒಂಜಿ ಧೈರ್ಯ ಬತ್ತಂಡ ಅಲೆಗೆ ಅಂಚ ಅಣ್ಣನ ಪಾತೆರನು ಕೇಳಿದು ಆಲು ದಂಡಕಾರಣ್ಯಗೂ ಪಂಚವಟಿದ ಕೈತ್ತಲು ಬರ್ಪಲು ಅಂಚ ಬತ್ತಿನಾಲು ಈ ಕರದೂಷಣೆರ್ನ ಒಟ್ಟುಗು ಉಪ್ಪುವಲು ಸಿದ್ಯಪ್ಪೆ ಜೋಕುಲ್ನ ಒಟ್ಟುಗು ಅಂಚ ಪಂಡದು ಮದುವೆ ಆದ ಒಂತೆ ಸಮಯ ವಿದ್ಯುತ್ ಜೀವನೊಟ್ಟಿಗೆ ಸಂಸಾರ ಅಲ್ಲಿ ಮಲ್ದಲತ್ತ ಆ ಪೊರ್ತುಡು ಅಲ್ಲಿ ಬಂಜೊತ್ತದಿತ್ತಲ್ಲ ಐನೇ ಬನ್ಪಿನಾರು ತಿನ್ಪಿ ಋಣ ಇತ್ತಿನಾಯಾಗ ಬದುಕುನ ಋಣ ಇಜ್ಜಾಂಡಲ ಪಾಡಿ ಬಿತ್ತು ಕೊಡಿಪಂದೆ ಉಪ್ಪುಂಡ ಅಂಚನೆ ಬಲೆ ಗರ್ಭ ಅಂತುಡು ಐಡ್ದು ಬುಕ್ಕ ಬಂಜನಾಳಾಯಲು ಒಂಜಿ ಬಾಲೆಲ್ಲ ಪೆದಿಯಲಿಗೆ ಬಾಲೆ ಆಣು ಬಾಲೆ ಆ ಬಾಲೆಗೆ ಶಂಬುಕೆ ಎಂದು ಪಟ್ಟದು ಪುದರ್ ದೀಪಲು ಆಯೆ ಆಡೆಗೆ ಬಲತ್ತೋದು ಉಪ್ಪುವೆ ಉಮ್ಮಲು ಅಲ್ಪ ಮುಲ್ಪ ತಿರ್ಗೊಂದು ಉಪ್ಪಲು ಇಂಚ ತಿರ್ಗೊಂದು ಉಪ್ಪುನಾಗ ದಾದಾಂಡು ಸೂರ್ಪನಗಿ ಪೆದ್ದಿನ ಅಮೆ ಕರಿದು ಸೂರ್ಪನಕಿ ಪೆದ್ದಿನ ಅಮೆ ಕರಿದು ಪುಟ್ಟಿನ ಬಾಲೆ ಸಂಬುಕೇನ್ ಪಿಣ ಪುದಾರಡು
ಪುಟ್ಟಿನ ಬಾಲ್ಯ ಶಂಭು ಕೇನ್ಪಿನ ಪುದಾರುಡು ಮೆಲ್ಲ ಬಲ ತೊಂದು ತನ್ನ ಪಾಡುಗು ತಾನೇ ಇತ್ತುಣುವೆ ಶೂರ್ಪನಖೆ ಗಿತ್ಯ ಬಾಲೆನು ಸಾಂಕು ಪುದೆ ಬಾರಿ ಪೂಂತ ಆ ಒಂದು ಬರ್ಪಿದೆ ಮೆಲ್ಲ ಜಾಲದ ತಡಮೆ ಕಡೆತದಂಚಿಂಚಿ ಪೋಬೊಂದು ಬತ್ತೊಂದಿಂಚನೆ ಪಾಕ ಸಮಯ ಕರಿವುನೇ ಮನಸುಡುಂಡಾಂಡು ತೊಡುಬಡವು ಮನಸುಡುಂಡಾಂಡು ತೊಡುಬಡವು ಮೇಯೊಟ್ಟು ಬೇಂಕೆಲಕ್ಕೊಂದುಂಡು ಕುಳ್ಳಂದೆ ಕುಳ್ಳಿನವಳುಂತಂದೆ ಉಂತಿನವಳು ಕುಳ್ಳು ಬುರ್ದೋಡೋಡೆಗೆ ಪೆರ್ಚಿ ಕಟ್ಟೊಂದು ವರಸಾರಿ ಪೋಬಂದು ಸಾದಿಡು ಕಾಡಬರಿ ತೋಡಬರಿಟ್ಟು ಗುಡ್ಚಿಲು ಕಟ್ಟುದಿತ್ತಿ ರುಚಿಕಲಿಡ ಜವಣೆರೆ ಜತ್ತುದು ತೂದು ಪೋದು ಕೈಪತ್ತು ದ್ವೈತು ದರಾದು ಪೊದ್ದೊಂದು ಜೆರ್ತೊಂದು ಮಲೆ ಮಿತ್ತ ಒಳಿತಿ ಪುದೆಲು ದಡ್ಡೊಡು ಜಾಲು ಮೇಯ್ಮದೆನು ಜಾರಾದು ಮತ್ತು ಪತ್ತದು ಮರ್ಗಿದೆರುನು ಮುರ್ಗಾದು ದೆತ್ತು ಮಕ್ತದು ಮಲ್ಲ ಬಂಡಿ ತಿಗಲೆದ ಮೇಲು ಗೊಯ್ತು ಪಾಡೊಂದು ಜಪುಡ ಒಂದು ತಿಗಲೆದೆರ್ಕಾದು ಕೋಪದ ಪೊರ್ತುಡುಚ್ಚು ಸುಯಿಂಪುನ ಲೆಕ್ಕ ಸುಯಿಂತೊಂದು ಸುತ್ತ ಪೆರ್ಮದಿ ಕಟ್ಟ ಬಿಕ್ತಿ ಲೆಕ್ಕ ನಡಿಕ್ಕ ಮೇಲ್ಗ ಬೊಡಿ ಬೊಡ್ಚೆಲ ನೆಟ್ಟಲ ಬೊಡಿ ಬೊಡ್ಚೆಲ ನೆಟ್ಟಲ ಪೊರೆಲ್ಪಾದು ಜೀವನಿಡೀ ಪೊಡಿ ಮಲ್ತದಾಲಿ ಬಚ್ಚಾದು ಸಪ ಪೂಂಟದು ಆ ಕೊಜಂಟಿ ಕಟ್ಟಾದು ಉಸುಲು ಮಾತ್ರ ಒಂಜೆನು ಬುಡ್ದು ನನ್ನ ಬೋಡ್ಡ ಪೋಲ ಮಗ ಕೋಪ ಮಲ್ಪಡದಾನೆ ಊರಿಡೀ ಸಂಗತಿನ ಪನಡ ಮಗ ಪೋಲಾಂದು ತಿಕ್ಕಿನ ಜವಣೆರೆನು ಪತ್ತು ದಿಂಚ ಸೋಪಾದು ಕಡಪುಡುನ ಮರ್ಲಾಳೆಗು ಆ ಮರ್ಲಾಳೆಗು ನಿಚ್ಚ ಬೆನ್ಪಾಟಿಗೆನೆ ಶೂರ್ಪನಖಿನ ಈ ಪ್ರಕರಣಗೂ ಪರಬುನ ವರಸಾರಿ ಎಂದು ಪುದರ್ ಕೊಡ್ತೇವೆ ಮಂದಾರದಾರು ಪಂಡ ರಾವಣನ ಮೆಗ್ದಿ ಅಲ್ಲಿಗೆ ಏತು ಪ್ರಯಾದಿ ಪುಂದೇರಿಗಳ ಲೆಕ್ಕ ಇಜ್ಜಿ ಅಂಚದ ಪರಬುಂದು ಆಂಡ ಪರಬಡ ರಕ್ಕಸಿರು ಬಂಡ ಕಾಮರೂಪಿಲು ಅಕಲೆಗೆ ಏಪಲ ಶಕ್ತಿ ಗುಂದಿಯರೆಜ್ಜಿ ಶೂರ್ಪನಖಿ ದುಂಬೇ ಅಲ್ಲ ಖುಷಿ ವಾಸಿರಿತ್ತಿನಾಳು ಇತ್ತೆ ಕೇನುಣಗಲಿಜ್ಜಿ ಅಲ್ಪ ಅಪಗಂಡ ಲಂಕೆಡುಪ್ಪುನಗ ರಾವಣನ ಅಂಡ್ಲ ಪೋಟಿಗೆ ಎತ್ತಿಂದು ಇತ್ತೆ ಮುಲ್ಪ ಬತ್ತ ನಡೆದು ಬೊಕ್ಕ ಅಲ್ಲಿಗೆ ತಮೇರಿ ಇಜ್ಜಿ ಅಂದ ನಂಚಿನ ಒಂಜಿ ಸ್ಥಿತಿ ಅಂಡ ಬಂಜಿನಾಲು ಒಂತೆ ಸಮಯ ಇಲ್ಲದ ಉಲಯ ಇತ್ತಲು ಬಾಲೆನೊಂಜಿ ಪೆದುದು ಅಮೆ ತೂಕೆ ಕರಿ ನಡೆದು ಬೊಕ್ಕ ಆ ಬಾಲೆ ಒಂತೆ ಬಲತದು ಐನಾತೆಗೆ ಗುಬ್ಬ್ಯರಾಯನಂಚಿನ ಪುರ್ತುಡು ಮೆಲ್ಲ ಜಾಲು ಕಡತಲಿಗೆ ಅವಲೆ ಮೂಲೆ ಬೇಲಿ ಬರಿಯೇಮ ಅಂತ ನಿಲ್ಕೆರ ಶುರು ಮಲ್ದಾಳು ಆ ಕಾಡಡೆ ಏಪಲ ವರಸಾರಿ ಬರಿಯರ ಶುರು ಮಾಡ್ತಾರೆ ಅಪ್ಪಗ ಕೆಲವು ಈ ಋಷಿಕಲ್ನ ಆಶ್ರಮವನ್ನು ಮಾತ್ರ ತುಯ್ಯಾಲು ಅಲ್ಪ ಕೆಲವು ಜವನಾದಿಗೆದ ಋಷಿಕಲಿನ ಮಾತ್ರ ತೂನಗ ತೊಡುಬಡ ಉಂಡಾಂಡಾಲೆಗೆ ರಕ್ಕಸಿ ಬಂಜಿದ ಬಡದಲೆಕೊನೆ ಸರ್ವದ ಬಡವುಲ ಅಲೆಗೆ ಉಂಡಾಂಡು ಕಣ್ಣನಿ ಕರಿದುಬೋದು ಭಾರಿ ಸಮಯ ಆತಿತ್ತಂಡು ಅಂಚಾನಾಗ ಈ ಜೌವನದ ಸೊರ್ಕು ಅಂದ್ರೆ ನಮ್ಮ ಬೆಯ್ತ ಸೊರ್ಕು ಮುಂದೇನು ಜಪ್ಪುಡವಣ ದಾದ ಮಲ್ಪುಡಿ ತಿಕ್ಕನ ಬಿರಾಣೆರ್ನ ಜೋಕ್ಲೇರ್ ಮಾತ ಒಯ್ತೊಂದು ಪೋದು ಅಕಲ್ನ ಮೇಳ್ದೆ ಪೊರಿಲ್ಲದು ಅಕ್ಲೇರ್ಗೆ ಒಡಾಯ್ನಾಥ ಅಕ್ಲೇನು ಬಚ್ಚಾದು ಇಂಚ ಅಲ್ಲ ದಿನ ಕರಿ ಹೊಂದಿತ್ತನಿಗೆ ಒಡೆಗೆ ಮುಟ್ಟಾಣ ಅಲ್ಲ ಉಪ್ಪದ್ರೊಡ್ಡು ಏರೆಗಳ ಸಹಿಸ್ಯಾರ ಸಾಧ್ಯ ಇಜ್ಜಿ ಅಂಚನ ಒಂಜಿ ಸ್ಥಿತಿ ಕಡೆಗೆ ಅಲ್ಲ ಬೇಲೆ ಮಾತ ಆಯ್ನ ಹಿಡಿದ್ಬೇಕು ಅಕ್ಲಿಗೆ ಸಮಾಧಾನ ಮಲ್ಪನೆಗೆ ಬೇನಾಡ ಮಗ ಬೇಜಾರ ಮಲ್ಪೊಡ್ಜಿ ಊರಿಡ ಎರೆಟ್ಲ ಪನಿಯರ ಪೋಡ್ಚಿ ನಿನ್ನ ಮರ್ಯಾದಿಲ್ಲ ಪೋವು ಎನ್ನ ಮರ್ಯಾದಿಲ್ಲ ಪೋವು ಅಂಚಾದು ಬೇಜಾರ ಮಲ್ಪಡ ಬಂಡು ಅಕ್ಲೇನು ಬಾಮಿದು ಕಡಪಡು ನಿತ್ತಲು ಇಂಚ ಖುಷಿವಾಸಿ ಅದು ತಿರ್ಗೊಂದಿತ್ತು ನಂಚಿನ ಶೂರ್ಪನಖಿ ಒಂಜಿ ದಿನ ಮೆಲ್ಲ ಈ ಇರೆತ್ತ ಪುರೆತ್ತ ಬಡಿಕ್ ಬರ್ಪಾಲ ಮೋಳಿಂಜ ಕಾಡಡು ಅಪಗಪಗಾಣ ಮೇವುಗಲೆ ಒಂದು ಪುನಗ ಗಂಡಿಕಾ ಪೊಗಿತ್ತಿನ ಬಂಟೆ
ಕರನಾರಮಲೆಕ್ಕ ಪೂರ್ವೊಡು ಬತ್ತಿ ಮಾರೀಚೆ ಆ ಸುದ್ದಿ ಈ ಸುದ್ದಿ ಪಾತೆರೊಣ್ಣಗ ತಾನಡಿ ಬಾಕಿ ಚೆಂಡದಲ್ ಜನಿರಾದು ಮೂರ್ದು ಕಡಲ ನಡುಟ್ಟು ಪರುಪ್ಪಿ ನೀರ್ ಮೂಜಿ ಮುಕುಳಿ ಮುದಲೆದ ಬಾಯ್ಗು ಬೂರಂದೆ ಬತ್ತಿನನೇ ದಾನ ನಿಕಳೆನ ತೂಪಿ ಪುಣ್ಯ ಮಗ ಮಲ್ಲ ಪುಣ್ಯಾಂದು ಪಂಡದು ರಾಮೆ ಮೆಗ್ಗೆಡಬ್ಬಿ ಪಂಚವಟಿಟುಳ್ಳೆ ಓಡೆ ಪೋದು ಏರೆಗು ಎಂಚಿನನೇ ಮಳ್ತಾಡಲ ರಾಮ ಗೊಂಜೀತ ಎಣ್ಮೆದ ತಾಂಡಲ ಕಿನ್ಕಡಡೆ ರಾಮಗೊಂಜಿ ಕಿನ್ಕಡಡೆ ಜೋಕಲೆ ಎಂದು ಪನ್ಪೆಗೆ ಮಾರೀಚೆ ದಾನೇಂದು ಪಂಡಿ ಸುದ್ದಿನ ಕೇಂಡಿನ ಸೂರ್ಪನಕಿನ ಮೈ ಅಲ್ಲದ ಮನಸಲಂಕಂಡು ಬುದ್ಧಿಲಲ ಜೀಂಡಾಳು ದುಂಬೆ ಕಂಡೆಲು ಪೆತ್ತ ಇತ್ತೆ ಮಿತ್ತಲದ ಕಡಿ ನೋಟಾದು ಬುಡಿನ ಲೆಕ್ಕಾಂಡು ಕೆಬಿ ಕಡಿದಿನಾಳೆಗು ಬಲ್ಲೆವೋ ಆಂಡದಾನೆ ಪೊಗ್ಗೋಡ ಪೋಡಿಗೆ ದಾದಾ ಕೆಬಿ ಕಡಿದಿನಾಲೆಗು ಬಲ್ಲೆ ಹೂವಾಂಡದಾನೆ ಪೊಗ್ಗೊಡ್ಡ ಅಲ್ಲಿಗೆ ಪೋಡಿಗೆಲ್ಲ ಇಜ್ಜಿ ಅಂಚಾಂಡು ಈ ಸೂರ್ಪನಕಿನ ಒಂಜಿ ಸ್ಥಿತಿ ಈ ಇರೆತ್ತ ಪುರೆಕಾಳು ಬರೋಡು ದಾಂಡ ಐಗೊಂಜಿ ಕಾರಣ ಉಂಡು ಆ ಊರ್ದ ಪಂಡ ಆ ಮಲೆತ ಗಂಡಿನ ಕಾತೊಂದಿತ್ತೀನಿ ರಾವಣನ ತಮ್ಮಲೆ ಮಾರೀಚೆ ದುಂಬರ ಈ ಮಾರೀಚಾಗ ರಾಮೆ ಪೆಟ್ಟುಪಾಡ್ದು ಆಯನ ಕಡಲ್ದಂಚಿ ರಾಪಾದೆ ಆ ಪೋಡಿಗೆ ಇತ್ತೆಲ್ಲ ಉಂಡಾಗ ಗರ್ಬೋಡು ಚಲಿಗೊಳ್ಳುದನ್ನು ಆಯೆ ಒಂಜಿ ದಿನ ಈ ಕರನ ಇಲ್ಲಡೆಗೆ ಬರ್ಪೆಗೆ ಕರಾಸುರೆ ಆಯನ ಇಲ್ಲಡೆಗೆ ಬತ್ತದು ಎಂಚನೆ ಸುಖ ದುಃಖ ಮಾಂತ ಪಾದಿರ್ದಾನಗ ಆಗ ಗೊತ್ತಾಪುಂಡು ರಾಮ ಲಕ್ಷ್ಮಣರು ಬೈದೇರು ಅಂಚಾದು ನಿಖಿಲ ಜಾಗ್ರತೆ ಪನ್ಯರ್ಗ ಬೋಡಾದು ಯಾನು ಬೈದಿನೇ ಮಗ ಬೇತೆ ಏರೆನ ಸುದ್ದಿ ಕಾಣಲ ಪೋಲೆ ಅಂಡ ರಾಮನ ಸುದ್ದಿಗೊಂಜಿ ಪೋಡ್ಚಿ ದಯ ಪಂಡ ಆಯನ ಪಗರಿದ ಪೆಟ್ಟು ಏತು ದುನ್ನದವು ಪನ್ಪುಣ ಎನ್ನ ಅನುಭವಗೂ ಬರ್ತದನು ಇನ್ನು ಮಂದಾರದಾರನವೇಂಜಿ ಕಲ್ಪನೆ ಈ ಜನ ಮಾರೀಚೆ ಕರಾಸುರ ನಡಿಗೆ ಬರ್ಪುಣ ಜನ ಪ್ರಕರಣ ವಾಲ್ಮೀಕಿ ರಾಮಾಯಣ ಇಜ್ಜಿ ಬೇತೆ ವಾರಾಮಾಯಣ ಇಜ್ಜವು ಈ ಮಾರೀಚೆ ಬತ್ತದ ಈತ ಬುದ್ಧಿ ನೀತಿ ಪನ್ನಗ ಇಜ್ಜಪ್ಪ ಎಂಕ್ಲ ಆಯನ ಸುದ್ದಿಗೆ ಭೂಪುಜಿಂದ ಕರಾಸುರೇ ದೂಷಣೆ ಮಂತ ಪನ್ಪೇರು ಆಂಡ ಮೊಡೆಂಕಿಲಿಡದನ್ನು ಕೇಳೊಂದಿತ್ತಿನ ಜನ ಸೂರ್ಪನಕಿಗೆ ಅಕ್ಲಿಂದ ತೂವೊಡು ಮನಸಾಂಡು ರಾಮೆ ಲಕ್ಷ್ಮಣೆ ಅಕಲ್ನ ಒಂಜಿ ವಜಯ ಅಕಲ್ನ ವರುಣ್ ಮಾತ ಮಾರೀಚೆ ವಿವರಣೆ ಮಲ್ಪನಗ ಆಯನ ಸಾಮರ್ಥ್ಯನ ಮಾತ ಪನ್ನಗ ದುಂಬೆ ಜವಣೆರ್ನವಂತೆ ಕೊದಿ ಇತ್ತನಾಲು ಬಾಲು ರುಚಿ ಇತ್ತನಾಲು ಅಕ್ಲಿನ ತೂವೊಡು ಮನಸಾಂಡಿಗೆ ದಯಪಂಡ ಮಲ್ ಇಂಚಲ ಕೆಬಿ ಕಡಿನಾಲು ಆ ಬಲ್ಲೆಡೆ ನೂರ್ನದಾನೆ ಕರಾಸುರೇ ದೂಷಣಾಸುರೇ ತ್ರಿಶಿರೆ ಮೆಕ್ಲೆಗೆ ಮಾತ್ರ ಜಾಗ್ರತೆ ಪಂಡೆ ಸೂರ್ಪನಕಿಗೆ ಮಾತ್ರ ಆ ಜಾಗ್ರತೆ ಅಂದ ಆಯ್ಜಿ ಆಲ್ನ ಕೊದಿ ಬುಕ್ಕೊಲ ಹೆಚ್ಚಿಗೆ ಆಂಡು ಅಂಚಾದು ಆ ಸೆಡು ಮೆಲ್ಲ ಮೆಲ್ಲ ಈ ರಾಮ ಲಕ್ಷ್ಮಣ ರೀತಿನಂಚಿನ ಬುಡಾರದ ಕೈ ತಡೆಗೆ ಅಲ್ಲಿ ಬರ್ಪಾಲು ಇಂಚಿ ಲಂಕೆದ ಕಲ್ಲ ಬಂಡಿ ಕಾಡಿಡಿ ಈ ಲಂಕೆದ ಕಲ್ಲ ಬಂಡಿ ಒಂದು ಸೂರ್ಪನಖಿ ಇಂಚಿ ಲಂಕೆದ ಕಲ್ಲ ಬಂಡಿ ಕಾಡಡು மெல்ல கோதாவரித பரிட்டு ஐகோளி பட்புடல அலை வந்தவுಳು தூது పొసకు బలైత జాల బేలిద బరిటంచించి నిల్కొందు పూకొయ్పినవనొడ ರಾಮ ಲಕ್ಷ್ಮಣನೊರ ತೂಪಿನ ಸೆಡು ಕೊಯ್ಯೊಂದು ಎಲ್ಲ ನಿಲ್ಕೊಂಡಿದ್ದಲ್ಲ ರಾಮ ಲಕ್ಷ್ಮಣನೊರ ತೂಪಿನ ಸೆಡು ಪೊರ್ತು ಕಳೆ ಒಂದುಳ ಹಿಡಿದು ಕೇಣು ಪಾತೆರನು ಒಂಗೆರೊಂದು ಅಲ್ತು ದುಂಬು ಪೋನಗ ಪಾಕ ಕಂಡಲೆನು ಗರ್ತೊಂದು ಬರ್ಪಿ ಲಕ್ಷ್ಮಣನು ತೂದಾಯ ಕರ್ಚಿಲಿನು ಕಮ್ಮದ ಲೆಕ್ಕ ಗಟ್ಟಿ ಮೈ ಕಟ್ಟಾನ ಬರದೆಪ್ಪೆರೊಂಜಿ ಬರ್ತಿದ ಪೆಟ್ಟು ತಾಗುಂಡು ತನ್ಕಂದು
ಪೋದು ಮನದನಿ ದೂರೊಡೆ ತೂದು ರಾಮ ನಿರ್ವೆರೆಡಿಂಬೆ ಕಪ್ಪಾಯೆ ಬೊಳ್ದೂನ್ ಪಿನೊಂಜಚ್ಚಿ ಕಡಮೆ ಎಣ್ಮೆದ ತಿಜ್ಜಿಯೇ ಅಮರನತ್ತೊಂಜಿ ಕೂಜದ ಬಿತ್ತು ನಿಜೇಂದು ಮೆಚ್ಚಿದ ಪೊನ್ನೀ ಜನತಮೋ ಕೆದ ಬುಡೆದಿ ಆದು ಪೊಡಂಚಾದ ಕೋಡೆ ತುಯಿನ ಬಾಲೆ ಮೀನೆನ್ನ ಮಕ್ಕೆರಿಡು ಸುಲಬಡೆ ಬೂರೊಂದು ಪಡ್ಪುಡಂಚಿಂಚಿ ಬೇಪುನ ಸೂರ್ಪನಕಿಗು ದೂರಡು ಪಂಜಿ ಕಂಡೆ ಕೊಯ್ಪಿನ ಲಕ್ಷ್ಮಣನು ತೂದು ಓದು ಕೈತಾಳುಂತಿನಾಳ್ ಏರುಂದು ಮಿತ್ತಣ್ಣಾದು ತರೆನು ತೂಪಿನ ಲಕ್ಷ್ಮಣನು ತಾನು ಮುಗುರು ತೆಲಿತೊಂದು ಕಣ್ಣುಡು ಮುಗುರು ತೆಲಿತೊಂದು ಅರ್ಧ ಕಣ್ಣು ದಿಟ್ಟಿದ ಚಿಮಿಣಿ ಡಮತು ಒತ್ತುದು ಪತ್ತು ಜಾರೊಂದುಂಡು ಪುರು ಜಾರು ಲೆಕ್ಕಾಂಡಲ ಲಕ್ಷ್ಮಣನ ಪೊರ್ಲು ಜವಣಾದಿಗೆಗ್ ಮೋಳೆ ಮರ್ಲುರ್ಕರೊಂದಾಯರಿಂದಲಿ ಏರ್ ಬತ್ತುದು ಪೊಳಪ ಏರ್ ಬತ್ತು ಪೊಳು ನೊಲ್ಪ ಮಲ್ಪುನಿದಾದಾಯ ಏರು ಒಳ್ಪ ಬತ್ತು ಪೊಳು ಮಲ್ಪುನಿ ದಾದ ಸೂರ್ಪನಕಿ ಪಂಡ ಲಂಕೆದ ಕಲ್ಲ ಬಂಡಿ ಇದು ಮನ ಪೇರು ಮಂದಾರದಾರು ಕಲ್ಲುದ ಬಂಡಿ ಓಲೆ ಪೊಂಡಲ ಎದುರು ತಿಕ್ಕನವೇ ಚಟ್ಟಿ ಆಪುನಂತೆ ಬಂಡಿಗೆ ದಾಲಾಪುಜಿ ಅಂಚನೆ ಈ ಸೂರ್ಪನಕ್ಕಿ ಓಲೋಲು ತಿರುಗಿಯಲ್ಲ ಅಲ್ಪ ಇತ್ತನಗಲಿಗೆ ತೊಂದರೆ ಅಲೆಗೆ ದಾಲಜ್ಜಿ ಋಷಿ ಮುನಿಕಲ ಜವನೆರನ್ನು ಮಾತ ತೂದಾಂಡು ನನ್ನೈತೆ ಪೊಸತ್ತು ಬತ್ತನ ಅಂಚನೆ ಈ ಜವನೆರೆ ಇಂಚ ಉಳ್ಳೇರಿಂದ ಪಂಡದು ತೂವೊಂದು ಪಂಡದು ಅಂಚನೆ ನಾಡೊಂದು ಆ ಇರೆತ್ತ ಪುರೆತಾಡಿಗೆ ಬಂದಾಗ ಅಲ್ಪ ದಾನ್ನ ಕೇನೆನ ಕೆರೆಂಗ ಕಡ್ತೊಂದಿತ್ತು ನಂಜನ ಲಕ್ಷ್ಮಣೆ ತೋಜಿದು ಬರ್ಪೆಗೆ ಲಕ್ಷ್ಮಣನ ತೂದಾನಗರೆ ಅವರ ಅಜಪ್ಪಾದ ಪೊಂಡು ಅಲೆಗೆ ಇಂಚಿನವಲ ಒಂಜಿ ನರಮಾನಿ ರೂಪವಂತೆರು ಉಲ್ಲೆರ ಜಗತ್ತಿಡು ಅಂದು ಅಲ್ಲ ಆತನ ಅಂಜನೇನು ತೂತು ಜಾಲ ಆಯನ ಕಾಯಿ ಕಾರ ಮಾತ್ರ ಕಡ್ಚಿಲ್ದ ಕಮ್ಮದಲೆಗೆ ಅಲೆಗೆ ತೋಜಿ ಹೊಂದಿತ್ತು ಅಲ್ಲಿಗೆ ಆಣು ಬಣ್ಣ ಇಂಚ ಉಪ್ಪೋಡು ದಾಂಡು ಅಂಚ ಬಣ್ಣದ ಕೈ ತಡೆಗೆ ಬಂದು ಅಲೆಡ ಪಾತೆರೆದ ಆಡ ಅದು ಧೈರ್ಯ ಇಜ್ಜಿ ಬಲೆಗೆ ಅಲ್ಪ ಎಲ್ಲ ಪೂಕೊ ಇರ್ಪುಲೆಕ ಮತ್ತು ನಾಟಕ ಮಂದ ಮಲ್ದಲೆಗೆ ಆಯನ ಬೇಲೆ ಎಡೆಯುತ್ತೆ ಕಡೆಗೆ ರೋನೆ ಪೋದು ಪಾತೆರಲ್ಲ ಅಲೆಗೆ ಒಂತೆ ಪೊಡಿಗ್ಯಾಂಡು ಇನ್ನಿಯತ್ತು ಎಲ್ಲೇ ತೂಕ ಬಂಡದು ಅಯ್ಯ ಓಲು ಮಾತ ಪೋಪೆಯಾನೆ ಬೆರಿಯ ಮಾತ ಪೋದು ದೂರ ಹೊಡ್ದು ಮಾತ ನಿಲ್ಕೊಂಡು ಮಾತ ಇತ್ತಲ್ಲ ಆನಿ ಕೈತಡೆಗೆ ಪೋಯಾರ ಧೈರ್ಯ ಆಯ್ತು ಮನದಾನಿ ಪುಲ್ಯ ಕಾಣೆಲಕ್ಕೊಂದು ಕುಡ ಬತ್ತಲಿಗೆ ಬನ್ನಗ ಲಕ್ಷ್ಮಣೆ ಪಿದಾಡುವೆ ಆತಿ ಇಲ್ಲದು ತೂನಗ ರಡ್ಡು ಜನ ಜವನೇರು ಓ ಮುಕ್ಲೆ ರಾಮ ಲಕ್ಷ್ಮಣರ ಆದಿಪ್ಪು ನೆಟ್ಟು ಒರಿ ಒಂತೆ ಕಪ್ಪು ನನೂರಿ ಬಾರಿ ಬೊಳ್ಳೆನ ಉಲ್ಲೆ ಕಪ್ಪುದ ಇದಾಯ ಎಂಕ್ ಈ ಬೊಲ್ಲೆನದಾಯ ತಿಕ್ಕಿಂದ ಅವು ಪಂಡ ಎಂಕ್ ಸುರುಗು ತೋಜಿನೇ ಲಕ್ಷ್ಮಣೆ ಮೂಲ ಪಂಚವಟಿ ರಾಮಾಯಣೋಡು ಸೀತೆ ರಾಮೆ ಉಪ್ಪುನಾಡೆಗೆ ಪೋದು ಸೂರ್ಪನಕಿ ಪಾತೇರು ನಂಚಿನ ಚಿತ್ರಣ ಉಂಡು ಮಂದಾರದಾರನ ಈ ರಾಮಾಯಣಡು ಸೂರ್ಪನಕಿ ಸುರುಡು ರಾಮಡ ಪಾತೇರನೇ ಇಜ್ಜಿ ತೂಪಿನಿ ಮಾತ್ರ ಆಲೆಗೆ ಮನಸ್ಸಾಪುನಿ ಲಕ್ಷ್ಮಣಡ ಅಲ್ಪ ರಾಮೆ ಯಾನ ಮದುವೆ ಅದೇ ಎನ್ನ ಮೆಗ್ಗೆ ಬುಡಿದಿಜ್ಜ ಅಂದ್ರೆ ಉಲ್ಲೆ ಆಯನ ಅಡೆಗೆ ಪೋಲ ಅಂದು ಕಡಪುಣ್ಯತ್ತ ಮುಲ್ಪ ಅಂಚತ್ತು ಮುಲ್ಪಲ್ಲ ರಾಮನ ತೂದಾನಾಗ ರಾಮನ ಕೈತಲ್ದೊಂಜಿ ಪುಣ್ಣುಲ್ಲಲು ಅಪಗಣ ಬೇಗ ಮದುವೆ ಆತಂಡು ಒಂದು ಆಯನ ಬುಡಿದಿ ಅದು ಪೋಡು ಮದುವೆ ಅದು ಸಂಸಾರ ಒಟ್ಟಿಗೆ ಉಪ್ಪನಾಯಗದಾಯ ಉಪದ್ರ ಕೊರ್ಪಿನಿ ಇಂಬೆ ಒರಿಯೇ ತೋಜು ಎತ್ತ ಇಂಬೆ ಇಂಚಾಲ ಉಳಕ್ಕ ಯಾಪೇನ ತೂಕ ಪಂಡದು ಲಕ್ಷ್ಮಣನ ಬೆರಿಯೇ ಪೋಪಲ್ಗೆ ಪೋದು ಆಯ ಗುಡ್ಡೆಗೆ ಬತ್ತದು ಪರಂದು ಮಾತ ಕೊಯ್ಯೊಂದು ಪುರಂಚಿನ ಪೊರ್ತುಡು ಆಯನೇ ತೂಪಲು ಆಯೇ ಆಲೆನ ತೂನಗ ಪೂ ಕೊಯ್ಪಿಲಕ ಮಲ್ಪೋಲ್ ಮಾಲು ಕಡೆಗೆ ಇಂಚಾಲ ಮಂಗನೆ ಮಾಕಡೆ ಮಾತ ಮಲ್ತೊಂದು ಆಯನ ಕೈತಡೆಗೆ ಪೋದು ಆಯನ ಮೋನೆ ತೂಪಲ್ಗೆ ಆಯೆಲ್ಲ ತೂಪಿ ಮೆಲ್ಲ ಪಾತೆರೆ ರಸರು ಮಲ್ಪರು ಅಂದೇ ಇರು ಊರಿಗೂ ಹೊಸಬ್ಬೆನಾ ಅಂದು ಇರು ಏರು ಇರು ಒಲ್ಪಡ್ದು ಬತ್ತೀನಿ ಪಂಡದು ಪ್ರಶ್ನೆ ಮಲ್ಪ್ಯಾರ ಸುರು ಮಲ್ಪೋದು ರಾಮ ಲಕ್ಷ್ಮಣನ ಸಂಸ್ಕಾರ ಇಂಚಿನ ಬಣ್ಣ ಏರು ಪಾತೆರ್ವೇರ
ಅಕಲೆಗೆ ಉತ್ತರ ಕೊರ ಅಂದೆ ಉಪ್ಪುನಕ್ಲ ಅಕ್ಲತ್ತು ರಾಮೆ ಪೂರ್ವಭಾಷಿ ಒರಿ ಪಾತೆರ್ಜಿನ್ಲ ಲೆತ್ತದ ಪಾತೆರ್ ಒಂಚಿನ ಗುಣಗೆ ಆಗಿ ಅಂಚ ಅದು ಲಕ್ಷ್ಮಣೆ ಮೊಲ ಎಂಚಲ ಎನ್ನ ಬಗ್ಗೆ ಪೊಲಬುಕ್ ಏನು ಅಂತ ಪನ್ನಾಗ ಅಲ್ಲಿ ಕೇನ್ನೆಗೆ ಪನ್ಕ ಪಡೆದು ಉದಾರ್ಮೆ ಕೊರ್ಪೆ ಎಂಚ ಮೂಳು ಒರಿಯಗು ಉರುವಾ ಪುಜಾಂದ್ ಕೇಂಡಿನೇ ಪಳಾಯನ ಬೆರಿಯೆ ಬತ್ತೆಯಾನೋ ಅವಳು ಕಟ್ಟಿ ಪೊಸಗುಡ್ಚಿಲಿಡು ಮೈತಿದಿ ಜತೆಟ ಇತ್ತಿನ ಅಣ್ಣನ ಈತೂದು ಪೆರಲಯಾವು ಪೊರ್ತಾಂಡು ಪೋಪೆ ಯಾನು ಪಂಡಿನ ಲಕ್ಷ್ಮಣಡ ತೂತೆ ತೂತೆ ಯಾನು ಅಕಳೆನೊರ ಜತೆ ಬಾರಿ ಪೊರ್ಲುದವು ಅಕಲ್ನ ಜೊತೆ ಪಾದಿ ಪೊರ್ಲುಂಡು പൊണ്ണു കൊഞ്ചി ആണ് കൊഞ്ചി പൊണ്ണിച്ചിടേ തുപ്പടവു ഉപ്പടവു ദാദ പെരജന പണുകെ എണ്ണിതെണ്ണിത് മനസ്സ് കരಗುನ ತಂದೆ ಮೈರಿವುನನೆ ನಮ್ಮ ಅಣೆ ಬರೋ ನೇರು ಕೇಣ್ವೆರು ಎನ್ನಲ ನಿನ್ನಲ ಒಂಜೇ ಗತಿ ಯಾನ್ಲ ಇಲ್ಲ ಒಂಜೆ ആണ്ടലാണന ലെക്ക പൊണ്ണത്ത് പൊണ്ണഗാണന ബലനെ മര്യാദി നിന്നഞ്ചിനാണ് തിക്കന്തേ യാനേ തോ ಕಂಗಾಲಾತೆ ನಿನ್ನಂಚಿನ ತಿಕ್ಕಂದೆ ಕಂಗಾಲಾತೆ ನಮ ಇರುವೆರಂಜಾಕ ಎನ್ನ ಕೈ ಬುಡಡ ಆಣಗೋಟಿಯೇ ದಾಂದಿತ್ತಿನಾಳೆಗೆ ಎಂಕ್ ಈ ನಿನ್ನ ರೂಪ ತೂದು ಆಣ ನೆನಪಾಂಡು ಕಣ್ಣು ತೆರೆದು ವಾಣಲ್ಲ ಇತರೆಡೆ ಅನ್ಸುತ್ತುಜಿ ಎನ್ನ ಮನಸ್ಸು ಮಲ್ಲಾಂಡು ಬಲ ಎನ್ನುಡಲ ಜೋಡು ಮುಗುಳಿದ ಗುಂಡೊಡಿ ಗುಂಡೊಡಿ ದೇವೆರಾದು ಎಂಕ್ ಪೂಜೆಗನು ಕೊರು ಬೊಕ್ಕ ತೂಲೈ ಈ ಸೆರಂಗದ ಬೀಜು ಗಾಳಿವಾ ಚೌಳಿ ಈ ಎನ್ನ ಮೈಯಾಸಿಗೆ ದನಸೆ ನಿಕ್ಕ ಕಲ್ಪಡೋದು ಎನ್ನಾಸೆ ಈ ಸುದೆಟ್ಟ ನೆಲೆನ ಜೋಡಿ ಗೆಲ್ಲಲೆಡು ಗುರ್ಪಿಲೆ ಜೋಡಿ ಪಡ್ಪುಡುರೆಕಳೆ ಜೋಡಿಯಾದ ಸುಖ ಸಂತೋಷುಡು ಈ ತೊಣುಕ ಮುಟ್ಟಬಲ ತರೆದೆರ್ತು ತೂಲ ಮೋಣೆನ ಮುಟ್ಟಬಲ ತರೆದೆರ್ತು ತೂಲ ತೆಲಿಪು ನಲಿಪು ಕೈಪತ್ತು ಸಂಖ್ಯಡ ಯಾನು ನಿನ್ನಾಳ ಎನ್ನಾಯೇ ಹಾ ನಿಕ್ಕು ಒರಿಯಾಗೆ ಮುಲ್ಪ ಉರುವ ಪೂಜಾ ದಾನೆ ಆಲೋಚನೆ ಮಲ್ತೊಂದುಲ್ಲ ಅಂದು ಸೂರುಪನಕಿ ಲಕ್ಷ್ಮಣರಕ್ಕೆ ಎನ್ನಗ ಲಕ್ಷ್ಮಣೆ ಪನ್ಪೆಗೆ ಆಯ ಒಂಜಿ ಬಾರಗು ಒಂಜಿ ಅರಿಂದ ಆತೆ ಉತ್ತರ ಕೊರ್ಪು ಹೆಚ್ಚಿಗೆ ಪಾತೆರುಜೆ ಹಾ ಎನ್ನ ಪರಿಚಯ ಕಂಡರತ್ತ ಯಾನು ಲಕ್ಷ್ಮಣೆ ಪಂಡದು ಬೈದಿನಿ ಅಯೋಧ್ಯೆ ಹಿಡ್ದು ಯಾನು ಪಳಯನ ಒಟ್ಟಿಗೆ ಬೈದೆ ಈ ಎನ್ನ ಪಳಯನ ಇರು ತೂತಾರದ ಅನ್ನ ಗೊತ್ತಿಜ್ಜಿ ಎನ್ನ ಪಳಾಯದ ಅನ್ನ ಆಯನ ಬುಡೇದಿಲ್ಲ ಎನ್ನ ಅತ್ತಿಗೆಲ್ಲ ಅಲ್ಪ ಉಳ್ಳೇರು ಅಂಜ ಇಂಗಿತ ಕಡಿಸಂಡು ಎನ್ನ ಪರಿಚಯ ಈತೆ ಪಂಡದು ಬೆರಿಬಾರ್ದು ಪೋಯಾರ ತಯಾರಾಯಿಗೆ ಅಪಗ ಪನ್ಪಲ ಸೂರ್ಪನಗೆ ತರ್ಲ ಎನ್ನ ಪಲಾಯನ ಮಾತ ಏನು ತೂತೆ ಏನ ಬುಡೇದಿಲ್ಲ ತೂತೆ ಸಂಸಾರ ಪಂಡ ಒಂಜಿ ಆಣು ಪುಣ್ಣು ಎಪ್ಪಲ ಒಟ್ಟಿಗೆ ಉಪ್ಪೊಡಾಯಿ ನಾವು ಅಗ್ಲು ಪೊರ್ಲುಡು ಉಳ್ಳೇರಪ್ಪ ಅಂಡ ಎನ್ನ ನಿನ್ನ ಕತೆ ಇಂಚಿ ನಾವು ನಿಕ್ಕಲ ಬಹುಶಃ ಮದ್ಮೆ ಆತು ಜಿಂದು ತೋಜುಂಡು ನಿನ್ನ ಕೈತಲು ಪುಣ್ಣು ಇಜ್ಜಿ ಎನ್ನವಲ ಒಂಜಿ ಸ್ಥಿತಿ ಅಂಚನೆ ಆತಂಡು ಇನಿ ಬಿಟ್ಟ ಒಂಜಿ ಆನನು ಕಣ್ಣು ದೇರ್ತದ ತೂಯಿನಾಲಿ ಆನತ್ತು ಅಂಚಿನಲ್ಪ ನೀನನ್ನು ತೂದಾನಗ ಕಣ್ಣನೆ ಆಂಡ ನಿನ್ನಂಚಿನ ಏನೇ ಆವುಡುನು ಜಾಸೆ ಎಂಕ್ ನಿಕ್ಕಲಾ ಪುಣ್ಣಿಜ್ಜಿ ಎಂಕಲ ಆನಿಜ್ಜಿ ಬಹುಶಃ ಪೊಣ್ಣನೊರ್ತಿನ ಸಕಾಯ ಇಜ್ಜನೆ ಆನೋರಿ ಬದುಕುವೇನದ ಅನ್ನ ಆಂಡ ಪುಣ್ಣೊರ್ತಿಗೆ ಒಂಜಿ ಆಣನ ಕೈಸರೆ ಏಪಲ ಬೋಡೇ ಬೋಡು ಎನ್ನ ಯೋಗ ಭಾಗ್ಯೋಡು ಈತನೇಟ ಅಂಚಿನವು ಬರೆತು ಜಾ ದಾನ್ನ ಅಂಡ ಇನಿ ದೇವೇರು ಕಣ್ಣು ಬುಲಾಯರು ನಿನ್ನಂಚಿನ ಒಂಜಿ ಜಕ್ಕಟೆ ಜವನೆ ಎನ್ನೆದುರು ಬತ್ತನತ್ತ ಅವಲ ನಿಕ್ಕಲ ಮದುವೆ ಆತಜಿ ಇಂದು ಪಂಡದು ಗೊತ್ತಾನಗ ಎನ್ನ ಆಸೆ ನನಲಾತ ಹೆಚ್ಚಾವೊಂದುಂಡು ಮುಲ್ಪ ಬೇತೆ ಏರ್ಲ ಇಜ್ಜೇರು ಎನ್ನ ಆಸೆಯನ್ನು ನಿಕ್ಕ ಪನ್ಯರಗು
ನಾಚಿಗೆ ಬಿಡುವುದು ಏನು ಪ್ರಯತ್ನ ಮಲ್ತೊಂದುಲ್ಲೆ ತೂಲಪ್ಪ ಏನ ನೀ ಮದುವೆ ಅಲ್ಲ ಮದುವೆ ಆಯರ ನಿಂಗೆ ಮನಸ್ಸಿಜ್ಜಂಡ ಮದುವೆದ ಲೆಕ್ಕ ಅಂಚಲ ಆಪುಣಿಂಗ್ ಅಂತೂ ನಿನ್ನ ಮೇಯಿಸುಕೊನು ಪಡೆಯುವುದು ಆಸೆ ಹೆಂಗೆ ಕಾತಂಡು ಬೇಜಾರ ಮಲ್ಪ್ಯಾರ ಬಲ್ಲಿ ಎನ್ನ ಈ ಒಂದು ಆಸೆನ ಈ ಈಡೇರಿಸಾವಡು ಪಂಡದು ಕೈ ಮುಗಿದು ಆ ಲಕ್ಷ್ಮಣಡ ಕೇಂಡೋನೊಲೆಗೆ ಯಾನಲ ಈಲ ಮೂಲು ಒಟ್ಟಾಂಡ ಎಂಚ ತುಲ ಓ ಅಲ್ಪ ರಡ್ಡು ಗುರ್ಬಿ ಪಕ್ಕಿಲು ತೋಜೋನ ಏತು ಎಡ್ಡೆಡುಲ್ಲವು ಓ ಅಲ್ಪ ಉರೆತ್ತ ರಡ್ಡು ಜೋಡಿತು ಯಾನ ಅವೇದು ಪೊರ್ಲುಂಡು ಅಂಚನೆ ಯಾನಲ ಈಲ ಈ ಕಾಡು ನೆಲ್ಕೆ ಒಡಿತನಾತು ತಿರುಗದು ಭಾರಿ ಪೊರ್ಲುಡು ಉಪ್ಪುಗಾ ಅಂದು ಪಂಡದು ಪೆರ್ಚಿ ಕಂಡದು ಪಣ್ಣೊಂದುಳ್ಳಲು ಸುರ್ಪನಕಿ ಆತ ಪೊರ್ತುಗು ಏರೆಂಕು ಸಮತಗುಳು ನನ ಮಿತ್ತುಂದು ಸೂರ್ಪನಕ್ಕೆ ಮುಟ್ಟ ಸೇರು ನೆನುತೂ ಕೈತಡೆ ಬರೋದುಳ್ಳಲು ಸೂರ್ಪನಕ್ಕೆ ಮುಟ್ಟ ಸೇರು ನೆನು ತೂದುಂತು ದೌಳು ಮರ್ಲು ಪಾತರಡಯಿ ಮರ್ಲು ಪಾತರಡಯಿ ಬೇಗ ನಿನ್ನೊರ ಗಾಡಿ ಕಟ್ಟು ಮುಲ್ಪುಡೊಂಜಿ ವರ್ಷ ಕರಿದೂರು ಗೆತ್ತುನ ಮುಟ್ಟ ಮುಳ್ತುಡ್ದೊಂಜಿ ವರ್ಷ ಕರಿದೂರು ಗೆತ್ತುನ ಮುಟ್ಟ ಯಾನು ಬೆರ್ಮಾಚಾರ್ಯಾದುಪ್ಪೋಡು ಯಾನು ಬೆರ್ಮಾಚಾರ್ಯಾದುಪ್ಪರು ತೊನೊಡು ಕೈಕೊಂಡೆನ್ನ ಬುಡದಿನಂಚಾದೂರುಡೆ ಬುಡ್ದು ಬರೋಡಾಂಡು ಬುಡದಿನೂರುಡೆ ಬುಡ್ದು ಬರೋಡಾಂಡು ಉಳ್ಳಲು ಊರುಡೆ ಬುಡ್ದು ಬೈದೆ കൈതാരതാളൊർത്തിത്തന്ന തന്ത ബേതെവോ പൊണ്ണ ഒടള മെയ്മുട്ടു ജിന്തു കട്ടുടുപ്പുന നാൽവരെങ്കുൾ ഒഞ്ചമ്മ ബാലലു നാൽവരെങ്കുൾ ഒഞ്ചമ്മ ബാലലു ഇല്ലടന്ത് നില്ലട പോതു കാണ്ടെ തഞ്ഞന കേണ്ടിലെക്കാണ്ട് നിന്ന ജമ്പരം ಎಂಕ್ ಕಡೆ ಸುಂಡು ಪೋಪೆ ಪೊರ್ತಾಂಡು ಮರ್ಯಾದಿಡಿ ಪೋಲಾ ಪೋಲಂದು ಗರ್ತು ಡೌಲೌಲು ದೀದಿತ್ತಿ ಕಂಡೆಲೆನು ಪೆಜ್ಜೊಂದಿತ್ತಿ ಲಕ್ಷ್ಮಣಡ ಏತಾಂಡಲ ಬತ್ತಿನಾಳು ಪೊನ್ನೊಂದಿ ಸಸಾರ ಮಲ್ಪೆರೆ ಬಲ್ಲಿ ನಮ್ಮ ಮೇಯ್ದೂದು ಮೆಯ್ಯಾಂತಿನಯಗು ದಾಯಗಿ ಕಿಚ್ಚಿ ಮಚ್ಚರೊಳು ತನ್ನ ಪೂಪಗರಿಲೆನು ತೂಟು ಪಾರ್ದೆನು ತೂ ಪಗರಿಲೆನೆ ರೀತು ತಪ್ಪಂದ ಬುಡ್ದಿಂಚ ಕೇರ್ಪೆದೆ ಲಕ್ಷ್ಮಣೆ ಪನ್ಪೆ ಇರ್ಲು ಅಡರ್ದಿನಗಲೆಡ ಪೋದು ಕಾಂಡೆ ಕಂಜನ ಕೇಣಲೆಗಾಂಡು ಪೋತು ಪೋತು ಎರಡ ಇಂಚ ಮಾತ ಪಾತೆರ್ವತ್ತ ಎರಡ ಈ ಮರ್ಲು ಪಾತೆರ್ರ ಬಲ್ಲಿ ಯಾನು ಬುಡೆದಿ ಇಜ್ಜಾಂದಿನ ಇತ್ತಿನ ಬುಡೆದಿನ ಊರುಡು ಬುಡುದು ಬತ್ತಿನಾಯಿ ಮುಲ್ಪಾಡ್ದು ಊರಿಗೂ ಪೋಪು ನಾಡಿಗೆ ಮುಟ್ಟದ ಅವಧಿಡು ಯಾನೊಂಜಿ ಬೆರ್ಮಾಚಾರಿ ಅದು ಕೊಡು ಪಣ್ಪುನ ಒಂಜಿ ವೃತ್ತ ಏರ್ಲ ಮಲ್ತಿನ ವೃತ್ತ ಅತ್ತ ಯಾನೇ ಮಲ್ತೋನ್ ಅಂಚಿನ ಒಂಜಿ ವೃತ್ತ ಅವು ಬುಂಡ ಬೇತೆ ಪೊಣ್ಣನ ಆಸೆಲ ಎಂಕಿಜ್ಜಿ ನನೊರ್ತಿನ ಮದುವೆ ಆಪುನಂಚಿನ ಒಂಜಿ ಸಂದರ್ಭಲ ಬರ್ಪುಜಿ ಈ ಪೆರ್ಚಿ ಕಟ್ಟದ ಪಾತೆರೊಂದುಲ್ಲ ಪುಣ್ಣಾಯನಾಲು ಏಪಲ ಆಣನ ಎದುರುಡು ನಾಸಿಗೆ ಬಿಡುದು ಇಂಚಿತ್ತಿನ ಪಾತೆರನ ಮಾತ ಪಾನಿರ ಬಲ್ಲಿ ಬಜಿ ಬಂಡು ಪಾತೆರ ನಿನ್ನ ಸುರ್ಪೋಗಲ ನಿನ್ನ ಪಾತೆರಗುಲ ಅಜಗಜಾಂತರ ತೋಜೊಂದುಂಡು ಸ್ವಲ್ಪ ಸ್ಪಷ್ಟ ಅದು ಆಲು ಪೊರ್ಲು ಪೊಣ್ಣನ ಏಸೊಡು ಪೋತಲು ಅಂದಲ್ಲ ಪನ್ನೊಂದಿಜ್ಜೇರು ಮಂದಾರದಾರು ಸೂರ್ಪನಕ್ಕೆ ಹಾಲ್ನ ಅವೇ ಹೊರಟು ಪೋತಲ ಅದು ಪೊರ್ಲು ಪೊಣ್ಣಾದು ಪೋತಲ ಪನ್ಪನ ಬಗೆಟ್ಟಾರು ಪಂತಿಜರು ಅಂಡ ರಕ್ಕಸರ ಕಾಮರೂಪಿಗಳಾಯಿ ನಡೆದವರ ಅಲ್ಲೊಂಜಿ ಮಾರುವೇಷಡೆ ಪೋದು ಉಪ್ಪೊಡು ಅಂಚಾದ ಪನ್ಪೇರು ನಿನ್ನಡಂತೆ ಪೊರ್ಲುಂಡು ಐಡ್ದಚ್ಚಿಗೆ ಮರಳುಂಡು ಅಂಚ ಬಣ್ಣದ ನಿನ್ನ ಮರಳು ಎನ್ನಡ ನಲಪೆರ ಸಾಧ್ಯ ಇಜ್ಜಿ ಈ ಬತ್ತಿ ಸಾದಿಗೆ ಸುಂಕ ಇಜ್ಜಿಂದ ಬಣ್ಣದ ಪೋಲ ಎಂಕಲು ಊರುಡು 4 ಜನ ಮೆಗಿ ಪರಯಾಡಿಕಲು ಎಂಕಲಿಗೆ 4 ವೇರೆಗಳ ಮದುವೆ ಆತಂಡು ಮದುವೆ ಆಯಿನ ಬುಡಿದಿರತ್ತಂದೆ ಬೇತೆ ಏರೆಡ್ಲ ಸಂಸಾರ ಸುಖನು ಪಟ್ಟೊನ್ನಂಚಿನ ಸಂದರ್ಭನೇ ಎಂಕಲಿಗೆ ಇಜ್ಜಿ ಈ ಪಾತೆರ ನಡಪಂದು ಈ ನಿನ್ನಾತೆಗೆ ಪೋಲ ಎಂಕ ಪೊರ್ತಾಣದು ಪಂಡದು ಅಲ್ಪ ಇತ್ತನಂಚಿನ ಆಯ್ ಅತ್ತನೆಟ ಕೊಯ್ದತ್ತನಂಚಿನ ಕೇನೆ ಕೆರೆಗಳಿನ ಮಾಂತ ಕಟ್ಟ ಕಟ್ಟೋದು ಪೋಯರ ತಯಾರಾಯಿಗೆ ಅಪ್ಪಗ ಮಲ್ ಬಿಡ್ಪಲ ಬೆಳಗಿತ್ತೆ ಮರಲು ತಾಗದಾತದು ಅಂಚಾದು முதல கொடி பண்டி நட்டு நாಳೆகு பாடு ನಟ್ಟದಾಂತಿ ನಂಬಿಕೆ ನಿನ್ನ ಜವಣಾದಿಗೆದರಿತಿಟಂಗಲಪು ಎಂಕು ನಿನ್ನೊಟ್ಟುಗು ಈ ಕಾಡಿಡು ಈ ತೊಣುವೆ
ನಿನ್ನೊಟ್ಟಿಗೆ ಕಾಡಲಿತ್ತೋನೋ ಯಾನು ನಿನ್ನ ಕೈ ಗುಣನು ಮೈ ಗುಣನು ತೂವಂದೆ ಎನ್ನ ಮನಸ್ಸು ತಡೆವುಜಿ ನಿನ್ನ ಪುಂಡಿಗ ಮರಂದಿ ಹೊಸ ಫಲ ಜೋಡು ಮಾಪಲದ ಮುಳ್ಳುದಾಂತಿನ ಗೆಲ್ಲಯಾನ ಬಿಮ್ಮಗು ಬಿಮ್ಮದೀದ ಬಿಕ್ತದರಾದ ಪತ್ತಿಂಜಿ ಬೆರ್ಮೆದಾಂತಿನ ಬೆರ್ಮಚಾರಿವಾ ಮರ್ಲು ಪಣ ಲಕ್ ಬಲ ಪೋಯ ಮರತ್ತ ಅಡ್ಡೊಡು ಎಡ್ಡೆ ಸಂಪುದ ನಿರೇಲು ಉಂಡವಳು ನಮ್ಮ ಜವಣಾದಿಗೆದ ಕಡ್ಪುಡಾ ಚೀಂಪು ತಿಕ್ಕಾದಿತ್ತಿನಾನೆ ಬಾಕಿಲನ ಬಿಚ್ಚಾದ ಸ್ವರ್ಗದುಳಾಯಿ ಪೋದು ಪಡೆಪಿನ ಸುಖನು ಸಂತೋಷನು ಈ ಪಡ್ಪುಡೆ ಪಡೆಕ ಲಕ್ಕ ಲಕ್ಕಂದ ಲಕ್ಷ್ಮಣನ ನೆರ್ತೊಂದು ಪೋಯರೆ ಲಕ್ಕದಲ್ಲಿ ಎತ್ತೊಂದೇ ತಯಾರಾಯಲ್ಲ ಮುಟ್ಟ ಬತ್ತದ ಅಮರನಗ ಲಕ್ಷ್ಮಣೇ ನನ್ನ ತಡೆಯರಾಪುಜಾಗ ಲಕ್ಷ್ಮಣಗೆ ತಡೆಯರಾಯಿಜಿ ದಯಪಂಡ ಒಂಬಲು ಮರ್ಯಾದಿತ ಎಲ್ಲೇನು ಮೀರಿದ ಪ್ರಯತ್ನ ಮಲ್ತೊಂದುಲ್ಲಾಲು ಮೊದಲ ಕೋಡಿ ಬಂಟೇಯಿ ಕಲ್ಲಿಗೆ ಸಂದು ವಾಡ್ನಂಚಿನ ಜವನೆ ನಟ್ಟದ ಅಂತಿನ ಬಿಕ್ಕೆ ಕೊರ್ಲ ನಿಗದಾನ ನಷ್ಟ ಹೆಂಗೆ ಕೊಂಚ ಸಮಾಧಾನ ಆಪುಂಡು ನಮ್ಮ ಇರುವೆರ್ಲ ಜೋಡಿ ಪಕ್ಕಿನ ಲೆಕ್ಕ ಈ ಕಾಡು ತಿರ್ಗಗ ನಿನ್ನ ಮೇಯ್ತ ಈ ಮೈಕಟ್ಟನ ತೂನಗ ಎನ್ನ ಮನಸ್ಸು ಎನ್ನ ಹದ್ದು ಬಸ್ತಡಿಜ್ಜಿ ಅಂಚಾದು ಒಂಜಿ ಮನಸ್ಸು ಮಲ್ಪು ಪೌಲ ಬೆರ್ಮೆದಾಂತಿನ ಬೆರ್ಮಚಾರಿನ ವೃತ್ತ ನಿಕ್ಕು ದಾಯಿಗ್ ಅವಳ ಈ ಜವನಾದಿಗೆದ ಪ್ರಾಯಡ ನಿಕ್ಕು ಬುಡೇದಿ ಉಣ್ಣು ಪಂಡ ಉಪ್ಪಡಪ್ಪ ಏನಣ್ಣ ಈ ಮದುವೆ ಆವಡ್ದು ಪನಪಿನತ್ತು ಈಲು ಮುಲ್ಪ ಇತ್ತನಾಡೆಗೆ ಮುಟ್ಟ ಯಾನಲ ಈಲ ಒಟ್ಟು ಗುಪ್ಪಗ ಎಂಕಲೇ ಅವಳು ಆಪುಂಡು ಅಂಚಾದು ಒಂತೆ ಮನಸ್ಸು ಮಲ್ಪು ತೂಲ ಈ ಕಾಡು ನಂಗೆ ಒಟ್ಟಿಗೆ ಉಪ್ಪೊಡು ಒಂದು ಪಣ್ಣುಂಡ ಬೇತೆ ಬೇತೆ ಜಾಗೆಲುಂಡು ಹೂ ಅಲ್ಪ ರೆಡ್ಡು ಮಲ್ಲ ಮರ ಉಂಡು ಐತ ಅಡ್ಡೊಡ್ಡು ಪೊಂಡ ಏರೆಗಲ ತೋಜಿಚ್ಚು ಒಂತೆ ಆಕೆರ ಪೊಂಡ ಅಲ್ಪ ಒಂಜಿ ಪಡ್ಪುಂಡು ಅಲ್ಪ ಪುದೆಲುಂಡು ಅಂಚಾದ ದಾಲ ತೊಂದರೆ ಇಜ್ಜಿ ನಿನ್ನ ಮೈತ ಸುಖ ಎಂಕು ಕೊರಡು ಎನ್ನ ಮೈತ ಸುಖ ದಿಕ್ಕು ನಿನ್ನ ರಾದು ಪತ್ತು ದೂರ ನಿನ್ನೊಟ್ಟಿಗೂ ಗೊಬ್ಬೋಡು ಎಂಕ ಮನಸ್ಸಾತಂಡು ಅಂಚಾದು ಹೊರ ಮನಸ್ಸು ಮಲ್ಪು ಪಂಡದು ಅಂಗಲಾಚಿದು ಕೇನೊಂದುಲ್ಲಗೆ ನನ ಮಲೆ ಇಂಚನೆ ಬುಂಡ ಅಮರೊಂದು ಕೈತಡೆಗೆ ಬರಿಯರ ತಯಾರಾವೊಂದುಳ್ಳಲು ಇಂಚನ ಮಾಡಿ ತಪ್ಪದ ಪೋಪನಂಚಿನ ಸ್ಥಿತಿ ಇದ್ದಿ ಲಕ್ಷ್ಮಣೇ ರಾಮನ ಲೆಕ್ಕತ್ತು ಆತ ಸಮಾಧಾನದ ಎತ್ತ ಈಗ ಹೇಗೆ ಹೊರಡ್ತಾರ ಪಿಸುರು ಬರ್ಪಣೆ ಹೆಚ್ಚಿಗೆ ಪಿಸುರು ಬಂದಾಗ ತನ್ನಗಲನ್ನೆಲ್ಲ ತೂಪುಜರಿ ಅಂಚಿನ ನರಮಾನ್ಯಾಗ ಉಮ್ಮಲು ಉಪದ್ರ ಕೊರ್ಪಾಳ ನನಗ ಒಂಜಿ ರೀತಿಡು ದನಣ್ಣ ಇಂಚಾಳ ಮಲೆಯನ್ನು ಕಾಡ್ಬಿಡೋದು ನಾನು ಅಂಚಲ ಪೋಪು ಜಲ ನನಗ ದಾದ ಮಲ್ಪಣೆ ಅಂದು ಆಲೋಚನೆ ಮಲ್ತದು ಬಲೆ ಒಂಜಿ ಶಿಕ್ಷೆ ಕೊರ್ಪಣೆ ಸರಿ ಪಂಡದು ಆಲೋಚನೆ ಮಲ್ತೆಗೆ ಮಾತ್ರ ದನೆ ಮಲ್ತೆ ನೆತ್ತಿಗೆ ನೀತಿ ಪಂಡಿನೆನ ಕೆಡೆರಾನಗ ಪುಡಾದಿನ ನಿನ್ನ ಕೆಬಿ ನಿಕ್ಕದಾಯ ಪುಡಾದಿನ ಕೆಬಿ ನಿನ್ನ ನಿಕ್ಕದಾಯ பொன்னன சீலமான மரியாதிலென மூரி கம்மெனோನು ತಿರಿಯಂದಿ ನಾಳೆಗು ಮೂಕುದಾಯನಿக்கு ದತ್ತ ಕೈಬಾಲ ಜುಟ್ಟುಡು ಪತ್ತು ದೊಂಜಿ ಪಗರಿನ ದೆತ್ತದು ಇರತ ಪಕ್ಕಿನು ತೂಪೆನ ಹೊಂದಿಲೆಕ್ಕ ಕೆಬಿ ಮೂಕಿಲೆನು ಕೆತ್ತು ದೊಂಜಿ ತೊರ್ತುದು ನಡಪು ಕಣ್ಣೆದುರುಡ್ದು ರಗಳೆ ಮಲ್ಪಡ ನಿನ್ನ ತರೆ ಕಟ್ಪ ತೂಲ ಪುರೆಕ್ ಪೋಯ ಸರೋನೆ ನೆತ್ತಿಗೆ ಎರೆದು ಬೋಡಿಗೆ ಪಿಸರು ಈ ಒಂಜಿ ಪೊಣ್ಣ ಅಥೊಂಜಿ ಮಾರಿಯ ಒಂಜಿ ಪೊಣ್ಣಗೊಂಜಿ ಮರ್ಯಾದಿದುಂಡು ಆ ಮರ್ಯಾದಿದ ಗಡಿನಿ ಮೀರಿದು ವರ್ತನೆ ಮಲ್ತೊಂದುಲ್ಲ ನೀತಿ ಪಂಡದು ಆಂಡು ದಿಕ್ಕು ಎನ್ನ ಪರಿಸ್ಥಿತಿನ ಪಂಡದು ಆಂಡು ಆ ನೀತಿನಿ ಕೇರ್ನಂಚಿನ ಕೆಬಿ ದಿಕ್ಕಿಜ್ಜಂಡ ಕೆಬಿದಾಯಗ ನಿನ್ನ ಕೆಬಿಟ್ಟು ನೀತಿದ ಪಾತೆರ ಪೋಪು ಇದ್ದಾಂಡ ಆ ಕೆಬಿದಾಯಗ ಮರ್ಯಾದೆಯು ಮಾನವು ಒಂದು ಪಂಪುನಂಚಿನ ರುಚಿ ಇಜ್ಜಾಂದಿನಂಚಿನ ವಾಸನೆ ಇಜ್ಜಾಂದಿನಂಚಿನ ಮೂಕುದಾಯಿ ಐಗೆ ಬಡದು ನನ ಎಂಕ ಬುಡಿಯರ ಕಾಪುಜಿ ಎನ್ನ ಮೇಲುಗು ಬರೋದುಲ್ಲತ್ತಾಯಿ ಎಂಚಾಣ್ಲಾ ನಿನನು ಮುಲ್ಪಡ್ದು ಪೋಪಿಲಕ್ಕ ಮಲ್ಪೊಡು ನಾಂಡ ಕೆರಿಪಿನತ್ತು
ಆಂಡ ಮುಂಕಿಜ್ಜಾಂದೆ ಕೆಬಿಜ್ಜಾಂದೆ ಲೆಕ್ಕ ವರ್ತನೆ ಮಲ್ತನಂಚಿನ ನಿಕ್ಕು ಅವು ರಡ್ಡುಲ ಬೋಡ್ಚಿ ಪಂಡದು ಒಂಜಿ ಪರ್ತೆದ ಪಗರಿನದೆತ್ತದು ಇರಬೇತೆ ಪರ್ದು ಬೇತೆ ಇಂಚ ಮಲ್ಪೆರ ಸಾಧ್ಯ ಆಪುಂಡ ಅಂಚನೆ ಒಂಜಿ ಮೇಯ್ಡ್ದಲ್ಲ ಜುಟ್ಟುಡು ಬತ್ತಲ್ಲ ಕೆಬಿಲ್ಲ ಕೈಯೆ ಮೂಗುಲ್ಲ ಕೊಯ್ಯೆ ನೆತ್ತರು ಅರಿಯೊಂದು ಪುಂಡಿಗೆ ಹೋ ನಡಪು ಅನ್ನದು ತರ್ತು ತಂಜೆ ಪಾಡಿ ಬೊಬ್ಬೆ ಪಾಡೋದು ಸೂರ್ಪನಕ್ಕೆ ಅಂಚಿಪಾಯಲು ಲಕ್ಷ್ಮಣೆ ಇರತ್ತಪುರಕ್ಕೆ ಬರ್ಪೆ ಬತ್ತಿ ಲಕ್ಷ್ಮಣನ ಮೈ ಕೈಟ್ ಅವಳವಳು ಬೊಟ್ಟ ಬೊಟ್ಟ ನೆತ್ತರದ ಕಲೆ ಬೊಟ್ಟ ನೆತ್ತರದ ಬೊಟ್ಟ ಬೊಟ್ಟ ನೆತ್ತರದ ಕಲೆ ತೂದು ಗಾಬರಿಡು ಲಕ್ಷ್ಮಣ ನೆತ್ತೆರೊಳ್ತು ಕೊಂಡ್ಪ ಒಂಡದಾದ ಪಣ ಕುತ್ತಿ ಕಂತಂಡ ಅತ್ತು ಮುಳ್ಳುಗೀರಂಡ ರಾಮೇಗೇಣುವೆ ಕಣೆ ಬರ್ತುಂಡ ಕಲ್ಲದಂಟಂಡ ದಾದಾಂಡ ಅಯ್ಯೋ ದೇವರೆಂದು ಆರಾಮೆ ಲಕ್ಷ್ಮಣದ ಮೋಣೆ ತೂತೆಕ್ಕಂಡಲ ಬೆಪ್ಪೊರಿಯು ಲೆಕ್ಕ ಪಿಸರು ಪಿರಿದಂಡಲ ಕಪ್ಪು ಮಾಜಂದಿನೆನು ತೂದು ದಾದಾಂಡೆಂದು ಪಳ್ಳಾನ್ನಾಗ ಅಡೆಬತ್ತಿ ಸೀತೆ ನೆತ್ತೆರು ತೂದು ಓ ದೇವರೆಂದು ಪೋಡಿದು ಕಣ್ಣುಗಡ್ಡ ಕೈಪತ್ತದು ಅಡೆಗೆ ಕುಸ್ಕಿನೇನು ತೂದು ಎಂಕ ದಾಲಾತ ಜೀ ದಾಲಾಯ್ ಜಂಕ್ ಒಂದೊಂಜಿ ಕತೆ ಬೇತೆ ಬೇತೆನೇ ಕತೆ ಪೋಡ್ಯಡೆ ನಿಕೊಳು ಪಣ್ಪೇಂದು ದಾತಿ ಸಂಗತಿ ಮಾತ ಸತ್ಯನೇ ಪಂಡಿ ಲಕ್ಷ್ಮಣನ ಪಾತೆರ ಕೇಂಡಿ ರಾಮೆ ವಾಜಾತಿ ದಾಳಪ್ಪಾಳು ನಿಕದಾಲಾತ ಜತ್ತವೇ ಮಲ್ಲ ಉಪಕಾರ ನಂಕಾಳು ಸಹ್ಯ ಎಳತ್ತ ಅವು ಮಲ್ಲೆತ್ತು ಎಂಚಿನಂದಾಂಡಲ ಪೊಣ್ಣತ್ತ ಪಾಪ ನನದಾದ ಮಳ್ಪುನಿ ತೆರಿ ಹುಜೀಂದು ಪಣ್ಣಗ ಸೀತೆ ಪೊಂಜೋಳೆ ಮಿತ್ತು ಇರೆನಾಥ ಏರೆಗ ಉಂಡು ಈತು ಪಾಪ ಪುಣ್ಯ ಅಂಚಾಂದು ಮಳ್ಪೊಡು ಈರೋ ಒಂಜಿ ಬೇಲೆನು ಪಣ್ಪೆ ಉಳ್ತುಲಾವು ಈತು ತೆಕ್ಕಿದ ತೆಗಲೆ ಕಾಯಿರ್ದು ಮಂಜಲನ ಕಣತ ಕೊರಿಯಾರ ಒಂಜಿ ಎಣ್ಣೆ ಕೈತದ ಕೊರ್ಪೆ ಹೊರ ಕೊಣದು ಕೊರ್ದು ಬಲೆ ಪಾಪದಾಳತ್ತ ಆಳಗ ಉಪಕಾರ ಮಲ್ತಾಡ ಪುಣ್ಯ ಬರು ಪೋಲೆ ಕಣಬಲೆ ಬೇಗ ಲಕಲೇಂದಿನೆ ರಾಮ ಲಕ್ಷ್ಮಣರು ತಿಳಿತೆರೊಟ್ಟುಗು ರಟ್ಟು ನೆಂಗೆ ಕೊಟ್ಯದ ಕುಬಲು ಅಂದು ತೆಲಿಪಡೆ ಸತ್ಯ ಪಾಪ ಪೂಜಡು ಗುಣಾವಡು ಬೇಗ ನಿಕುಳೊಂಜಿ ಪಣೆ ಆಳೆ ಮೇನೆ ಆಳೆಗ ಬೇಗ ಮರ್ದು ಕಣಲೇಂದು ಪಂಡದು ಸೀತೆ ಮೊಕುಳೆ ನಂಗ್ ಸಾಯಳದ ರಾಮೆ ತೆರಿದಾವು ಕಣಕ ದಾನೊಡು ಕಣಕ ಮರ್ದತ್ತ ನಿನ್ನೊಂಜಿ ಪಂಡಿತನ ತೂಕಾಂದಿ ತನ್ನ ಕಾವ್ಯಡು ಅಲ್ಪ ಅಲ್ಪ ಒಂತೆ ತಮಾಷೆದ ಸಂಗತಿಯಲ್ಲ ಬಿರಾದು ಬರೆತೆರು ಮಂದಾರ ಕೇಶವ ಭಟ್ರು ಸೂರ್ಪನಕಿನ ಕೆಬಿನ್ಲ ಮೂಂಕುನ್ಲ ಕೊಯ್ದಾಯಿ ಬುಕ್ಕ ಆಲೆನಂಚಿ ಕಡಪುಡ್ದು ಲಕ್ಷ್ಮಣೆ ತನ್ನ ಪುರಕ್ಕೆ ಬರ್ಪೆ ದೂರಡ್ದಾಯ ಬನ್ನಗನೆ ರಾಮಗ ದಾದನ ಒಂಜಿ ವ್ಯತ್ಯಾಸ ತೋಜುಂಡು ಕೈತಡೆಗೆ ಬನ್ನಗ ಅಲ್ಪ ಅಲ್ಪ ಬೊಟ್ಟು ಬೊಟ್ಟು ನೆತ್ತೆರ ಅರಿಲೆಕ್ಕ ತೋಜೊಂದುಂಡು ಅಪಗ ಯೌದೆಪ್ಪ ಅಂಡಿಗೆ ರಾಮಗ ದಾನೆ ಮಗ ಅಂದು ದಾದಾಯಿನಿ ಒಲ್ಲ ಕುತ್ತಿ ಮೀನಿ ಕಂತದು ಬೋಂಡ ಅತ್ತೊಲ್ಲ ಮುಳ್ಳು ಮೀನಿ ನಿಕ್ಕ ತಾಗಂಡ ಇಂಚ ಕೊಂದು ಏರಲ್ಲ ದಿಕ್ಕು ಬೆನೆ ಮಲ್ತೆರ ಪಂಡದು ಕೇಂಡೆಗೆ ಸೀತೆಲ್ಲ ತುಯ್ಯಾಲು ಅಂದು ದಾದ ಇಂಚ ಮಾತಾಡಂದು ಅಪಗ ಲಕ್ಷ್ಮಣೆ ಪನ್ಪೆ ಇಂದು ಬೇತೆ ಎಲ್ಲ ಮಲ್ತೀನಿ ಅತ್ತು ಕತೆ ಬೇತೆ ಪಂಡದು ಆಯ್ನ ಕತೆನ ಪನ್ಪೆ ಇಂಚ ವರ್ತಿ ಏರಾವರ್ತಿ ಬತ್ತಲು ಏರಾವರ್ತಿ ರಕ್ಕಸ ಜಾತಿಗೆ ಸೇರ್ನಲ್ಲ ಅದುಪ್ಪು
ಅಲೆಗೆ ಬಗೆತ್ತಾರೋಡು ಯಾನು ಬೊಡಿತನಾಥ ಪಂಡೆ ಬುದ್ಧಿ ನೀತಿ ಅಂಡ ಕೇಂದ್ರ ಜಲ ಎನ್ನ ಮೇಲಿಗೆ ಬುರಿಯರ ಬತ್ತಲ್ಲ ಬುಕ್ಕ ದಾಲ ಮಲ್ಪೆ ರಾಯಿ ಜನ್ನ ಅಂಚ ದೆತ್ತದು ಅಲ್ಲ ಕೆಬಿನ್ಲ ಕುತ್ತೆ ಮೂಂಕುನ್ಲ ಕೊಯ್ದು ದೆತ್ತೆ ಬೊಬ್ಬೆ ಬಾಡೋದು ಪೋತಲಂಚಿ ಅಲ್ಲ ನೆತ್ತೇರುಂದು ಎನ್ನ ನೆತ್ತೇರತ್ತು ಬಂಡಳು ಅಪಗ ರಾಮಗಾಂಡು ಅಂದು ಮಲ್ತನವು ಸರಿ ಅಂಡಲ್ಲ ಸಯ್ಯಾಲು ಮಿನಿಯತ್ತ ಸೈತಾಳು ನಂಜಿ ಪೊಣ್ಣನ ಕೆರ್ನಂಚಿನ ಜೋಸೊಳ ಬರ್ಪುಂಡು ನಂಗೆ ಆನಿ ತಾಟಾಗಿನ ಕೆರ್ನವೇ ಬೇಜಾರಂಕಿ ನಿಮಿಟ ಬೋತಜಿ ಅಪಗ ಮುಲ್ಪಾಡ್ದು ಮಾಲ್ ಪನ್ಪಾಲಿಗೆ ಸೀತೆ ಓ ಒಣ್ಣು ಪಂಡ ಈರೆಗೆ ಒಂಜಿ ಏತಪ್ಪ ಕಾರುಣ್ಯ ಸಯ್ಯ ಎಲ್ಲತ್ತ ಬಂಡಿಂಚಿ ಅಲ್ಲಿನ ಬದುಕ ಹೊಡೆದಿತ್ತನ ಈರೊಂಜಿ ಗಡಿತ ಎಣ್ಣೆ ಮಿನಿ ಅಲ್ಲಿಗೆ ಮಲ್ತು ಕೊರ್ಲೆ ಒಂಜಿ ತೆಕ್ಕದ ತಳಿರು ದಾನ ಇತ್ತಲ್ಲ ಐನು ತೆಗಲೆ ಕೊನತು ಬಲೆ ಒಂಜಿ ಕಾಯರ್ದು ಒಂದೆ ಮಂಜಾಲಕ್ಕೆ ಸೇರಿದು ಒಂಜಿ ಗಡಿತ ಎಣ್ಣೆ ಮಲ್ಪುಗ ಹೋದ ಅಲ್ಲೇ ಕೊರ್ಲೆ ಬೇಗ ಗಡಿಗೆ ಗುಣ ಯಾರ ಉಂಡು ಒಂದು ಪಂಡದು ತಮಾಸೆ ಡಾಲ್ ಪನ್ಪಲು ನಾನು ಮಲ್ತೊಂದು ಬಲ್ಲ ಏನು ಕನತು ಕೊರ್ಪೆ ಮೇಲ ಮನ್ಪೆ ಒಂಜಿ ರೀತಿಯ ತಮಾಷೆ ಗಾಡಿಗೆ ಆ ಒಂಜಿ ದಿನೊಳಕಲು ಕರಿಪೇರು ಬಾರಿ ಸಂತೋಷಡು ಕುಸಾಲಡು ಪೋಯಿನಂಚಿನ ಸೂರ್ಪನಕ್ಕಿದ್ದಾನೆ ಅಲು ಐದು ಬುಕ್ಕ ಅಂದು ಪನ್ಪನ ಕತೆ ದುಂಬು ಮನದಾನಿ ಕಾಂಡೆ ಕಣ್ಣಾಳಿ ತೊಡು ಕಾಂಡೆ ದಾನೆ ಅಂಡಿಗೆ ಮನದಾನಿ ಕಾಂಡೆ ಕಣ್ಣಾಳಿ ತೊಡು ನಾಲು ಮಾರ್ಪೆತ್ತರೊಡು ಪೊರ್ತುಪ್ಪುನಗ ಒಂಜಿ ನಾಲು ಮಾರ್ಪು ದೂರೋಡು ಬೇಲಿದ ಪಿದಾಯ್ದ ಮೈಟು ಕೇಣುನ ದೊಂಡೆದಾದ ಬೇಲಿದ ಪಿದಾಯ್ಡು ಕೇಣುನ ದೊಂಡೆದಾದ ತೂಕಾಂದು ಜಗಲಿಡ್ದೆ ಮಂಡೆ ಪಿದಾಯಿ ಪಾಡ್ದು ತೂ ನಗರಾಮೆ ಕತ್ತಿ ತಂದೆಲಿನು ಪತ್ತೊಂದಿ ಪತ್ತಿ ಇರುವ ಜನ ತುಂಡು ಜವನೆರೆನು ಬೆರಿಯರೆ ಲೆತ್ತೊಂದಿನ ಒರ್ತಿ ಪೊಣ್ಣನ ಜತಟ್ಟ ತಡಮೆಡೆದುರುಂತು ದಿತ್ತಿ ಸೊಂಟೊಗು ಕಟ್ಟಿ ಜಟ್ಟಿ ಗೊಟ್ಟುತ್ತಿನ ತಡ್ತಲೆನು ತಿಕ್ಕ ಒಂದಿನಾಯೆ ಏರಿ ಪುರತ ಕುಳಪ್ಪನು ಏರಿ ಏರಿ ಪುರತ ಕುಳಪ್ಪನು ಬೇಗ ಪಣು ಓಡ್ಯಡ ಆಯನ ತಿಗಲನೇ ತಂದು ತೂಪೇಂದಿನೈಕು ಮೂಂಕೂಡೆ ಬಾಯ್ಡೆ ಒಟ್ಟು ಪಂಡಾಲಂದು ಅಂದನ್ನ ಮೆಗೆವರಿ ಲಕ್ಷ್ಮಣನೆ ಬೊಕ್ಕರಿ ಪಲಯೆ ರಾಮೆಗೆ ಮೆಗೆವರಿ ಲಕ್ಷ್ಮಣೆಗೆ ಬೊಕ್ಕರಿ ಪಲಾಯೆ ರಾಮೆಗೆ ಉಲಾಯುಪ್ಪೆರು ಪಂದ ಸೈದರ ಉಲಾಯುಪ್ಪೆರು ಉಪ್ಪಂದೆ ಸೈದರ ಇತು ಬೇಗ ಸಯ್ಯಾಯ ಓಲಾ ದೆಂಗು ತಪ್ಪಾದಿರು ದೆಂಗು ತಪ್ಪಾದ ಕುಲ್ದರಿತ್ತರು ಕೋಡದಾದಕಲ ಅಹಂಕಾರ ಎನ್ನ ಪಾರ್ಪತ್ತದೊರಿಪತ್ಯ ಒರಿಕೆತ್ಯ ಮೊಕುಲೆಗು ಬೇತೆದಾಲತ್ ಒಂಜಿ ಪೊನ್ನುಲೆ ಬಿತ್ತು ಅಲ ತೂಲನ್ನ ಅಲ ಜಗಲಿಡೊರಿ ಉಲ್ಲೆ ತೂಲನ್ನ ತೂಲ ಮುಡ ತಡ್ಡೊಡೊಲ್ಲೆದ ಲೆಕ್ಕ ಮಂಡೆ ನಿಲ್ಕಾವೆ ಅಲ ತೊಜ್ಜಾಂದು ಸೂರ್ಪನಕಿ ರಕ್ಕಸರನೊತ್ತು ಗುರಿಕಾರೆ ಅಣ್ಣಾಯ ಬುಳೆಪಿನ ಕಂಡ ಕೋರ್ದು ಪಾಡಿಂಚಿ ಪೂಕರೆ ನೀತಿ ಧರ್ಮೊಲೆದ ಮೇಯ್ನಿಲ್ಕೆ ತಾಂಗಿಂಚಿ ಕುರೆ ನೀತಿ ಧರ್ಮೊಲೆದ ಮೇಯ್ನಿಲ್ಕೆ ತಾಗಿಂಚಿ ಕುರ ಮೋಳೆ ತಿದ್ದಪ್ಪೆ ಮಗೆ ದುಟ್ಟೆ ಕರೆ ಮನದಾನಿ ಪುಲ್ಯಕಾಂಡೆ ಲಕ್ಕೋಡಂಡ ರಾಮ ಲಕ್ಷ್ಮಣರನ್ನ ಆ ಇರೆತ್ತ ಪುರೆತ ಬೇಲಿತ ಆಯಿರೆಡು ಒಂಜಿ ಪತ್ತಿರುವ ಜನ ತುಂಡು ಜವನೇರು ಐಟು ಹೊರ್ತಿ ಪೊಣ್ಣುಲ್ಲ ಅದು ಸೊಂಟೋಡು ಕಡ್ತಲೇಲು ಮಾತ ಉಲ್ಲ ಬೊಬ್ಬೆ ಪಾಡು ಒಂದುಳ್ಳೇರು ದಾದ ಅಂದ ಮೇಗಲು ನಿಲ್ಕದ ತೂನಾಗ ಆ ಪೊಣ್ಣು ಪನೊಂದುಳ್ಳಲಿಗೆ ತೂಲೆಣ್ಣ ಮುಲ್ಪ ಇರುವಿರು ಜವನೇರುಳ್ಳೇರು ಎಲ್ಲ ತೋಜಿಯರತ್ತ ದಾಯವಂಡಿ ಇದು ಬೇಗ ಸಯ್ಯೇರು ಅಗಲ ಉಲಾಯಿ ಉಪ್ಪುಡು ಅನ್ನ ಪೋಡಿಗೆಡು ಪಿದೈ ಬರ್ಪು ಜರದ ಅನ್ನ ಅಗಲಿಗೆ ಪೊಣ್ಣುಲು ಬಂಡ ಬಾರಿ ಸಸಾರ ಒರಿ ಪತ್ಯೆ ನನ್ನೊರಿ ಕೆತ್ತಿಯೇ ಎನ್ನ ಈ ಒಂಜಿ ಸ್ಥಿತಿಗೆ ಕಾರಣ ಆಯನಂಚಿನ ರಾಮ ಲಕ್ಷ್ಮಣರಿಗೆ ಮುಕ್ಕಳಿಗೆ ಸರಿಯಾಯನ ಪಾಠ ಕಲ್ಪ ಹೊಡು ನಿಕ್ಕಲು ಅಕ್ಲೇನು
ನನ್ನ ಬತ್ತಿನ ಇಲ್ಲಡೆಗೆ ಕೂಡ ಪಯರ ಬುಡ್ರ ಬಲ್ಲಿ ಪಂಡದು ಹಾಲು ಬೊಬ್ಬೆ ಪಾಡೋದುಳ್ಳಾರು ಕರೆ ಇನ್ನು ಕೇಂಡೆ ಆಯ ಮಹಾದುಷ್ಟೆ ಹೆಂಚಾಳ್ನ ಮಲ್ತದು ರಾಮ ಲಕ್ಷ್ಮಣರಿಗೆ ಶಿಕ್ಷೆ ಕೊರಡುದು ಪಂಡದು ತುಂಡು ಜವಾನರನ್ನು ಮಾತ್ರ ಸೇರ ಒಂದು ಬತ್ತನಾಯಿ ಆಯನ ಮೆಗ್ಗಿ ದೂಷಣೆಂದು ಬುಕ್ಕೊರಿ ತ್ರಿಶೀರೆಂದು ಇದು ಜನ ಉಳ್ಳೇರು ಒಂಜಿ ತುಂಡು ಜವಾನರು ನಕ್ಲು ಮಾತ ಮೂಲ ರಕ್ಕ ಸೇರಿದು ಬಂತಿದ್ದೀರು ಅಂಡ ರಕ್ಕಸ ಪಡೆದ ಲೆಕ್ಕ ಮೂಲ ರಾಮಾಯಣ 14,000 ಜನ ಇತ್ತೇರಿದು ಮುಲ್ಪ 20 ಜನ ಇತ್ತೇರಿದು ಪಂಡ ಒಂಜಿ ಹಳ್ಳಿದ ಒಂಜಿ ಗಲಾಟೆನು ಕೇನೆಲ ಪೋಪುನ ಅಂಚಿನ ಒಂಜಿ ಪೋಲಿನಗ್ಲು ಇಂಚ ಉಪ್ಪೇರು ಅಂಚ ಇತ್ತಿನಂಚಿನ ಈ 20 ಜನ ಜವನರು ಬತ್ತದು ಮುಲು ಬೊಬ್ಬೆ ಪಾಡ್ನಾಗ ರಾಮ ಲಕ್ಷ್ಮಣರು ಮೆಲ್ಲ ಪಿದೈ ಬರ್ಪೇರಿಗೆ ಬಂದಾಗ ಮೆಗಲು ಜೋರು ಮಲ್ಪೇರು ಎಂಚ ಕುಂಬರೋಂದು ಕೋಪಡು ರೋಮ ಕೊಕ್ಕೆರದು ಔಡು ತುಚ್ಚೊಂದು ಪರುಕಡೆ ಒಂದು ಜಗಲಿಡು ಏರವು ಮುಳು ರಾಮೇನ ಲಕ್ಷ್ಮಣೇಂದಂಡ ಏರಾಯೆ ಓಳುಳ್ಳೆ ಪಡು ಬೇಗ ಬನ್ಲೆ ಕಳುವಿರೆ ಲೆಕ್ಕ ದಾನು ನೀ ಜಪ್ಪು ಜಾಲಗ ಬಗಳು ஏறு ராமே அந்த அந்தண்ட அந்த பண தானே சமனிக்கு நாளாய் மகுருஜாதானே ಸುಳ್ಳು ಮಿನಿ ಪಂಡ ದಾದಾ ಒಂದು ತೂಲ ಈ ಏರ ಪಣಂದಿನೆನ ರಾಮೆ ಕೇಂಡದು ಲಕ್ಷ್ಮಣನ ಜಗಲಿಡುಂತಾದು ಜಾಲು ಜತ್ತದು ರಾಮೆಯಾನ ಲಕ್ಷ್ಮಣೆ ಎನ್ನ ಮೆಗ್ಗೆ ನಿಕ್ಕ ಎಂಕ್ಲಿಟ್ಟ ದಾದಾ ಒಡಿತೆ ದಾಯಿಗ ದೊಂಡೆ ಬೆಚ್ಚಾವ ಮೆಲ್ಲ ಪಾತೆರು ದಾನೆ ಗಗ್ಗೆಲುವ ಎಡ್ಡೆಡಿ ಮುಳ್ದು ಪೋಯ ಆಂಡು ಇಜ್ಜಿಡ್ಡ ದಾನೆ ಮಳ್ಪೇಂದು ಗೊತ್ತುಂಡಾಂದು ಎದುರು ಪಾತೆರಿನ ಕೇಂಡಿ ಕರೆ ದಾನೆ ಎದುರೆದುರು ಪಾತೆರುವ ತಪ್ಪು ಮಳ್ಪುನಿ ಬೇತೆ ಬೊಕ್ಕೈತ ಮಿತ್ತು ಬೇತೆನೆ ಪಾತೆರುವ ಪಾತೆರಾವೆ ನಿನನುಂತು ಮೂಳಿ ಕೊಟ್ಯ ನೇರ್ಡ ಕೇಂಡಿ ಕಟ್ಯ ದುಂಬು ಕೇಂಡನ ನಿನ್ನ ಕುಟುಂಬಗು ಉಂಬುಳಿ ಬುಡ್ತಿ ಜಾಗ ಕೇನಂದೆ ಪತಂದಿಂಚ ಬತ್ತದು ಏಕಾಏಕಿ ಕೊಳ್ಳು ನಿನ್ನಗ ದಾನೆ ಕೇಳುನ ಕುಳಿಜಂಬೆ ಕೋಡೆಂಕ್ಲೆ ಪೊಳ್ಳು ಇಂಚಿ ಬತ್ತಿನಾಳೆಡ ಮರ್ಲು ಪಾತೆರಿಯರಂಬೆ ಮರ್ಯಾದಿಗಾದಾಳು ಮನಿ ಪಂದಿನೆನು ತೂದು ಆಳೆಗೆ ಬಿ ಮೂಗು ನಿರ್ವೆರು ಒಟ್ಟಗು ಸೇರ್ದು ಕುತ್ತಿನಂದ ಒಂಜ ನಿಕಳೆಡು ಒರಿ ಮೋಳೆನ ಇತ್ತೇನೆ ಮದಿಮೆ ಆವಡು ಅತ್ತಡ ಮೋಳೆ ಕಿಬಿ ಮೂಂಕುಳೆನ ದುಂಬುದಂಚನೆ ಮಳ್ಪೊಡು ಓವಾವು ಪಣು ಬೇಗ ಇಡೆಗೆ ನಿನನು ಬುಡ್ಪುಜ್ಜಿಯಾನ பொண்ணு பொஞ்சோவு ஒர்த்தியொர்த்தி திக்குண்ட சாதிடு நிகுழுதால மழ்பாரத்தா ನಿಕಳೆಗ ಇನಿ ಮುಟ್ಟ ಏರ್ಲ ಬೆಚ್ಚ ಪುಟ್ಟಾದಿನ ಕೊಳಿಜ್ಜಿ ಪುಟ್ಟಾವೆ ಯಾನಿತ್ತೆ ಅಂದು ಕರೆ ಪಂಡಿನ ಕೇಂಡಿ ರಾಮೇ ಆ ಕೂಟದ ತಂಡಯಿಲೆ ಕರೆ ಆಯೆ ಕೊದ್ಯೊಂದುಲ್ಲೆಗೆ ಕುಂಬರದುಲ್ಲೆಗೆ ಪಿಸುರಡು ಏರು ಮುಲ್ಪ ರಾಮೆ ಪಂಡ ಏರು ಮುಲ್ಪ ಲಕ್ಷ್ಮಣೆ ಪಂಡ ಪಟ್ಟದು ಬೊಬ್ಬೆವಾಡಿ ಆದ ಪರ್ಸಕು ರಾಮ ಲಕ್ಷ್ಮಣರು ಎದುರು ಬರೋದುಳ್ಳೇರು ಯಾನೆ ರಾಮೆ ಎಮ್ಮೆನೆ ಲಕ್ಷ್ಮಣೆ ದಾನೆ ಆವಡು ಇಂಚಿನ ಅಧಿಕ ಪ್ರಸಂಗ ಮಲ್ತಾರ ನಿಕ್ಲೆಗೆಲ್ಲ ಪಂಪನಗ್ಲ ಕೇರುನಕ್ಲು ಇಂಜ ಏರಾ ಪೊಣ್ಣೊರ್ತಿ ಸಾದಿರೆ ಪೋಪಾಲ ಹೊಣ್ಣಗ ನಿಕ್ಲೆಗೆ ಮನಸ್ಥಿತಿ ಲೆಕ್ಕ ಮಲ್ಪಿನ್ನ ಆಲದನ್ನ ಮರ್ಯಾದಿಗೆ ಬೋಡದ ಫನಂದೆ ಕುಳಿಯಾಲು ಅತ್ತಂಡ ದಿಕ್ಲೆಗೆ ದಲ್ಲ ಮಲ್ಪಂದೆ ಕುಳಿಯಾಲು ಅಂಚ ಮಾಡಿದ ಕೇನುನ ಕ್ಲಿಯರ್ಲ ಇಜ್ಜೆಂದೆ ನೋಡ್ಚಿ ಸಾದಿ ಪೋಪುನ ಜನ ಪೊಣ್ಣುಲೆಗೆ ಈ ರೀತಿದ ಅತ್ಯಾಚಾರ ಅನಾಚಾರ ಮಲ್ಪುನ ಜನ ನಿಕ್ಲೆಗೆ ಸರಿಯಾಯನ ಶಿಕ್ಷೆ ಕೊರಿಯರ ಎಂಕುಲ ಬೈದ ಒಂದು ಪೂರ ಎಂಕಲ ಜನಕ್ಕಳು ಈ ಊರುಡು ಎಂಕುಲುಲ್ಲ ಏನಿ ನಿಕ್ಲು ಒಲ್ದುಡ್ದ ಬತ್ತಿನಕಲು
ನಿಖಲು ಮಲ್ತಿ ನಾವು ಪೂರ ದಕ್ಕದು ಪೋಪುಣದು ಎನ್ನೋಡ್ಜಿ ನಿಖಲಿಗೆ ಸರಿಯಾಯನ ಶಿಕ್ಷೆಯನ್ನು ಕೊರ್ಪೆ ಒಂಜಿ ವೇಳೆ ನಿಖಲೆಡ್ದು ರಡ್ಡಿ ಜನಡು ಇರುವೆರೆಡ್ದು ಒರಿ ಬಲೆಗನ ಅನ್ಯಾಯನು ಸರಿ ಮಲ್ಪೋಡು ಪಂಡ ಅಲ್ಲಿನ ಮದುವೆ ಅವಳು ಅವು ಅತ್ತ ಕೊಯ್ದು ದೆತ್ತಿನ ಜನ ಕೆಪಿ ಇಲ್ಲ ಮೂಕುಲ್ಲ ಇತ್ತಿನ ಜಾಗೇಡು ಕೂಡ ದುಂಬುದ ಲೆಕ್ಕನೆ ಮಲ್ಪೋಡು ಅವತ್ತಂದೆ ನಿಖಲೆಂಡು ಬುಡ್ಪುಜಿ ಮರ್ಯಾದೆ ಬೋಡಾದು ಆಲು ಮನಿ ಪಂದ ಕುಲ್ಲಿಯಾಲು ಅಂಚ ಪಂಡದು ಕೇನುಣಯ ಯಾನುಲ್ಲೇ ನಿಖಲೆಗೆ ಶಾಸ್ತಿ ಮಲ್ಪು ಎಂದು ಹೊಡೆದು ಬೊಬ್ಬೆ ವಾಡುವೆಗೆ ಅಪಗ ರಾಮೆ ಪನ್ಪೆ ಇಂಚ ಪಂಡಿ ನೆನೆ ಕೇಂಡಿ ರಾಮೇ ರಾಮೆ ಯಾವೇತು ಕೊಚ್ಚುನಿ ನಿನ್ನ ತಂಗಡಿನ ಮರ್ಯಾದಿನ ನಮಿತ್ತು ಪೋವಂದು ತರೆದೆತ್ತುದಾಳೆ ಮೋಣಿನು ತೂಪಿನ ಕುಳೇರ್ಲ ಉಪ್ಪಂದು ದಾಲ ಪೋಡ್ಯಡ ನಿಕ್ಕು ಎತೆ ಬೊಡ್ಚಿ ನಿಕ್ಕೊಂಜಿ ಮರ್ಯಾದೆ ನಿನ್ನ ತಂಗಡಿ ಗೊಂಜಿ ಮರ್ಯಾದೆ ಮರ್ಯಾದೆ ನಿಗುಳೆಗಿರುವೆರೆ ಗುಪ್ಪು ನೀಂದು ತೆರಿದನ ಬೇತದಾಲತ್ ನಿಕ್ಕೊಂತೆ ಬೆಚ್ಚ ದೇವರ ಗಂಟು ಸಮಬುಂಡ ಅತ್ತೆಡ್ದೆ ಮುಂಚಿನ್ಲ ಮಾರ್ದು ತಿನ್ಪದ ಅತ್ತೆಡ್ದೆ ಮುಂಚಿನ್ಲ ಮಾರ್ದು ತಿಂತನ ನಿನ್ನ ಬೆಚ್ಚಾಂಡ ನಿಕ್ಕಾಂಡು ಈ ನಿನ್ನ ಸುರುಪನರ ಮುಳ್ತು ಕೊಣಪನ ಯುಜ್ಜ ಈ ಸುರುಪನರ ಮುಳ್ತು ಕೊಣಪನ ಯುಜ್ಜ ಎಡ್ಡೆಡಿ ಪೋಲಾಂದು ದಟ್ಟಿನೇನು ಕೇಂಡಿ ರಕ್ಕಸೆ ಕಣ್ಣು ಮಲೆದು ನಿಕ್ಕಾವುಡೆ ಗುದಿಗೆ ಶಾಸ್ತ್ರನೆ ಬೇತ ಫಲ ಇಜ್ಜಿ ನಿಕುಳೆಂಚಿನಂಬೆ ನಿಕುಳೆಂಚನೆಂಬೆ ತೂಪಿನಿ ಕೊರ್ಲೆ ಪೊಡಿ ಮಲ್ಪಿ ಬೆರಿ ಸೊಂಟ ನೆಗಪಿ ಕೈ ಕಡ್ಪಿ ಕಾರನು ಬೊಳ್ಪಿ ಪಾಡ್ಲೆ ಕಾರನು ಪೊಲ್ತು ಪಾಡ್ಲೆಂದು ಪಣ್ಣಗನೆ ರಾಮೇ ಲಕ್ಷ್ಮಣೆ ಉಳ ಹಿಡಿದು ಬಿರುಪಗದಿ ಕಣಪಾದು ರಾಮೆ ಬುಡಿ ನೊಂಜೊಂಜಿ ಪಗುರಿ ಡೊರಿ ಡೊರಿಯ ಬೂರ್ಯರು ಆ ಪಗರಿಗೆ ಹೊರಿ ಹೊರಿಯ ಬೂರ್ಯರು ದೂರೊಡಿತ್ತಿನೊರಿ ಕೊಂಬು ಪತ್ತುನೆ ಆ ರಕ್ಕಸರ ದಂಡು ಪುಂಡು ಪುಂಡ ಒಂದು ಚೆನ್ನನಾಯಿಲೆ ಲೆಕ್ಕ ಮೇಲುಗೆ ಬೂರುನುಲ್ಲ ಸೊಡಿತ್ತಿನೇನು ತೂದಾರಾಮೇ ಏಯ್ ಪಂಜಿ ಮೈ ಕುಡ್ದು ದೊರ್ಮೆ ಕಣೆ ರಟ್ಟಾವು ನಂಚ ಪಗರಿಲೆನು ಪಾರಾದು ಕರದೂ ಸ್ವರಣರಪ್ಪ ಬತ್ತಿನ ಮಾತ ಪೊಡಿ ರಕ್ಕಸರನು ಚೆಕ್ಕಾಯ ಬಿರುಜಾಯ ಗಡಿ ನಿಲ್ಕೆರಾಪಿನ ಕೆಲಂಜಿಲೆನು ರಡ್ಡು ಕೈ ಟಾಕೊಂದು ತೆಲಿಪಿ ಬಾಲೆಲೆ ತರ್ಲೆ ಕಲ್ಪಾವೆ ಪೋಡ್ಯಡೆಂದ ಸೂರ್ಪನಕ್ಕೆ ಬೀಸ ಬೀಸ ಪೋಯಳು ಸೂರ್ಪನಕ್ಕೆ ಬೀಸ ಬೀಸ ಪೋಯಳಂಚಿ ಈ ರಕ್ಕಸೆರೆ ಬೊಬ್ಬೆ ಪಾಡ್ನಾಗ ರಾಮಗಲ ಪಿಸರು ಬತ್ತನಿಗೆ ನಿಖಲು ದಾದ ಮಾತ ಕೊಚ್ಚುನವಾಗ ಅಗತ್ಯ ಇಜ್ಜಿ ದಾಲ ತೀರಂದಿನಕ್ಲು ಎಂಕುಲು ಎನ್ನೋಡ್ಚಿ ತುಯ್ಯರ ನಿಖಲಿದಂತೆ ಆಳೆತ್ತರೋಡಂತೆ ಕಮ್ಮಿ ಉಪ್ಪು ಅಂಚ ಪಂಡದು ನಿಖಲು ಪನ್ಪಿನ ಮಾತ ಕೇರುಣಕ್ಲು ಎಂಕುಲು ಹತ್ತು ಇಂಚಿನ ಮರ್ಯಾದೆ ಬಾಳದು ಮನಿಪಂದೆ ಕೊಳ್ಳೆನ ಅಲ್ಲಿ ಇಂಚಿನ ಮಲ್ತಲ್ಲ ಪನ್ಪಿನ ನಿಖಲೆ ಗೊತ್ತುಂಡ ನನ್ನ ಅಲ್ಲ ಮರ್ಯಾದೆ ಫೈರಜ್ಜಿ ಅಲ್ಲ ಮೋನೆನು ಏರ್ಲ ತೆರೆದಿರ್ದು ತೂಪಿಲ ಕೈಜ್ಜಿ ಆ ಸ್ಥಿತಿ ಆಲೆಗುಂಡು ಮಲ್ತದ ಅವೆನ್ನು ಒಂಜಿ ಪಾಠ ಎನ್ನಿದು ಆಲು ನಿಕ್ಲೆಗೆ ಸಮಾಧಾನ ಹೊರಡಿತಂಡು ಹಾಲು ದಾದ ಮಲ್ತನೆ ಅಂದು ಕೇಣುಜರ ನಿಕ್ಕಲು ಎಂಕುಲು ಮಲ್ತನವು ತಪ್ಪು ಪನೊಂದುಳ್ಳದತ್ತ ಪಾತೆರ್ನ ಜಾಗ್ರತೆ ಅಂಚನೆ ಪೋಯರಡ ನಿಕ್ಲೆಗೆ ಉಳಿಗಾಲ ಇಜ್ಜಂಡ ಆಲೆಗೆ ಮಾತ್ರ ಆತ ನಿಕ್ಲೆಗೆಲ್ಲ ಶಿಕ್ಷೆ ಕೊರಿಯರ ಹೆಂಗೆ ಗೊತ್ತುಂಡು ಪಂಡದು ರಾಮೇ ದಟ್ಟಿದೆಗೆ ಅಪ್ಪಗ ಅಕ್ಕಲೆ ಕುಡಲ ಫಿಸಿರು ಬತ್ತನ ಅಪ್ಪ ಇದಾದ ಮಲ್ಪ ತೂಕ ಅನ್ನಾಡು ಊರುಡು ಗಲಾಟೆ ಜವನ್ಯರ ನಡು ಚಾಪಣ ಅಂಚ ಬಾಯಿಗೆ ಬತ್ತಲಕ್ಕೆ ಒರಿ ಪಾತೇರು ಅಪ್ಪಗಡ ನಾನಾ ಒಂದು ಸುಲಭಡು ಪಾತೆರಡು ಮುಗಿಪುನ ವತ್ತು ಪಂಡದು ರಾಮೇ ಲಕ್ಷ್ಮಣ ಪಂಡೆಗೆ ಮೆಗ್ಯ ಎನ್ನ ಬಿರುಪಗರಿಂಚಿ ಪತ್ತೊಂದು ಬಲ ಅದು ಉಲ ಹಿಡಿದುಬೋದು ಲಕ್ಷ್ಮಣೆ ಬಿರುಪಗರಿ ಪತ್ತೊಂದು ಬತ್ತೆ ರಾಮೇ ಒಂಜೆಡ್ದೊಂಜಿ ಪಗರಿ ಬುಡಿಯರ ಸುರು ಮಲ್ತೆ ಬತ್ತಿನ 8 ಜನಲ ನೆಲಕ್ಕೆ ಬೂರಿಯರಿಗೆ ಏಯ್ ಪಂಜಿ ಮೇಯಿ ಕುಡ್ತಂಡ ಐತ ಕಣೆಕ್ಕಲು ಬೋದು ಇಂಚ ತಾಗುಂಡ ಅವೇ ರೀತಿಡು 4 ಮೇಡಿದ ರಾಮನ ಅಸ್ತ್ರಗಳು
ಬತ್ತಿನಂಚಿನ ಆತು ಜನಕುಲ್ಲ ಮೇಯ್ತ ಮಿತ್ತು ಬತ್ತದು ಮಾತೆಲ್ಲ ಜೀವ ಬಿಡುದು ಪೋಯರು. ಮೂಲ ರಾಮಾಯಣ 14,000 ರಕ್ಕ ಸೇರಿದ ಲೆಕ್ಕ. ಉಂತಿನಾಡೆಗೆ ಅಕಲ ಆತು ಜನಲ್ಲ ಕೆಡಗದು ರಾಮೆ ಬೆಗರು ಹೊಚ್ಚೊಂದಿತ್ತೆ ಎಂದು ಪನ್ಪೇರು ಮಹರ್ಷಿ ವಾಲ್ಮೀಕಿ. ಅಂಚನೆ ಮುಲ್ಪಲ ಬತ್ತಿನ ಆತು ಜನಲ್ಲ ನೆಲ ಪತ್ತಾದು ದಾಲ ಆವಂದಿ ಲೆಕ್ಕ ಇತ್ತೆಗೆ ರಾಮೆ ನೆನ್ನು ತೂದಾನಗ ಸೂರ್ಪನಕೆಗೆ ಮಂಡೆ ಬೆಚ್ಚಾಂಡು ಒಂಜಿ ಕಡೆಟ್ಟು ದುಃಖ ನನಂಜಿ ಕಡೆಟ್ಟು ಕೋಪ ಎಂಚ ಆಂಡದ ಪಂಡ ಅಲ್ಲಿ ಪನ್ಪಲಿಗೆ ಓಹೋ ಈತ ಮಾತ ಮಲ್ತಾರತ್ತ ಎಂಕ ಶಿಕ್ಷೆ ಕೊರನೆ ಹತ್ತಾರಂಚೆ ನನ್ನ ಅಣ್ಣ ನಕ್ಲೆಲ್ಲ ಈ ಸ್ಥಿತಿಗೆ ಕನತ್ತಾರ. ಎಲ್ಲಿಯ ಜೋಕುಲು ತನ್ನ ಕಾರ್ದ ಪುಡಿಕ್ ಉಮಿಲಿ ಬತ್ತು ಕುಲ್ಲುನಾಗ ಐನು ಹಾಕದು ಸಂತೋಷ ಪಡಪ್ಪೆಗೆ ಅವೇ ರೀತಿಡು ನಿಕ್ಲು ಎಂಕ್ಲೇನು ಈ ಸ್ಥಿತಿಗೆ ಕನತದು ನಿಕ್ಲೆಗೆ ಖುಷಿ ಅತ್ತ ನಿಕ್ಲೆಗೆ ಸರಿಯಾನ ಶಾಸ್ತಿದಾದ ಉಣ್ಣದು ಯಾನ ಮಲ್ಪೆ ಪಂಡದು ಒಂಜಿ ರೀತಿಡು ಓರೆ ಕನ್ನಡು ತೂದು ಕೋಪುಡು ಪಿಸಡು ಬೆರಿಪಾಡ್ದು ಚೂರ್ಪನ ಕೆಂಚಿಪೋಪ ಅಪ್ಪಗ ಇಂಚೆಡಿ ಸುದ್ದಿ ದಿಕ್ಕಿನ ಋಷಿಗಳು ಋಷಿಗಳಿಗೆ ಸಂತೋಷ. ರಾಮನಾಶ್ರಮದ ಜಾಲಡ ಆರಾಮನೇ ತೋದು ನನ ಎಂಕ್ಲೆ ಪಾಲಗದೆ ವೆರಿಯೇ ಓ ರಾಮ ಎಂಕ್ಲೆ ಇನಿ ಮುಟ್ಟ ಮಳ್ತಿನ ತಪಸ್ಸದ ಫಲನು ನಿಕ್ ಕೊರ್ಪಾಂದು ಕೊರ್ದು ರಾಮನ ಕಾರುಗಡ್ಡ ಬೂರುದು ಪೋಯರು ಆಶ್ರಮಗೂ ರಾಮೆ ತೆಲಿತೊಂದು ಸೀತೆಡ ಇಂಚಿತೂಲ ಓ ಇಡೆ ರಡ್ಡು ಮೂಜಿ ಕೋಡಿಡು ಪಿಣಿ ತೊಂತೆ ಕೊಂತುಂಡು ಕೋಡೆದಾಳೆಗೆ ಕಾಯ್ತು ದಿನ ಗಡಿತೆಣ್ಣೆ ಕೊರ್ದು ಒರಿದುಂಡ ಕಣಲ ತುಕ ಒಂಜಿ ತಕ್ಕಣ ಯಾವು ಅಂದು ಪಂಡಿರಾಮನ ಮೋಣೆನೆ ತೂದು ಪಕ್ಕ ಕಂಟೆಲು ನೊರ್ದ ಪೀಂಟಾದು ಇರೆಗೆ ಪಲಕು ಸಾಲೆ ಇರೆ ನೀ ಪುದಾರುಗಳ ಅತ್ತಂದೆ ಈರು ಮಳ್ಪುನೇ ಕಲ ಪತಂಗೆಲ ಅವಳೆ ಕಾಡೊಂತು ದಿತ್ತಿನಾಳತ್ತ ಪೊಣ್ಣನ ಪೊರ್ಲ ಕಂಠ ಸಿಂಗರಿಯರೆ ಈರೆನ ಮೆಗ್ಗೆಡನೆ ಪಣೊಡು ಬಾರಿ ಬಿಸೇಂದು ತೆಲಿತೋದು ಪಣ್ಣಗ ಸೀತೆ ಮೊಕುಳಿರ್ವೆರೆಗು ತೆಲಿಕೆ ತಡೆಬಂದು ಶಪಥ ಬಾಡ್ದು ಪೋಪಾಲು ಸೂರ್ಪನಕಿ ಇಡೆಗೆ ಬಿಡ್ಪುಜಿ ಎಂಚಾನ್ಲ ಪಗೆ ಸಾಧಿಪ್ಪೆ ಸೆರಂಗಡು ಗಂಟು ಬಾಡೋನು ರಾಮ ಅಂದ ಪಂಡದು ಪೋಪಾಲ್ಗೆ ಈ ಮಲ್ಪುಡಿನ ಮಲ್ಪುಳ ಪಂಡದು ರಾಮೆ ಅಲ್ಲೇನು ಕಡಪುಡುವೆ ಐದು ಬುಕ್ಕ ಅಲ್ಪ ಇತ್ತಿನ ಮಾತ ಋಷಿಕಲಿಗೆ ಈ ವಿಷಯ ಗೊತ್ತಾಂಡು ಅಕ್ಕಲು ಬರ್ಪೇರಿಗೆ ಅಂತ ಪುಂಡಾದು ಬತ್ತದು ರಾಮ ಎಡ್ಡೆ ಬೇಲೆ ಮಲ್ತ ಈತಿನೆಡ ಎಂಕ್ಲೆಗೆ ಉರಿಕ ಬರೋಂದಿಜ್ಜಾಂಡು ಎಂಕ್ಲ ತಪಸ್ಸಾವಡು ಎಂಕ್ಲ ಜೀವನಾವಡು ನರಕದ ಲೆಕ್ಕ ಆದು ಪೋದಿತ್ತುಂಡು ಇನಿಕ ಅನಗ ಏರ್ನ ಪೊಡಿಗೆಲ್ಲ ಇಜ್ಜಿ ಅಂಚಾದು ಎಂಕ್ಲ ತಪಸ್ತ ಫಲನು ಪೂರ ನಿಕ್ಕೆ ಎಂಕ್ಲು ಕೊರ್ತ ಎಂಕ್ಲೆ ಪಾಲ್ಗೆ ಈಯೇ ದೇವೇರು ಬೇತ ದೇವೇರನ್ನು ತಪಸ್ಸು ಮಾಡ್ಕೊಂಡು ಅಂಚಿನ ಅಗತ್ಯ ಎಂಕ ಇಜ್ಜಿ ಎಂಕ್ಲೆಗೆ ಇಜ್ಜಿಂದ ಪಂಡದು ಭಾರಿ ಸಂತೋಷಡು ಆ ಋಷಿಕಲು ಪೂರ ರಾಮ ಲಕ್ಷ್ಮಣರಿಗೆ ಆಶೀರ್ವಾದ ಮಲ್ತದು ಪೋಪೇರಿಗೆ ಐದು ಬುಕ್ಕ ರಾಮೆ ಮೆಲ್ಲ ಒಂಜಿ ಕುಸಾಲ್ ತೆಕಡದ ಲೆಕ್ಕ ಒಂಜಿ ಕುಸಾಲ ಬಾತೀರಿ ದಿಂಜತ್ತು ಆತು ಜನನು ಕೆರ್ನಾಗ ಒಂದೇ ಬೇನೆ ಎಂಕಲ ಆತದ ಅಲ್ಪ ಅಲ್ಪ ಕೊಂತುಂಡು ಆಲೆಗೆ ಕಾಯ್ತನಜ್ಜ ಗಡಿತೆನ್ನೆ ಉಂಡತ್ತ ಸೀತೆ ಅವು ಇತ್ತನ ಕಾಣಲ್ಲ ಎಂಕೊಂತ ಪೂಜಿಲ ಅಂದು ಅಪ್ಪಗ ಸೀತೆ ಪನ್ಪಲು ಗಡಿತ ಎಣ್ಣೆವು ಆಲೆಗೆ ಕಾಯ್ತು ನಾವು ಈರೆಗಿತ್ತಿನ ಒತ್ತು ಅವು ಬಡ್ಚಿ ಪೊಣ್ಣನ ಎಂಚ ಸಿಂಗಾರಿ ಪೋಡು ಪಂಡದು ಈರ್ನ ಮೆಗ್ಗಿಯಾಗ ನೋಡು ಆಯನಾತು ಪೊರ್ಲು ಪೊಣ್ಣನ ಶೃಂಗಾರ ಮಲ್ಪಡ ಕ್ಲಿಯರ್ಲ ಇಜ್ಜಿ ಸೂರ್ಪನಾಗಿ ಏತು ಸೋಪು ಪೊರ್ಲು ಮಲ್ತು ಬಿಡಿಯೇ ಪಂಡದ ಅಲ್ಲ ಒಂಜಿ ಕುಸಲ ಪಾತಿರುವಳಿಗೆ ಇಂಚ ಭಾರಿ ಸಂತೋಷ ಅಂಡಕ್ಲಿಗೆ ಮಾತ ಸೂರ್ಪನಕೈಗೆ ಸರಿಯಾಯನ ಶಿಕ್ಷೆ ಆಂಡು ಋಷಿಗಳಿಗೆ ಕೊರ್ನಂಚಿನ ಪಾತೆರ ಒರಿಂಡು ಪನ್ಪುನಾಡೆಗೆ
ಪರಬುನ ವರಸಾರಿ ಪನ್ಪುನಂಚಿನ ಈ ಅದೇ ಇಡೆಗೆ ಮುಗಿಪುಂಡು ಇನಿ ಉದಿಪಾನದ ಲೇಸಿತ್ತು ನಡೆದಾರ ಕಡಿಸದಂತೆ ಸುರುವಾಯಿ ನಡೆದಾರ ಒಂತೆ 5 ಗಂಟೆಗೆ ಹಾಜರೇ ಆಂಡು ಸುರುವಾನಗನೆ 4 ಕರಿತಂಡು ನಾನು ಎಲ್ಲೆಡ್ದು ಬುಕ್ಕ ಸರಿಯಾದ ಮೂಜರೆ ಗಂಟೆದ ಉಲೈ ಸಭಾ ಕಾರ್ಯಕ್ರಮ ಎಲ್ಲೇ ಲೇಸು ನಡಪುಂಡು ಐರ್ದು ಬುಕ್ಕ 1:30 ಗಂಟೆಡು ಪ್ರತಿ ಒಂಜಿ ಅದೆಲ್ಲ ಎಲ್ಲಂಜಿ 13ನೇ ತಾರೀಕು ಮುಟ್ಟ ನಡಪರುಂಡು ಇನ್ನಿತ್ತ ಈ ಒಂಜಿ ಸುಗಿಪು ದುನಿಪು ಲೇಸುಡು ಎನ್ನೊಟ್ಟಿಗೆ ಪಾಲ್ದೆ ತೊನ್ನಕಲು ತೋನ್ಸೆ ಪುಷ್ಕಳ್ ಕುಮಾರ್ ಕಲಾ ಸಾರಥಿ ಬಹುಶಃ ಮಂದಾರ ರಾಮಾಯಣದ ಈ ವಾಚನ ಪ್ರವಚನ ಬೇತೆ ಬೇತೆ ಸಂದರ್ಭಡು ಇಂಕ್ಲು ಇರುವೆಲ್ಲ ಮಲ್ದ ಪೋಯ್ ವರ್ಷಲ ಮಲ್ದ ಇತ್ತಿನ ಅವಕಾಶಡು ಮಾತ ಪದೋಲೆಲ್ಲ ದಿತ್ತೊಂಡ್ರ ಸಾಧ್ಯ ಐಜಿ ಮಂದಾರನ ಕಾವ್ಯದ ಪೊರ್ಲು ತೋಜವನ ಮಾತ್ರ ಇಂಕಲ ಉದ್ದೇಶ ಓದಿನಾಗನೇ ಅವು ಪೂರ ಅರ್ಥ ಆಗ್ಬಿಡು ಅಂಚಾದೈತ ಪೂರ ಬುಡ್ಪಾಡು ಪನೋಡ ಆಯ್ನಂಚಿನ ಅಗತ್ಯ ಇಜ್ಜಿ ಇನಿ ಪೊಸತ್ತಾದ ಶಿಲಾ ದಿವಾಕರ್ ಯಾರು ಎಂಕಲ್ನೊಟ್ಟಿಗೂ ಸೇರ್ದು ಸುಗಿಪನ ಭಾರೀ ಪೊರ್ಲುಡು ನಡಪಾದ ಕೊರ್ತೇರು ಅದು ಸಂಗೀತ ವಿದುಷಿ ಬಹುಶಃ ಇಂಚ ತುಳುತ್ತ ರಾಮಾಯಣದ ಕಾವ್ಯ ವಾಚನ ಅರಿಗೆ ಪೊಸತ್ತು ಅರ್ನ ಅಮ್ಮೆರ್ಲ ಯಾನ್ಲ ಅಂಥ ಸಮಯ ಒಟ್ಟಿಗೆ ಕೆಲಸ ಮಾಡ್ತಾನೆ ಪೋಸ್ಟ್ ಆಫೀಸಡು ಎಲ್ಲಿ ಹಿಡ್ದು ಅಕ್ಲು ಇರುವೇರೆಲ್ಲ ತುಯಿನಾಯೆ ಅಕ್ಲ ಸುರೂತ ಕ್ಯಾಸೆಟ್ದ ಬಿಡುಗಡೆದ ಹೊರತುಡ್ಲ ಬಹುಶಃ ನಿರೂಪಣೆ ಮಲ್ದಿತ್ತೆ ಅಂಚಿನಲ್ಪ ಇನಿ ಭಾರಿ ಪೊರ್ಲುಡು ಅರ್ನ ಸಂಗೀತದ ಚಾತುರ್ಪುನ ತೋಜಾದಿರು ಅರ್ನ ಯಜಮಾನರಲ್ಲ ಬೈದೇರು ದಿವಾಕರ್ ಅಗ್ಲೆಗ್ಲ ಸೊಲ್ಮೆ ಸಂದಾದು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ನಡಪಾಯರ ಕಾರಣ ಏನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ ದಯಾನಂದ ಕತ್ತಲ್ ಸಾರ್ ಅಂಚನೆ ತುಳುವಳ್ಳದ ಗುರುಕಾರ ಏನಂಚಿನ ಡಾಕ್ಟರ್ ರಾಜೇಶ್ ಆಳ್ವ ಬದಿಯಡ್ಕ ಮುಕ್ಲೆಗ್ಲ ಸೊಲ್ಮೆ ಸಂದಾದು ಎದುರಿಡಿತ್ತಿನ ಒಂತೆ ಜನ ದೂರಡು ಸಾಮಾಜಿಕ ಜಾಲತಾಣದ ಮುಖಾಂತರ ನೆನ್ನದು ಕೇಣ್ಣಂಚಿನ ಮಸ್ತ್ ತುಳುವೆರೆಗೆ ಎಂಕ್ಲು ಈ ತುಳು ಕಾವ್ಯಯಾನ ಕೂಟದ ಪರವಾದ ಸೋಲೋಯ್ತದು ಸೋಲ್ಮೆ ಸಂದವನಲ್ಲ ಎಲ್ಲೆ ಮುಲ್ಪ ಪಗೆ ತೋಜಾದು ದಗೆ ತೋಜಾದು ಪಗೆ ಸಾಧ್ಯಳು ಪನ್ಪುನಂಚಿನ ಸುಗಿಪು ದುನಿಪು ನಡಪೆರೊಂಡು ಎಲ್ಲೇ ಇರು ಎಲ್ಲೇ ಈ ಕಾವ್ಯ ವಾಚನನು ಸುಗಿಪುನು ಕದ್ರಿ ನವನೀತ್ ಶೆಟ್ರು ಒಂದು ನಿಮಿಷ ಏನು ಬಂದ ವೆಹಿಕಲ್ ಇನ್ನಿತ ಸುರುತ ಕಾರ್ಯಕ್ರಮ ಎಲ್ಲ 2ನೇ ದಿನದ ಅದೇ ಒಂದು ದಗೆ ತೋಜಾದು ಪಗೆ ಸಾಧ್ಯಲು ಸೂರ್ಪನಕಿ ನನ ದಾನೆ ಮಲ್ಪೋಲು ಪನ್ಪುನಂಚಿನ ಈ ಒಂಜಿ ಅಧ್ಯಾಯದ ದುನಿಪುನು ಯಕ್ಷಗಾನ ವಿದ್ವಾಂಸರಾಯನಂಚಿನ ಡಾಕ್ಟರ್ ದಿನಕರ ಎಸ್ ಪಚ್ಚನಾಡಿ ನಟರಾದ ಕುರ್ಪಿರಾರು ನಮ್ಮೊಟ್ಟು ಉಳ್ಳೇರಿತ್ತೆ ಆರ್ನೊಟ್ಟಿಗೂ ಸುಗಿಪುಡು ಶಿವಪ್ರಸಾದ್ ಎಡಪದವು ಬುಕ್ಕ ಶಾಲಿನಿ ಹೆಬ್ಬಾರ್ ಮುಕುಲು ಪಾಲದಿತ್ತೊನ್ವೇರು ಈ ಕಾರ್ಯಕ್ರಮಕ್ಕಲ ನಿಕ್ಲೆಗೆ ಎದ್ಕೊನ್ನ ಪಾತಿರನು ಪನೊಂದು ಎಲ್ಲಂಜಿ 13ನೇ ತಾರೀಕು ಮುಟ್ಟ ಈ ಕಾರ್ಯಕ್ರಮ ನಡಪುಂಡು ಮಂದಾರದಾರನ ಆ ಕಾವ್ಯದ ತಿಲ್ಲನು ಪೊರ್ಲುನು ನಿಕ್ಲು ಮಾತೆರ್ಲ ಸಬಿಯೊಡ್ದು ಪಂಡದಕ್ಕೇನೊಂದು ಇನ್ನಿತ್ತ ಈ ಒಂಜಿ ಅದಕ್ಕೆ ಮಂಗಲದ ಚುಕ್ಕಿ ದಿವೊಂದುಲ್ಲ ಶ್ರೀರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ ಮಂಗಳಂ. ಶ್ರೀರಾಮ ರಾಮ ರಾಮೇತಿ ರಮೇ ರಾಮೇ ಮನೋರಮೇ ಸಹಸ್ರನಾಮ ತತ್ತುಲ್ಯಂ ರಾಮನಾಮ ವರಾನನೇ ಮಂಗಳಂ.